ದುಂಬು ಪೂಜನೆ ಕೈಗೊಳ್ಳುವ ಜಗದಂಬಿಕೆ ನಮಗೆ ಸ್ವಾಮಿ ಗಣಪನ ದುಂಬು ಸುಗಿಪುವ ಜಂಬುನೇ ಅಂಬಿಕಾರದ ಬಾಲೆ ಭಗತಿ ಅಂಬಿಕಾರದ ಬಾಲೆ ಭಗತಿಗೆ ಕಂಬ ಪುಡಲ ಪತಿ ದೇವಿರ ನಂಬಿಗೆಡಿಗಿನಿ ಕೊರುವ ಈ ಕತೆ ಯಕ್ಷಗಾನುಡುಲು ಕುಡರಿ ತಕ್ಕದ ಉಳ್ಡು ಬಾತಿನ ಕುಡರಿ ತಕ್ಕದ ಉಳ್ಡು ಬಾದಿನ ಕಡಲ ಬರಿ ಕಡ್ಪಾಡಿ ಬೂಡುನು ಕಡಲ ಬರಿ ಕಡ್ಪಾಡಿ ಬೂಡುನು நடப்புடியே பொம்மள்ளையே பல்லுடு படக்கையிடுதா நடப்புடியை பொம்மண்டே பொருளுடு படகையிடுதா குடரி தக்கது உள்டோ மந்தியா ಸ್ವಾಮಿ ದೇವರೇ ರಕ್ಷಣೆ ಮಲ್ಪುಲೆ. ಪರಶುರಾಮ ದೇವರೇ ಕುಡರಿದಕ್ಕದ ಸೃಷ್ಟಿ ಮಲ್ತನ ತುಳುನಾಡು, ಇಂದು ಪೊರ್ಲುದ ತುಳುನಾಡು. ಈ ತುಳುನಾಡು ಒರಿ ಅಧಿಕಾರನು ಬತ್ತೊಡನಾಂಡ, ಒಂಜಿ ಊರುನು ಕಟ್ಟದ ಆಳ್ವಿಕೆಯನ್ನು ಮಲ್ಕೊಡನಾಂಡ, ಅಂಚಿನ ಭಾಗ್ಯ ಒರಿಯಾಗ ಬರೋಡನಾಂಡ ಪೂರ್ವ ಜನ್ಮದ ಪುಣ್ಯದ ಫಲ ಖಂಡಿತ ಸಾಧ್ಯ. ಎಡ್ಡೆ ಪಾತ್ರಕ್ಕೆ ನೋಡನಾಂಡ ಎಡ್ಡನ್ನ ಅಕ್ಕಲೊಟ್ಟಿಗೂ ಸೇರೋನುಡಿಗೆ ಅಕಲಿಗೆ ಎಡ್ಡೆ ಚರಿಯ ಬರ್ಪನು ಅಕಲೊಟ್ಟು ಎಡ್ಡೆ ರೀತಿಯ ನಡಪುಗ ಬಂಪನಂಚನ ಮನಸ್ಸು ಅಕ್ಕಡ ಮೂಡುಂಡು ಇಂದು ಸತ್ಯ. ಕಟಪಾಡಿದರ ಸುಬೊಮ್ಮಣ್ಣ ವಿದಯಾವಡು ಮಾತೆರ್ಲ ಪನ್ಪಿ ಪಾತ್ರಕ್ಕೆ ಅನ್ನಗ ಮನಸ್ಸು ಜಿಂಜಿದು ಬರ್ಕೊಂಡು ತಾಯಿಗೆ ಉದ್ಗಾರ ಮಲ್ತಂದುಲ್ಲೇರಿ. ಐತ ಪಿರಾವು ನಮ್ಮ ಒಂಚೂರು ಆಲೋಚನೆ ಮಲ್ತಂದಂಡ ನಮ್ಮ ಸಾಗದ ಬತ್ತನ ತಾದಿದಾದ ಮಲ್ಪನೇನು ಒಂಚೂರು ಆಲೋಚನೆ ಮಲ್ಕೊಡು ತಾಯಿ 10 ಜನತ ಬಾಯಿಡು ನಿತ್ಯಲೆಕ್ಕನ ನಿತ್ಯಲ ಎಡ್ಡೆ ಮಾತರ ಕೇಂಡದು ಮತ್ತೇ ದಿನ ಬದುಕಿಂಡ ಯಾವು ಅವು ಶಾಶ್ವತವಾಯಿನಂಚತನ ಪುದರ್ ಒರಿಕೊಂಡು ಎಲ್ಲಗಾನಗ ವಾ ತಲೆಮಾರಿದ್ದಂಡಲ ನಮ್ಮ ಪುದರ್ನ ಪಂಡಂದ ಜೀವನ ಸಾಗಿಸಬೇರಿ ಓ ಈರ್ನ ಆರ್ನಂಚ ಬದುಕೊಡು ಪನ್ಪುನಂಚನ ಪಾತೆರ ಪನ್ಪೆರಿಗೆ ಅವೇ ಪಜ್ಜಡಿ ಇನಿಮುಟ್ಟ ದುಂಬು ಬತ್ತನೆ ಯಾನು ಎನ್ನ ಹಿರಿಯಕ್ಲ ಪೆರಿಯಕ್ಲ ಮಲ್ತನಂಚತನ ನೀತಿ ನಿಯಮ ಎಂಚಿನ ಉಂಡ ಆ ರೋಜದ ಲೆಕ್ಕನೆ ನಡತೊಂದು ಬತ್ತ ನಡೆದ ಹತ್ರ ಮಾತಿರ್ಲ ಮಾನ್ಯತೆ ಕೊರ್ಪೇರಿ ಗೌರವ ಕೊರ್ಪೇರಿ ಮನುಷ್ಯನ ಜೀವನ ಬನಪನವು ಎತ್ತು ದಿನ ಮೂಜಿ ದಿನ ಮಾತ್ರ ಒಂಜಿ ದಿನ ಪುಟ್ಯರ ಒಂಜಿ ದಿನ ತಯ್ಯರ ಒರಿತ್ತನ ಒಂಜಿ ದಿನದ ಕೀರ್ತಿ ಅವು ಶಾಶ್ವತವಾದ ಒರಿಕೊಂಡಿಗೆ ಐತ ಪಿರಾವುಡು 10 ಜನ ಬೆಜ್ಜಬಾಡಿಯರ್ನಂಡ ಈ ಪುಣ್ಯ ಮನ್ನಡು ಆಯ ಪುಟ್ಟದ ಬದುಕಿನಕ್ಕೆ ಸಾರ್ಥಕ ಹಿರಿಯಕ್ಲು ಪಣ್ಣ ಪಾತೆರಳ ಸತ್ಯ ಅಪ್ಪಗಂಡ ಒವೇ ರೀತಿಯ ಕುಂದುಕೊರತೆ ಇಜ್ಜಾಂದೆ ಅಂಚಿಪೋಯಿ ಬೊಮ್ಮಣ್ಣಿ ಆಳ್ವಿಕೆ ಮಲ್ತೆ ಪಿರಾವುಡ್ದು ಪನ್ಪುನಕ್ಕೆ ಏನುಂಡು ಅಂದು ಕಟಪಾಡಿ ವಣಪುನ ತುಳುನಾಡದ ಒಂಜಿ ತಲೆಭಾಗ ಅವಲಿಪ್ಪನ ವಿಶೇಷ ಐಟ್ಟಲ ಆ ಮಣ್ಣನ ಆಳ್ವಿಕೆ ಮಲ್ತೊಂದಿತ್ತು ನಾಯಿ ಆ ನಾಡುಡಿತ್ತಿನಂಚಿನ ಜನಕ್ಕಲೇನು ತನ್ನಕ್ಕಲೇ ಪನ್ಪುನ ಭಾವನೆಡಿ ಏಪ ವಿರಸವೊಂದಿತ್ತೇನಾ ఆయన ಜನ್ಮ ಸಾರ್ಥಕ ಅಂದ ಲೆಕ್ಕಗೆ ಒಯರೆಗ್ಲ ವಾರೀಚದ ಕೊರತೆಲ್ಲ ಬರಂದ ಲೆಕ್ಕ ಮಾತರೆಲ್ಲ ಒಂದೇ ತರಟು ತೂವರ ನಮಡದ ಸಾಧ್ಯನಾ ನಮದಲ್ಲ ದೇವಲೋ ಕೊಡಿತನ ದೇವೇಂದ್ರ ಅತ್ತಿ ಇತ್ತನೇನು ಪೊರ್ಲುಡು ವ್ಯವಸ್ಥೆ ಮಲ್ತದೆ ಅಕ್ಲಕ್ಲ ಜೀವನకు ಎಂಚಿನ ಬೋಡ ఆయన ಕೊರ್ಪುನಲ್ಪ ಎಂಕ್ ದೇವೇರ ಕೊರ್ನ ಸಂಪತ್ತನ್ನು ಪಟ್ಟೊಂದುಲ್ಲೆ ಅಂತ ಪನ್ನುಳಿ ಎನ್ನ ಸಂಸಾರದ ಬಗ್ಗೆ ಒಂದು ಚೂರು ಆಲೋಚನೆ ಮಲ್ತಂಡ ತುನೆ ಬಳಿತು ಬುಚ್ಚಾರ ಬೂಡುದಾಗ ತುದೆ ಬರಿತವು ಉದಯ ಬಲ್ಲ ತುಳೆಗೆ ಮಗಳೇ ಉದಯ ಬಲ್ಲ ತುಳಿಗೆ ಮಗಳು ಮದನ ಕಿಲ್ಯನು ಮದುವೆ ಮಲ್ತು ಕೊರಿಯೇ ತುದೆ ಬರಿತ ಮುತ್ತಾರ ಪೋಡುದ ಎನ್ನ ಜೀವನದ ಬಗ್ಗೆ ಸಂಸಾರದ ಬಗ್ಗೆ ಆಲೋಚನೆ ಮಲ್ತಂದಂಡ ಸುಖಮಯವಾದ ಸಂತೋಷವಾದ ಸಾಗೊಂದುಲ್ಲೆ ಜೋಕುಲೇನು ಪಡಂಡ ಯಾವಂದು ಅಕಲ್ನ ಪೊರ್ಲು ಪೊಲಿಕೆನು ಕೂದು ಅಕಲ ಜೀವನಾಧಾರವಾದ ವ್ಯವಸ್ಥೆನ ಮಲ್ಪನಲ್ಪ ಅಪ್ಪಮ್ಮನ ಆದ್ಯ ಕರ್ತವ್ಯ ಅವೆಲ್ಲ ಮಲ್ತನೇಯಾನ ಸತ್ಯ ಅಂಡ ಒಂಜಿ ಬೇಜಾರು ರಡ್ಡನೆ ಸಂಬಂಧಕ್ಕೂ ಕೊರಿಯೇ ಬಣ್ಪನವು ಆಂಡಲ ಉದ್ಯಾವರದರ ಸೂದೇವರ್ಮೆ ಎನ್ನ ಮಗಲಿನ ಕೈಪತ್ತಿಯರು ಕೆಲವು ಸಮಯದಿಂಚಿ ಜೋಕಲಾತು ಜೀವನಪುನಂಚಿನ ಬೇಜಾರಿತ್ತು ಅಂಡಲ ಇತ್ತೆ ಏತು ಸಂತೋಷ ತುಲೆ ದೇವರು ಕೊರಿಯರ ಸುರು ಮಲ್ತೇರ್ನ ಅಂಡ ದೇವರನ ಬಂಡಾರಡು ಕಾಲಿಯಾತು ಜೀವನಪುನಕ್ಕೆ ಇಂದುವೇ ಸಾಕ್ಷಿ ಎನ್ನ ಮಗಲು ಬಂಜಿನಾಲು ಅರಮನೆಗೆ ಬತ್ತಾಲೆ ರಡ್ಡು ಜೋಕಲೆಗೆ ಜನ್ಮ ಕೊರಿಯಾಲು ಐನು ತೂವನಿಪ್ಪನಗ ಮನಸ್ಸಿಗೆ ಸಂತೋಷ ಹಾಕೊಂಡು ದಾಯೇ ಬಡಪತ್ತಡಿತ್ತು ನಂಚತನ ಒರಿ ವ್ಯಕ್ತಿ ಆಯನ ಜೀವನ ಕಳೆವನ್ನ ಆವಂದು ನಂಚತನ ಪೊರ್ತು ಓಲಾ ತಾದಿಯ ನಡ್ತೊಂದು ಬನ್ನಗ ಒಂಜಿ ನಿಧಿ ತಿಕ್ಕಂದಂಡ ಆಗೇತ ಸಂತೋಷ ಆವು ಅಂಚೇನೆ ಎಂಕ್ಲೆಗ್ಲೆ ಆಪನಂಚನ ಸಂತೋಷ ಸರಿ ಆ ಮಟ್ಟಿಡು ವಾರೀತದಲ್ಲ ಬೇಜಾರಿದ್ದಿ ಕೊರತೆಜ್ಜಿ ಇಡೆಗೆ ಕಡಪುಣ್ಣಡ್ದು ಬೊಕ್ಕ ಬತ್ತೀಜೇರು ಅವಂದು ರಾಜಕೀಯದ ಒತ್ತಡ ಇತ್ತು ನಾಂಡ ನಿಕ್ಕಲು ಬಲೆ ಪೋಲೆ ಪನ್ಯಾರ ಸಾಧ್ಯನಾ ಹುಟ್ಟಿನಂಚತನ ಜೋಕುಲೆಗೆ ಆನುಬಾಲೆಗೆ ಶಾಂತಕುಮಾರ್ ಎಂದಿಲ್ಲ ಪೊಣ್ಣು ಬಾಲೆಗೆ ತುಂಗೆ ಬಣ್ಪುನ ಪುದಾರಿನದಿಯೇ ಇನಿಯ ಎಲ್ಲೆನ ತೂಕ ಬರುವೇರು ಬಣ್ಪುನ ಅಂಚಿನ ಒಂಜಿ ನಿರೀಕ್ಷೆ ತೂಕ ಅರಸು ಸುಳಿಪಿ ಕರಿದು ಪೋಂಡುಲ ಮೂಜಿ ತಿಂಗಳು ಬರುವೆ ಉದ್ಯಾವರದ ಚೋತೆಲ ದಿನಲ ತೋವರೆಗೆ ಬರುವೆ ಉದ್ಯಾವರದ ಚೋತೆಲ ದಿನಲ ತೋವರೆಗೆ ಬರಿಯರಿ ಏಕಾಡು ಬೈದೆ ಒಗದಾನೆ ಇತ್ತು ತಡ ಹೊರನೆ ಬತ್ತದ ಪೊಗ್ಗೆರೆ ಆಪುಂಡೆ ಎಂಚಿನ ಆಲೋಚನೆ ಮಲ್ತೊಂದುಲ್ಲಾರ ಏರಡ ಪಾತೆರೊಂದುಲ್ಲಾರ ನಿಕ್ಕಲ್ನ ಗುಪ್ತ ಸಮಾಲೋಚನೆ ನಡತೊಂದಿಪ್ಪುನಾಗ ಇಜೆಟ್ಟು ಪುಗ್ಗೆಡ ಅಧಿಕ ಪುರ್ಸಂಗಂದ ಅಪ್ಪುಜಿ ನೆಕ್ಕು ಬನ್ಪುನಿ ಬಡವೇಂಡಲ ಒರಿಯನ ಬೇಲೆ ಮಲ್ತೊಂದಿತ್ತಾಂಡಲ ಬುದ್ಧಿ ಮಣ್ಪುನ ಒಂದಿನಡ ಉಂಡು ಆ ಚುರುಕುತನ ಈ ಪತೊಂದುಲ್ಲ ಎಡ್ಡೆ ಏರ್ನಲ್ಲ ಆವಾಡು ಏರೇ ಆವಾಡು ಆಯನ ಮಂಡೆ ಪುಗೆಲುದು ಮಿತ್ತೆ ಪೋಡು ಉಪ್ಪೋಡು ಅತ್ತ ಇಟ್ಲಡಿ ಟಿಪ್ಪೆರೆ ಬಲ್ಯತೆ ಅವಂಚ ಒಂದು ಯಾನು ಸ್ವಾಮಿ ಈ ಉದ್ಯಾವರದ ಉದ್ಯಾವರದ ಚೋಂಕ್ರೆ ಉದ್ದಾಳಿ ಚೋಂಕ್ರೆನ ಏ ಪೋನೋ ತುವಿನ ನೆನೆ ಆನಿ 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 ಅಪ್ಪನ ಮದುವೆದಾನಿ ಅತ ಅನ್ನಂದು ಇದ್ದಂತೆ ಬುಡ್ಕೆನ ಬುಡ್ಕೆನ ವರ್ಷ ವರ್ಷ ಸುಮಾರು ಆಯ್ತು ಅತ್ತ ಅವುಗಳ ಕೆಲವು ಇನ್ನೊಂದು ಕಂಡ ಬಟ್ಟೆ ಬರ್ಸತ್ತೆ ಬಾಪಂದ ಕುಲ್ಲೇನೆ ಎಲ್ಲ ಅಂದ ಮೂಲಂತ ಕಡಿಮೆ ಇತ್ತು ಅವನು ಜೋರಿತ್ತು ಕಂಡ ಬಟ್ಟೆ ಬರ್ಸ ಅಂದ ಅನ್ನಂದು ಅಂದ ದಾದೆ ಬುದ್ಧಿ ಅಯ್ಯ ಈ ಬನ್ನಗನೆ ಗೆರೆತೆ ಯುವ ಹೊಸ ಮೋನೆ ತೂತಿ ಮೋನೆ ಒಂದು ಎನ್ನು ಪರ ಮೋನೆ ಸ್ವಾಮಿ ನಿರ್ಜಲ ಪರತ್ ಮೋನೆ ಉಂಡು ಬೋಡು ಅವು ಬೋಡು ಇತ್ತನ್ನ ದಾಯೆ ಏತೋ ಸಾರ ಜನಕ್ಲೆಗ್ ತಾದಿ ತೊಯ್ಪಾಯಿನ ಆ ನೆನಪುಡು ನನಲ ದೇವಿರ ತಾಯಿಸ ಕೊರಡ್ ಕಕ್ಕೆದ ಆಯುಷ ಕೊರಡು ಎಂಕುಲು ಯಾನ್ಲ ಕೈ ಮುಗ್ಗಿಯೊಂದಿಲ್ಲ ನನಗಂಟಿಚ್ಚಿ ಆ ಒಂದಿಯ ಅವು ಪೂರ ಅಕಲು ಪಾಡ್ನಿ ಪನೇರಿ ಬಾಪುಜಿ ಅವಂದು ಬಂಡಿಲೆಕ್ಕ ಈ ಓಡೆಗ ಬೋಪನೆ ಇಡೆಗೆ ಬರ್ತಾನ ಅದು ಎನನೇ ತೋಡೊಂದು ಬರ್ತಾನ ದಾನೆ ಬತ್ತಪ್ಪ ಇಡೆಗಿಂದೇ ಬರ್ತೀನಿ ಸ್ವಾಮಿ ಅಯ್ಯ ಅಯ್ಯಕ್ಕೆ ಅಯ್ಯಾಗ ಮೂಜಿ ತಿಂಗಳು ಕರಿದಾನಿನ ಬಾಲೇನು ಬಾಲೆ ತೊಟ್ಟಿಲ ಗಂಧ ಯಾನ ಇಡೇಗೆ ಬೈದೆ ಕೇಳು ಅರಸೊಲೆಂಗಿ ಕೇನಲೆ ಒಡೆಗ ಪೋಪಿನೇ ಬರ್ತೀನಿ ಹತ್ತು ಸ್ವಾಮಿ ನಾನು ಒಡೆಗ ಪೋಪನೆ ಇಡೆಗಿಂದೇ ಬರ್ತೀನಿ ಏನನೇ ತೋಡಲು ಬರ್ತೀನಿ ಅಂದಯ್ಯ ಸಂತೋಷ ಕಾವಂದರೆ ನಾನೆಂಚ ಬತ್ತ ಏಪದ ಲೆಕ್ಕನೆ ಇನ್ನಿಲ್ಲ ಬತ್ತದ ಯಾನು ತಾಗದಿತ್ತೆ ಒಯ್ಕ್ ಎನ್ನ ಕೆಲಸವು ಜನ ಒಯ್ಕೊಯ್ಕ್ ತಾಗದು ಮಂಡೆ ಹಾಳು ಮಾಡ್ತಾನೆ ಅಂಚತ್ತ ಬುದ್ಧಿ ಓ ಆತು ಪುರ್ತುಗು ಅಯ್ಯೇ ಕಡ ಬುದ್ಧಿ ಏನಾನು ಬರಿಯರೆ ಪನೆಯರೆ ಎನ್ನ ಎನ್ನ ಅಯ್ಯೇ ನಿನ್ನ ಅಯ್ಯೆ ಅನ್ನಂದು ಇನ್ನ ಮರ್ಮ ಮಗಲೆ ಕಂಡೇನೆ ಅಂದ ಅನ್ನಂದು ಓ ದಾನೆಪ್ಪ ಉಗ್ರಾಣಿ ಇಲ್ಲ ತಿನ್ ಪೋದಕ್ಕೆ ಎನ್ನಗ ಬೊಕ್ಕದಾಲತ್ತೆ ಬೊಕ್ಕ ಈ ಬೆರಳ್ಳೆ ಕಾಣ್ತದೆ ಬೊಕ್ಕದಾಲಜ್ಜಿ ಸ್ವಾಮಿ ಅಲ್ಲ ಈ ಪೂರ ಕೈನು ಕುಂಟು ಬಾ ದಾಲಜ್ಜಿ ಬನ್ಪ ದಾದಯ ಒಂದು ಆರು ದುಂಬುದಲ ಕೈಜ್ಜೇರು ಸ್ವಾಮಿ ಯಶ ಚಿನ್ನ ಬರ್ಮಯ್ಯ ನಿನ್ನ ಮಗನ ಕಂಡಾನಿ ಇದು ಅಂಚೆದಲ್ಲ ಗಡಿಬಿಡಿ ಮೇಲೆ ಕೊಡ್ತಿ ತುಂಬುದಲ ಕೈಜ್ಜಿಯರು ಬಂಡದು ಈ ಕೈ ನಡುಕವ ಅಂಚತ್ತೆ ಬೊಕ ಅಂಚ ಬಣ್ಣಿನತ್ತೆ ಬೊಕೆಂಚ ಬಣ್ಣಿ ಇಂದು ಓ ಅವು ಇಂಚ ಸ್ವಾಮಿ ಎಂಚಯ ಎಂಕಲ್ನ ಅಪ್ಪೆ ನಿಕಲ್ನ ಅಪ್ಪೆ ನಿನ್ನ ಅಪ್ಪೆ ನಲ್ಲ ಉಲ್ಲಲ್ಲ ಅತ್ತೆ ಆರು ಅಮ್ಮ ಹಾ ಬೂಡುದಮ್ಮ ಈರ್ನ ಮಗಲು ಅಂದಿ ಎಂಕಲ್ನ ದನಿಕಲ್ನ ಬೊಡೆದಿ ಅಂದ ಇದಕ್ಕೆ ಪೆದ್ದೇರೆ ಬತ್ತದ ಸಮಯ ಏತಾಂಡ ಬಲ್ಲೆ ತುಕ ತಿಂಗಳು ಮೂಜ ಅಲ್ಲೇ ನಾನಲ್ಲ ಒಂಜಿ ಸರಿ ಅಲ್ಲ ಬತ್ತನೈ ಅಂದ ಈ ಬುಡು ವಾ ಅಂಡ ಒಂಜಿ ಮರತ್ತು ಬೋಡು ವಾ ಬತ್ತನಾಗ ಒಂಜಿ ಮನೆ ಕೊರ್ದು ಹಾ. ಅವಲ ಎನ್ನ ಹಾ ಅರವತ್ತನ ಊರುಡ್ದು ಬತ್ತೇರದು ಮನ್ನಗ ಒಂದಪ್ಪ ಅಲ್ಲಿಗೆ ಎತ್ತರದ ಮನೆ ಕೊರಡು ಎಂತ ಸಂತೋಷ ಅಲ್ಲ ವಾ ಎಂಚ ಉಲ್ಲೆಯ ಏರಿ ಎಂಕೆ ಮನೆ ಓ ಎಂಕ್ ಮನೆ ನಿಕ್ ಮನೆ ಎನ್ನ ಮುಸುಂಟು ಮನೆ ದಕ್ಕಂಡದಾನೆ ನಿನ್ನ ಮುಸುಂಟು ಯಾನ್ ಮನೆ ದಕ್ಕವೆ ಬನ್ನ ಅತ್ತ ಕೊರ್ಪಿನ ಮರ್ಯಾದೆ ಬಂದವು ಎತ್ತರದ ಮನೆ ಕೊರಡು ಅಂದು ಎಂಕುದೇ ಗೊತ್ತದ? ಎಣ್ಣ ಇಲ್ಲ ಅಲ್ಲಿ ಎಂಕ್ ಮನೆ ಬೋಡೆ ಅಯ್ಯ ಅವು ಎನ್ನವು ಯಾನು ಎನಡ್ದು ವಾ ಇನ್ನು ಮಾತ ಪೊಕ್ಕಡಿ ಇಜ್ಜಿ ಇದು ನಮ್ಮವು ಅನ್ನಂದು ಇದು ಪೂರ ನಮ್ಮವು ಅನ್ನಂದು ಏಪ ಮುಟ್ಟ ಏಪ ಊಟ ಸೈನೆಟ ಅತ್ತ ಅನ್ನಂದು ನಮ್ಮ ಪುಣಾನ ಕೊಣದು ಮಸಾನಡು ದಿದಾನಗ ವಾ. ವಾ ಅಮ್ಮೇಲಜ್ಜಿ ಏರ್ಲಜ್ಜಿ. ವಾ ಜೋಕುಲ್ಲಜ್ಜಿ ವಾ. ವಾ ಸಂಪತ್ತಲಜ್ಜಿ ಹಾ. ವಾ ಸಂಬಂಧಲಜ್ಜಿ ವಾ. ಅಲ್ಪ ಪೂಜೆ ಮಾತ್ರ ಅದು ಮಾಜಿ ದಾಂಡು ಅನ್ನಂದು ಅತ್ತ ವಾ. ಹಾ. ಅಂಚಾದ ಈ ಒಂದು ಆರು ಸರಿ ತಿಂದು ಬಂಡತಿ ಓ. ಮಗು ಇಡೀ ಕಡೆ ಪುರ್ದು ಅಪ್ಪೆಣ್ಣು ಅಂದೆ ಸಮಯ ಕರೀಜೆ ಅಂದೆ ಬೇರೆ ಗಂಡನ ಹುಷಾರಿಪ್ಪ ಅರೆ ಜೋಕುಲಿಗೆ ಮೂಜಿ ತಿಂಗಳು ಆಯ್ದು ಅಂದೆ ಬಿದಾದ ಬನ್ಪೆಯ ಒಂದು ಆರೋಗ್ಯ ಸಮಾಜ ಅಂದತ್ತೆ ಬೊಕ ಒಂದು ಜೋಕ್ಲೆನ್ ತೂವಂದೆ ಆರು ಹುಷಾರಿಜ್ಜೇರಿಂದೆ ಓ ಚಿಂತೆಡುಲ್ಲರು ಎಚ್ಚೆಟ್ಟಿ ನೆನೆಪ್ಪುಡುಲ್ಲರು I ಕುಸಾರ್ ದಿನ ಉಂಟುನ್ನ ಹೊರಗೊಂದಿಲ್ಲೇರು ಅತ್ತ ಹೊರಗೊಂದುಲ್ಲೇರು ಏಪತುವೆ ಏಪತುವೆ ಅಂಡಾಲ ಒಂಜಿ ಬತ್ತು ಆಗಿ ಓಲು ಸ್ವಾಮಿ ಬತ್ತಿಜಿ ಒಂಜಿ ಗಲ್ಗೆ ಪುರುಸೊತ್ತಿಜ್ಜಿ ಅಂದ ಅಂದ್ರೆ ಈ- ಎಂಚ ಈ ಅಪೆದ ಇಪೆದ ಅವು ಒಂದು ಪಂಡದ ಪೂರ ಆರ್ನ ಮಂಡೆಡೆ ಉಂಡು ಓ ಅಪೆದ ಇಪೆದ ಪೂರ ಹ್ಮ್. ಇಡೀ ಊರ್ದ ಆ ವ್ಯವಹಾರ ಪೂರ ಎಂಚಿನ ಐತಲ್ಲ ಆಯನ ತರ ಕಟ್ಟಿದೆ ಇಡೀ ಕಲ್ವೇರ್ನ ಗಾಬು ಕಂಡ ಬಟ್ಟೆ ಉಂಡು ಹೌದು ಅಂದಪ್ಪ ಅಂದ್ರೆ ಐದು ತೂಂಡ್ರ ಜನ ಇಜ್ಜ? ವ್ಯವಸ್ಥೆ ಮಾಡ್ತಿದ್ದೇವೆ ಹ. ಹತ್ತೆರೆ ಆಗುದು ಹೌದಾನೆ ಕಲ್ವೇರು ಸುಬಗೇರು ಅಂತ ಗೊತ್ತೇ ಆಗುದು ಮಾತೇರು ದುತ್ತಾಯ್ತ ಒಂದೇ ಲೆಕ್ಕ ಅದು ಗೊತ್ತು ಇತ್ತ ಕಲುವಾಗ ಒಂಜಿ ಬೇತೆ ತುತ್ತುಬುದೆ ಪೂವಾಡ್ ನಂದಿ ಕೇರಳ ಬಂತೇರ ಏನೇ ಇತ್ತ ನಾ ಮಾಡ್ದ ಮಾಡಿ ಹಾಕಲು ಅವೇ ಅಂಚದೇ ಆತಿದ್ದಿ ತಾಯಿ ಓ. ಆಯ ಪಣ ಹೌದ ಆಯನ ಪಣ ಹೌದತ್ತ ಅತ್ತಪ್ಪ ಆಯ ಕಷ್ಟ ಬತ್ತನ ಒತ್ತತ್ತ ಒಂಜಿ ಗಲ್ಗೆ ದಮ್ಮು ಕಟ್ಟಂಡೆ ಅವು ಹ. 5 ಲಕ್ಷ ಕಟ್ಟಲೆ ಅನ್ಕೊಂಡು ಅತ್ತ ದಾನೆ ಬತ್ತ ಕೋಟ ಈ ಕಟ್ಟ ನರಕ ಹಾಕ್ನ ಬೇಲೆ ಅವೇ ಎಡ್ಡೆ ತೋರಿ ನೀನ್ಕಲ ಹೊರವ ಬುಡ್ಚಿ ಬುಡ್ಚಿ ನರಮಾನಿ ಏಪಲ ಪುಟ್ಟುದು ತೈಪನಾಡೆ ಮುಟ್ಟಲ ವಾ. ದಿನಕ್ಕೆ ಒಂಜಿ ಈತು ಬೊರ್ತು ತಿಳಿಪೋಡು ಒಂದು ಲೆಕ್ಕ ಉಂಟು ಅನ್ನನ್ನ. ಆಗ ಆರೋಗ್ಯ ಉಂಟು ಒಂದು ಲೆಕ್ಕ ವಾ. ಈ ಪೊಕ್ಕಾಡೆ ನನ್ನ ಒಯ್ಕಾನ್ಲ ಕೈ ಬಾಡ್ದು ಕೋದುಲಾಯ್ಕೊಂಡು ನಿಕ್ಕದಾಯೇ ಪೊಕ್ಕಾಡೆ ದಿನ ಆ ಬೇದಿ ನಿಕ್ಕದಿನ ಖಾಲಿ ತೆಲ್ತಿಲ್ಲ ಯಾವೊಂದು ಒಂತೆ ಬುಲಿಪುಲ ಬೊರ್ಚಿ ಸ್ವಾಮಿ ಆ ಒಂದೇ ವಾ. ಒಂದು ಇಂಚಿದ ಮೋನೆನೆ ಯಾವೊಂದು ಅಂಚಿದ ಮೋನೆಲ್ಲ ಗೊತ್ತಾ ಒರ್ಚಿ ಕೈಪೆ ಚೀಪೆ ಅತ್ತೆ ರಾತ್ರಿ ಪಗೆಲು ವಾ. ಕತ್ತಲೆ ಬುಲ್ಪು ಎಡ್ಡೆ ಹಾಳು ಅತ್ತ ವಾ. ಇನ್ನು ಮಾತ ಒಂಜೆಕ್ ಒಂಜಿ ನನ್ನನೆ ವಾ. ಐಕ್ ಪ್ರಕೃತಿ ಇಂದು ಪಣ್ಪುಂಡು ವಾ. ಹಾ ಅಂಚದು ಅಂಚ ಓ. ಬೊಕ್ಕದ ಅಲತ್ತಯ್ಯ ಹ್ಮ್. ಇತ್ತೇನೆ ಪೋಡು ಕಟ್ಟುಪಾಡಿಗೆ ಬಂದೆ ನೀನು ಅಂದೆ ದಾನಂದಕ್ಕೆ ಎನ್ನಗ ಇಷ್ಟೇ ಬೊಕ್ಕದ ಅಲತ್ತಯ್ಯ ದಾದೆಯ ಅಪ್ಪೆ ಜೋಕ್ಲಿಲು ತೊಟ್ಟಿಲು ಬಾಲೆಲ್ಲ ತುಂದು ಪೋಯರೆ ದಿನ ಏಪಗೆ ಕೇಳರೆ ಬೈದಿದೆ ಸ್ವಾಮಿ ಹಾ ಚೊಪ್ರ ಅಯ್ಯ ಭಾರಿ ಖುಷಿ ಆಂಡ್ ಓ ಯಾನುಲ ನಿನ್ನೆ ಕಾತೊಂದಿತ್ತನಿ ಅಂದೆಯ ಕಾಯಿ ಪಂಡ ವಾ. ನಮನೇ ಕಡಪುಡ್ದು ಕೊರ್ನ ಎಂಚ ಓ ಅವ ಅಭಿಜತಿ ಕಾಪುಜಿ ಹ್ಮ್ ರಡ್ಡು ಮನಸ್ಸುಲ ಪಂಡ ರಡ್ಡು ಕುಟುಂಬದಲ ಮನಸ್ಸು ತೆಲಿನಾಗ ವಾ. ಸಂತೋಷ ಪಡ್ಕೊಂಡು ಅಲ್ಪ ಬೇರೂರ್ ಕರ್ನಾಟಕ ಉತ್ಪರೊಂದು ಬರ ಸಂಕ ಇಪ್ಪುನು ಪೋಯರೆಗ್ ಮಾತ್ರ ಅತ್ತು ಬರಿಯರೆಗಿಲ್ಲ ಅತ್ತ ವಾ. ಅಪ್ಪಗಂಡ ಆ ಸಂಬಂಧ ಏಪಲ ಇಪ್ಪೋಡು ಪಡ್ಪುನ ಉದ್ದೇಶ ಓ ಅದೇಯ ದಾದೆ. ಲೆತೊಂದು ಪಾರ ಅಂದೆ ದಿನ ಆಕೇನೋಡು ನಂಡ ಓ ನಮ ತೀರ್ಮಾನ ಮಲ್ಪುನತ್ತೆ ಅವತ್ತೇ ದೊಡ್ಡಿಲ ಬಾಲೆ ಕಡಪುಡು ನಂಡ ವಾ. ಐಕೊಂಜಿ ಎಡ್ಡೆ ಗಳಿಗೆ ಬೋಡು. ಮುಹೂರ್ತ ತೆರಿಯೋಡು ಅತ್ತ ಒಂಜಿ ನಾಲು ಜನ ಆಶೀರ್ವಾದ ಮಲ್ಪೊಡು ಕೇನು ಅಂದೆ ಅತ್ತ. ಬೋಡು ಬೋಡು ಈ ಬೇಲ ದಾದೆ ಸ್ವಾಮಿ ಯಾನು ವಾ. ಪುರೋಹಿತರ ನಡಿಬೋದು ಹೌದೇ ದಿನಕ್ಕೇನೇರ ಅರೆಗೆ ದಿನ ಏಪೊಂದು ನಂಗೆ ಪಣಿಯರೆ ಅಪ್ಪುಂಡ ನಾನು ಈ ಅರೆಂಡ್ಲ ಸಂಜೆ ಪುಣ್ಣ ಅರೆಗ ದಿನ ದಿನ ಏಪ ಉಂಡು ಅತ್ತೆ ಒಂದು ಪಂಚಾಂಗೋಡು ಎಡ್ಡೆ ದಿನ ನಮಕ್ ಎಡ್ಡೆ ದಿನ ಏಪ ಉಂಡು ಆರ್ನ ಪಂಚಾಂಗೋಡು ತೋಜುಡು ಅವು ಆರು ಪನೋಡು ನಾನು ನಿಗಂಟು ಆರು ಬಂಡಿ ಲೆಕ್ಕತ್ತೆ ಬಲ್ಮೆದಾರ ಅಂದು ಇದ್ರ ಕೆಲವರಿಗೆ ಇನಿ ಸಂಕ್ರಾಂತಿ ಕೆಲವರಿಗೆ ಎಲ್ಲ ಕೋಡೆ ಕೆಲವರಿಗೆ ಸರ್ತಿ ಜಾಸ್ತಿ ಕೆಲವರಿಗೆ ಎಲ್ಲ ಜಾಸ್ತಿ ನಿಗಂಟಿ ಪುನಾರ್ನ ಪಂಚಾಂಗೋಡತ್ತ ನಮ್ಮ ಬಂಡಿ ಲೆಕ್ಕ ಉಂಡ ಅತ್ತ ಅವು ಅಂದ್ಯ ದಾಯಿ ನಿಗಂಟು ಮಣಪುನ ಅವು ಒಂಜಿ ಗಂಟು ಅನ್ನಂದು ಅವು ಇಂಚಿತನೇ ಕೋಡಿಡಿತ್ತಿಂದಂಡ ಒಂಜಿ ಇಂದು ಪನೋಲಿ ಅನ್ನಂದು ಪೂರ ಪಾಲ್ ಪಾಲ್ ಆತನು ಗಂಟು ಗಂಟು ಬೇತೆ ಬೇತೆ ಆತಂದು ಅತ್ತ ಅಂಚದೆ ಊರುಗು ಗಂಟು ಬೇಲೆ ಶುರು ಆತಿನ ಅಂದು ಎಂಕೊಂಜ ಅನುಮಾನ ಉಂಡು ಆವಡು ಇತ್ತು ಒಂಜಿ ಬೇಲೆ ಮಲ್ಪ ಯಾನು ಪೋದು ದಿನಕ್ಕೆಂದು ಬರ್ತೆ ಈ ಮಾತ್ರ ಬಾರವಲ್ಲಿ ಈ 4 ದಿನ ಕುಲ್ಲೋಡು ಮೂಲ ಕುಲ್ಲೋಡು 4 ದಿನ ಒಗ ಇತ್ತು ಸ್ವಾಮಿ ಹೌದಾನೆ ಎಂಕ ಕತ್ತಲೆನ್ನದ ಇಲ್ಲದೆ ಪೋದು ಎತ್ತುದೇ ಅವರು 4 ದಿನ ಕುಲ್ಲು ಅಪರೂಪಡು ಬರ್ತಾನೆ ಎಂಕ ಕತ್ತಲೆಗೆ ಎತ್ತದೆ ಹೌದೇ ಅಲ್ಲಿ ಉರ್ತಿ ಎಂಕ್ ಬಡೆದಿ ಒಗ ಮಾತೆರಿಗೆ 4 ನಾಲ ಅವು ಎಂಕ್ ಗೊತ್ತಿದ್ದು ಕೂಡ ಗೊತ್ತಿದ್ದು ಬಂತೆ ಇತ್ತ ಒರ್ತಿ ಬಿಡಿದ್ದತ್ತ ಈ ಓಲ್ಲ ಪೋತಲಿ ಜನ ಹಂಡದ ಬತ್ತೋಡು ಬಂದಾಗ ಯಾನ್ 4 ದಿನ ತಡ ಪುಂಡು ಅಲ್ಲಿ ಒರ್ತಿ ಪುನುಂದು ಇಲ್ಲ ಅಲ್ಲಿ ಅಲ್ಲಿ ಒರ್ತಿ ಪುನ್ನ ಅನ್ನಂದು ಯಾನು ಒಡೆ ಗಂಡಲ ಪೋಪೆಂದಾಂಡ ಕತ್ತಲೆನಾಗ ಬರಿಯರೆ ಆಪುಜಿಂದಾಂಡ ಆಲ್ದ ಪಂಡದೇ ಬರ್ಪಿನಿ ಹಂಗ ಇನಿ ಯಾನು ಕತ್ತಲೆಗೆ ಬರ್ಪುಜಿಯ ಅಂದು ಪಂಡದ್ದು ಬತ್ತೆಡ ಆಲು ಬೇತ ಜನ ಮಲ್ಪುವ ನಾನು ಪಣ್ಣಿನ ತತ್ತದೆ ದಾದನ ಈ ಪನ್ಪುನ ದಾಟಿ ತೇನ್ನಗ ಎನ್ನ ಕೇವ ಓಡೆಗ ಅಪೋಂಡು ವರ ಈ ಪಂಡದ ಬತ್ತಂದಾಂಡ ಉರು ಅಪ್ಪನಕ್ಕೆ ಒಲ ನೆರೆಕರಿದ ಪುಂಜವನ್ನ ಎರಿನ ಜನ ಮಲ್ಪುವಾಗ ಅನ್ನು ತೀರ್ಥ ಇಲ್ಲದ ನೀಲ ಮಕ್ಕಳು ಈ ಐನ ಚುರುಕೆ ಪನೊಚ್ಚ ಈ ಪನ್ಪುನ ದಾಟಿ ಅವ್ವ ಅದು ಜನ ಮಲ್ಪುವಲ್ಲಿ ಪನ್ಪಿನ ನಮ್ಮನೆ ಉಂಡತೆ ಒಗ ಒಟ್ಟಾದ ಬಣ್ಣದ ಬೊಂಡ ಹಾಕೊಂಡ ಅಂಚೆ ಎಂಕು ಕತ್ತಲೆ ಪೂಡೆ ಸ್ವಾಮಿ ಬೇಲೆ ಮಲ್ಪ ಕತ್ತಲೆಗೆ ಪೋಡುನಂಡ ಯಾನು ಬೇಗ ಪೋದು ಬರ್ಪೆ ಈ ನಿನ್ನ ಅಪ್ಪೆ ಅಪ್ಪೆ ಗೊತ್ತಿದ್ದ ಅಂದೆ ಯಾನ್ ಬೈದಿನ ಅತ್ತ ಅಂದಂದು ಭಾರಿ ಅಂಗಲ ಅಪ್ಪೆಡ ಪಾತಿರ್ತಿ ಒಣಸು ಮಾಡ್ತದೆ ಎರಡು ಒಣಸು ಮಲ್ಪ ಜೋಕ್ಲೆಲ್ಲ ತಂದು ಪತ್ರೆ ಅವು ಸ್ವಾಮಿ ಅವು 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 ಉದಯ ವರ್ಮೆಲ ನಿತ್ಯ ಕಚ್ಚೋಗು ಉದಯ ವರ್ಮೆಲ ನಿತ್ಯ ಕಚ್ಚೋಗು ಉದಯ ಪುರೋಟ ಚಾವಾಟಿಗ ಪತ್ತಿದುಂಬಿ ಮುತ್ತು ಉದಯ ಪುರೋಟ ಚಾವಾಟಿಗ ಪತ್ತಿದುಂಬಿ ಈ ಕರ್ಮಸಾಕ್ಷಿಯಾಯಿನ ಸೂರ್ಯದೇವರು ಉದಿಪ್ಪುನವರು ನರಮಾನಿ ವ್ಯಾಪಾರ ಆಯನ ಕಾರ್ಯೋಡು ತುಂಬ ಪೋಡು ಬರ್ಪಿರೇಗೆ ಸೂಚನೆ ಕೊರಿಯರ ಬೋಡಾದು ಮೂಡಾಯಿ ದಿಕ್ಕಡಾರು ಉದಿತ್ತು ಬರ್ಪೇರು ಆಯ್ತು ಪೊರ್ತುಡು ಒಂಜಿ ಚೂರು ಹೆಚ್ಚು ಕಡಿಮೆ ಇಪ್ಪುಣ ತಂದೆ ಆರು ಉದಿಪ್ಪುನ ಉದಿಪ್ಪೇರು ಈ ಭೂಮಿದ ತೀರ್ಮಾನ ಪ್ರಕಾರ ಅವು ಪೊರ್ತು ಹೆಚ್ಚು ಕಡಿಮೆ ಆಪುನೆ ಯಾರು ಪೊರ್ತುಗೆ ಉದಿಪ್ಪೇರು ಪೊರ್ತುಗೆ ಕಂತೇರ್ತುಲೆ ಅಂಚನೆ ಈ ಉದಯಲೆಡೆ ಮೂಜಿ ನಮೂನೆ ಒಂಜಿ ಅರುಣೋದಯ ಒಂಜಿ ಕಿರಣೋದಯ ಒಂಜಿ ಸೂರ್ಯೋದಯ ಅರುಣೋದಯ ನಂಡವು ಮೂಡೈಕರೆ ಕೆಂಪೇರ್ನವೇ ಅರುಣೋದಯ ಅಂಚಂದು ಐದು ಬಕ್ಕ ಸೂರ್ಯ ರಶ್ಮಿಲಿ ತೋಜುನ ಉಂಡತ್ತ ಐದು ಕಿರಣೋದಯ ಅನುಕೂಲ ಬಕ್ಕ ಸೂರ್ಯೋದಯ ಈ ಸೂರ್ಯೋದಯದ ಪೊರ್ತುಗು ಒರಿ ಲಕ್ಕೋಡು ಲಕ್ಕದಾಯನ ನಿತ್ಯಾನಿಕೈನ ಮತ ತೀರ್ಪೋಡು ಇತ್ತೆ ಮತಂಚತ್ತಂದೆ ಇತ್ತೆ ತೂಕೋಗೆ ಮಧ್ಯಾಹ್ನ ಮುಟ್ಟ ಮುಸುಕುಬಾರ್ದೆ ಜಪ್ಪುನ ಜವಣಿಯರು ಹೆಚ್ಚಿಗೆ ತೋಜುನತ್ತ ಅಂದೆ ಓಲಾಂಡಲ ಲಕ್ಕದವನ ಬೇಲೆ ಮಲ್ಪುನ ತೂಪರ ದಾಯಗೆ ಅವಿತ್ತ ಕಾಲ ಕಾಲ ಹಾಳಾತೀನಿ ಅತ್ತು ನರಮ್ಮನೆ ಹಾಳಾತೀನಿ ಇಜ್ಜಿನ ಇಂಚಾವರ ಅಜ್ಜಿಂದು ಕಲ್ಜಿಗಲ ಅಂಚನೆ ಅಂತ್ಯ ಒಂದು ಬರ್ತನೆ ಇಜ್ಜನ ಈ ರೀತಿ ಆಪುಣ ಬಲ್ಲೆ ಆ ಲೋಪವ ಈ ನರಮನಿ ಮಲ್ಪುನ ಕಜ್ಜಲೇನು ಸರಿಯಾದ ಪೊರ್ತುಗೆ ಸರಿಯಾದ ಮಲ್ಪೋಡು ಇತ್ತೆ ಅವು ಇಜ್ಜಿ ದಾಯೆ ಇತ್ತೆ ಪೂಜೆ ಮಲ್ಪೊಡಿತ್ತಿನ ಪ್ರಾಣಿಯರು ಬೇರ ಮಲ್ಪು ಬೇರ ಮಲ್ತೊಂದು ಇತ್ತನೆ ಆಯ ಪೂಜೆ ಮಲ್ಪು ಬಕ್ಕಂದ್ರೆ ಇತ್ತೆ ಕೈ ಸ್ವಾಮಿಗಳ ಸಂಖ್ಯೆದ ಅಜ್ಜಿ ಹೆಚ್ಚಾದ ಲೋಕಜ್ಜೆ ಓಲು ಬೋಂಡಲ ಪೂರಾ ಜಗದ್ಗುರುಲಿ ಇತ್ತೆ ಜಗತ್ತು ಎತ್ತು ಮುಂದೆ ಗೊತ್ತಾದ ಅನ್ನ ಅಂಚಾದು ಈ ಆ ರೀತಿ ಮತ ಲೆಕ್ಕ ಬಾಂಡ ಮಲ್ಪುಣೆ ಮಲ್ಪುಣ ಬೇರೆ ಮಲ್ಪುಡು ಬ್ರಹ್ಮ ಕ್ಷತ್ರಿಯ ವೈಶ್ಯ ಶೂದ್ರ ಈ ನಾಲ್ಕು ವಿಭಾಗಗಳನ್ನು ಮಲ್ತಬಾಡ್ನಿ ದಾಯಿ ಲೋಕ ವ್ಯವಹಾರ ಸರಿ ನಡಪೆರೆ ಆ ಲೋಕ ವ್ಯವಹಾರ ಸರಿ ನಡಪುನವರು ಆ ಕರ್ಮಸಾಕ್ಷಿ ಜಗಚ್ಚಕ್ಷು ಉದಿಪ್ಪುನ ಪೊರ್ತುಳು ಅರಸು ಮನೆತಡು ಪುಟ್ಟನೆ ಒರಿ ಆಯ್ನಾದ ಬೇಗ ಲಕ್ಕದ ನಿತ್ಯಾನ್ಲೇಖನ ತೀರ್ಥದ ಚಾವಡಿಗೆ ಬರ್ತದ ಕುಲ್ಲೋಡು ಒಂದು ಸಾಂಪ್ರದಾಯ ಅಚ್ಚನೆ ಆ ಸಾಂಪ್ರದಾಯದ ಪ್ರಕಾರನೇ ಈ ಉದ್ಯಾವರದ ಚಾವಡ್ಡಿ ಬರ್ತದ ಕುಲ್ದಯ ಸಂತೋಷ ಆತು ನಮ್ಮ ಈ ತುಳುನಾಡಿದ ಮಂಡ ಮಾತಾ ಊರ್ದಲೆ ಕತ್ತುಲೆ ಪಡುವಣ ಕಡಲಿನ ತೆಂಗಿನ ಮಡಲಿನ ಮಡಿಲಲ್ಲಿ ಬೆಳಗಿತ್ತು ನಾಡೊಂದು ಇಂಚ ಕನ್ನಡದ ಕವಿಕೃತ ಪುಗಾರ್ದೇರ್ದಂಡ ವಾವು ನಮ್ಮ ತುಳುನಾಡು ಈ ತುಳುನಾಡಿನ ವಾವು ಇಜ್ಜಾನಿ ಅಜ ಪಿಜ ಅಲ ಫಲ ಪುಳೆ ಸಳೆ ಕಂಜಿ ಕೈ ಕಂಜಿ ನಗ ನಾಣ್ಯ ಬಳ್ಳಿ ಬಂಗಾರ ಮಾತ ದಿಂಜಿದಿತ್ತಿನ ಊರು ಆ ಮೂರು ಬರ್ಸ ಬತ್ತದ ಕುರಿಂಡಲ್ಲ ಓಚೆ ಪಡಕಾಯಿ ಪೊಂಡ ದೊಂಬುಡು ಅವಳು ದಲಜಿಪುರ ನುಂಗೋದು ಅತ್ತ ಮೂರು ಇತ್ತಿನಂಚಿನ ಒವ್ವೇ ಒಂಜಿ ಸಂಪತ್ಭರಿತವಾದ ಸಸ್ಯವು ಬಾಕಿ ದಿಕ್ಕಡು ದಿಕ್ಕುಜಿದ್ದು ಮೂರು ಉಂಡು ನಮ್ಮ ತುಳುನಾಡು ನಂಕ ಮಾತ್ರ ಗೊತ್ತಿದ್ದು ನವ ಮಂತ್ರದ ಗಂಟೆ ಮುಟ್ಟೆ ಗಟ್ಟೊಂದು ಪಿದಾಯಿ ಊರಿಗೂ ಪೋಪು ಆ ಪಿದಾಯಿ ಊರಿಗೂ ಪೋಂಡ ಅವಳು ಪಿದಾಯಿ ಊರುಗಳ ಮಣ್ಪದಗಳು ಏರ್ನಾಳ್ನ ಮಂಡೆಗೆ ಹಾಕುದು ದಾನೇಂಡಲ ಮಲ್ತದೆ ಈ ಮಣ್ಣದ ಮರ್ಯಾದೆನ ಮೂಜಿ ಕಾಸಿಗೆ ಮಾರಾಟ ಮಾಡ್ತಾರೆ ಅಂಚವರ ಬಲ್ಲಿ ಬರ್ತಿರೋ ವ್ಯವಸ್ಥೆ ಈ ಉದಯಪುರ ಬಣ್ಣ ಈ ಉದ್ಯಾವರದ ಸೀಮೆದ ಜನಕ್ಕೇ ಮತ ವ್ಯವಸ್ಥಿತವಾದ ಈ ವ್ಯವಸ್ಥೆಯನ್ನು ಮಲ್ತು ಮಾಡ್ಲೇ ಅತ್ತ ಬೆಂಕಿನಾಗ ನುಗನಾಯರು ಕೊರಂಡು ಬೇರೆ ಮಲ್ಪನೆಗೆ ಅವಕಾಶ ಕೊರಂಡು ಅವೇ ರೀತಿ ಪೂಜೆ ಮಲ್ಪನಂಚಿನ ಬ್ರಾಣ ವರ್ಗವು ಮತ್ತ ದೇವಸ್ಥಾನ ಕಟ್ಟಾದು ಕೊರಂಡು ಪೂಜಾ ವಿನಿಯೋಗಗಳಿಗೆ ಪೋಡ್ತಿನಂಚಿನ ಮಾತ ಉಂಬಳಿಲ್ಲ ಬುಡಿಯೋ ನಮ್ಮ ಅಂಚಾದು ಈ ಉದಯಪುರದ ಬಂಡ ಉದ್ಯಾವರದ ಬಂಡ ಇನಿಕನಗ ಕಲ್ಚಿಗದ ಒಂಜಿ ಸ್ವರ್ಗ ಒಂದು ಜನಕ್ಕಳು ಬಂಡೇಡ ಎಂಕವು ಸಮಾಧಾನ ಬಕ್ಕ ಜಂಗು ಯಾನೆ ಮಲ್ತೆ ಅಂಶ ಇಚ್ಚಿ ತಾಯೇ ಮಂತ್ರಿ ಆಯ್ನ ಈರುಳ್ಳರ್ತದೆ ಹಿರಿಯಲ್ ಬಲ್ಲೊಡೆ ಯೋಧನಾಗಿ ಧರೆಯಳು ಮಾಲಾ ಚಮತ್ಕೃತಿಯ ಬಲ್ಲೊಡೆ ಮಂತ್ರಿಯಾಗಿ ಒಟ್ಟಾರೆ ಮಂತ್ರಿ ಆಪುಣ ಬಲ್ಲೆ ಒಂಜಿ ಮುಂಡಾಸಲ ಖಾಲಿ ಉಂಡು ಒರೆಯನ ಮಂಡೆಲ ಖಾಲಿ ಉಂಡು ಇಂತ ತೆರಿದು ಆ ಮುಂಡಾಸದ ಮೇಲೆ ಮಂಡೆನ ಕೊಡತ ನುರ್ಪುಡಾದು ಕುಲ್ಲಂಡ ಆಯ ಮಂತ್ರಿ ಆಪೇಲ ಮಂತ್ರಿ ಆಂಡಲ ಆಯ ಸರಿಯಾದ ವ್ಯವಹಾರ ಮಲ್ಪು ಅತ್ತ ಅವನ ಮಂತ್ರಿ ಚತುರತೆ ಈ ಆಯನ ಬೋರ್ಡ್ ರಾಜಕೀಯ ಮುತ್ತಿದ್ದಿತನ ಬೋರ್ಡ್ ಒಟ್ಟಾರೆ ಮಂತ್ರಿ ಅವರ ಬಲ್ಲಿ ಅಂಚಂದ ಆಸ್ಥಾನಡು ಬರ್ತದ ನಿದ್ರೆ ಕುರೊಂದು ಇಂಚನೇ ಮಲ್ಪುನ ಮಂತ್ರಿ ಇತ್ತಿರದಾನೆ ಇಜ್ಜಂಡದಾನೆ ಅವು ಬೋರ್ಡ್ ಏರ್ ಏರಿ ಅದಕ್ಕೆ ಶಿಸ್ತುಬದ್ಧವಾದ ಕ್ರಮಬದ್ಧವಾದ ಇತ್ತಿನ ಮಂತ್ರಿ ಬೋರ್ಡ್ ಅಂಚಿನ ಮಂತ್ರಿ ನಕಲು ಇತ್ತಿನ ಲೋಕಕ್ಕೂ ಬರಗಾಲ ನಮ್ಮ ರಾಮರಾಜ್ಯ ಓಡು ರಾಮರಾಜ್ಯ ಓಡು ರಾಮರಾಜ್ಯ ಓಡು ಪತಾಕೆ ಬತ್ತೊಂದು ಮಾರ್ಗೋಡೆ ಬೊಬ್ಬೆ ಬತ್ತು ಒಲ್ತುಡ್ದು ರಾಮರಾಜ್ಯ ಪುನಿ ನಮ ಸರಿ ಇಜ್ಜಂದೆ ನಮ ಸರಿ ಇಜ್ಜಂದೆ ದುಮ್ಮು ನಮ ಸರಿಯವು ವೇದಿಕೆ ಒಂದು ಭಾಷಣ ಮಲ್ಪೊಲಿ ಇತ್ತುದ್ದ ಯಾನ್ ಅಂಚ ಮಲ್ತರುವೆ ಇಂಚ ಮಲ್ತರುವೆ ಅನುಷ್ಠಾನಗೂ ಏತ ಗಣಪೇರು ಒರಿ ವೇದಿಕೆ ಒಂದು ಬನ್ಪುನಿ ಇತ್ತ ಪೊಣ್ಣು ಜೋಕುಲು ಮೈ ನಿಲಿಕೆ ಕುಂಟು ಬಾಡುಜ ಆಯ ವೇದಿಕೆ ಬನ್ಪುನಿ ಆಯನ ಮಗಳನ್ನು ತುಂಡು ಕುಂಟುడే ಪೆಂಟೆ ಗಣಪುನಿ ಇಂದು ಅವು ಏರಗ ಆಯಗ ಆಚರಣೆಗೆ ಇತ್ತಿನತ್ತು ನನೊರ್ಯಾಗ ಮನೆಯಲ್ಲಿತ್ತು ಬುದ್ಧಿ ಮನೆಯ ಮಾತು ಅಂಚಿನ ಮಂತ್ರನ ಕಲಿತಂದ ಲೋಕ ಸುಧಾರಿ ದುಂಬು ಮತ ಇತ್ತೇರಿದುಲೆ ದಶರಥದ ಮಂತ್ರಿ ಇತ್ತು ಎಂಚಿನ ಮಂತ್ರಿ ಅಂಚಿನ ಮಂತ್ರಿ ಇತ್ತಿನ ಅರ್ಥ ಆ ರಾಮರಾಜ್ಯ ಕಾಲೋಡ ಅವೇ ರೀತಿ ವಿಶ್ವಾಮಿತ್ರ ವಸಿಷ್ಠರಂಚನ ಗುರುಕುಲ ಕಲ್ಲ ಇತ್ತೇರಿ ಇತ್ತ ಗುರುಕುಲ ಕಲ್ಲ ಅಂಚನ ಆತನು ಎಂಚ ಗುರುಕುಲಕ್ಕಲೇ ಇತ್ತ ಒಡೆ ಮುಟ್ಟನಂದ ಪೊಣ್ಣು ಜೋಕ್ಲಿನ ಕಲ್ಪೆರ ಕಡ ಪುಣ್ಣವೇ ಬಂದ ಅಂದಾತನು ಅಂಚಿನ ಕೆಲವು ಗುರುಕುಲಗಳ ತಯಾರಾತನು. ಅಯ್ಯ ಇತ್ತು ಮಾತ್ರ ನಮ್ಮ ಕಟ್ಟುಗಾಡಿ ಮಲ್ಪೊಡುಗತ್ತೆ ನಮ್ಮ ಪ್ರಯತ್ನ ಉಂಟು. ಏತ ಮಲ್ಪೊಲಿ ಮಲ್ಲೆ ಏತ ಮಲ್ಪೊಲಿ ನಮ್ಮ ಮೂರು ಅಂತಂದು ಪನ್ನೊಲಿ ದಾನೆಲ್ಲ ಮಲ್ಪೊಲಿ ಆಚರಣೆ ಕಡಪಿನವು ಆಯನೆ ಮಲ್ಪೊಲಿ ನಮ್ಮ ಅಟಿಲ್ ಮಲ್ಪೊಲಿ ಎಟ್ಟ ರೀತಿಯ ಇಲ್ಲಿ ಆಗ ಬಳಸೋಲಿ ಸರಿಯಾದ ತಿಂಪಿನ ನಾಯನೇ ತಿನ್ನೋಡ್ಚ ಇನ್ನು ಬೋಡ ಅಂತ ತಿಂಪಿನ ಕ್ರಮಬದ್ಧವಾದ ತಿನ್ನೋಡು ಅತ್ತ ಈ ಒಣಸಲ ಒಂಜಿ ಕಲೆ ಅಂದೆ ಈ ಕೆಲವು ಮತ ಅಂಚತ್ತು ಸಾರು ಸಾಂಬಾರು ಪಲ್ಯ ಇತ್ರೇನು ಮಾತ್ರ ಈ ನುಪ್ಪುನಿ ಗೊಬ್ಬರದ ರಾಶಿದ ಲೆಕ್ಕ ಪಾಡ್ದ ಇನ್ನು ನಡು ಒಂಜಿನ ಮೇಲೆ ಅಮ್ಮನ ದೂಪದ ಗುಂಡಿದ ಲೆಕ್ಕ ಮಲ್ತದೆ ಆಯ್ತು ದೊಯ್ತದೆ ಹೋಯ್ತು ಕಳತದೆ ಅವು ಒಣಸು ಅವು ಒಣಸತ್ತವು ಆ ಒಣಸು ಮಲ್ಪಿನ ರೀತಿ ಮಾತ್ರ ಮಲ್ತನೇ ಒಣಸು. ಅವೇ ರೀತಿ ರಾಜಕಾರಣಿ ವರಿ ಮಂತ್ರಿ ವರಿ ಅರಸು ವರಿ ವಾ ನಡವಳಿಕೆಯನ್ನು ಕಣತ್ತೇನ ಅನ್ನ ಆಚರಣೆಗೆ ಕಣಪ್ಪಿನವರು ಪ್ರಜೆಕ್ಕನ ಏತು ತುಂಬಾ ಪೇರಿ ಅವು ಮುಖ್ಯ. ಆ ರೀತಿ ನಮ್ಮ ಉದ್ಯಾನವನದ ತೊಂದರೆ ಇದ್ದಿತ್ತುಲ್ಲಿ ಬರಗಾಲನೇ ಇಜ್ಜಿ ನೆಮ್ಮದಿ ಆಯ್ತು. ಈ ನನ್ನ ಪರಿಶ್ರಮ ಉಂಟು ಅಂಚಾದ ಎಲ್ಲ ಈ ರಾಜಕೀಯ ಜೀವನಡು ನೆಮ್ಮದಿ ಉಂಟು. ನಾನು ಸಂಸಾರದ ಜೀವನವನ್ನು ಎನ್ನಿನ ನನ್ನ ಅವು ನೆಮ್ಮದಿ ಬಡಗೈಲಾಗ ಬೊಮ್ಮಣ್ಣ ಮಗಳ ಮದನ ಕಿಳಿಬೇಗ ಮದಿಮೆ ಆಯಲ ಆ ಬಡಕೈದ ಬೊಮ್ಮಣ್ಣ ಮಗಳೇ ಮದನ ಕಿಲ್ಲಿರು ಮದಿಮೆ ಸುಖ ಸಂಪತ್ತಡ ಬದುಕೊಂದೊಲ್ಲಿ ಮಂತ್ರಿಲೇ ಬಡಕೈದ ಬೊಮ್ಮರಾಯರೆ ಮಗಳೇ ಮದನ ಕಿಂಗಿನ ಮದಿಮೆಗಾಗೆ ಆಗ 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 ಈ ಪ್ರಪಂಚಡು ಆಣುಲ ಭರ್ತಿ ಹತ್ತು ಪುಣ್ಣುಲ ಭರ್ತಿ ಹತ್ತು ಭರ್ತಿ ಆಪುನಿ ಏಪ ಆಣೋರಿ ಎಟ್ಟಂಜಿ ಪೊಣ್ಣನು ಕೈ ಬತ್ತದು ತನ್ನ ಜೀವನದ ನನ್ನ ದುಂಬುದ ಏಳಿಗೆನ ಬಯಕುನಂಚಿನ ಜೋಕುలను ಪಡೆಯಿನಾಡಿಗೆ ಮಾತ್ರ ಬರ್ತೀಯಪ್ಪ. ಅಂಚಾದೆ ಸುಖಿ ದಾಂಪತ್ಯವನ್ನು ಏನು ಅನುಭವಿಸುವ ಆ ಗೃಹಸ್ಥೆಯನ್ನು ಪುದಾನ ಆ ಗೃಹಸ್ಥೆ ಅವಳು ಅಣ್ಣ ಒಂಜಿ ಎಡ್ಡೆ ಪೊಣ್ಣನ ಕೈ ಬತ್ತೋಡ್ಚೆ ಅಂಗ್ ಈ ಮದಿಮೆ ಆನಾಗ ನಮ್ಮ ಕೂಟ ತುಪ್ಪ ದಾಯೆ ಈ ಮರ್ಯಾದ ಕೂಟೋಡು ಬುಟ್ಟಿನವು ಎಡ್ಡೆ ಮನೆತನೋಡು ಬುಟ್ಟಿನವು ಎಡ್ಡೆ ಸಂಸ್ಕಾರ ಇತ್ತದ ಬುಟ್ಟಿನವು ಏತೇ ಭಂಗ ಬರಡು ಎಂಚಿನವೇ ಸಮಸ್ಯೆ ಬರಡು ಅವೆಲ್ಲ ತೂಕೊಂಡು ಬಿಡ್ದವು ವ್ಯವಹಾರ ಮಲ್ಪ ಬುಕ್ಕ ಈ ಚುಂಗುಡಿಲುಲ್ಲತ್ತ ಅವೆಟ್ಟ ಏತೇ ಫಣವಾಡು ಎಂಚಿನವೇ ಆವಾಡು ಅವು ಅವುವೇ ಐಕ್ಯ ದುಂಬುದಕ್ಕಿ ಪಾತ್ರ ಓಲೆದಾಳು ಓಲೆದಾಳೆ ಒಲಿತಾಳು ಒಲಿತಾಳೆ ಅಂಚನೆ ನಮ್ಮ ಮದಿಮಾಪಿನ ಪೊರ್ತುಡು ಸರಿಯಾದ ಕೂಟ ತೂದು ಮದಿಮೆ ಒಂಜಿ ಯಶಸ್ವಿ ಪುರುಷನ ಪಿರವುಡ್ದು ಒಂಜಿ ಸ್ತ್ರೀ ಶಕ್ತಿ ಉಂಡು ಪೊಣ್ಣನ ಬೆಂಬಲ ಇಜ್ಜಿ ನನ್ನ ಆಣಗಳ ಎಡ್ಡವರ ಹಾಕುದು ಅವನ ಅಪ್ಪೆ ಆದಿಪ್ಪು ಮಗಳಾದಿಪ್ಪು ತಂಗಡಿ ಆದಿಪ್ಪು ಏರೇ ಅಂದರ ಹೊರ್ತಿ ಪೊಣ್ಣು ಅಂಚಾದೆ ತುಲೆ ಈ ಮದಿಮಾಯನ ಪೊಣ್ಣಾಗ ಶ್ರೀಮತಿ ಇನುಪುದಾರು ಶ್ರೀನಂಡ ಏರು ಈ ಆಣ್ ಈ ಶ್ರೀ ಪರ್ಪಿನ ಆಣಾದ ಮತಿಪ್ರಾಯಳಾದ ಪೊಣ್ಣಿಪ್ಪು ನೀಡಿದ ಹತ್ರ ಮದಿಮಾಯನ ಪೊಣ್ಣಾಗ ಶ್ರೀಮತಿ ಇನುಪುದಾರು ಅಂಚ ಈ ಎನ್ನ ಶ್ರೀಮತಿ ಆದ ಯಾನು ಏರನ್ನು ಆಯ್ಕೆ ಮಲ್ಪೋಡು ಪಲ್ಪಿನೇನು ಯಾನು ನಿರ್ಧಾರ ಮಲ್ತೀನಿ ನನದ ಜಮನೆ ಪನ್ಪುನಿ ಚರ್ಮ ಒಳ್ಳೆನೆ ಉಂಡು ತುವರ ಪೊರ್ಲುಲ್ಲೇರಿ ಓಲಾಂಡಲ ಮಾರ್ಗೊಡೆ ಕೆತ್ತಾಂಡೆ ಕೈ ಬತ್ತೊಂದು ಬಲಿ ಬತ್ತೊಂದು ಇತ್ತಿನ ಮದಿಮೆ ಏರಿಂದ ಆಜಿ ಮೂಜಿ ದಿನೊಟ್ಟು ಮುಕ್ಕಳು ಗುಂಡಿದ ಉಗ್ಗೆಲ್ಲ ಮಲ್ಲ ಮರದ ಆ ಒಂದೇ ಉಂಡತ್ತ ನಮ್ಮ ಇತ್ತತ್ತು ಕೇಳು ಅವಳವಳು ಓ ಅವಳೊಂಜಿ ಪುನಃ ಮೇಲೊಂದು ಉಂಡುಗೆ ಪುನಃ ನೇಲು ಎತ್ತ ಆಯ್ ನೇಲು ದುಃಖ ಪುನಃ ಪುಣ್ಯವು ಓ ಓ ಅವಳೊಂಜಿ ಏನೋ ಕರ್ತದಕ್ಕದೇರಿಗೆ ಓ ಇಂಚಾತನಿಗೆ ಅವು ದಾಯ ಪುನಿ ಮಹಾಭಾರತ ನಡತ್ತೀನಿ ಪೊನ್ನಾಡ್ದು ರಾಮಾಯಣ ನಡತ್ತೀನಿ ಪೊನ್ನಾಡ್ದು ಔದಂಬರಾಣಿ ಪುಷ್ಪಾಣಿ ಶ್ವೇತವರ್ಣಂ ಚ ವಾಯಸಂ ಮತ್ಸ್ಯಪಾದಂ ಜಲೇ ದೃಷ್ಟ ನಾರಿಚಿತ್ತಂ ನ ಪಶ್ಯತಿ ಅರ್ತಿದ ಪೂನಾಣಲಾ ತೂವಲಿ ಬೊಡ್ದು ಕಕ್ಕೆನಾಣಲಾ ನಾಡೋಲಿ ನೀರಿಡು ಮೀಂದ ಪಜ್ಜೆನಾಣಲಾ ತೂವಲಿ ಪೊನ್ನ ಮನಸ್ಸಿನ ತೆರಿಯರೆ ಎರಡು ಬಲ್ಲಿ ಅವು ಮರ್ದದ ಲೆಕ್ಕ ಅವು ಉಪ್ಪುದ ಲೆಕ್ಕ ಅತ್ತ ಇತ್ತ ಮತ್ತಂಚತ್ತು ಈ ಬುಡದಿನ್ನತ್ತು ಸಂಸಾರನತ್ತು ಕೆಲವು ಕಲಾ ಪ್ರಾಕಾರ ಅಂಚನೆ ಅತ್ತ ಎಂಚ ಆತ ನಾನು ಪಂಡಿನ ಕೆಲವು ನಿಷ್ಠುರ ಸತ್ಯಲಿನ ಬರೋದು ನಮ್ಮ ಕಜಿಪ್ಪುಗು ಬಾಡದು ಉಪ್ಪು ಬಾಡ್ಲು ಅದು ಉಪ್ಪುಂಡು ಕಜಿಪ್ಪು ಬಾಳ್ಪುಂಡು ಕಜಿಪ್ಪುಗು ಬಾಡದು ಉಪ್ಪು ಬಾಡು ಅಂಚನೆ ಈ ಕೆಲವು ಕಲೆಕ್ಟರ್ ಅಂಚನೆ ಐಟ್ ದೃಶ್ಯ ಶ್ರಾವ್ಯ ಒಂದು ಮಾತ ಅವು ಸಮಾನ ವ್ಯವಸ್ಥೆ ಇರ್ಬೋದು. ಒರಿ ಒಂಜಿ ದಿಕ್ಕಡು ಒರಿ ಪದ್ಯ ಪನ್ಪೆಂದ ನಾಯ ಪದ್ಯ ಏತೇನು ಪನ್ಪೆ ಏತು ಜನ ಪನ್ಪೆ ಅವು ಲೆಕ್ಕತ್ತು ಎಂಚ ಬಂಡೆಂದು ಲೆಕ್ಕ ಒಂದು ಒಟ್ಟಾರೆ ಬಂಡೊಂದೇ ಇತ್ತಂದ ಮೂಲು ಎದುರಿತ್ತನೆ ಸೈಪು ನಂಬಿ ಅಂತಂದ ಅವು ದಾಯ ಅವಕ್ಕೆ ನನ್ನ ಭ್ರಾಂತಿ ಮರಳು ಅಂಚನೆ ಈ ಮರಳು ಕಟ್ಟಿನ ದಾನಾಪುಂಡು అయిన ಮೂಲ ಸತ್ವನವು ಕಳೆಯುವುದು. ಈ ಅಂಚನೆ ಈ ಮದಿಮ್ಮೆದವಳ ಈ ಮೂಲ ಸತ್ವಲೈನ ಮಾತ್ರ ನಮ್ಮ ಹಾಳು ಮಲ್ಪೆರ ಬಲ್ಲಿ ಸಪ್ತಪದಿ ನಮ್ಮ ಪಾಡುವ ಮದಿಮ್ಮೇಡಿ ಆ ಏಳು ಗೆರೆ ಪಾಡ್ದು ಧರ್ಮೇ ಚಾರ್ಥೇ ಚ ಕಾಮೇ ಚ ನಾತಿ ಚರಾಮಿ ಇಂಚ ಪಂಡದು ಸಪ್ತಪದಿನ ದೊಂಕುದು ನಮ್ಮ ಗುಂಬು ಆ ಪೊನ್ನನ ಕೈ ಬತ್ತಲೇ ತಂದು ಬರ್ಪು ಆ ಪೊನ್ನನ ಜವಾಬ್ದಾರಿ ನಂಕೊಂಡು ಅರ್ಥ ಅತ್ತ ಐದು ಬಕ್ಕ ಈ ಪೊನ್ನ ಗ್ರಹಿಣಿ ಗ್ರಹ ಮುಚ್ಚತಿ ಇಲ್ಲಾಡಿಪ್ಪೋಡು ಏಪಲ ಆಣಾಯನೇ ಬೆಂದುಗಳವಡು ಪೊನ್ನಾಯಿನಾಲು ಇಲ್ಲಾಡಿ ತೊಂದು ತಾನು ಪೆದಿನ ಜೋಕ್ಲೆಗೆ ಎಡ್ಡೆ ಸಂಸ್ಕಾರ ಕೊರದು ಎಡ್ಡೆ ರೀತಿಯ ಬುಲೆಪ್ಪಾದು ಸಮಾಜಗೊಂಜಿ ಕಾಣಿಕೆ ಕೊಡು ಅವು ಅಲೆಗೆ ಜವಾಬ್ದಾರಿ ಇಂದು ಅಂಚತ್ತು ಆಣ ಜೋಕ್ಲು ಬೆನಿಯರೆ ಜೀವಲಾಂಡ ಬಲಿ ಬತ್ತೊಂದು ಉಪ್ಪುನು ಈ ಪೊಣ್ಣು ಜೋಕ್ಲು ಬುಕ್ಕದಾನೆ ಅಲ್ಪ ಬಡವು ಕಟ್ಟಿನ ತೀರಂತ ಬೆನ್ನೆರೆ ಬಿದಾಡಿಯೋ ಬೆನ್ನೆರೆ ಬಿದಾಡಿದಾಗ ಈ ಬಾಕಿ ನಾವು ಕಾತೊಂದು ಓಲ್ ತಿಕ್ಕುವ ಆ ತೋರ್ತ ತಿಕ್ಕದ ಐಸಾತ ಪೇದ್ರು ಅತ್ತ ಗುಡು ಗುಡು ಇತ್ತಾಗ ಬಿಡಿ ಅಂಚಾಪುಡಿ ಆ ರೀತಿಯ ಬಲ್ಲಿ ಆಣಾಯನೆ ಬೆಂದು ಕಣತ್ರೇನು ಪೊಣ್ಣು ಆಯ್ನಾಲು ಸರಿಯಾದ ಅನ್ನು ಬಳಕೆ ಮಲ್ತದು ಈ ಪೆದ್ದಿನ ಜೋಕ್ಲಿಗೆ ಸಂಸ್ಕಾರ ಕೊರ್ನಾಡಿಗೆ ರಾಮರಾಜ್ಯ ಆಪುಂಡು then ತೆರಿನ ಯಾನು ಮದಿಮೆ ಒಂದು ತೀರ್ಮಾನ ಮಲ್ತದು ನಮ್ಮ ನಿರತ್ತ ಊರು ಅವು ಕಟ್ಪಾಡಿ ಉಂಡತ್ತೆ ಇದು ಗೊತ್ತಿತ್ತು ಈರ್ಲ ಇತ್ತಿದೆ ತಾಯಿನಿ ಕಟ್ಪಾಡಿದ ಅರಸು ಬೊಮ್ಮನ ತಂಗಡಿ ಅಂಗಡಿ ಅತ್ತ ಅಲೆ ಮದನ ಕಿನ್ನಿ ಮದನ ಕಿನ್ನಿಯೇ ಮದಿಮಯನೋ ಏತೋ ಸಮಯ ಜೋಕುಲು ಬುಟ್ಟುಜಿ ದಾನೆ ಮಲ್ಪುನಿ ಬೋಡು ನನ್ನಾಗಿ ಜೋಕುಲು ಆಪುಂಡ ಬೊರ್ಚಿ ನನ್ನಾಗಿ ದೇವರು ಗೋರು ಗೋರುದು ಬರ್ಪುನಿ ಹಾ ಬೊಕ್ಕ ಈ ಜೋಕ್ಲೇಟ್ ರಡ್ಡು ನಮೂನಿಂದೆ ಒರಿ ಕರ್ಮಪುತ್ರೆ ಒರಿ ಋಣಪುತ್ರೆ ದುಮ್ಮುದ ಜನ್ಮಡು ಸಾಲ ಕೊರ್ನಾಯಲ ಮಗೆಯಾದ ಬಿಟ್ಟುಬಿ ಸಾಲ ಪಡೆಯೊಣ್ಣಯಲ ಮಗೆಯಾದ ಬಿಟ್ಟುಬಿ ಈ ಸಾಲ ಕೊರ್ನೇ ಉಲ್ಲೆತ್ತ ಆಗ ಎಡ್ಡ ಬುದ್ಧಿ ಎಡ್ಡ ರೂಪ ಮಾತ ಇತ್ತದು ಈ ಅಮ್ಮನ ಬೋಡ್ತನಾದ ಖರ್ಚು ಮಲ್ಪಾದು ಒಂಜ ಒಂದು ನಡು ಇತ್ತದು ಬೋಪೆ ಈ ಜನ ತಾಯ್ತು ಬೋಪೆ ಆಯೆ ಏರು ಋಣಪುತ್ರಿ ಕರ್ಮಪುತ್ರಿ ಏರು ಸಾಲಗೆ ತೊನ್ನೆ ಆಯನ ಬಡ್ಡಿಯಾಸನ ಹೆಚ್ಚಾದುಪ್ಪು ಆಯ ಅಮ್ಮನ ಪುಣ ತುಂಬುದು ಸಂಸ್ಕಾರ ಮಾಡ್ತದೆ ಕಡೆ ಮುಟ್ಟ ಒರಿಪ್ಪೆ ಅಂಚಾದು ಯಾರು ಪೂರ್ವ ಜನ್ಮಡು ಕೊಡ್ತಿಲ್ಲ ಅಜ್ಜಿಗೆ ತೊಂದಿಲ್ಲ ಅಜ್ಜಿ ಅಂಚಾದು ಜೋಕ್ಲೆ ಇಜ್ಜಾನ್ಯಾನು ಆತು ಬರ್ತಾರ ನಿಕ್ಲು ಮತ್ತ ಒತ್ತಾಯ ಮಾಡ್ತಾರೆ ಶುರು ಮಾಡ್ತಾರೆ ಅರಸುಲು ನಲೊಂಜಿ ಮದಿಮೆ ಅವಳು ಅರಸುಲು ಮದಿಮೆ ಅವಳು ಬಂದಾಗ ಜನ ಆ ಪೂಜೆ ಅತ್ತ ಆ ಬಂದದ್ದು ಬಂಡುಜಿ ಆಣಾಯನಾಗಿ ಮದಿಮೆ ಆವಲಿ ಜಾಗೆಗೊಂಜಿ ಜನ ಅವಡತಿ ಜಾಗೆಗೆ ಜನ ಅವಳದು ಅನ್ನು ಮದಿಮೆ ಮದಿಮೆ ಆಪುನ ಎತ್ತು ವಂಶಾಭಿವೃದ್ಧಿ ಅವಳು ಅತ್ತ ಅಂಚ ಈ ವಂಶ ಇಜ್ಜಿನಾಂಡ ಅಪುತ್ರಸ್ಯ ಗತಿರ್ನಾಸ್ತಿ ಯಪಲ ಅಮ್ಮೆ ಅಮ್ಮದ ಮಗೆ ಪಿಂಡ ಬಂಡ ಅಮ್ಮೆ ಸ್ವರ್ಗೋಪೂಜೆ ಪೌತ್ರ ಪುಳ್ಳಿ ಪಿಂಡ ಪ್ರದಾನ ಮಲ್ಪೋಡು ಅಂಚ ನನ್ನ ಪುಳ್ಳಿನ ಬಡವರನ್ನ ಮಗನ ಬಡೆ ಓಡ್ಚ ಅಂಚಾದ ಈ ಕಾಲೋಡು ಐನು ಮಾತ ನಮ್ಮ ದೇವರ ಕೇಂದ್ರನೆಲ್ಲ ಪೂಜೆ ದೇವರಿದ್ದ ಸೀದಾ ಈ ಕಲ್ಜಿಗೋಡು ಬರ್ಪೂಜೆ ಆರಿತ ಬರ್ಪುನೆ ಬಿಡ್ತೇವೆ ದಾಯ ಗೊತ್ತುಂಡು ದುಂಬರಿ ಬುದ್ಧಿವಂತೆ ಈ ಕಲಿಗೊಟ್ಟು ತಪಸ್ಸು ಮಾಡ್ತೇಗೆ ಮೂಜಿ ಆಸೆ ದೀವೊಂದು ಒಂಜಿ ಆಗ ಬಡತನ ಇತ್ತು ಬಡತನ ಪೋಡು ಬಕ್ಕ ಆಯನ ಅಮ್ಮೆ ಕುರುಡೆ ಆಗ ಕಣ್ಣು ಬರೋಡು ರಡ್ನೆ ಮೂಜನೆದಾದ ಆಗ ಜೋಕುಲು ಇಜ್ಜಿ ಜೋಕುಲು ಬಿಟ್ಟೋಡು ಮೂಜಿ ಆಸೆ ದೀವೊಂದು ತಪಸ್ಸು ಮಾಡ್ತು ದೇವರು ಪ್ರತ್ಯಕ್ಷ ಪ್ರತ್ಯಕ್ಷ ಅದು ದಾದ ಬೋಡಪ್ಪ ಅಪ್ಪಣ ಸ್ವಾಮಿ ಇಂಕ ಬಡತನ ಉಂಡು ಬಡತನ ಪೋಡು ಅಮ್ಮೆರಿಗೆ ಕಣ್ಣಿಜ್ಜಿ ಕಣ್ಣು ಬರೋಡು ಬಕ್ಕಂಕ ಜೋಕ್ಲಿಜ್ಜಿ ಜೋಕ್ಲು ಬರೋಡು ಅವು ಮೂಜಿಲ ಬರೆಯಲಪ್ಪ ಯವ್ವಾನ ಒಂಜೇನಿಗೇನು ಇಂಬೆ ಬುದ್ಧಿವಂತ ಲೆಕ್ಕ ಮಾಡಿ ಲೆಕ್ಕ ಬಾರ್ದು ಬಂಡೆಗೆ ಅಪ್ಪಣ್ಣ ಎನ್ನ ಜೋಕುಲು ಬಂಗಾರದ ಬಟ್ಟಲ್ದು ಒಣಸು ಮಲ್ಪಿನೇನು ಎನ್ನ ಅಮ್ಮೆರು ಕಣ್ಣ ನಿಲಿಕ್ಕೆ ತೂವಡುದು ಕಂಡಿಗೆ ಆತು ಬರ್ತನಗ ದೇವರಾಣಿ ಓ ಮಗ ಈ ಏನಲ್ಲ ನಲಿಪಾವತ್ತ ನನ್ನ ಖರ್ಚು ಬಗ್ಗೆ ಅಲ್ಲಿ ಬತ್ತ ಅರಿತ ಮಾಡ್ಕೊಂಡು ನಿಂತಾರೆ ಅಂತಾದು ದೇವರ ಬತ್ತಿಗೆಲ್ಲ ಅನುಗ್ರಹ ತಿಕ್ಕು ನಲ್ಪಿನ ಕಾರಣಗೂ ನಾನು ರಡ್ನೆ ಹೊರ್ತೀನಿ ಮದಿಮಾಯದು ಅತ್ತ ಬೊಮ್ಮಕ್ಕೆ ಬೊಮ್ಮಕ್ಕೆ ಮದಿಮಾಯದು ಕಣ ಕಣ ಲೆತೊಂಬತ್ತೇನ ಲೆತೊಂಬತ್ತನ ವಿಧಿಲೀಲೆ ಬೇತೇನೆ ಇತ್ತು ತಾನು ನೆಲಹಿದ ಬೋಲ್ ಕಾರ್ಯವದು ಚೆನ್ನಹಾಡೆ ಅನ್ಯ ದೈವ ಬದೆ ನಮ್ಮ ಎಣಿಕೆದರೆ ಕೊನೆ ಲೋಕಡಂಜಿ ವ್ಯವಹಾರ നടത്തുന്നതല്ല ದೇವರಿಗೆ ಬಿಲೆನೇ ಇಜ್ಜಂದವು ಮಲ್ಲ ವೈದ್ಯರ್ಲ ಮರ್ದು ಮಲ್ತದ ಪನ್ಪುನಿ ಎಂಕ್ಲ ಮಲ್ಪುನಿ ಮಲ್ತದ ನನ್ನ ದೇವರನ್ನ ಇಟ್ಟುಂಡು ಇತ್ತ ಕೆಲವು ದೇವರೇ ಇಜ್ಜಿಂದ ಪನ್ಪುನ ವರ್ಗ ಶುರುವಾತನು ಏರು ದೇವರ ಇಜ್ಜಿಂದ ಪನ್ಪೇನಾಗ ಅಮ್ಮೇಲೆ ಇಜ್ಜಿ ಅಪ್ಪೆ ಬಣ್ಣ ವಿಶ್ವಾಸಡು ಇಂಚಿನ ಅಮ್ಮೆ ತೋಣು ಈ ಅಮ್ಮಾರ್ದಮ್ಮೆ ಅಮ್ಮಾರ್ದಮ್ಮೆ ಓ ವಿಜ್ಞಾನಿಗಳು ಪನ್ಪೇರು ಆ ಧೀಶಕ್ತಿಗಳ ತುಂಬ ದುಂಬು ತಿಕ್ಕುನಂಚಿನ ಒಂದು ದಿವ್ಯ ಶಕ್ತಿ ಉಂಡತ್ತ ಅಲ್ಲೇ ವೇದಾಂತೊಳಗೆ ಎಂಚಲೆತ್ತೇರಿ ನಿರಾಕಾರಶ್ಚ ನಿರ್ಗುಣೋ ದೇವ ದೇವರಿಗೆ ಆಕಾರ ಸ್ಪರ್ಶ ರಸ ಗಂಧ ನಾನು ಇಜ್ಜಿಗೆ ಅಂಚಿನ ದೇವರು ಎಂಕ್ ಸಂತಾನ ಭಾಗ್ಯನ ಒದಗಾಯಿ ಏರ್ನ ಮೂಲಕ ಈ ದುಂಬುದ ಬುಡದಿನ ಮೂಲಕನೇ ದುಲೆ ಮದನ ಕಿನ್ನೆಲೆ ಮೂಲಕನೇ ಅತ್ತ ಆ ಜೋಕುಲು ರಡ್ಡು ಪುಟ್ಟದಾಗೆ ಅವು ಸಂತೋಷದ ವಿಚಾರ ಐದು ಭಕ್ತ ಯಾರು ಯಾರಾದಿಜ್ಜಿ ಮಂತ್ರಿಲೆ ಐಲಿ ತೆರೆದು ಬರೋದು ಒಂದು ಎಂಟು ನಮಯನೆ ಕಳಕೊಡುದು ಅಲ್ಲ ಆಯೋಲ್ಲೇನ ಆಯೆ ಒಂಜಿ ಪೋಯಿನ ಬೇಲೆಯಲ್ಲಿ ಪೂರ ಮಾತೊಂದು ಬರ್ತಾನೆ ದಾನ ಬರಂದೆ ಜೋಕ್ರ ದಾನೆಯ ತಡ ತಡಾನಲ ಬೇಗ ಬೈದೆ ತಡಾನಲ ಬೇಗ ಬೈದೆ ಈರ್ಲ ಮಂತಿರ್ಲ ಪಾತಿರಂದು ಇಪ್ಪುನಾಗ ಇಡೆಟ್ಟು ಬರಿಯರೆ ಅಪ್ಪುಂಡೆ ಅಲೆ ಇರಾಡ್ದಂತ ಒಂದು ಕೆಬಿ ಗೊತ್ತೇ ಪಗ ಓಲು ಪಿರಾವು ಪಿರಾವುಡು ಕೆಬಿ ಕೊರೊಂದಿತ್ತಿನ ಅತ್ತಿ ಬುಕ್ಕ ಯಾನ್ ಪನ್ಪಿನೇನೆ ತಯಾರು ಮಾಡ್ತೊಂದಿತ್ತು ಎಂಚಿನ ಪನ್ಪಿನಿ ಹೌದಾನೆ ಸತ್ತದಲ್ಲ ಉಂಡ ಅಂಚತ್ತಿ ಈರ್ನ ಮಂಡೆ ಬೆಚ್ಚಡಿ ಈರು ಬೇತೆಟ್ಟೆ ಉಲ್ಲಾರ ಎಂಚನ ಯಾನು ಏತೆ ಮಂಡೆ ಬೆಚ್ಚಾಡಿತ್ತಲ್ಲ ವಿಷಯ ಬುಡಿದು ಹೋಯ್ತಾರೆ ಅವೊಂಜಿ ಸಂಗತಿ ಮತ್ತೊಂದಿಂದ ಈ ಈರು ಅಯ ಅವಲೇ ಉಂಟನೆ ಗಾಯನಂಚ ಬರೋಡ್ತಿ ಅವು ಕಲ್ಪೊಡಿಯ ಇತ್ತೆ ಇತ್ತೆ ಮತ್ತ ಇಂಚಿ ಬಾರ್ದು ದಾನ ಆತನ ಗೊತ್ತುಂಡ ಈ ಅರಸುನ ಬೇಲೆದಾಕಲು ಉಂಡತ್ತ ಈ ಪೀಠಗೂ ಕೈ ಕೊಡ್ದು ಬಾತೇರು ಏತೇನು ತೂತೇನು ಮೂಲೆ ಮೂಲೆ ಪೀಠೊಳಗೆಲ್ಲ ಸರ್ತಿ ತೆಕ್ಕ ದೊಂಕು ದೊಂತುದಾಯ ಬಾತೇರು ఆయన ಕಾರ್ಗಾಡ್ ಪೊಡ್ಚ ನಿಕ್ಕಲ ಕಾಲೋಡು ಬತ್ತ ಇತ್ತು ನಾವು ಐತ್ಲ ನಿನ್ನ ಅಮ್ಮನ ಕಾಲೋಡುದು ಓಡಾಂಡು ಆರೇ పండుగ ಕೊಡ್ತಿನ ಏರ್ನ ಕೈತಲ ಉಂತುನಗ ಏತು ದೂರ ಉಂತೋಡು ವೈದ್ಯತ ಕೈತಲ ಉಂತುನಗ ಏತು ದೂರ ಉಂತೋಡು ಆ ಪುಣ್ಯಾತ್ಮೆ ಇನಿಕ್ಕಲ ಉಲ್ಲೇರತ್ತ ದೇವರ ಮಲ್ಯಾರು ಆರು ನನಲ ಒಂದು 25 ವರ್ಷ ಬದುಕೋಡ ದಯ ಗೊತ್ತಿಲ್ಲ ಆರ್ನ ಪುದರ್ ಪನ್ಪರ ಈ ಅನ್ನವರಿ ಉಳ್ಳತ್ತ ಈ ಚಾಕರಿ ಮುಳು ಮಲ್ತೊಂದು ಅಂಚಾದ ದೂರ ಅಂತೀಯಲ್ಲ ಈ ಅಂದ ಚೌಂಕರ ಈ ಪೋಯಣ ಅಂದು ಪೋಯೆ ಎಂಚ ಉಳ್ಳೇರಿ ಆರು ಅಯ್ಯೇ ಈರ್ನ ಮಾಮಣ್ಣೆ ಅಂದು ಸೌಖ್ಯ ಉಳ್ಳೇರು ಸ್ವಾಮಿ ಹುಷಾರ್ಲೇರ ಎಲ್ಲಾರು ಕೇಂಡರ ಕೇಂಡೇರು ಕೇಂಡೇರು ಕೇಂಡರ ದನ ಅಣ್ಣ ಈರ್ನ ಮಾಮೆಲ್ಲ ಹುಷಾರ್ಲೇರು ಈರ್ನ ಮಾಮಿ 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 ಏಪಲ ಮಾಮಿ ಗಟ್ಟಿ ಬೋಡು ದಯನಪ್ಪ ಏಪ ಮದಿಮೆ ಅಪ್ಪನ ಇಲ್ಲಾಡ್ದು ಮಾಮಿ ಗಟ್ಟಿ ಒಂದು ಬೋಡು ಏನು ತಪ್ಪು ತೆರಿಯೋಡ್ಸಿ ಇನ್ನು ನಡಪುಡು ಯೋಗ್ಯತೆ ಆ ಪೊಂಜೆಗೆ ಉಂಡ ಆ ಪೊಂಜೆನ ಮಕ್ಕಳು ಮಗಳು ಇನ್ನು ನಡಪುಡು ಅದು ಈ ಕಂಚಲ ಬಿತ್ತು ಬಂಡ ಪಟ್ಲಗಾಯ ಹಾಕೊಂಡ ಚೌಕರ ಕಂಚಲೆ ಹಾಪಿನತ್ತೆ ಅವು ಅವೇ ಈಗ ಅವನಿ ಸುದ್ದಿ ತೆರಿಪಣಗ ಎಂಕ್ ತಡ ಅಂಡ ದಾನೆ ಯಾನು ಮದಿಮೆನಗ ಮಾಮಿ ಜಾನ ಮಾಮಿ ಮಾಮಿ ಜಾನ ದಾನೆ ನಿತ್ತೆ ಓದಿತ್ತನೆ ಕೊಂಜಿ ಈ ಪುಟ್ಟಿ ಬೆಟ್ಟಿಗೆ ಬಾಲೆ ಬುಲಿಪ್ಪು ಆ ಬಾಲೆಗೆ ಏರು ಬುಲಿಪ್ಪೆರ ಕಲ್ಪಾವೆ ಏರ್ಲಜ್ಜಿ ಆ ಬಾಲೆ ಬುಲಿಪ್ಪುನಿದಾಯೆ ಯಾನು ಈ ಕರ್ಮಭೂಮಿಗೆ ಬತ್ತೆತ್ತ ದೇವರೇ ನನ್ನೆಂಚ ಬದುಕುನಿ ಚಾ ಚಾ ಭೂಮಿಗೆ ಜತ್ತಿ ಸಾತಿ ಬುಲಿಪೇರೆ ಸುರು ಮಲ್ಪು ತೈತ್ರ ಹಿಡಿದು ಕೊಪ್ಪುನ ಪಾತೇರಿಸಿದಾಯೆ ಏರು ದಾನೆ ಬರ್ತೇನೆ ಎಂಕ ರಗಾಳೆ ಇಜ್ಜಿ ಜಯತ್ತು ಜಯ ಬಿಟ್ಟಲ್ಲ ಮಣಿಪಾಂಡವು ಅಂಚನೆ ತಾಯ್ತನಕರು ಪುಣ್ಯಾತ್ಮರಿಯ ಅವಳಾತು ಸ್ವಾಮಿ ಅಪ್ಪೆಡ ಪಾತೇರಿಯಾನೆ ಅಪ್ಪೆಡ ನಿನ್ನ ಅಪ್ಪೆಡ ಅತ್ತೆ ಆ ಮದನ ಗಿನ್ನೆಡ ಎಂಚ ಅಯ್ಯ ಐಟ್ಲ ಆ ಜೋಕುಲ ಮೋನೆ ತೂನಗ ಉಂಡತೆ ಜೋಕುಲ ಜೋಕುಲ ತೀಯಾನ ಜೋಕುಲ ತುಯ್ಯ ತೂದು ತರ್ಕದು ತಟ್ಟದು ಬರ್ತದೆ ಅಂದ ಅಲೆ ಮಂತ್ರಿಲೆ ಆಯೆ ಜೋಕುಲ ತರ್ಕಿಗೆ ಜೋಕುಲ ಮೋನೆ ತೂನಗ ಆಯನ ಬಡವು ಬಾಜಿಯಲ್ಲಿ ಪೂರ ಮದತ್ ಹೋಗುಂಡು ಹೌದು ಕವಿತಾ ಒಂದೇರೆ ಐಟ್ಲ ಆ ಪೊಣ್ಣು ಬಾಲ್ಯದ ಮೋನೆ ತೂನಗ ಉಂಡತೆ ಭಾರಿ ಸಂತೋಷ ಆವೊಂದುಂಡು ಸ್ವಾಮಿ ಪೊಣ್ಣು ಜೋಕುಲು ಪೊಣ್ಣು ಪೊಣ್ಣು ಬಾಲದ ಮೋನೆ ಈ ಲೆಕ್ಕನೆ ಪೊಣ್ಣು ಬಾಲದ ಮೋನೆ ಈ ಲೆಕ್ಕನೆ ಅವು ಅಂಚನೆ ರೂಢಿ ಅಂಚನೆ ಆಣು ಬಾಲೆ ಅಪ್ಪೆ ಲೆಕ್ಕ ಪೊಣ್ಣು ಬಾಲೆ ಅಮ್ಮಲೆ ಎಂಚ ಪೊಣ್ಣು ಬಾಲೆ ಅಮ್ಮ ಲೆಕ್ಕ ಆಣು ಬಾಲೆ ಅಪ್ಪೆ ಲೆಕ್ಕ ಆಣು ಬಾಲೆ ಅಮ್ಮ ಲೆಕ್ಕ ಪೊಣ್ಣು ಬಾಲೆ ಅಪ್ಪೆ ಲೆಕ್ಕ ಲೆಕ್ಕ ಆಣು ಬಾಲೆ ಭಜನೆ ಮಾಡ್ತೊಂದೆ ಉಳ್ಳಾರತ್ತ ಅಂಚತ್ತು ಪನ್ಯ ಸಂತೋಷದು ಖುಷಿ ಆವೊಂದು ಸ್ವಾಮಿ ಜೋಕು ಜೋಕು ಅಮರ್ ಜೋಕು ಅಮರ್ ಜೋಕುಲು ನಾನವನ ಖುಷಿಯ ರಡ್ಡು ಅಮರ್ ಜೋಕುಲು ರಡ್ಡು ಅಂಡ ಅಮರೇಯ ಬುಕ ರಡ್ಡು ಅಂಡ ಅಮರೇ ಅಮರ್ ರಡ್ಡು ಅಮರ್ ಮನ್ನೆಡ್ಕ ರಡ್ಡು ನಲ್ಪನ ಕ್ರಮ ಇಜ್ಜಿ ಅವು ಕೆಲವುಂಡು ರೂಢಿ ತೀರ್ಥರೂಪ ಸಮಾನರಾದ ತಂದೆಯವರಿಗೆ ಓಲೆ ಬರೆಪು ಸಮಾನರಾದ ಅವಳ ಅಮ್ಮೆಂಬಾಗ ಬೇತೇನು ಬಕ್ಕಂಜಿ ಬೆಂದ್ರಿಗೂ ತೂವಾಡ್ನಿ ಬೆಂದ್ರಿಗೆ ಅಂಚಿನಗೆ ತೂವಾಡ್ನಿ ಗಂಜಿಗಾರಿ ಮಾಡ್ಮಿದೆ ಸಾದಿ ಒಡೆ ಹೋಗುದು ತಾದಿ ಪಾಪುನಾಡಿಗೆ ಹೋಗುದು ಅವು ಒಂಜಿ ರೂಢಿಯ ಅಯ್ಯ ಅಯ್ಯ ಬಂಡೆ ಅಂದವು ಪಲ್ಲಕ ತೂದು ಬತ್ತ ಅಣ್ಣ ಎಂಕ್ಲ ತೂವಾಡು ನೋಡ ಅಣ್ಣ ತೊಟ್ಟಿಲ ಬಾಲೆ ತೊಂದು ಬರ್ರೆ ಏಪ ದಿನ ಅಂದ್ ಕೇನೆರತ್ತ ದಿನ ಇಜ್ಜಿ ದಿನ ಮುಟ್ಟ ಬತ್ತಿನಿ ಸ್ವಾಮಿ ಏರೇಗಿ ಈ ಏರೆಗೆ ತೋಜ್ಪಾವುನಿಯಾ ದಿನ ಮುಟ್ಟ ತೋಜ್ಪಾವು ದಿನ ಮುಟ್ಟ ಮುಟ್ಟ ಮಾಡಿದ ಎನ್ನ ಎನ್ನ ಮನೆ ತೋಜ್ಪಾಬೆ ಬುಕ್ ಆಯ್ ಆಯ್ ಎಕ್ಕಡ ಬುಕ್ಕ ತೂವೊಂದು ಆನ ಮತ್ತ ಕುಸೇಲು ಈರರ ಮಣಿಪಂದ ಗುಲ್ಲೆ ಇಂಚಿನ ಮಣಿಪಂದ ಪಂಜಿತಾಡ್ನಾಗ ಗುರಿಕೆನ್ ತುಳಗ ಪೋಡಿಗೆ ಆತ ಇದು ಈರ್ಲ ಕೇಳ್ನೆಂದು ಆ ಈರ್ಲ ಕೇಳ್ನೇನು ಮಣ್ಣೆ ಬೊಕ್ಕ ದಿನ ಏರೆಗೆ ಏರು ಲೋಕೋಡಿ ಏರು ಏಪ ಏಪ ಅತ್ತಿ ಎಲ್ಲನೆ ಎಲ್ಲನೆ ಅಂದು ಸ್ವಾಮಿ ಮಂತ್ರಿನಿ ಪಾರಿಸತಸಲಾನ ರಾಣಿ ಇರುವೆರೆ ಜೋಕುಳಿನ ಒಟ್ಟು ಆಗ ಆಗ ಮಾವಯ್ಯ ಮಂತ್ರಿನಿ ಬಾರಿ ಸಂತಸಲಾನ ರಾಣಿರುವೆರೆ ಗೋಕುಳೆ ಒಟ್ಟು ಸೇರುವಳ್ ಪೂನುಲ ಲೆತ್ತಪ್ಪರುಡೊಲಿತ್ತೆ ಸೇರುವಳ್ ಪೂನುಲ ಲೆತ್ತಪ್ಪರುಡೊಲಿತ್ತೆ ಮುಲ್ತೇರು ಪೋಪಿನ ಪಂಪನೇ ಮಾರಯ್ಯ ಮಂತ್ರಿನಿ ಬಾರಿ ಸಂತಸಲಾನ್ ರಾಣಿ ಇರುವೆರೆ ಜೋಕುಳಿ ಒಟ್ಟು ಬಾರಿ ಸಂತಸ ಚೋತ್ರ ರಾವಂದೇರೆ ಮಂತ್ರಿನ ಯಾರು ರಡ್ಡಬಾಲ ತಮ್ಮೆ ಅನ್ನಂದಿ ಒರಾಣಿ ಒರ ಅಂದ್ರೆ ವಾ ಅವಳಿ ಜವಳಿ ಅನ್ನ ಜೌಲಿ ಮಕ್ಕಳು ಏ ಜೌಲಿ ಜೌಲಿ ಮಕ್ಕಳು ನಿನ್ನೆ ಈರ್ನ ಜೋಕುಲು ಅಮರ್ ಜೋಕುಲು ಈರ್ನ ಜೋಕುಲು ಜೌಲಿ ಮಕ್ಕಳು ಅಂಚತ್ ಅವಳಿ ಜವಳಿ ಅನ್ನಂದಿ ಅಂದ್ರೆ ವಾ ಈ ಅಮರ್ ಜೋಕುಲೇಡು ವಾ ಇತ್ತಂದು ವಿಷಯ ಪ್ರಸ್ತಾಪ ಮಲ್ಪುನ ಹೊತ್ತು ಅಡ ದಾನೇಂಡು ಒಂಜಿ ಬೊಚ್ಚ ವಿಷಯ ಬೋಡು ಬೋಡು ಅಂಚಾದ ಪನ್ಪುನಿ ವಾ ಈ ರಡ್ಡ ಜೋಕುಲೇಡು ಅಂದಿ ಸುರು ಪುಟ್ಟಿನ ಬನ್ ಓ ಅವು ಮಲ್ಲಬಾಲೆ ಮಲ್ಲ ಬಾಲೆ ಬವು ಮಲ್ಲಬಾಲೆ ಓ ಸುರೂಗು ಭೂಮಿಗೆ ಪೂರ್ಣ ಉಂಡತ್ತ ಅಂದಿ ಅವು ಮಲ್ಲ ಬಾಲೆ ಅತ್ತು ಒಕ್ಕ ಅವು ಎಣ್ಣೆ ಬಾಲೆ ಹಾ ಸುರುತ್ತ ಮಲ್ಲ ಬಾಲೆ ಬೊಕ್ಕ ಬರ್ಪುನಿ ಹಾ ಐಕ್ ನಳಿಕಾ ಶಿಶು ನ್ಯಾಯ ಅಂದ್ ಅವೆಂಚ ಗೊತ್ತಿಜಯ ಒಂಜಿ ನಳಿಗೆದ ಉಲಾಯಿ ರಡ್ಡು ಗೋಲಿಂಗ್ ಬಾಡ್ಲಿ ಗೋಲಿನ ಪಾಡ್ದು ಆ ಗೋಲಿನ ಗೆಪ್ಪುಲೆ ಬಿರ ಗೆಪ್ಪುನಾಗ ಸುರು ಬರ್ಪುನಿ ಅವು ಹಾ ಹಾ ಬುಕ್ಕ ಬಾಡ್ನವ ದುಂಬು ಬಾಡ್ನವ ಬೊಕ್ಕ ಬಾಡ್ನಿಯ ಅಂದ ಅಂಚಾನೆ ಈ ಅಮರ ಜೋಕ್ಲೇಡಿ ವಾ ಸುರು ಭೂಮಿ ನಾವು ಮಲ್ಲಬಾಲೆ ಎಲ್ಲ ಬಾಲ ಐದು ಒಕ್ಕ ಬತ್ತಿನ ಮಲ್ಲ ಬಾಲೆ ಹಾ ಬೊಕ್ಕ ಬತ್ತಿನ ಮಲ್ಲಬಾಲೆ ಅಂಚಾನೆ ಎಂಚಲೆ ಪಡಿ ಯಾನು ಅಮರ ಜೋಕು ಅಮ್ಮೆಂದ ಜೋಲಿಗೆರ್ದು ಸುರುಟ್ಟು ಬೂರ್ನೆ ಒಂಜಿನೆ ಬೊಕ್ಕ ಬೂರ್ನೆ ರಡ್ನೆ ಒಂದಂಚತ್ತು ಒಂದು ಒಂಜಿನೆ ಆ ಲೆಕ್ಕಾಚಾರ ಅವು ಇತ್ತೆ ಮಾತ್ರ ಅವು ಬದಲ್ತು ನಮ್ಮನ್ನು ಬದಲ್ತಾರ ಪೂಜಿ ಕಟ್ಟಳೆ ಲೆಕ್ಕೋಡು ಮಲ್ಲಬಾಲೆ ಎಂದು ಆ, ಆ, ನಾ, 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 ಅಂಚಾನೆ ಆ, ಎಂಚನೆ ಅವರು ಇತ್ತ ಅಮರ ಜೋಕುಲು ಪುಟ್ಟಾನು ಪಂಡಿ ಸಾತಕ ನಮ್ಮ ಬೂಡು ಬೆಳಗಿನ ಅರ್ಥ ಮಕ್ಕಳಿಲ್ಲದ ಮನೆಯು ಕೊಳೆತು ನಾರುವ ಕೇರಿ ವಾ ಇಲ್ಲಾಡಿ ಜೋಕುಲಿಜ್ಜ ಆ ಇಲ್ಲಿ ಮಸಣದ ಲೆಕ್ಕ ನೋಡ್ದು ಕಡೆ ಅತ್ತ ಅಂದು ಅವೇ ಜೋಕುಲು ಬಲತ್ತದ ಮಲ್ಲೇದತ್ತ ಸತ್ಪ್ರಜೆಕ್ಲಾಪುನಿ ಅಕ್ಕಳಿಗೆ ವಿದ್ಯೆ ಬುದ್ಧಿ ಕೊಡದತ್ತ ನಾವು ಮಲ್ಲೆ ಮಲ್ಪುನಿ ಬಾಲ್ಯದೊಳ ಅಕ್ಕರದಿ ಮಕ್ಕಳಿಗೆ ವಿದ್ಯೆಗಳ ನರಿಪದಿರ್ದೊಡೆ ಕೊಂದಮ್ಮ ತೆರಿನಕ್ಕಳ ಪಾತೆರು ಅಂಚಲ್ಲ ಇನ್ನೇಳಿದೆ ಆ ಬಾಲ್ಯನು ಮೂರು ಕಲತ ಜೋಕ್ಲಿನ ಮೂರು ತಾಂಕೊಡು ಇಂಚೊಂಜಿ ಆಸೆ ಕಾತು ಆಯ್ಲಾತು ಬೇಗನೆ ತಂದು ಬರಲ್ಲ ಎಲ್ಲನೇ ತಿನ್ನು ಐಟ್ಲ ಈರ್ನಾಥ ಮಲ್ಲ ಪುಣ್ಯಾತ್ಮಿ ಬುಕ್ಕೊರಿ ಇಪ್ಪೇರಯ್ಯ ಆನಗ ಆಣುಲ ಅಂದು ಪೊಣ್ಣಗಲ ಪೊಣ್ಣುಲ ಅಂದು ಆಣುಲ ಪೊಣ್ಣುಲ ರಡ್ಡು ಜೋಕುಲು ಇದೇ ಅಂದತ್ತ ಪುಣ್ಯಾತ್ಮ ರಡ್ಡು ಜೋಕುಲು ನಮ್ಮೆ ತೊಟ್ಟಿಲ ಬಾಲೆಲ್ಲ ತೊಂದರೆ ಇಂಥ ವ್ಯವಸ್ಥೆ ಆವಡತ್ತ ಲೆತ್ತಲ್ ಬರ್ರೆ ಪೋಡತ್ತ ಪೋಡ್ದಲ್ಲ ಬಿದಾಡೋಡ್ಚ ಬಲ್ಪನಗ ಬಿದಾಡು ಯಾರು ಯಾನೇ ಬೋಡ್ಲದಾರೆ ಯಾನೇ ಬಿದಾಡ್ದು ಬಾಬು ಅಮ್ಮೇನೆ ಬೋಡ್ಲೆ ತಾರ್ನ ಕ್ರಮ ಉಂಡ ನೇರಾಣಲ ಹಿರಿಯಾಕೊಡ್ಬೋದು ಅವನು ಒಂದು ಕರ್ಮ ಪ್ರಕಾರ ನಡತದ ಬೊಕ್ಕ ತೊಟ್ಟು ಬಾಲ್ಯ ತುಂಬ ಬರ್ಪಿನ ಕರ್ಮ ಸ್ವಾಮಿ ಸರಿಯ ಎಂಚ ಗೊತ್ತುಂಡ ಈ ಕಟ್ಟುನಾಂಡಲ ಬಿದ್ಕೊಲಿ ಕಟ್ಟಲೇನು ಅಂಚಿಂಚು ಮಲ್ಪೆರೆ ಕಟ್ಟು ಕಟ್ಟಲೆ ಅತ್ತ ಅಪ್ಪನ ಕಟ್ಟುನ ಬಲಿಪೆರ ಕಟ್ಟಲೇನು ಅಂಚಿಂಚು ಮಲ್ಪೆರೆ ಇಂದು ಕಟ್ಟಳೆ ಅತ್ತ ಇತ್ತೆ ಪುದ್ವಾರ ಒಣಸು ಮಲ್ಪನಾನಿ ಪಣಿಯರು ನೆಂಕಲ ಪುದ್ವಾರ ಒಣಸು ಮಲ್ಪ ಐಕ ಗುರು ಹಿರಿಯಾಕಲ ಅಪ್ಪಣೆ ಇಂದು ಪಣೋಡು ಇತ್ತೆ ಪುದ್ವಾರ ಇಜ್ಜಿ ಮನ್ಕ ಒಲ್ತುದು ಕಂಡೋನೆ ಇಜ್ಜಿ ಈ ಕಂಡು ಇತ್ತಿನ ಕಂಡೋಡ್ಲ ಪುಲೆ ವರಪುಜಿ ತಾಯೇ ಇತ್ತದ ಜವಂದಡಿಕಲೆಗ ಇಜ್ಜ ಜವಂದಡಿಕಲೆ ತೇಯಿ ಕೊಯ್ಯರ್ಲ ಗೊತ್ತಿಜ್ಜಿ ಸೂಡಿ ಕಟ್ಟೇರ್ಲ ಗೊತ್ತಿಜ್ಜಿ ಎಂಚಿನಂದೇ ಗೊತ್ತಿಜ್ಜಿ ಆ ನಡು ಪ್ರಾಯಕಾರಿ ನಾವು ಕಂಡೋಡುಲ್ಲ ಅವಳ ಈ ಕಂಡೋಡು ನೇಜಿ ನಡೊಂದು ಪಾತೇರು ನೆಂಚಿನವು ಅಲ್ಪದ ದೋಸೆ ದಪ್ಪ ಮುಲ್ಪದ ಚಟ್ನಿ ತೆಲ್ಪು ಆಳು ಆಯನೊಟ್ಟು ಬಾರು ಆಳು ಮೇಲೊಟ್ಟು ಬಾರು ಇದನ್ನೇ ಬಾತಿರು ಬೊಕ್ಕ ಕಂಡೋಡ್ಲ ಬುಳೆ ಬರ್ಪುಜಿ ಅಣ್ಣ ಅವಳು ಮಾತ ಅಂಚ ಅನ್ನಲ್ಲ ಮೂರು ನಲವರೆಗೆ ಪನ್ಪುಣಕ್ಕೆ ಜಾಗೃತನ ಯಾನು ಬುಡ್ಯರ ಬಲ್ಲಿದೆ ಐಕು ಬಡ ಹಿರಿಯಾಕುಲು ಬೋದುಲೆ ತೊಂದು ಬರ್ಪಿನ ಇತ್ತೆ ಹಿರಿಯಾಕುಲು ಏರು ಹಿರಿಯಾಕುಲು ಏರುಲ್ಲೇರಯ್ಯ ಹಿರಿಯಾಕುಲು ಏರ್ನ ಅಜ್ಜರು ಇಜ್ಜರು ಆರು ಬೋತೇರೆ ಅಜ್ಜರು ಬೋತೇರೆ ಉಳ್ಳೇರು ಹಿರಿಯಾರು ಉಳ್ಳೇರು ಇಜ್ಜರು ಸ್ವಾಮಿ ಉಳ್ಳೇರಿಯಾ ಏರಯ್ಯ ಹಿರಿಯಾರು ಹಿರಿಯ ಏನ ಚಾರ್ ಮಾಡಿದಲ್ಪ ಹಿರಿಯ ಭೂತಾತ್ಯ ಹಿರಿಯಾರು ಈ ಜಾಗೆ ಹಿರಿಯಾರು ಆರೇನೇ ಕಡಪುಂಡದಾರೆ ಆರೇನು ಕಡಪು ಆರು ಒರಿಯೇ ಪುಣ್ಯ ಮಂತ್ರಿ ಒಡಿ ಹೇಳ ಏ ಪಾಡಿಗೆ ಹೋಯಿ ಬತ್ತಿನಿಯಪ್ಪ ನನ್ನ ಪೋಪಿನಿಯಪ್ಪ ಬರ್ಪಿನಿಯಪ್ಪ ಒಟ್ಟಿಗೆ ಅಪ್ಪಣ ಏನ್ ಸರ್ತಿ ಆಪುಂಡು ಒಂದು ಒಂದು ಅಂಚತ್ತು ಸ್ವಾಮಿ ಈ ಪೋಪಿನ ಬರ್ಪಿನ ಅವುವೇ ನನಗೆ ಮೇಲೆ ಅಪ್ಪೆಲ್ಲ ಅಯ್ಯೆಲ್ಲ ಬಂತೇರು ಎಂಚ ಏರು ಬತ್ತು ಜಿಡ್ಲ ಮಲ್ಲೆತ್ತು ಚೊಂಕ್ರ ಈ ಬತ್ತದೇ ತೀರೋಡು ಒಂದು ನಾನೇ ಮುಲ್ಪ ಜಾಗಿಜ್ಜ ನನಗೆ ಎಂಚಿನ ಹಿರಿಯರೇ ಹಿಂದೆ ಇರಗಿ ನಂಜೇ ಇರೆ ನಾಳು ಮಾತು ಬುಕ್ಕ ದಾದೆ ಸ್ವಾಮಿ ಆ ಎಕಡೆ ಬುಕ್ಕ ಅಲ್ಲು ಬರ್ತದೆ ತೀರೋಡು ಎಂಜಿನ ಕೈ ಈತ ಎಂಗ್ಲ ಮಾತ ಹಿರಿಯಾಗ್ಲಿ ಇಪ್ಪನಾಗ ನಂಜೆ ಮಾತಾರೆ ಹೆಚ್ಚಿಗೆ ಬುಕ್ಕ ಎಂಚಿನ ಬಾತೆ ಯಾನೆ ಆವು ಬಂಡದು ನಾಲೈನು ಮಾರ್ದು ಬೈದೆ ನಾಲಾಯಿನೇನು ಮಾರ್ದು ಒಂದು ಮಾತ ಕಂಜಿಗಾಯಿ ಕಂಜಿ ಅತ್ತೆ ಅವಳು ನಾಲಾಯಿ ಮಾರ್ದು ಬೈದ ಅತ್ತ ನಾಲೈನು ಮಾರ್ದು ಬೈದೆ ಪಂಡ ಪಾತ್ರ ಕೊಡ್ದು ಬೈದ ಅಂದು ಅಂದು ಸ್ವಾಮಿ ಐನು ತಪ್ಪೆರ ಬಲ್ಲಿ ಲೋಕೊಡು ಪಾತ್ರ ಮಲ್ಲೆ ಅತ್ತ ಆಲೆಗೆ ಈ ನನ್ನ ಆಂಡು ಅಂಚಾದ ಈ ಪೋಂಡ ಮೂಲಿತ್ತೆ ತೂರೋಡ್ಚೆ ಮೂಲು ತೋರಣದ ವ್ಯವಸ್ಥೆ ಅವಳು ಸೋರಣ ತೋರಣ ಒಂದು ಐದು ಬೊಕ್ಕ ಕುರ್ದಿ ನೀರು ಅವಳು ಕುರ್ದಿ ನೀರು ಹೌದಾ ಇದೆಯಾ ಮಂಜಲ್ಲ ಒಂದುಲ ಬಾರ್ದು ಮಂಜೊಳ್ಳ ಉರಿ ನೀರು ಮಾರೆ ಬಾರ್ದು ಅವು ಜೋಕುಲು ಬಾಲೆಯಲ್ಲಿ ಉಲಾಯಿ ಬಣ್ಣಾಗ ಅಕ್ಲೇನು ಸೊರಲ್ಪರ ಸೊರಲ್ಪುಡಿ ಒಂದೊಂದು ತರೆ ತೊರಲ್ಪು ಐಟೊಂದು ಆರಾಗೆ ಬೋಡು ಆರಾಗೆ ತಾರಾಯಿ ಅಂದಂದು ಎಂಚಿನ ಗಡಿ ನೀರು ಬಾರ್ದು ಇಂಚ ತೊರಲ್ತದೆ ಆರಾಗೆ ಎಂದೆತ್ತದೆ ಆರ ತಾರಾಯಿ ಅನ್ನನ್ನು ತಾರಾಯಿ ಎಂದೆತ್ತದೆ ಅವು ಅಲ್ಪ ಮೂಜಿ ಸಾದಿ ಗೋಡಿನಲ್ಪ ನೆಲಕ್ಕೆ ಹಾಕು ಮೂಜಿ ಸಾದಿ ಗುಡಿ ಅವಳು ఆయన ಗುಡ್ತಂಗಾಡ್ದ ఆయన ಬಾಕಿಲಿಗೆ ನಿಕ್ಲಾ ಮುಗಿ ಇರ್ಬೇಕಲ್ಲ ಉಂಡು ಅಂದಯ ತಲೆ ತುಳಲ್ತಿ ಬೊಕ್ಕ ಐಟ ಅನಿಷ್ಟ ಮತ್ತ ಐಟ ಆಯ್ಜ ಐನು ಕೊಡದ ಬೂಡಂಗಡ್ಡ ಬಾಕಿಲ್ ದಾಯ ಹಾಕೋನಿ ಎಂಚಿನ ಸ್ವಾಮಿ ಒಂಜಿ ಗುಂಡೋಗಿ 25ಗೆ ತುನಿ ಪೋಪೇನೆ ಅಂದತ ಐಕಾಯನ ಬಂಜಿದ ತುನ್ನ ಹೆಣ್ಣು 25ಕ್ಕೆ ಮಾರು ಬೊಕ್ಕೊಂಜಿ ಅವೇನ ಇಲ್ಲಾಡು ಒಂಜಿ 7 ತಿಂಗಳು ಬಿಟ್ಟು ಇಪ್ಪು ಅಂದ ಇಂಚ ಮಲ್ತು ಅವೇನ ಅವು ತಿಂತು ನಮ್ಮದಾಯ ಪೂಜಿ ಸಾದಿ ಏರ್ಲ ಫೋನ್ ಅಂಚ ಅಂಚ ಐಕು ಮಾಡ್ತಾರೆ ವ್ಯವಸ್ಥೆ ಮಂತ್ರಿ ಮಂತ್ರಿ ನೋಟು ಜನ ಅಲ್ಲ ಇಲ್ಲ ಉಲ್ಲತ್ತ ಒಟ್ಟಿಗೆ ಪಂಡ ಹೋದು ಬರು ಬಚ್ಚು ತೀರಿ ಹೋದು ಬರೆ ಹೋದು ಬರೆ ಕೊಲ್ಪನಾಗ ಬಾರೆ ಗೊತ್ತು ನೆಂಕು ಏನಿದೆ ಮನ್ಪುರು ಯಾನು ಬನ್ನೆಡು ಕವಿದಾಡು ಕಾಂಡೆ ಬೇಗ ಈ ಬಲ್ಪಣ್ಣಗ ತಯಾರಿ ವ್ಯಾಪಾರ ಕೊಲ್ಪನಾಗ ತಯಾರಿ ವ್ಯಾಪಾರ ಇದಾರೆ ಗೊತ್ತು ನೆಂಕು ಬೇಗ ಬರೋದಿಲ್ಲ ತರಗತ್ತ ತೋವಳ ಪುರನು ಹಿರಿಯ ರಾಣಿಲ ಬೆತ್ತು ತಮರು ಗೋಕುಳಲುಂಟು ಹಿರಿಯ ರಾಣಿಲ ಬೆತ್ತು ತಮರು ಗೋಕುಳಲುಂಟು ಬರುವಳಿಗೆ ಹಾಳಾಡು ಕಾರ್ಯ ಬರುವಳಿಗೆ ಹಾಳಾಡು ಕಾರ್ಯ ಕರಿಯಳ ಬೊಮ್ಮಕ್ಕೆ ಹಾಳಾಡು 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 ಹಾಳಾದು ಬೋಡು. ದೇವರ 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 ಬಲೆ ಬತ್ತಿನ ಕಾಲನೆ ಅಂದ್ರೆ ಪೊಣ್ಣ ಜೋಕುಲು ಮದುವೆ ಪಿರಿದಾಯಗ ತನ್ನ ಸೊರ್ಕುಳು ಜಪ್ಪಡವರತ್ತು ಆ ಇಲ್ಲದ ಸೇರಿದು 5 ಮಕ್ಕಳನ್ನು ಜೋಕುಲಿಗೆ ಜನ್ಮನ ಕೊಡ್ದು ಅದನ್ನ ಜೀವನ ಪಾವನ ಮನ್ಪೋಡುಗೆ ಉಂಡ ಎಂಕವು ಚಿಕ್ಕಿತ್ತಾದರೆ ಕೊಂಡು ಮದ್ಮೈನೆ ನಾನು ಪಂಜಿ ಬತ್ತಿನಾರೆ ಗತ್ತ ಅಂದಪ್ಪ ದೇವರ ದೇವರ ಹತ್ತು ಪೆತ್ತಾರೆ ಪೋತಿನಾಲು ಪರ್ಪುಳಿಗೆ ತೊಟ್ಟಿನ ಬಾಲ ಸಬೆತ್ತ ಅಂದ್ರೆ ದೇವಿಯ ಕೊರ್ನಾಗ ರಡ್ಡು ವಾರನೆ ಕೊಡ್ತೀರ ತಲೆಗೆ ಹೆಂಗ್ ಮುಂಜಿನ ಚಾಂದ ಪೋಂಡೆ ಚಾಂದಾದ ಬಂದ ದೇವರಿಗೆ ಅನ್ನೆ ಆವಡು ಯಾನ್ ಇತ್ತಿನ ಮುಟ್ಟ ಆ ಮೊದಲ ಕಿನ್ನೆ ಬತ್ತಿಲ್ಲ ಸೇರಲ್ಲ ಬುಡೆ ಬುಡೆ ಯಾನ ಸೈತ್ಯಲ್ಲ ಬುಡೆ ಅದನ್ನ ಬತ್ತಿಲ್ಲಕ್ಕೆ ಸೇರರೆ ಆ ಅಂದು ಎನ್ನ ಕಂಡನೆ ಕಾತೋದಿಲ್ಲ ಏಪ ಬರ್ಪೇರು ಏಪ ಬರ್ಪೇರು ಏಪ ಬರ್ಪೇರು ಬಂದದ್ದು ನಾಳೆ ಬುದ್ಧ ಮಂತ್ರ ಕಾತದು ಪಡು ನೆಕ್ಕು ಸರಿಯಾದ ಬುದ್ಧಿ ಯಾನು ಕಲ್ಪಾಜಿ ಯಾನು ಬೊಮ್ಮಕ್ಕೆ ಅತ್ತಿ ಅಂದಪ್ಪ ಎಂಚ ಎಂಚ ಅತ್ತಿ ಎರಡೇ ಬತ್ತುಡುತ್ತೆ ಆ ಅಕಲದ ಮಕ್ಕಳ ಬೇಲಾಪಿನ ಅತ್ತಿ ನೆಕ್ ಸರಿಯಾದ ಒಂದು ಜನ ಬೋರ್ಡ್ ಬಂದು ಯೋಚನೆ ಮಂತಿದೆ ಉಳ್ಳರತ್ತಾರಮ್ಮನೆ ಮಂತ್ರಿ ಯಾನ ಪಲ್ಲಕ್ಕಕ್ಕೆ ಏನಾರು ಅರಣ್ಯ ಪ್ರಾದು ನೆಕ್ಕೊಂದು ಸರಿಯಾದ ಸಾಧ್ಯತೆ ಪದು ಕೊರ್ಪೆ ಮಂತ್ರಿ ಬನ್ನಿ ಕೈ ಮುಗಂಡ ಕೈ ಮುಗಂಡ ಕೆಂಚ ಉಳ್ಳಾರ ಮಂತ್ರಿಲೇ ತೊಂದರೆ ಅಜ್ಜಿ ತೊಂದರೆ ಜೊತೆ ಮುಗೀರು ಮೂಡಿತ್ತಿನ ಮುಟ್ಟ ಇರೇಗೆ ತೊಂದರೆ ಬರಂದು ಅವಳ ಯಾರಿತ್ತಿನ ಮುಟ್ಟ ಇರೇಗೆ ತೊಂದರೆನೇ ಬರಂದು ಅಂದಪ್ಪ ಅಂದಪ್ಪ ಬಕ ಎಂಚ ಒಳ್ಳೇರಿ ಇಲ್ಲಡೆ ಎಂಚ ಒಳ್ಳೇರಿರ್ನ ತೊಂದರೆ ಜಪ್ಪ ಅಕಲ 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 ಜೀವನ ಮಾಡ್ತೊಂದುಳ್ಳೇರು ಒಂದಪ್ಪ ಯಾನು ಬೆಂದಿದ್ದು ಕಣತು ಪಾಡುವೆ ತಿಂದದ್ದು ಬುರೋನು ಆ ಜೋಕುಲು ಆತೆ ಆಂಡ ಒಂಜಿ ವಿಷಯ ಮಂತ್ರಿಲೆ ಇರೇಗೆ ಜೋಕುಲು ಐತಿ ಜೋಕುಲು ದಾದ ಪನ್ಪುನು 4 ಜೋಕುಲುಲ್ಲ 4 ಜೋಕುಲ 4 ಜೋಕುಲು ಬೊಡದಿನ ತಾಂಕರೆ ಇರೇಗೆ ಬಂಗಾಪುಜಿ ಬಂಗಾಪುಂಡೆ ದಾನೆ ಮಲ್ಪುನ ದೇವೇರ ಕೊರ್ನ ದಕ್ಕೇರ ಆಪುಂಡ ಆ ಪೂಜಿ ದೇವೇರ ಕೊರ್ನ ಪ್ರಸಾದ ಇರೆ ಅತ್ತೆ ಅತ್ತೆ ಮಾತೆಲ್ಲ ಅತ್ತೆ ಬೋಡು ಬಣ್ಣ ದೇವರ ಜೋಕುಲಿನ ಕೊರ್ಪೇರೆ ಕೊರ್ಪುಜೇರು ಐಕತ್ಯ ಅಲ್ಲಿ ಎತ್ತೀನಿ ಯಾರ ದಾಯಿಗೆ ಎತ್ತೆ ಬಂದಿದೆ ಗೊತ್ತಾನೆ ಗೊತ್ತಾಯ್ತು ಕಾಣಪ್ಪದ ನೆಪ್ಪುಳಲ್ಲ ವಿಷಯ ಬಂದು ಇಲ್ಲೆತ್ತು ಮಂತ್ರಿಡೋ ಪಂಡಳ ಲೆತ್ತು ಮಂತ್ರಿಡ ಪಂಡೊಳ ಲೆತ್ತ ಪರಿಯರ ಪೋಪಕಿಯನು ಲೆತ್ತ ಪರಿಯರ ಪೋಪಕಿಯನು ಆಲು ಪತ್ತು ಪಕ್ಕರ ಬಲಿಡು ಆಲು ಪತ್ತು ಪಕ್ಕರ ಬಲಿಡು ಪಂದು ಈ ನಿಜವಾದ ಎಂಕುಲ ಸಾಯ ಕೊರಡು ಪಂದಾಲೆ ಈಡೊಂದು ಉಪಕಾರ ಅವಳೆಂಕಿ ಪೇಟದ ಅಲತ್ತು ತರೆಕ ತುಂಬರೆ ಅವನಿನ ಪುದೆನೆ ಅರಿನ ತರೆಡು ತುಂಬ ಒಂದಿಜ್ಜಿ ಮಂತ್ರಿಳೆ ವಿಷಯ ಗೊತ್ತುಂಡ ತೀರೆಗೆ ಅಂದು ದಾನಂದು ಗೊತ್ತಿದ್ದೀರೆಗೆ ಓ ಬಲ್ಲಿ ಇತ್ತೀರೆಗೆ ಅರಸುರುಡೆ ಎತ್ತದ ಒಂದು ವಿಷಯ ಬಂದೇರಾ ಆಹಾ ಮಂದು ಜೋಕ್ಲೆಲ್ಲ ತೊಂದು ಬರಿಯರೆ ತೊಟ್ಲವಲ್ಲೆ ತೊಂದು ಬರಿಯರೆ ಮದನ ಕೆನ್ನೆನ ಜೋಕುಲೆನ ಲೊತ್ತೊಂದು ಬರೋಡು ತೊಟ್ಟಿನ ಬಾಲಿನ ಲೊತ್ತೊಂದು ಈರಕ್ಕೇನೆ ಅಂದಪ್ಪ ಎನ್ನಕ್ಕೇನೆ ಮಾತ್ರ ಈಗ ತೇಜಿ ಹಚ್ಚಿನ ವಿಷಯ ನಂದು ಮಂತ್ರಿಳೆ ಕೋಪರಡೆಗೆ ಅಂದು ತೊಟ್ಟಿಲ ಬಾಲೇನ ಲೊತ್ತೊಂದು ಬರ್ಪರೆ ಅರಸುಲು ಬಂತೆರತ ಪೋಡೆತ ಪೋಡೆ ಅರಸುಲ ಬಂತಿನ ಪಾತ್ರೆ ಇರ ತಪ್ಪರ ಬಲ್ಲಿ ಅತ್ತೆ ಪೋಡು ಈ ಅಡೆಗೆ ಪೋಪರ್ ಅಡೆಗೆ ಪೋದು ಮದರಕ್ಕೆ ಒಟ್ಟುಗು ತೊಟ್ಟಿಲ ಬಾಲೆ ಪಿದರು ಇಡೇ ಬತ್ತಿ ಪೊಗ್ಗರ ಬಲ್ಲಿ ಹೆಚ್ಚಿನ ವಾತೆರ್ನಕ್ಕೆ ದಾನೆ ಅಲ್ಪರ್ದು ಬಿದಾಡೋಡು ಅಲ್ಪರ್ದು ಪಿದರೋಡು ಇಡೇ ಬತ್ತಿ ಎತ್ತೆರ ಬಲ್ಲಿ ಇಡೇ ಬತ್ತಿ ಎತ್ತರ ಬಲ್ಲಿ ಅಂದಂಗೆ ಅರ್ಥ ಆಯ್ಜತ್ತೆ ಅರ್ಥ ಆಯ್ತು ಇರೆಗೆ ಬೊಕ್ಕದಾದ ಅರ್ಥ ಆಪುಣ ಬನ್ನೆಗೆ ಯಾವುದು ಬಲ್ಲಿ ಮಂತ್ರಿಳೆ ಓ ಮೆಲ್ಲ ಬಾ ಮದನ ಕಿನ್ನೇನು ಇಲ್ಲಿ ಲೊತ್ತೊಂದು ಬರ್ತಾರೆ ಲೊತ್ತೊಂದು ಬರ್ತಾರೆ ಆಲೆ ಬತ್ತಿದೆಗೆ ಬೊಗ್ಗರೆ ಬಲ್ಲಿ ಬಣ್ಣ ದಾಯ ಬಂಡೆ ದಾಯಿ ಈಡೆ ಬೊಗ್ಗೆಲ ಬೊಗ್ಗೆಂಡ ಬೊಕ್ಕ ಮೋಣೆನ ತೂವೈರೆ ನರಸುಡು ಐಕ್ ಬೋಡಾದೆ ಸಾಜಿಡಿ ಬರ್ಪಿನಂಚಿನ ಪೊಟ್ಟು ಮದನ ಕಿನ್ನನ ಬಾಲಿನ ಮುಗಿತು ಬಿಡಿ தெளி நீர் உப்பு நாமல்டெகு குறி நீர் my தெரியலொப்பே தெளிநீர் உப்பு நாமல்டெகு குறி நீர் my ಸರಿಯಾವ ಎಂಕುಲ ನಿರವು ಬೋಡುಲ ಸರಿಯಾವ ಎಂಕುಲ ನಿರವು ಬೋಡುಲ ತಿರಿಪಾವಿ ಆಳೆಗೆ ಆನಿ ಸತ್ಯ ತಿರಿಲಪ್ಪೇ ಮಂತ್ರಿಲೆ ಅರಸುಲು ಪೋದು ಬಾರೆ ತೊಟ್ಲು ತೊಂದು ಬರೋದು ಮಂತ್ರಿಲೆ ಮೆಕ್ಕ ಈರೇ ಆವೋಡು ಒಂದು ಮಂಡದ ಆತ್ ಮರ್ಯಾದೆ ಕೊರದು ಕಳಪುಡ್ನಾಗ ಹಾಲಲ್ಲಿ ತೊಂದು ಬರಿಯರೆ ಬಲ್ಲಿ ಆ ಬಾಲಿನ ಅರ್ಧೋಡೆ ಕೆರಡು ಒಂದು ಅರ್ಧರ ಮುಗಿಪೋಡು ದಾದ ಕೆರೆ ಒಂಜಿ ವೇಳೆ ಈ ವಿಷಯ ಒಲಂಡಲ ಅರಸುಲೆ ಗೊತ್ತಾಣಂದಂಡ ಈ ಪಾಪದಾಯನ ತರೆ ಒಲಿಯುವ ಬನ್ನಿ ಅಂಚಂದು ಸರಿಯಾವ ಈರು ಬಂಡಾರು ಬಂಡದೇನ ಆ ಬೇಲೆನ ಮಲ್ತೇನಂಡ ಅರಸುಲೆಗೆ ಅನ್ಯಾಯ ಮಲ್ತಲೆ ಕಾಯಿಜೆ ಅರಸುಲೆ ನನ್ನ ದೀವೇರೆ ಮುಲ್ಪ ಏನು ಒಂತು ಬದುಕೇರೆ ಇಜ್ಜಿಂದ ಇವ್ರದ್ದು ಯೋಚನೆ ಮಾಡ್ತಾರೆ ಇರ್ ದಾಯಿ ಇಂಚ ಮಲ್ತೊಂದಿಲ್ಲ ದಾಯಿ ಇಂಚ ಪಾತ್ರೆ ಬಂಡಂದಿಲ್ಲ ಬನ್ನಿ ಐಕ್ ಏನು ಸಾಕಿ ಇರಿದಾಪು ಆ ಬೇಲೆ ಒಂದು ಖಂಡಿತ ಏನರ್ದು ಆ ಒಂದು ಉತ್ತರೆ ಅಂದ್ರೆ ಅರಸುಲ ಬಂದಂಚಿನ ಪಾತ್ರೆ ನಡಪು ನಾರೇರಿ ಯಾನೇರಿ ಅರಸುನ ಬುಡೇಜಿ ರಾಣಪ್ಪೆ ಎನ್ನ ಪಾತ್ರೆ ಏಪಲ ಈಗ ತಿರಸ್ಕಾರ ಬಂದರೆ ಈ ದಿನಟ್ಟೆ ಈಗ ತಿರಸ್ಕಾರ ಬಂದ ಪಾತ್ರೆ ಪಂಚಿನಾಲೆ ಅನತ್ತೆ ಅಂದೆ ಇರ್ನ ಪಾತ್ರೆ ಎಂಚಾಂಡು ಅರಸುನ ಪಾತ್ರೆ ನಡಪೊಡ್ದು ಕೋರಾಡು ಎನ್ನ ಪಾತ್ರೆಗೆ ಬೆಲೆ ಇಜ್ಜಿ ಮೂಡು ಅತ್ತೆ ಅಕ್ಕೆರೆ ದಾನೆ ಈರೆಗ್ಲ ಮರ್ಯಾದೆ ಕೊರ್ಪುಂಡು ಅರಸುಲೆಗ್ಲ ಮರ್ಯಾದೆ ಕೊರ್ಪುಂಡು ಬಗ್ಗದಾಗಿ ಕೆಲಸ ಬಂದ್ ಪೂಜಾರಿ ಅಂಡ ಎನಡತೆ ಸುರು ಬಂತನ ಬೇಲೆ ಆರು ಎನಡತೆ ಅರಸುಲು ಬಂತಿನ ಯಾನು ಮಲ್ತನ ಬೇಲೆಡುಲ್ಲ ತಪ್ಪಾನಂದಂಡ ಏರು ಮಲ್ತೇರ್ನಲ್ಲ ಎಂಕಲ್ನ ಕೂಟೋಡು ಮಲ್ತೇರ್ನಲ್ಲ ಬದುಕ್ ತೋಜುನ ಯಾನತ್ತಿ ಏನ್ನು ಎನಡತ್ತೆ ಒಂದು ಸರಿಯ ಯಾನು ಮಲ್ತನಕ್ಕೆ ದಾನೆಂಡಲ್ಲ ಫಲ ತಿಕ್ಕುವ ಅಂದ್ರೆ ಸರಿಯೇ ತಪ್ಪಂದು ಏನಡ ಕೇಳ್ಮಾರೆ ಇರು ಈನು ಏತು ಓದಿದ ಈನು ಮಂತ್ರಿಲಾದುಪ್ಪ ಈನ ದೆತ್ತೆ ಯಾರು ಓದಿದೆ ಅಂದೆ ಇರಬಲೆ ಈರು ಈ ಕೆಲಸ ಮಂತರ ಈರಣ ಮಿತ್ತು ಕನಪೇಸಲ ಏನನ ಅಂದಪ್ಪ ಮಿತ್ತು ಕೊನಪಿನ ಆ ಮಿತ್ತು ಕೊನಪಿನ ಬಣ್ಣದ ಆಯನಡಗತ್ತು ಈನ ನನಾತ ಮಿತ್ತು ಕನಪ ಇರೇಗ ಬೋರ್ತಿಲಾತ ಪಣವು ಕೊರ್ಪೆ ಇರೇಗ ಬೋರ್ತಾತ ಬಂಗಾರ ಬದ್ದೆ ಕೊರ್ಪೆ ಇರ್ನೇನು ಬಂಗಾರದ ಮುಚ್ಚುವೆ ಪಂಡ ಯಾನು ಈ ಬೇಲೆ ಮಲ್ತಂದಂಡ ಏನಾನಿತ್ತ ಈತ ಮತ ಮಲ್ತು ಕೊರ್ಪ ಆತ ಮಾತ ಮನ್ಪೆ ಈರೆ ಈ ಈತನೆಟ್ಟಾಗಿ ಕಷ್ಟವೇ ಉಳ್ಳಾರು ಆ ನಾಲ್ ಜೋಕ್ಲಿನ ತಾಂಕೋಡು ಬೊಡದಿನ ತಾಂಕೋಡು ಈ ಕಷ್ಟ ಪೂರ್ತಿ ಈ ಮಂತ್ರಿ ಕೆಲಸ ಮಂತೊಂದುಳ್ಳಾರು ಇದ ಮುಟ್ಟೆ ಈರೆಗೆ ದಾದಾಳ ತಿಕ್ಕಿಂಡೆ ಬನ್ನಿಗೆ ಯಾನ ಪಂಡೆ ಒಂಜಿ ಈರೆ ಕೆಲಸ ಮಂತಾರ ಬಕ್ಕ ಈರೆ ಬಂಗ ಬರೋಣ ಇಜ್ಜಿ ಯಾನು ಯಾನು ಬೇಲೆ ಮಲ್ಪುನ ಮಲ್ತು ತೋಲಿಯೇ ಅಂಡ ಯಾನು ಒರಿಯ ತಲ್ಪ ಇಪ್ಪುನು ಆಯಲ್ಲೆ ತಲ್ಪ ಏರೆ ಚೌಂಕ್ರೆ ಆಯಲ ಪಿದಾರ್ದೇನಾ ಆಯಲ ಬರ್ಪೇಗೆತ್ತ ಓಹೋ ಅಂದೆ ಬಾರಿ ಜಾಗೃತಿ ಈ ಕೆಲಸ ಅವಡು ಎನ್ನಕ್ಲಿ ಏರು ಪಣ್ಣುಂಡಲ ಕೇನ್ನಕ್ಲಕ್ಕು ಆಯಗ ಗೊತ್ತಾವರ ಬಲ್ಲಿ ಅರಸಲುಗ ಗೊತ್ತಾವರ ಬಲ್ಲಿ ಊರ್ದ ಕಲೆ ಗೊತ್ತಾವರ ಬಲ್ಲಿ ನೆಕ್ ಸರಿಯಾದ ಒಂಚಿ ಜಲ ನೀರು ನೊಟ್ಟು ಕಡೆ ಪುಡ್ದು ಕೊರ್ಪೆ ತೀರ್ ಜನಲ ಕೊಡ್ದು ಕಡ ಅಂತಪ್ಪ. ಏರಕ್ಕೆವು ಬೇತೆ ಇಲ್ಲತ್ತ ಎಲ್ಲ ಪಾತ್ರ ಕೇಳೊಂದು ಉಪ್ಪು ನಾಯವರು ಇಲ್ಲಿ ಈರ್ನೊಟ್ಟಿಗೆ ಬೈದಿನಿ ಆ ಸಿದ್ದು ಅಂದಪ್ಪ ತಾಯನ ಕಡಪುಡು ಬರ ಆಯನೆ ಕಡಪುದು ಕೊರ್ಪೆ ಇರೇಕೆ ದಾಲ ಬಂಗ ಪೂಜೆ ಆ ಇರಿನೊಟ್ಟಿಗೆ ಉಪ್ಪು ಆ ಈ ಕೆಲಸ ಪೂರ ಬಂತು ಅಪಂಡ ಈತು ಮಾಂತ ಬೇಲೆ ಮಂತಂದಂಡ ಎಂಕ್ ಬೋಡಿತ್ ಮಾತು ಬೋಡ್ತಿನ ಅದು ಕೊರ್ಪೆ ಮನ್ಪೋರತ್ತೆ ಮನ್ಪೋರತ್ತೆ ಕೊಪ್ಪಾಡು ಕಡಪುದು ಕೊರ್ಪೆ ಆಡ ಮಂತದತ್ತೆ ಓಡೆ ಮುಟ್ಟದ ಅವಸ್ಥೆ ಮರೆ ಈ ಕೊಂಜವು ಇಂಚ ಪನ್ಪುಂಡು ಆ ನರಮಣಿ ಇಂಚ ಪಣ್ ಎಂಕಿತ ಓಡೆ ಎಂಚಿನ ಮಲ್ಪೊಡುದೇ ಗೊತ್ತಾ ಒಂದು ಇತ್ತೆ ವೈಕುಲ ಸಿದ್ದುಡವಂತೆ ಸಿದ್ದುಡವಂತೆ ಇತ್ತೆ ಸಿದ್ದುಡಗೇನು ನೀವು ಸಿದ್ದು ಓ ಸಿದ್ದು ಮಂತ್ರಿಲು ಸಿದ್ದು ಅತ್ತ ಬೆರ್ದನೆ ಮಂತ್ರಿಲೆ ಕೈ ಮುಗ್ಗಿಂಡು ಹೇಳ್ತಾನೆ ತಾರಾಯಿ ಬಿರಾರ ಕೂಟದಲ್ಲಿ ಓ ಹೆಚ್ಚಿನ ಬೆರೆತಾನೆ ಮಂತ್ರಿಲತ್ತಿ ಪ್ರಧಾನಮಂತ್ರಿ ನಾನು ಹಾ ಹಾ ಮತ್ತೆ ಅಕ್ಕೆ ಬನ್ನೇನು ಪೂರ ಕೇನ್ ಜನ ಈ ಹಾ ಕೇನೊಂದಿತ್ತೆ ತಿಂದಿನಡ ಅಕ್ಕೆ ಬಂತೇರಾ ಪಂಪಿನಿದಾದ ಅಮ್ರಾನಿ ಬರಿಯರ ಬಂಡೇರು ಬೊಡೈನಾಥ್ ಒಣಸು ಕೊರಿಯರು ಸಾಮಾನ್ಯಂಗೆ ಬತ್ತೆ ನಿಕ್ಕ ತಿರುಪುನ ಒಂಜಿ ಉಂಡ ದಿಕ್ಕಿಂದೆ ಬೇತದಾಲ ಮಂಡೇಡಿದ್ದಾಯ ನಿಕ್ಕೆ ಬೇತದಲ್ಲ ಇತ್ತ ಬೇಲೆ ಕೊರ್ತು ಜೇರು ಬುಕದಾದ ಬೇಲೆ ಕೊಡ್ತಿದ್ದಾರೆ ಬಂಡ ಅಕ್ಕೆ ಬಂತೇರ ಬಂಡೇರು ಬುಕ್ಕ ನೀನಡ ಯಾನಡ ಬಂಡೇರು ಇರ್ಟ ಬಂತೇನೆ ಆರು ಎನಡ ಬಂತೆ ಬಂಡೇರ ಅನ್ನನ್ ನಿಕ್ಕೊಂಜಿ ಬಾಲೆ ದೊಡ್ಡಲೆ ತಂದು ಬರ್ರ ಬಾಯರ ನೀನಡ ಬಂತಿದ್ದೀರಾ ಆ ಹಾ ಹಾ ಅವ್ವ ಅಂತಾರ ಓಲೆಪ್ಪ ಬಾಲೆ ದೊಡ್ಡಲೆ ತಂದು ಬನ್ನಾಗ ಏರಿ ನಮ್ಮ ಒಟ್ಟಿಗೂ ಬೋಡು ಬಾಲೆ ಬಾಲೆನ್ ಬಾಬಾ ಅಂದಿಯಾ ಬಾಲೆನ್ ಹಾ ಏನರ್ಥ ಬಾಲೆನ್ ಬತ್ತೆರೆ ಏನರ್ಥ ಅಂದು ಹೌದಲ್ಲೇ ಆ ಅಂದು ಬಾಲೆನ ಬತ್ತೆರ ಅತ್ಯ ಬುಕ ಬಾಲೆ ತೊಟ್ಲು ಲೆತ್ತೊಂದು ವರಿಯರುಂಡು ಪೂರಾ ಜನ ಜನ ಉಂಡು ವ್ಯವಸ್ಥೆ ಉಂಡೈಕ್ ಬೋಡಿತ್ನಾಥ ವ್ಯವಸ್ಥೆ ಉಂಡು ನಮ್ಮಲ್ಲಿ ಎತ್ತೊಂದು ಬಣ್ಣಾಗ ಇತ್ತ ನಮ್ಮ ಅಕ್ಕಿ ಅಂಚಿನ ಬಂಡೇರು ಗೊತ್ತುಂಡ ಎಂಚ? ಆ ಬಾ ಜೋಕುಲು ರಡ್ಡು ಅಮರ ಜೋಕುಲು ನಮ್ಮ ಬೂಡುಗು ಬತ್ತದ ಎತ್ತೆರವಲ್ಲಿ ಇನ್ನಂತೇಳಿ ಅಂದ ಅಪ್ಪನ ದಾದಾಳು ಅಂಚೆತ್ತ ಪೋದು ಲೆತ್ತೊಂದು ಬಣ್ಣಾಗ ನಮ್ಮ ಒಂದು ಸಂಗತಿ ಮಲ್ಪೊಡು ಇಡಿತ್ತೆ ಬಂತೆ ಇಲ್ಲ ಕೇನೇರವಲ್ಲಿ ಆವ ಗೊತ್ತಾಣತ್ತ ಅಂಡ ಒಂಜಿ ವಿಷಯ ಮಾತ್ರ ಎಂಚ ಬೇಲೆ ಅನ್ ಮಲ್ಪೆ ಹೇ. ते ಬಾಲೆ ನೀರು ಅಂಚಿ ಇಂಚಿ ñಕ್ ನ್ಯಾಯಿ ಬಂಡಾರ ಅಂಡ ಒಂಜಿ ಸಂಗತಿ ñಕ್ ನ್ಯಾಯ ಮಂಡ ಅಲ್ಪನೆ ಎದುರುಡೆ ñಕ್ ನ್ಯಾಯ ಮಲ್ಪೊಟ್ಟು ಧರ್ಮಗ ಅವನು ಧರ್ಮಗೂ ನಮ್ಮ ಬೇಲೆ ಕಂಡ ಬಟ್ಟೆ ಸೋತದೆ ಧರ್ಮಗೂ ನಮ್ಮ ಬೇಲೆ ಆವ ಎಂಕ್ ಏತು ಕೊರ್ಪೇರ ಐಟ್ ಅರ್ಧ ನಿಕ್ ಆವ ಅವ. ಹಿರೇಗ ಕೊರ್ನ ಪೂರ ಕೊರ್ನಲ್ಲ ಎಂಕದಲ್ಲ ಬೇಜಾರು ಕಡಿಮೆ ಆವ. ಹತ್ಯ ಅರ್ಧನೇ ಅಂದಲ್ಲ ಕಾಪು ಅರ್ಧ ನಿಕ್ ಅರ್ಧ ಎಂಕ್ ಆವ ನಿಕ್ಕಿನೆ ಆವ ನಿಕ್ಕಂಡ ಆವ ಆ. ಹೋಯತ್ತೆ ಹೋಯತ್ತೆ ಆ, ಪೋಯಿ ಪೋಯಿ ಓಡಿ ಪೋಯಿ ನಾನು ಇಲ್ಲಿ ನಿಧಾನ ಅಂದ್ರೆ ಏನಿದೆ ನಿಜ ನಾವು ಬಿದಾಟ್ನಾಗ ನಾನು ನಿಧಾನ ಅಲ್ಲಿ ಬಿದಾಟ್ನಾಗ ನಿಜವಲ್ಲ ನಿಧಾನ ಅಂಡ ಸೈಪುನಾಥ ನಮಸ್ಕಾರ ನಮಸ್ತೆ ಈರುಳ್ಳಿ ಈರುಳ್ಳಿ ನಾನು ಅಡಿ ತೊಟ್ಟಿನ ಬಾಲೆಲ್ಲ ತಿಂದೆ. ನಾನು ಅಡಿಗೆ ಹಾಯ್ ಲವರ್ ಪುಣೆ ಮುಂದ ಪೋಯಿ ಪೋಯಿ ಕೈ ಮುಗಿಯುಂಡ ಏತು ಜನ ಉಳ್ಳಾರು. ಆ ಜನನು ಇಂದು. ಈ ಬೇರಿ ಬುಡಾಯ ನಿಂಗೆ ಗೊತ್ತುಂಡು ದಾಯ ಗೊತ್ತುಂಡ ಈತ ಮಾತ ವ್ಯವಸ್ಥೆ ಬಂತು ಇಂದು ಸಿದ್ದು ಸಿದ್ದು ಮಂತ್ರಿಗಳನ್ನ ಕೈ ಎತ್ತು ಸ್ವಾಮಿ ಮಂತ್ರಿಗಳನ್ನ ಕೈ ಸಿದ್ದು ಬಂಡವು ಕುಣ್ಣುಂಡು ಫೋನಗ ಬಣ್ಣಗ ಕುಣ್ಣಗ ಲಕ್ಕನಗ ಮೂಲು ಗೊತ್ತಿಲ್ಲ ಏನೇನು ಮಾಂತೇರ್ನ ಬಾಯಿಡ್ಲ ಉಂಡು ಸಿದ್ದು ನಾನ ಓಲಾಲ ಮಾರ್ಗದಂತ ಬುರ್ದು ಅಕ್ಕಿಯಾಪನ ಗುರ್ಚಿ ವಂಚನೆ ಇಪ್ಪಟ್ಟು ಮಂತ್ರಿಗಳಿಗೆ ಕೈ ಮೂಡತ್ತೆ ಇದು ಇಂಕ್ಲಾತ್ ದೂರಡ್ದು ಬತ್ತ ಅನ್ನೊಂದು ಸ್ವಾಮಿ ಪಾಪ ಬರ್ಪು ಸಾದಿ ಬಂಜಿ ತಾಳ ಪಾಡೊಂದಿತ್ತು ದೂಯರ ಈತ ಮಾತ ವ್ಯವಸ್ಥೆ ಮಲ್ತನ ದಾಯಿ ಎನ್ನಲ್ಲಿ ಪಡೆದು ಜನ ಬರ್ತೀರಿ ಅಕ್ಲಿಗೆ ಒವೇ ರೀತಿದ ಕೊರತೆ ಪರಬಲ್ಲಿ ಚಾರಿ ಪಡವುಗು ಬತ್ತನಾಗು ನುಪ್ಪು ಅತ್ತ ಅತ್ತ ತರೆದುವಿನಾಗಿ ಎಣ್ಣೆ ಅವು ಮಾತ ಓವು ಎಣ್ಣೆ ಬಂದ್ ಬಾಯಿ ನೀರು ಬರ್ತದೆ ಓ ಕಂಡು ತರೆಕ್ಕು ಬಾಡ್ನತ್ತ ನಿಕ್ಲೊಂದು ಬೇಲೆ ಮಾ ನಿಕ್ಲೊಂದು ವಿಶ್ರಾಂತಿ ರೆಡ್ಡು ಒಣಸು ಮಲ್ತಿ ಓ ಬಾಲಿಡ ಪಾತೆರು ಅಲಿಡ ಪಾತೆರು ಅಣ್ಣ ಯಾನು ಕಡಪುರುದು ಕೊರ್ಪುನಂಚನ ಹೊರತು ಆ ಜೋಕುಲೆಗಳ ದಾಯ ಪಡ್ನ ಅಪ್ಪೆಮ್ಮನ ಕೈಕಾಲಿ ಇತ್ತಿನ ಜೋಕುಲು ಒಂಜಿಗಳಿಗೆ ಬಿದೈ ಪೋನಗ ಖಂಡನಿಯೇ ದೇವೇರಿ ಅವ್ವೇ ಅಲ್ಲ ಸರ್ವಸ್ವ ಅಂಡಲ ಅಪ್ಪೆ ಇಲ್ಲಿ ಬಣ್ಪುನವು ಒಂಜಿ ಇಪ್ಪುನವು ಎರಡು ಪಾತೆರಡು ಬಣ್ಪುನವು ಆಸೆ ಮಗ ಬೊಮ್ಮಣೆ ನಗನ ಹುಡುಗುರಿನ ಕೊರ್ತುಲ ನಿನ್ನ ಮಟ್ಟಲಿಗೆ ನಗನಾಣ್ಯ ಕೊರ್ತುಲ ಮಗಳಿಗೆ ಬಾಲಗಾಲಿ ಕೊರ್ತುಲ ಪಡೆಲೋ ಮುಗುರು ತಿಳಿಗೆ ತಿಳ್ತದ ಮಗಲೆ ಬಾಲೆಗಾಲಿ ಕೊರ್ತುಲ ಪಡೆನಾಗ ಆ ಮುಗುರು ತಿಳಿಗೆ ತಿಳ್ತಿದ பொம்மணி ஆ ஆ ಅಪ್ಪಾಜಿ ಇನಿ ಮುಟ್ಟ ಪೊರ್ಲುಡು ತಾಂಕೊಂದು ಬತ್ತ ನಂದಿ ನನಗೆ ಆನಂದೆ ಒಂಜಿ ಗಾದೆ ಪಾತೆರ ಪನ್ಲೆಕ್ಕ ದಾದಪ್ಪ ತಿರ್ತುದಿಂದ ಪಿಜಿನು ಕೊನವು ಮಿತ್ತುದಿಂದ ಕಕ್ಕೆ ಕೊನವು ಒಂದು ತಾಂಕಿಯೆ ಅಪ್ಪೆಮ್ಮನ ಕರ್ತವ್ಯ ಮಗವು ದಾನೆ ಮಲ್ಪಡ ಏತು ನಮ್ಮ ಪ್ರೀತಿಡು ಕೈತಲಿತ್ತು ಅಂಡಲ ಪೊಣ್ಣು ಬಾಲೆ ಪನ್ಪುನವು ತನ್ನ ಇಲ್ಲಿಡಿದು ಬುಕ್ಕೊಂಜಿಲ್ಲನು ಆಳು ನಾವನ್ಪುನವು ಹಿರಿಯಕ್ಲಿಡ್ದೆ ಬತ್ತನವು ನಿಜಪ್ಪ ನಿನ್ನಪ್ಪೆ ನಿನ್ನಜ್ಜಿ ನಮ್ಮ ಹಿರಿಯಕ್ಲಿ ಪೆರಿಯಕ್ಲು ಪೂರ ಅವಿನೇ ತಾದಿ ಒಂದು ಬತ್ತನಕ್ಲಿ ಮಗ ಅಪ್ಪ ಒಂಜಿ ಪೊಣ್ಣನು ಒಂಜಿ ಬೊಕ್ಕೊಂಜಿ ಕಡೆಗೆ ಕೊರ್ಪನಂದು ಪಣ್ಣನ ಅಂಡ ಒಂಜಿ ಊರುಗುಲ ಬೊಕ್ಕೊಂಜಿ ಊರುಗುಲ ಇತ್ತನಂಚಿನ ತೋಡುಗೊಂಜಿ ಪಾಪ ಪಾಡ್ಲೆಕ್ಕ ಮಗ ನಿಜ ಐಟ್ ಏಪಲ ಬತ್ತೊಂದು ಪೋಂದಿ ಕೊಡುಗೆ ಒಂಜಿ ಸಂಕಲದ ಒಂಜಿ ಕೊಂಡಿತ್ತು ಲೆಕ್ಕ ಅವು ಏಪಲ ತಿಗಿರ್ರ ಬಲ್ಲಿ ಕಡ್ಯರ ಬಲ್ಲಿ ಇಜ್ಜಪ್ಪ ಅವು ಗಟ್ಟಿಯಾದಿ ಕೊಡು ಮಗ ಸತ್ಯ ಬಲೆ ಓ ಒಂಜಿ ಪೊಣ್ಣು ಒಂಜಿ ಇಲ್ಲನೆ ಬೆಳಗಾವಣ ಆಲು ದಾನೆಲ್ಲ ದುರಾಲೋಚನೆ ಮಲ್ತಲ್ ನಾಂಡ ಆ ಇಲ್ಲನ ಪೊತ್ತವಲು ನಿಜ ಪೊಣ್ಣಗಿಪ್ಪನ ಗುಣ ಐಕ್ಯತೆ ಪನ್ಪುನು ಪೊಣ್ಣನ ಬದುಕು ಪನ್ಪುನು ತಡ್ಡೆಡದಿನ್ನ ತುಡರದ ಲೆಕ್ಕ ಅಂದು. ಸರಿ ಮಗ, ಉಲಾಯಿಲ ಬೊಲ್ಪು ಪಿದಾಯಿಲ ಬೊಲ್ಪು ರಡ್ಡು ಕೋಡಿಗಳ ಬೊಲ್ಪಾದಿ ಕೊಡಾಲು ಪನ್ಪುನವು ಸತ್ಯ ಮಗ. ಅಪ್ಪ ನಿಕ್ಕೊಂಜೆಲ್ಲಿಯ ಪಾತ್ರ ನೆನಪುಗು ಪನ್ಪೆ. ತಾತಪ್ಪಾಜಿ ಖಂಡನನ್ನು ವಾರೀತಿಡು ತೂವೊಂದಿಪ್ಪೊಡು, ಮಾಮಿ ತಮ್ಮలను ವಾರೀತಿಡು ಮಾನಿಪೊಡು, ಅವಲಿತ್ತನಂಚನ ಸಂಬಂಧಿಕರನ್ನು ವಾರೀತಿಡು ನಮ್ಮ ಪ್ರೀತಿಡು ಎದುಕೊನಡು. ನಿನ್ನ ಮಾತ ಪೊಣ್ಣಗಿತ್ತು ನಾವು ಚರಿಯೆ ನೀನಾಡ್ದ ಆತ್ರ ಎನ್ನ ಕುಲಕ್ಕು ಬರ್ಪನಂಚತನ ಪುದರ್ ಮಗ. ಅಲೆ ಕಾರಿಡು ಕಾರಂಗಿಲ ಇಜ್ಜಂದೆ, ಕೈಟ್ಟು ಕಾಜಿ ಇಜ್ಜಂದೆ, ಮುಂಡೊಡು ಕುಂಕುಮ ಇಜ್ಜಂದೆ, ಕೆಕ್ಲು ಕರಿಯೋನಿಜ್ಜಂದೆ, ಒಂಜಿ ತೊಟ್ಟು ನೀರು ಖಂಡನೆಯ ಗುರ್ತಿ ಪೊಣ್ಣು ಕೊರಿಯಲ್ಲ ಅಂಡ ಆಯನ ಸಾವುಕು ಕಾರಣ ಹತ್ತು ಆಯನ ಸಾಯಿಸುಗವು ಬಿಟ್ಟು ಬಾಲೆ. ಇತ್ತೆ ಮಾತ ನಮ್ಮ ಸಮಾಜೋಡು ತುಣುಂದಾಂಡ ಹುಟ್ಟಿನ ಬಾಲೆ ಅವು ಕಂಕನಿ ಬೂರ್ನಾಗ ಬೊಕ್ಕ ಅವು ಬೇಲೆದಾಲ ಎತ್ತಂದೆ ಅಪ್ಪೆ ಅಂದು ಪಾರು ನಾವು ಬೇಲೆದಾಲ ನಾಡಿ ಅಂಚಿತ್ತು ನಾವು ಬರ ಬಲ್ಲಿ ನಮ್ಮ ಸಂಸ್ಕೃತಿನ ನಮ್ಮ ಒರಿತೊಂದು ಬತ್ತಂದಾಂಡ ಖಂಡಿತ ಈ ತುಳುನಾಡು ನಂಗೆ ಆಯುಷ್ಯ ಉಂಡು ಮಗ. ದಾಯಿ ಪಂಡೆ ಈ ಪಾತೆರ ತೆರಿಜಪ್ಪ ನಮ್ಮ ಕುಲ ಪರಂಪರೆ ಪರಿತೊಂದು ಬತ್ತನ ನಮ್ಮ ನೀತಿ ನಮ್ಮ ನಿಯಮ ಐನು ಒರಿತೊಂದು ಬರೋಡ ನಾವು ಮಗ. ಅಪ್ಪ ಎಂಕ್ ಹೆಚ್ಚಾದ ನಿನ್ನ ಕಡಪುಣ್ಣಂದತ್ತು ಎಂಕ್ ಏತ್ ತೆರಿಯುಂಡ ಆತು ನಿನ್ನ ಮಟ್ಟೆಲ್ಗೆ ಪಾಡದೆ, ಎಂಕೇತ ತುಯರ ತೀರುವ ಆತು ನಿನ್ನ ಇನಿಮುಟ್ಟ ತೂತೆ ಐಟು ಓಲು ಹೆಚ್ಚು ಕಮ್ಮಿ ಆತಂದ ಎಂಕ್ ತೆರಿಯಂದು ಮಗ. ತಾದಪ್ಪ ಈ ಮನತನದ ಕೀರ್ತಿನ ಆಕಾಶದ ತೆತ್ತರ ಏರಿಸವನಡೆಗೆ ಅವು ನಿನಡೆಪ್ಪನ ಬಾಲೆ ಸಂತೋಷಡು ಹೋದು ಬಲ ಮಗ. ಅಪ್ಪ ನಾನು ಪಾತ್ರಕ್ಕೆ ಏನ್ ಬನ್ನಿ ಸಾರಸು ಮೇನೆ ಸಂದಾದ ಪಾಲೆ ಸಾರ ಸಲ್ಮೇನೆ ಸಂದಾದ ಬಾಲೆ ಅಪ್ಪಾಜಿ ಈರೆನ ಪಾತೆಲುಗು ರಟ್ಟೆನ್ನಿಜಿ ಪಂಪ ಪಿದಡು ಅಪ್ಪಾಜಿ ರೇ ಪಾತೆಲುಗು ರಟ್ಟೆನ್ನಿಜಿ ಪಂಡದ ಪಿದಡು ಸಾರ ಸೊಮ್ಮೆನೆ ಸಂದಾದ ಆ ಆ ಆ ಅಪ್ಪಾಜಿ ಅಪ್ಪಾಜಿ ಪೊಣ್ಣನ ಬದುಕು ಪನ್ಪುನ ಸಾರ್ಥಕ ಅವಡು ನಿತ್ತಿಂಡ ಕೇವಲ ಕಂಡನೆಗ ಬುಡತಿ ಅಂಡ ಯಾವಂದು, ಅಮ್ಮಗ ಜೋಕಲಾಂಡ ಯಾವಂದು, ಜೋಕಲಿಗೆ ಅಪ್ಪಾವುಡು ಆಡಿಗೆ ಪೊಣ್ಣನ ಬದುಕು ಸಾರ್ಥಕ ಅಂದ ತೆರಿನೆಗಲ ಪನ್ನಂಚಿನ ಪಾತೆಲ ಅಂಚನೆ ಇರುವೆರು ಜೋಕಲಿಗೆ ಯಾನು ಈ ಪೊರ್ತುಡು ಜನ್ಮ ಕೊರ್ತೆ ಇನಿತ ದಿನಟ್ಟು ಈ ಶುಭ ಮಲ್ಲಿಗೆನ ನೆತ್ತುಲ ಪಡೆನ ಮರ್ಯಾದೆ ಕೊರೊಂದು ಏರ್ಲಿ ಜಂಡಿ ಯಾನು ಬತ್ತಿ ಸತ್ತಗೆ ಮಿನ್ಕೆ ಬತ್ತೆ ಮೆನ್ಕೆ ಬತ್ತೆ ಮೆನ್ಕೆ ಬತ್ತೆ ಒಂದೊಂದಿತ್ತೇನೆ ಇತ್ತೆ ನಮ್ಮ ತರೆ ಆಂಜಿಯರೆ ಗೊತ್ತುಜ್ಜಿ ಪ್ರತಿಯೊರೆಲ್ಲ ಕೈ ತೆರ್ತದ ನಮಸ್ಕಾರ ಉಂಟು ಮೆನ್ಕನ್ನ ನಮಸ್ಕಾರ ಮೆನ್ಕನ್ನ ಇಡವಲ್ಲೆ ಮೆನ್ಕನ್ನ ವಾಮೂಳು ಕುಳ್ಳುಲೆ ದಾಯಿ ಗೌರವ ಕಾರಣ ಉಂಡಿ ಇಂದು ಕಲ್ಲ ಮನೆ ಬಾರಿ ಮಲ್ಲ ಕಾಡು ಈ ಕಾಡು ಒಂಜಿ ಪತ್ತಿರುವ ಕುಟುಂಬ ಈ ಕುಟುಂಬಗಳಿಗೆ ಮಾದರಿಗಳ ಗುರಿಕಾರ್ಲೆ ಮೈಂದ ಗುರಿಕಾರ್ ಆರು ಕೊರ್ತಿ ಭಾರಿ ಪೊರ್ಲುದ ಪೊಣ್ಣು ಮಗಳು ಆಗ ಪುದರ್ ಮಲ್ಲಿಗೆ ವಾ ಪೊರ್ತುಡು ಆ ವೇಲೆಡಾಲಿಗೆ ಮಲ್ಲಿಗೆ ಎಂದು ಪುದರ್ ತೆರದನ್ನು ಹೆಚ್ಚಿನ ಪೊರ್ಲಿ ಭಾರಿ ಪೊರ್ಲಪ್ಪ ಮಲ್ಲಿಗೆ ಪೂತ ಲೆಕ್ಕ ಎಲ್ಲಿಯೊಪ್ಪನಗಣೆ ಏನಾಲೆಂತ ಓಂದಿತ್ತೆ ಉನಗಣೆ ನಂಗೆ ಕೊಂಚ ನಮೂನೆ ಹೊಂದಿತ್ತೇನೆ ದಾದ ಮನ್ಪುಣಿ ಮಲ್ಲಾರನ ಮಗನು ಗುರಿಕಾರನ ಮಗನು ಯಾನೊಂಜಿ ಪಾಪದಿಲ್ಲಾಡು ಪುಟ್ಟುನಿ ಎಂಕಾರ ಮಗಲೇನು ಕೊರುವೇರ ಕೇನಿಯರ ಧೈರ್ಯ ಅಂಚಾದು ಒಂಜಿ ಉಪಾಯ ಮಾಡ್ತೀವಿ ಒಂಜಿ ದೇವೇರು ಕೊರ್ನ ವರದಾದ ಗೊತ್ತುಂಡೆ ಈ ಕಾಡಿಗೆ ಎನ್ನಾದು ಪೊರ್ಲು ತಗಲಿ ಇರಲಿಜ್ಜರಿ ಪೊರ್ಲು ಬಂಡ ಯಾರು ಗಟ್ಟಿ ಮುಟ್ಟದ ಎಲ್ಲಿ ಅಲ್ಲ ಪುಜ್ಜಿ ಅನ್ನಲ್ಲ ಒಂಜಿ ಗಟ್ಟಿದ ಪುಡಿಕೆ ಅನ್ನೋದು ಜವನಿ ಅಂಚ ಮಾತೆರೆಗಳ ತುಣಗ ಭಾರಿ ಖುಷಿ ಅಂಚ ಅವೇನೇ ಉಪಯೋಗ ಮಾಡ್ಕೊಂಡು ಮಾಡ್ಕೊಂಡು ಉದ್ದೇಶ ಅವರ ಮೆಲ್ಲ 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 ಅಪಗ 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 ಒಂದೊಂದು ಎಲ್ಲಿ ಕಾರಣದೇ ತಂದು ಗುರಿಕಾರನ ಇಲ್ಲದ ಬರೀ ಸುರಿಯಾರ ಒಂದಿತ್ತು ಕೊಂಡತ್ತು ಗುರಿಕಾರನ ಇಲ್ಲಲ್ಲಿ ಏಪ ಅಲ್ಲ ಒಂಜಿ ದಿನ ದಾದ ಒಂಜಿ ಎಲ್ಲೆಲ್ಲೆಲ್ಲ ಕಾರ್ಯಕ್ರಮ ಒಂದಿಪ್ಪುಂಡು ಆ ಕಾರ್ಯಕ್ರಮ ಆಪನವಳು ನಮ್ಮ ದುಂಬು ಅವಳು ಬೋಪುನಿ ಅವಳು ದಾದಾಳ ಚಾಕರಿ ಮನ್ಪುನಿ ಪೂರ ಬೇಲೆಲ್ಲ ದುಂಬತ್ತ ಬೋದು ಮನ್ಪುನಿ ನಿನ್ನು ತೂದು ಗುರಿಕಾರಿಗೆ ಭಾರಿ ಖುಷಿ ಅದು ಹೋಯ್ತೀನಿ ಲೆತ್ತೇರಿ ಯಾರಪ್ಪ ಇಂದ ಕೇಂಡೇರಿ ವಿಷಯ ಬಂಡೆ ಎನ್ನ ಮಗಲಿನ ಆ ಪನಗೆಂಡೇರಿ ನಮ್ಮ ಕಾತೊಂದು ನಿತ್ತಿನವೇಕಿ ಅಂಚ ಭಾರಿ ಪೊರ್ಲದ ಪೊಣ್ಣು ಮಲ್ಲಿಗೆನು ಯಾನು ಮದ್ಮೆ ಇತ್ತೆ ಭಾರಿ ಪೊರ್ಲಿ ಭಾರಿ ಸುಖ ಅವೊಂದು ಮಾಮನ್ನೆ ಒಳ್ಳ ತೋಜ್ಜೇರಿ ಅದನ್ನ ಪಿದೈ ಬೋತೆರ ತೋಜೋಡು ಆರು ಇತ್ತಿನ ಪಾತೆರಿ ರಾಪುಜಿ ಅರ್ನೆದ್ರು ಪಾತೆರಿ ಒಂಜಿ ನಮ್ಮನೆ ನಾ ಮೋಸ ಆಪುಂಡು ಇನ್ನು ಆರು ಇಜ್ಜೇರಿ ಆಲೆಡು ಅಂತ ಪಾತೆರು ಮಲ್ಲಿಗೆ ಓ ಮಲ್ಲಿಗೆ ಎನ್ನ ಬಂಜಿ ದಿಂಜಿದು ಕುಡಿಚೇರಿ ಅಪ್ಪನ ಯಾರು ಹೋಗ್ಕೊಂಡು ಹಿರೇ ಬಂಜೆ ದಿಂಜಿ ಕುಣತೆ ಅವು ಸತ್ಯ ಮೋನೆ ತುನಗ ಆತ ಖುಷಿಯಾನಂದು ಅಂದು ಇದಲ್ಲ ಉಂಟು ಯಾನು ಬೇಲೆ ಮಂತನಿತ್ತೆ ಬೇಲೆ ಮಂತನಿತ್ತನ ಅಲ್ಲ ಅವು ಪೊನ್ನುಲೆಗೆ ಬೋಡಾನ ಒಂದು ಎಡ್ಡೆ ಗುಣಂಡವು ಪೊನ್ನುಲು ಒವೇ ಬೇಲಡು ಉಪ್ಪಾಡು ಓ ಸ್ಥಿತಿ ಉಪ್ಪಾಡು ಕಂಡನಿಯ ಲೆತ್ತೇನ ಕಂಡನಿಯ ಲೆಪ್ಪು ಎಂದು ಕಾತಂದುಕೊಳ್ಳೋಡು ಎತ್ತಿ ಪಟ್ಟಿಗೆ ಪೂರ ಬೇಲೆಲ್ಲ ಬಿಡ್ದ ಪಾಡು ಎದುರು ಹೊತ್ತು ಉಂಟು ಅವು ಬಿಡಿದ್ದಿನ ಲಕ್ಷಣ ಅಂದ ಒಂದು ಮಾಮಣ್ಣ ಚೂತಿ ಬೋಂಟೆಗೆ ಮಾಮಣ್ಣೆ ನೀನಾಡು ಅಂತ ಪಾತ್ರ ಇಂಚಣ ಯಾನಿದ್ದ ಕೈತರಲ್ಲ ಪೆರೆ ಬದ ಕುಳ್ಳಿಯರ ಬಂಡಿನಿ ಈ ದೂರಡು ಬತ್ತದ ಉಂಟು ಕಂಡನೆ ಕೈತರ ಉಂಟು ನೀ ಪೊಣ್ಣು ಅಂಚಣ ಅವತ್ತು ಎನ್ನ ಕೈತಲ್ಪನೆ ಕುಳ್ಳುದು ಬಾತೆರಡು ಎನ್ನ ಬುಡೆದ್ದಿ ಅತ್ತ ಬುಡೆದ್ದಿನ ಲಕ್ಷಣನೇ ಅವು ಲಕ್ಷಣ ನಮ್ಮ ಸುರು ಮದಿ ಮಾಯಿಂದೊಂದು ಅಂದಾಜೆ ಮದಿ ಮಾದಿ ಏಳು ಎನ್ಮು ವರ್ಷ ಏತು ವರ್ಷ ಏಳು ಎನ್ಮು ವರ್ಷ ಎನ್ಮು ವರ್ಷನ ಓ ದೇವರೇ ಎಂಕು ಮುರಾಣಿ ಮುರಾಣಿ ಮದಿ ಮಾಯಿ ನಿಂದು ಎನ್ಮು ವರ್ಷ ಅದು ಹೋಯ್ತು ಅಂದಿ ಒಂದು ಇಂಬಲ ಇತ್ತೆ ವರುಷ ಎನ್ಮನೆ ಆತನ ಆತ ಬೇತದಾದ ಅಲ್ಲ ಆತನ ಏನು ಆತ ಕೇಂದ್ರ ಬಿಟ್ಟು ತರಕಂತ ಬಂದಿದೆ ಬೇಜಾರು ಮಾಡ್ಬಿಡಿ ಬೇಜಾರು ಮನ್ಪೊರ್ಚಿ ಹೇಗೆ ಗೊತ್ತುಂಡ ಇವರು ನಮ್ಮ ಕೈ ತಿಜ್ಜಿಯ ದೇವೇರಿ ದೇವೇರಿ ಕಣ್ಣು ಬುಳೆಯರ್ನ ಇನ್ಯಾತನೆ ನಮ್ಮದನ್ನ ಪರಬ್ಬೇರತನ ನಮ್ಮ ಜನ ಜವನೇರತ ನನ್ನಲ್ಲ ಪ್ರಾಯ ಇಜ್ಜ ನಮ್ಮ ಪಡೆಯೋಡು ಇದು ಈ ದಾದ ದಾದ ಬೇಲೆ ಹಿಡಿತ ಅಟಿಲು ಅಟಿಲು ಪೂರ ಆಂಡ ತಯಾರಾಂಡ ಇಂದು ಕರಿಪಿಂಜಿನ ಅಟಿಲು ತಯಾರಾಂಡು ಕಜಿಪುದ ಅಂದ್ರೆ ಬಗೆಂಚಿನ ತಯಾರು ಮಾಡ್ತೀನಿ ದಾಳಿ ಜನ ಬಗೆಂಚ ಚಪ್ಪೆನೆ ಉಂಟು ಕಲ್ಲಬಾರದ ಪೂಂಬೆನ ಕಡೆದು ಚಟ್ನಿ ಮಲ್ಕೊತ್ತಿದ್ದೆ. ಓ ದೇವರ, ಏನನ್ನು ಲಗಾಡಿ ಕೊಡ್ರಿಯಪ್ಪ, ಲಗಾಡಿ ಕೊಡ್ರಿಯ. ನಿನ್ನ ಕಲ್ಬಾರದ ಪೂಂಬೆದ ಚಟ್ನಿ ತಿಂದು ತಿಂದು ತಿಂದಿದ್ಯನ್ನ ತಿಗಲೆ ಪುಡೋದೆ ನಿಕ್ಕಿದಾಳ ಕದೋಲಿದ ಪೂಂಬೆ ತಿಕ್ಕಿದ ಮಾರ. ತಾಯಿ ಪಿರಿ ಪಿರಿ ಮಲ್ಪರೆ ಕುಲ್ಲುದು ಪೂಲಾದಿಗ ಕುಲ್ಲುದು ಪೂನಾದಿಗೆ ಕಾಳುದು ಮಲ್ಲವೀನೇನ ಮತ್ತೆ ಕನಲಿಗೆ ಕಾಳುದು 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 ಮಲ್ಲವೀನೇನು ನೀರೇನು ಮತ್ತೆ ಕನಲಿಗೆ ಮಲ್ಲವೀನ ಪತ್ತೆ ಕನಲೆಯೇ ಯಾರು ಕಲ್ಲ ರೊಟ್ಟಿನ ಮಲ್ಪುವೆ ಯಾರು ಕಲ್ಲ ರೊಟ್ಟಿನ ಮಲ್ಪುವೆ ಕೊಲ್ಲೋದು ಕೊಡದೇಗ ಮಲ್ಲ ಬೀರಿನ ಪತ್ತೆ ಕನಲೆ ಕಲ್ಲ ರೊಟ್ಟಿಯಾನು ಮಲ್ಪುವೆ. ಇದು ತಾಯಿ ಇದು ಪಿರಿ ಪಿರಿ ಮಲ್ಪರ ಪಲ್ಲೆ. ಬೊಕ ಪಿರಿ ಪಿರಿ ಪಣಂತ ದಾದ ಇರೆಗ ಗಳಿಗೆ ಗಳಿಗೆ ಪೊರ್ತು ಪೊರ್ತಿಗು ಎಡ್ಡೆಂಚಿಂದ ರುಚಿ ರುಚಿ ಮಲ್ತು ಯಾನು ಎಂಚಿನ ಕೊರಡು ಪಲ್ಲೆ. ದಾದಾನ ಮಂತದ್ದು ಕೊರೋಡು ಗಂಡನ ಹೇಳ್ತೇನೆ ಅಂಡಗೆ ಪುಡಿದೆ ನಾನು ಮಂತು ಕೊರೋಡು ದಾದಾನ ಮಲ್ತು ಕೊರಡು ಅಂದ್ರೆ ಪುಳಿಪ್ಪೇನದ ಪಡಿಕ್ಕೇನದ ಕೊಡಕ್ಕೆ ಪುಳಿಪ್ಪುಡು ಉಣೋಡು ನಂಡ ಗಟ್ಟಿಡು ಬೇನೋಡವೆ ಬೇನೋಡ ಅಂದೆ ಇತಿ ಯಾನು ಬೆನ್ ಪೂಜೆನ ಇದು ಬೆನ್ಪರ ಯಾನು ದಿನೊಟ್ಟು ಏತೆ ಬೇಲೆ ಮನ್ಪುವೆ ಯಾನು ಬೇಲೆ ಮನ್ಪುವೆ ಕಡಿಮೆ ಇಲ್ಲ ಮೇಳು ತೋಲ ಜಪ್ಪುನಿ ಇಂದು ಬೇಕಾದ್ರೆ ಬೇಲೆ ಮಲ್ತದ ಜಪ್ಪುನಿ ಗೊತ್ತುಂಡ ಯಾನು ತಾನೆ ಬೆನ್ಪುನ ಕಡಿಮೆ ಆಪುಂಡ ಅವು ಬೆಂದು ದತ್ತವೆ ಬಗೆ ಎಂಚಿನ ಅವು ಸೆಕೆಕ್ಕೆ ಜಪ್ಪುನಿ ಬೇಕಾರೆ ಅಂದಪ್ಪ ಎಣ್ಣೆ ಮೇಲ್ಡು ಪೂರ ಸೆಕೆಕ್ಕೆ ಬೇಕಾದ್ರೆ ಜಪ್ಪುನಿ ನಿಗಿಲು ಪೂರ ಬೆಂದಿದ್ದು ಬೇಕಾದ್ರೆ ಜಪ್ಪುನಿ ಯಾನೊಂಜಿ ಬೇನಂದ್ರೆ ತಿನ್ಪುಣ ಆಯ್ತಾ ಓ ಇದು ಬೆನ್ಪಾರ ಸರಿ ಬಾರಿ ಭಂಗ ಬರ್ಪಾರೆ ಆಂಡ ಕೈಗೆ ತಿಕ್ಕನ ಬಾಯಿಗೆ ತಿಕ್ಕುನ ನಂಗೆ ಪಲ್ಲೆ ಕಾಡ್ದ ಮುರುಗಕ್ಕಲು ಮಾಂತ ಬತ್ತದ ನಮ್ಮ ಮಲ್ತ್ರ ಕಾಯಿ ಕಟ್ಟಿ ಪೂರ ಹಾಳು ಮಲ್ತ ಪಾಡ್ ಬತ್ತೆ ಪೂರ ಹಾಳಾಪುನು ನಂಕದಾಲ ಬೆಂದಿನಗಳಿಗೆ ದಾಲ ಇಜ್ಜಿ ಬುಕ್ಕ ನಮ್ಮ ಪುಲಿಪ್ಪುಡು ಉಂಪುನಿ ಎಂಚಿನ ಪಲ್ಲೆ ಅವಳಂದು ಈ ಪನ್ಪುನೇಟ ಅರ್ಥಲ ಉಂಡು ಈರೆಗೆ ಏನಾನು ಮದಿ ಮಾಪನಿಗೆ ದುಂಬು ಒಂಜಿ ಮರ್ಲಿ ತಿನ್ನಿಗೈತಿ ಎಂಚಿನವು ಮರ್ಲು ಮರ್ಲು ಎಂಕ್ ಹಾ ಒಂದು ಎಂಚಿನಿ ಎಂಕೊಂಜಿ ಮರ್ಲಿ ಇತ್ತನೆ ಅಂದು ಎಂಕೊಂಜಿ ಮದ್ಮೆದ ಮರ್ಲಿ ಇತ್ತಿನಿ ಅವಳ ಬೇತೆದಾಲತ್ತು ನೀನಾನು ತುಯಿನೇರ್ದಕ್ಕ ನೀನನೇ ಆವಡೊಂದು ಒಂಜಿ ಮರ್ಲಿ ಇತ್ತನೆ ಇಸ್ಯಪ್ಪ ಯಾನ್ ಅವು ಬಂಡನೆ ಅವತ್ತು ಬೊಕೆಂಚಿನ ಮರ್ಲು ಇರೆಗೆ ಏನನ್ನ ಮದಿಮಾಪನಿಗೆ ದುಂಬು ಗಾಳಪಾಡುನ ಮರ್ಲಿ ತಿರುಗತೆ ಗಾಳಪಾಡ್ನ ಮರ್ಲ ಅವು ನಿಕ್ಕಲ ಗೊತ್ತಾತನ ನೀನನ್ನು ಮದ್ಮೆ ಅವರು ಬಂಡದು ಯಾನು ಏತ್ ಗಾಳಪಾಡೋದಿದ್ದೆ ಗೊತ್ತುಂಡ ಅವು ಅತ್ತಿಯೇ ಮೀನಿಗೆ ಗಾಳಪಾಡುನಿ ಈತೆ ಮೀನಿಗೆ ಗಾಳಪಾಡಿನ ವಿಷಯನ ಮಾಡ್ಬಿಡ ಅನ್ನಂದೆ ಗಾಳಪಾಡೊಂದಿತ್ತೀನಿ ಅಂದು ಎಡೇನ ಮೀನು ಪರಿಪ್ಪಣ ಸುದೆಟ್ಟು ಒಯ್ಲಿಗೆ ಎದುರು ಪೋದು ಗಾಳ ಪಾಡ್ದು ಮೀನು ಪತ್ ಮೀನ್ ಮೀನು ಪತ್ತು ನೆಟ್ಟು ಎನ್ನಾತು ಹುಷಾರ್ದಾಗ್ಲಿ ಕಾಡಡಿ ಏರ್ಲ ಇಜ್ಜೇರು ಇನ್ನಾತು ಹುಷಾರ್ದಾಗ್ಲಿ ಏರ್ಲ ಇಜ್ಜೇರು ಬಾಯಿಗೆ ಕೊಚ್ಚಿನೇ ಆಡ ಒಂದು ಸಂಗತಿ ಉಂಟು ಮದ್ಮೆ ಹಿಡಿದು ಬುಕ್ಕ ಯಾನು ಪೂರ ಬಿಡುತ್ತೆ ಗಾಳ ಪಾಡಿನ ವಿಷಯನ ಪೂರಾ ಬಿಡ್ತೇ ಬಿಡುತ್ತೆ ಮೀನಿಗೆ ಗಾಳ ಪಾಡ್ದುಕೊಂಡು ಬಲ್ಲೆ ಯಾನು ನಾಲ್ಕು ಕಲ್ಲ ರೊಟ್ಟಿ ಮಲ್ಪೆ ಮೀನ್ದ ಕಚ್ಪುಲ ಕಲ್ಲ ರೊಟ್ಟಿಲ ಕಮ್ಮ ತುಕ್ಕುಲ ಮತ್ತೆ ನಿಕ ಇತ್ತೆ ಅಂಚನ ಅಪಂಗಂಡೆ ಯಾನ್ ಮೀನು ಭಾತೊಂದು ಬರೊಂದು ಈ ಮನ್ಪುನಿ ಈ ಕಲ್ಲ ರೊಟ್ಟಿ ಮಲ್ತ ದೀಪ ಸಾರಿ ಇತ್ತೆ ಮೀನು ಭಾತೋಡು ಅವು ಎನ್ನ ಗಾಳ ಒಲ್ದು ಅವಳು ಕೊಟ್ಟೆ ಬೈ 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 ಉಪ್ಪಿಗೆ ಬಗೆಂಜಿನ ಇಜದಾದ ನಾನು ಬೆಚ್ಚ ಕುಂಟುನು ಚಂಡಿ ದಪ್ಪುವೆ ಉಸಾರ ಒಂಜಿ ಬೇಲೆ ಅನ್ಪು ಬಂಜಿ ಗೊತ್ತಲ್ಲ ಒಂದು ಕಕ್ಕಲ ಬುಕ್ಕ ಬೆಚ್ಚ ಕೊಡು ಯಾಕೆ ಕೊಡು ನಿಧಾನ ನಿಧಾನ ಮತ್ತೆ ಸೇಕ ಕೊಡು ಕಾರ್ದಾಡಿಗೆ ಬರೋ ಒಂಚೂರು ಪೂಜಿದ ಬೆಚ್ಚ ಉಂಟು ಇಂಚೆ ಇಂಚೆ ಮುಟ್ಟೋಡು ಕಾರಿಗೆ ಇಂಚೆ ಇಂಚೆ ಮುಟ್ಟು ಇಂಚೆ ಇಂಚೆ ಮುಟ್ಟು ಕಾರು ಬೆಚ್ಚ ಕಾರ್ದಾಡಿ ನೀರು ಗಣಪತಿ ಕುಲ್ಲಿದೆ ಮಕ್ಕಳಿಗೆ ಮುಚ್ಚ ಅಪ್ಪರೇ ಏನಿರು பத்து தப்பிரே ஏரம்மா ஒரு உயிர் பல பூபினா ஊரு போகிரே நப்பே கோபின காரிய பள்ளி அப்பே ಅಪ್ಪರೇ ಇರು ಏರಪ್ಪರೇ ಇನ್ನ ಪುದರ್ ಎಂಚ ಇರು ವಾ ಊರುದು ವಾ ಊರುಗು ಪೋಪುನಾರೆ ಇರು ಸುದಕ್ಕೆ ಎಂಚ ಬೂರ್ಯಾರೆ ಈರ್ನ ಮಾಂತ ಸಂಗತಿನ ಪನ್ಬರೆ ಅಪ್ಪರೇ ಏರು ಇರು ಇಂದಿ ಇಂದಿ ಪನೂರು ಪನೂರು ಅಂತ ಆಲೋಚನೆ ಮಾಡ್ತಿದ್ದಿಲ್ಲರೆ ಪನ್ನೀರು ನಾಳೆ ಒಯ್ತುಂದಲ ಬರ್ಪುದಕ್ಕೆ ಒಂಜಿ ಸೇವ್ ಕೊಡು ನಾನು ಅವಂಚಾರ ಕಾರಣ ಉಂಡು ಮೂರು ದಿನ ಸುದೆಕ್ಕಂದ ಈ ನೀರಿನ ದಾದೆ ಉಪ್ಪುಡು ಮಲ್ಲಗೆ ನೀರಿಡು ನಾಗ ಕಣ್ಣಿ ಅಂಚಿನವರ ನೀರ ಕಣ್ಣಿ ಎಂದು ಬರೀ ಉಪ್ಪುಡಿಗೆ ಅಂಚಿನ ದುಷ್ಟ ಜಂತುಳು ದಾದಲ್ಲ ನೀರಿಗೆ ಬುರ್ನಗಡ ಮೇಲ್ಡು ಪತ್ತೊಂಡ ಬುಕ್ಕ ದಾದ ಮಾತ ಆಪುಡಿಗೆ ತೊಲಗೆ ಆ ಪೊಂಜೋನ ಬಾಯಿ ಉಂಟು ಅವು ಕರೆ ಕಿರುಮಣಿ ಅಂತ ತನ್ನ ಪೇನಾತನೆ ಪೇನಾತನೆ ಎತ್ತವು ಅವು ನೀರ ಕಣ್ಣೆದು ಪದ್ರ ಅದು ಕೊಡು ಬೇರೆ ಅನ್ಕೋ ಒಂದು ಸಂಗತಿ ಎಂಜಿನ? ಆ ಪುಂಜೆಯನ್ನು ಪೆಡಾದಿ ತುಯ್ಯರೆ ನಮ್ಮಲ್ಲಿ ಕಾಡದ ಪುಂಜವತ್ತೆ ನಾಡದ ಪಾಪದ ಪುಂಜವಲತ್ತೆ ಓಲ್ಲ ಮಲ್ಲ ಅರಮನೆಟ್ಟು ಪುಟ್ಟಿನ ಪುಂಜೇಲ ಕತ್ತೋಜಿ ಆಡ್ದ ತುತ್ತಿನ ಸೀರೆ ಪಾಡಿನ ಬಂಗಾರ ತುಲೆ ಆ ಮೋನೆದ ಲಕ್ಷಣ ತೂಲ ಮಾರಾಯ್ತಿ ಅದೇ ಅಂದಪ್ಪ. ಭಾರಿ ಮಲ್ಲ ಇಲ್ದಾರ ಈ ಒಂದು ಸಂಗತಿ ಉಂಟು. ಇಂದ, ಇತ್ತ ಹಾರಿಗೆ ಬನ್ನಿರ ನಮ್ಮ ಏನು ನನ್ನ ಪಂಡ ಅತ್ತೆ ಏ ದಾಯದಪ್ಪ ಇಂಚ ಮಾತೇನು ಮಾತಂದ್ರೆ ಪಲ್ಲೆ ಇವತ್ತೆ ಮಲ್ಪಡೆ ಪ್ರಣಯ ದಪ್ಪಡೆ ಯಾನು ಎಂತ ಬದುಕುನಪ್ಪ ಮನ ಬುಲಿಪಡಪ್ಪರೆ ಎಂಕುಲು ಪಾಪದಾಗಲಿ ಪಾಪದ ಅಂದು ನಂಡಲ ಎಂಕುಲು ಗಂಜಿ ನಂದ ನಾಯಿ ಇರೆಗಳ ಗಂಜಿ ಕೊರ್ಪ ಎಂಕುಲು ತೆಲಿ ಪರಿಯಗಲ್ಲ ಇರೆ ತೆಲಿ ಕೊರ್ತು ಇರೆ ಎಂಕುಲು ಸಾಂಕುಬ ಅಪ್ಪರೆ ಎನ್ನ ಪುದಾರೆ ಮಲ್ಲಿಗೆ ಎಂದೆ ಎನ್ನ ಅಮ್ಮನ ಪುದಾರೆ ಮೈಂದ ಗುರಿಕಾರ ಇರು ಹಾಕಿಂದೆ ಯಾಕಂದ್ರೆ ಜೂ ಅಲ್ಲ ಮತ್ತೆ ನಿನ್ನ ಬುದಾರು ಬಂಡ ನಿನ್ನ ಅಮ್ಮೇರ್ನ ಬುದಾರು ಬಂಡ ಅವ ಅಗತ್ಯ ಇತ್ತವ ಸುದ್ದಿ ಒಯ್ತೊಂದು ಬರ್ತದೆ ಯಾನ್ ಎನ್ನ ಬುದಾರು ಬಂದು ಚಂಡ ಪುದಾರು ಬಂದ್ರು ಅಣ್ಣ ಖಂಡನೇನ ಪುದಾರು ಬುಡಾದಿ ಬಂಡನ ಖಂಡನೇನ ಆಯುಷ್ ಕಡಿಮೆ ಅವನು ಗೊತ್ತ ನನಗೆ ಮನೋಚ್ಚಿ ಮೀನುಗಳೆಲ್ಲ ಪೋಯಿ ನೀನು ಪುದಾರ್ ಮನೋಚ್ಚಿ ಅವು ಯಾನೆ ಬಂತೆ ಅಪ್ಪೆ ಎನ್ನ ಪುದಾರ ಮೆಂಕೆ ಎಂದು ಮೋಳೆ ಎನ್ನ ಬುಡೇದಿ ಅಳನ ಪುದಾರ ಮಲ್ಲಿಗೆ ಎಂದು ಬೊಕ್ಕ ಎಂಕೊರಿ ಮಾಮಣ್ಣುಳ್ಳೇರು ಮೊಳಗ ಅಮ್ಮೆ ಮೈಂದ ಗುರಿಕಾರ ಎಂದು ಎಂಕ್ಲ ಮುಜೇ ಜನ ಉಪ್ಪುಣಿ ಈತನಿಟ ಇಲ್ಲ ನನ ಈ ರೊಂಜಿ ಸೇರ್ಪಡೆ ನಾಲು ಜನ ಈ ಇಲ್ಲ ಈರು ದಾಳ ಮಂಡೆ ವೆಚ್ಚ ಮನ್ಪೊರ್ಚಿ ಎಂಕ್ಲೊಲ್ಲವೇ ಎಂಕ್ಲ ಉಂಡು ಉಪ್ಪು ಕೊಡ್ದು ಈರೇನು ಎಂಕ್ಲ ತಾಂಕು ಬಾಪೆ ಇರು ದಾಳ ಪುಳಿಪರ್ಚಿ ಮಂಡೆ ವೆಚ್ಚ ಮನ್ಪೊರ್ಚಿ ಎಂಕ್ಲ ಜೊತೆ ಮಂಡೆ ವೆಚ್ಚ ದಾದೆ ಮಲ್ಲಿಗೆ ಒಂದು ಅವು ಬೊರ್ಚಾಪ ಹೂವು ಇನ್ನು ಅವು ಬೊರ್ಚಿಂದೆ ಒವೆ ನಾನು ಎಕ್ಕಡೆ ಪಂಡೆತ ಅವು ಬೊರ್ಚಿಂದೆ ಎಂಚಿನವೇ ಅವಿಯ ಮೀನದ ಕಜಿಪ್ಪು ಆ ಕಲ್ಲದ ರೊಟ್ಟಿ ಮೀನ್ದ ಕಜಿಪು ಮೀನ್ದ ಕಜಿಪು ಪಾಪ ಪೊಂಜವು ಸರಿಜ್ಜಿ ಮಂಡೆ ಬೆಚ್ಚಡುಲ್ಲೇರು ಆರನ್ ಜಾಸ್ತಿ ತಿರುಪಳಗ ನಮ್ಮದಾಯಿ ಮೀನ್ದ ಕಜಿಪು ಉಳ್ಪುಣಿ ಮನೆಗೆ ಬೊರ್ಚಿ ಆರು ಗಂಟೆ ದಿನ ಕರಿಯಾಡು ಉಸಾರಾಡು ಬುಕ್ಕ ಮಾತ್ರ ಜೊತೆ ಇಟ್ಟುಕೊಳ್ಳುದು ಯಾರು ಮೀನು ಪತ್ತೊಂದು ಬರ್ಪೆ ಪಂಜೋರ ಒಣಸು ಆ ಪಂಜ ಸಾಕು ನಮ್ಗೆ. ಬೆಚ್ಚಿನ ಕುಂಟು ಕೊಟ್ಟೇನೆ ಸುತ್ತಬೇಡ ನಾನು ಆ ಬೆತ್ತ ಬೆತ್ತ ನಿನ್ನ ಕುಂಟಲು ಸೀರೆ ಪೂರ ಕೊಡು ಅದಕ್ಕೆ ಆವಂದು ನಿನ್ನ ಅಡ ಅವೇನು ಕೊಡು ಕಾಡಿಗೆ ಸೇಕದಿಲ್ಲ ಅದಕ್ಕೆ ಒಂದು ದಿಕ್ಕಿಂದ ಕಟ್ಟಿಡು ಉಳ್ಳಗಳು ಆ ಒಂಜಿ ಮೇಲೆ ಆಡ್ಬೋದು ಈ ದಿಕ್ಕೇಳಿ ಕೂಡ ದಿಕ್ಕಿಂದ ಅಂದು ಕಿಂಚಿನ ಕೈತಲ್ ಅಂದ ಅವಳು ಅಂದು ಒಂಜಿ ದಿಕ್ಕದ ಬರೀ ಇಟ್ಟು ಈ ಒಟ್ಟಿಗೆ ಜೊತೆ ಕುಲೋಣ ಒಂದೇ ಕೊಡ್ತು ಮಂಡೆ ಬೇಡ. ಎನ್ನಯ್ಯ ಕೇಳಿದ್ದೆ ನಮ್ಮಯ್ಯಾಡಿನ ಎನ್ನಡೆ ಕೈ என்னைய கேணித்து நம்மைய ஆடின என்னாடு கை தட்டுது ஆடின என்னாடு கை தட்டுது என்னல மனத்துக்கு திக்கி பேஜலோடி எண்ணிய தட பரகு தட பரகு என்னைய கேடித்து நம்மை ஆடின என்னாடு கை தட்டுது ஆ, ஆ, ஆ. ಎರ್ಮಲಬೂಡು ದಾರಸನ ಜೋಕುಲು ನಮ್ಮ ನಮ್ಮ ಆ ವಿಕೆಟ್ ಈ ಎರ್ಮಲಬೂಡು ಸುಖ ಒಟ್ಟುಂಡು ನಮ್ಮನ ಸುಖಟ್ಟುಲ್ಲ ನಮಕ್ ವಾತೊಂದಳಾತಿ ನಮ್ಮ ಆಲ್ ವಿಕೆಟ್ ಆಯ್ತಾದ್ರ ದುಂಬುಗ್ ನಾನು ದಾದ ಮಲ್ಪಣ ತಮ್ಮಿದ್ಯಾ ಅಣ್ಣ ಅಣ್ಣಯಂಗೆ ನಾನಿನ್ನ ಲೆಕ್ಕಕ್ಕೆ ಮನ ಸುಳ್ಳು ಅಣ್ಣ ಅಣ್ಣಯಂಗೆ ನಾನಿನ್ನ ಲೆಕ್ಕಕ್ಕೆ ಮನ ಸುಳ್ಳು ದುಳ್ಳೋಡು ನನ್ನ ಪೋಡು ಕಣ್ಣಿ ಪಾಡೋಡು ಕೇಳಿ ವೀರಣ್ಣ ನೊಯ್ದು ಮಣ್ಣು ಮುಕ್ಕವು ಕಾರೋದು ಅಣ್ಣ ಲೆಕ್ಕದುಂಬು ನಮ್ಮ ಅಪ್ಪಾಜಿನ ಆ ಬೀರನ್ನ ಮೇಲೆ ಕೇಳ್ತೇವೆ ನಿಜ ಆಂಡ ನಮ್ಮ ಇಂಚನೆ ಮಣಿಪಂದೆ ಕುಲ್ಲುಂಡ ನನ್ನ ನಮ್ಮ ಅಪ್ಪಾಜಿನ ಆತ್ಮಕ್ಕೆ ಶಾಂತಿ ತಿಕ್ಕುಜಿ ನಿಜ ಐಕ್ ಬೋಡಾತು ಪಗೆನು ಸಂದಾರ ತುಂಬ ಬೋಡು ನಮ್ಮ ಹೋಯ್ ನಮ್ಮ ಕಾಪುಲೆ ಆ ಸಂಪಾದನೆಗೆ ಯೋಗ ಅಂದಲ ಅಂಚಮಂತನ ಸಂಪತ್ತನ್ನು ಕಾತೊಂದು ಬರ್ಪನಕ್ಕೆ ಕ್ಷೇಮ ಅಂದಲ ತೆರಿನಗುಲು ಬಂಡೇರಿಗೆ ಒರಿ ಆಯನಾತಿಗೆ ಆಯನ ಯೋಗ ಕ್ಷೇಮನು ತೋಂದಿಪ್ಪನಗ ಐನು ತೂದು ನಂಜಿ ಮತ್ಸರ ಮಲ್ತದೆ ಕೆಣಕೆರೆ ಬರ್ಪೆಂದ ಅಂಡ ಆನ ಮತ್ಸರಿ ಅಂಡ ತಪ್ಪಾವ ಎನ್ನ ಅಪ್ಪಾಜಿ ಇನ್ನು ಪಂತೀರ ಆ ಸಾಜಡಿಯನ್ನು ನಡ್ತೊಂದು ಅಪ್ಪಾಜಿ ಕುಲ್ಲಿನ ಪಟ್ಟದ ಮನೆಟ ಕುಲೊಂದಿಪ್ಪನಗ ಏನಾನು ಪಟ್ಟದ ಮನೆಡ್ದ ವೈದ್ಯ ಮಾಡೋಡು ಎನ್ನ ಸಂಪತ್ತನ್ನು ಸೂರ್ಯ ಮಲ್ಪಡಿದ ಆಲೋಚನೆ ಮಲ್ತದೆ ಮತ್ತೊಂದು ಎರಡು ಜನ ಭೀಟಿ ಬಲೆ ಈ ಸಮಯ ಮುಖದಾಯೇ ಇಲ್ಲು ಬಗ್ಗುದು ಸಂಪತ್ತನ್ನು ಸೂರ್ಯ ಮಲ್ಪೇಂಡ ಅತ್ತು ತನ್ನ ಬುಡದಿನ ಬಿಟ್ಟು ಕೈ ಮಲ್ಪೇಂಡ ಇಜ್ಜಿ ಮಾನೋಗ ಬರೆ ಮಾಡಬೇಡ ಪ್ರಾಣವರ್ಧ ಮಾನವರ್ತ ನೋಡು ಬಿಡುವೆನಾ ಮಾಡುದು ಮಾರಿಗುಡಿಟ್ಟು ಕುರಿನ ತರಗಡ್ತಿರಕ ತರಗಡ್ತದೆ ವೀರಣ್ಣ ಬಳ್ಳಾರನ್ನ ಯೋಗ್ಯತೆ ದಾನೆಂದು ತುಳು ನಾಡಿಗೆ ತೊದ ಪದಕೊರಡು ಪಾಪಲಾಡೆ ಕತ್ತಿನ ಕೈಟ ಬತ್ತೊಂದು ದಂಡದ ಕಲಿಗೆ ಧೈರ್ಯದ ಪಾತ್ರನು ಕೊರಂದು ಎನ್ನ ಎದುರುಗ ಬತ್ತ ಎತ್ತ ಎನ್ನ ಏನ ಸೈತ್ಯರತ್ತ ಏರು ಏನಂಚ ಏರು ಸೈತನ ಏರಂದಕ್ಕೇನು ಅವನಿಗೆ ಗೊತ್ತುಂಡತ್ತ ನಿನ್ನ ಅಮ್ಮೇನ ಅತ್ತ ನಿನ್ನ ಹಿರಿಯಾಕುಲ ಒಂಜಿ ಪುದರನ್ನು ದೀಪುನಲ್ಪ ಅಕಲೆಗೆ ಒಂಜಿ ತತ್ವ ಇಪ್ಪುಂಡು ಎನ್ನ ಏ ದಾಯ ಪುದರ್ ದಿಯರು ನಿನ್ನ ನಡತೆಡ್ದವರ ಮಾತಿರ್ಲ ಎನ್ನ ಏ ಎನ್ನ ಎಂದು ನಿನ್ನನ್ನು ತರ್ಕೊಂಡು ಉಂದು ಅಂದೆಯ ವಾಡಂಚಿ ಅಕಲು ಪುಟ್ಟೇರು ಸೈತೇರು ಮಣ್ಣು ತಿಂದು ಪೋಯರು ಅಂದೆಯ ಇವ್ರದ ಮಿತ್ತು ದಂಡದೆ ತಂದು ಬೊಕ್ಕಂಜೂರು ದಾರ್ಸು ಬರಡು ಅಂಡ ಕೆಲವು ಕಾರಣಗಳು ಅಂದು ಅಂದಂದು ಬಂಡೆ ಅಂದು ಹೋಗು ಎನ್ನ ಅಪ್ಪಾಜಿ ನಿನ್ನ ಅಮ್ಮೆ ಕೆಡ್ತೆ ಅವು ಇಪ್ಪಾಡು ಮಾರ್ಯ ಇತ ಎನ್ನ ಅಂಡ ಮುಗ್ಗಿನ ಅಮಸರಾಲ್ ಕೊಡ್ತಿ ಕೊಟ್ಟು ಸುಮಾರು ಉಂಟು ಒಂಜಿ ಒಂಜಿ ಊರ್ದ ಮಿತ್ತ ದಂಡದ ತಂದು ಬರಡು ನಂಡ ಕಾರಣ ಎಂಚಿನ ಅಂತ ಗೊತ್ತುಂಡ ಅವು ಓದುಂಡ ತಿಕ್ಕೊಂಡು ಸಮಾ ಪೆಟ್ಗಾಯಿ ಮತ್ತು ಪೆರ್ಮರ್ ತಲಕ ಜತ್ತುಂಡ ಇಸಲು ತಿಕ್ಕುಜ ಒಂಜಿ ಊರ್ದ ಆಡಳಿತ ಎಡ್ಡಿಜ್ಜಿಂಡ ದೂರು ಬತ್ತುಂಡ ದಂಡ ತಂದು ಬರಲಿ ಮರ್ಯಾದ ಪೊನ್ನುಲಿಗೆ ನಡಪೆರೆ ಬಂಗಾಂಡ ಅಪ್ಪಗ ಬರಲಿ ಅಲ್ಪ ವಯಸ್ಸರಿಗೆ ಮುಲ್ಪ ದಾಜಾಂಡಿಗೆ ಅಲ್ಪ ಮಾನದೆತ್ತೇರಿಗೆ ಅಲ್ಪ ದಂಡದೆ ತಂದು ಬರಲಿ ಗೊತ್ತಾಯ್ಯಾ ನಿನ್ನ ಊರ್ದ ಮತ್ತು ದಾಳಿ ಮಲ್ತೇನ ನಿನ್ನ ಭಂಡಾರನ್ನು ಸೂರ್ಯ ಮಲ್ತೇನ ನಿನ್ನ ಎರ್ಮದ ಕಣ್ಣು ದೆತ್ತೇನ ಅಥವಾ ನಿನ್ನ ಪೊನ್ನುಲ ಮಿತ್ತು ದಾಳಿ ಮಲ್ತೇನ ಕಾರಣ ಬತ್ತಂದು ಕೇಳೊಂದುಲ್ಲತ್ತ ಯಕಡೆ ಬಂತೆ ಎನ್ನ ಅಪ್ಪಾಜಿನ ನಿನ್ನ ಅಮ್ಮೆ ನಿನ್ನ ಅಪ್ಪಾಜಿ ಎನ್ನ ಅಮ್ಮೆನ ಬೊಕ ನಿಕ್ಕೆಂಚಾವಡು ನಿನ್ನ ಮುಂಗುಡ್ದು ಬಿಡ್ದನೇನು ಏನು ನಿನ್ನಲ್ಲ ಅಪ್ಪಾಜಿಂದೆ ಬಣ್ಣ ಹಾ ಆಯ್ ಕೆರ್ತೆ ಐಕ್ ಬೋಡದು ಪಗ್ಗೆ ತೀರ್ಸಾರ ಬತ್ತೆ ಎದುರು ಬತ್ತನೆ ನಿನ್ನ ಕಾರಲ್ಲ ಕಡ್ಸ ಆನೆಗೆ ಜ್ವರ ಬತ್ತನಕ್ಕೆ ಏಳು ಮರ್ದ ನಿಜ ಆತ ಅರ್ಥ ಪುಡಿಯ ಅಂಡ್ ಒಂಜಿ ಬಂಪೆ ಕಡಲನೆ ಕಡತನಾಗ ತೋಡು ಮಲ್ಲ ಬಂಗತ್ತು ಓಹೋ ಇಸನೆ ನಿಂಗಿನಾಗ ಗೆಂಡನೆ ನಿಂಗಿನಾಗ ಹೆಂಡ ಕಷ್ಟತ್ತು ಅಂದ ಗಗನಗು ರಾಯನಾಗ ಜಗಲಿ ಕಷ್ಟನ ಓಹೋ ಬಲಿಷ್ಠ ಏನು ನಿನ್ನ ಸೋಪೈನ ಎಂಕು ಈ ಒಂಜಿ ಈಡ ಮರ್ಯಾದಿಡು ಬಂಪೆ ಬತ್ತನ ತಪ್ಪಾನದು ಕಾರ್ ಬತ್ತದು ವೀರಣ್ಣ ಬಲ್ಲಾಳ್ರು ಬಲ್ಲಾಳು ಸೂವರಡಿತು ನಾನೇ ಬೆಗ್ಗೆ ಸೋತು ಬಂದ್ರತ್ತು ಅನ್ನೆವರಿ ಉಳ್ಳಿ ಆಗೊಂಚೂರು ಅವಕಾಶ ಇಪ್ಪಡನ್ನು ಸೋತು ಹಚ್ಚಿನ ಓ ಪರೋಪಕಾರ ಬುದ್ಧಿ ಹಾ ಲಂಚನೆ ಲಡ ಇಡ್ಲ ಲಡ ಇಡ್ಲ ಎಲ್ಲ ಮದ್ಮೆ ಅಂಡ ಓ ಐನಿ ಪಂದರ ಬರುಚಿ ನಾಳೆ ನಾಳೆ ನಮ್ಮ ಈ ರಾಜನ ಮಕ್ಕೆ ಅಲ್ಲಿ ನಿಕ್ಕು ಬೀಟ ಉಂಟು ಎನ್ಕುಂಡು ಓ ಮೆಗ್ಯ ಏನ್ ಅನ್ನೆತ್ತ ಅಂದ ಎರಡಕ್ಕೆ ಏನ ತಿಂಚಿನ ಬೇಲೆ ನಾನು ದುಂಬಕಲ ಮಾಲ್ಪರವಲ್ಲಿ ಆಂಡಣ್ಣ ನಮ್ಮ ನಮ್ಮ ಸಾಧನೆ ಬೈದುಕ ಅಣ್ಣನ ಪಾತ್ರಗೂ ಏನು ಎದುರು ಪಾತ್ರ ಪೂರ ಅನ್ನೆ ಬಳ್ಳೆಕ್ಕನೆ ಅವಳು ಸಂತೋಷ ಕೈ ಸೋತಿ ಬೀರಣ್ಣೆ ಮಂಡನಡಿ ಬರ್ಬೇನಾಯ. ಕಂಡದ ಕಿಲನ ಕೈಗೆ ತಪ್ಪಾದ ಬಂದಾಗ ಕಂಡದ ಕಿಲನ ಕೈಗೆ ತಪ್ಪಾದ ಬಂದಾಗ ಪಂಡನಕ್ಕಿನ ಸಿಕ್ಕೋಡಾಯೇ ಮಾನಗು ಬಡದು ಪ್ರಾಣನೇ ಕಲವಣ ಒಂದು ಎಂಕಿತನ ಆಸೆ ಮಾನುಗೆ ಬರೆಬೂರುಂಡಿಗೆ ಬೊಕ್ಕ ಪ್ರಾಣೊಂದೇ ಕಲೆವನೋಡು ತುಕ ರಾಜಕ್ಕೋಡು ಮಾನಗು ಬಡದು ಪ್ರಾಣದೇ ತೊನ್ನೆ ಒರಿಯನಲ್ಲ ತೋಜಪಲ್ ಎಂಗ್ಲೇಗೆ ತಾನೆ ಜೋದುಣ್ಣ ಆತಂಡ ಜೋದುಣ್ಣಲ ತುಜಿ ಪಣಿಯರೆ ಜನ ಇಜ್ಜಿ ಉಂತಾರೆ ಜಾಗಿಜ್ಜಿ ಸ್ವಲ್ಪ ದೀವಡುಂದು ಗೊತ್ತುಜ್ಜಿ ಆಯ್ತಾ ಮಾಡ್ತಾರೆ. ಅಣ್ಣ ಗೊತ್ತಿ ಯಾನತ್ತೆ ಸಿದ್ದು ಸಿದ್ದು ಈಗ ಸನ್ನಿ ಮಿರಿದು ಬಾಡು ಮಾರೆ ಯಾನೇನಿದ್ದೀನಿ ಮಾರಿ ಬಿಡ್ತಾ ಪಾತ್ರಿ ಅದನ್ನು ಅಂದೆ ಮಾರಿಗುಡಿತ ಪಾತ್ರಿಯನ್ನ ನಾನು ಮೂಲಿತಿದ್ವೆ ನಾ ಮಾರಿಗುಡಿ ಟುಪ್ಪುಜನ ಕೈ ಕಾರಿಗೆ ಅಡ್ಡ ಪೂಜೀರ ಅಂದು ನಾಲ್ಕು ಆಸಾ ಪೂಜಾ ಅಂದು ತಿಕ್ಕಿನಡೆ ಹೋಡ ಅಂದು ಅವಳೆ ಕುಲೊಂದು ಕೆಂಪುದ ಉಂಟು ಬೆತ್ತೊಂಡಾಯ್ತ ಸಿದ್ದು ಓ ಮಂಡೆ ಬೆಚ್ಚೋಡಿಲ್ಲ ಗೊತ್ತು ಜನ ದಿಕ್ಕುದಣ್ಣ ಬಾರಿ ಗಲಾಟೆ ಆತ ಮಾರೆ ಓಲ್ ಏನ್ ಮಾಡುದ ಎಣ್ಣೆ ಎಣ್ಣೆ ಮಿಕ್ಕಿ ಆಕ್ಲ ಹಾಕೊಂದು ಸೈ ಅಕ್ಕರು ಸೈತಿನ ಮರೆ ಏನಗೈತಡಿ ಬರ್ತೀನಿ ಇರ್ನಾಗೆ ఒక ಮತ್ತದೇ ಬುಡುವೇನು ಅಪ್ಪ ಈರ ಓಯಲಡ ಈಗ ಮೇಕ್ಯಾನು ಸೋಪಾಡೊಂದು ಕಾರ್ದು ಬರ್ಸ ಹಾಕೊಡೊಂದು ದುಂಬುವೆ ಒಂಜಿ ಸೋತುದು ಪುಕ್ಕ ಒಂಜಿ ಪಂಪೆ ಅಣ್ಣ ಲಡೈದ ಕಲಟು ಸೋತುದು ಪೋಯಿ ನೆಡ್ದು ಬುಕ್ಕ ಆಯೆ ಬದುಕೇರ ಬಲ್ಲಿ ಹೊಟ್ಟೆ ದಿಪ್ಪಿಗೆ ಮೂಗು ಮೂರ್ಖ ಸಯ್ಯೋ ಎನ್ನ ನಿನ್ನ ಇಸೆ ಹತ್ತು ಅವು ದುನಿಯಾದ ಇಸೆ ಅವ ಅಂಚು ಪಾಡು ಮೆಗ್ಗೆ ಪೋಯನೋ ಇಂಥದ್ದು ಪಲ್ಯ ಬರೋದ ಮರ ಆಯ್ ಬತ್ತೇನಾ ಅಣ್ಣ ಸೋಪಾಡೊಂದು ಮೂಕು ಊಟ ಮನಸ್ಸಿತ್ತಂಡು ಅವು ಇರ್ ಬುಡಾರು ಯಾನೆ ಸೋತೆ ಸಿದ್ದು ಈರ್ಲೆ ಸೋತ ಛೇ ಸೋಪನ ಬಲ್ಲಿತ್ತು ಈರು ಸೋತಿನತ್ತೆ ಈರೇನು ದೇವರೇ ಸೋಪ ಪೂಜಾಲು ಪೂರ ರಟ್ಟೋಡು ಪದೇ ಪುಗುದಿ ಅಂಡ ಗೊತ್ತುಂಡ ಅಂಚ. ಸೋಲ್ ಬತ್ತುಂಡ ದೇವರ ದಯನ ಸೋಲೆಂಚಿನ ದೊರಿನಕಲ್ ಬಂದಿದ್ದೀರ ಸೋಲೆ ಗೆಲ್ಲುವಿನ ಮೂಲ ಅಂದು ಗೆಲ್ಲತ್ತು ಒಂದು ಮರ ಬಲಡಿ ಪಾಡಿಯ ಓ. ಇನ್ನು ಸೋತುಂಡು ಎಲ್ಲ ಗೆಲ್ಪು ಎಲ್ಲೆ ಗೆಂದೊಲಿ ಗೆಲ್ತುನೇನೆ ಸೋತುನಿ ಬುಕ್ಕ ಬಿಡು ಓ ಯಾನ್ ನಿನ್ನೊಡೊಂಜಿ ಪ್ರಶ್ನೆ ಕೇಳಿರುಂಡು ದಾದ ಪ್ರಶ್ನೆ ವಿಷಯ. ವಿಷಯ ಮಾನಮಲ್ಲೆನ ಪ್ರಾಣಮಲ್ಲೆನ ಏರ್ ಬನ್ನಿ ಮಾನಮಲ್ಲೆ ಅಂದೆ ಅತ್ತಪ್ಪ ಪ್ರಾಣ ಒಂಜಿ ಇತ್ತು ನನ್ನ ಮಾನ ಬಟ್ಟಿ ಬಟ್ಟಿ ಸಂಪಾದನೆ ಮಲ್ಪು. ಈ ಬಾರಿ ಓದುದ ಮಾರೆ ಓದು ನೆಂಜಿ ನನ್ನ ಏಪಂದೇ ಗೊತ್ತಾ ಪೂಜೆ ಸರಿ ಸರಿಗಟ್ಟೆ ಎಂದು ತಿಗಿದು ಜೀವವುಲ ಬಿಡು ಐಕ್ಯ ಪಂತನ ತೇರಿನಕಲು ಓ ವಾ ತ್ಯಾಗ ಮಲ್ತದಲ್ಲ ಪ್ರಾಣ ಹೊರ್ತೋನು ಅನ್ನ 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 ಕೂಡ ಇವರ ಗುರ್ತು ಜರ ಇವರ ಗೊತ್ತಿದ್ದೀರ ನಿನ್ನ ಬಿಡದಿನ ಬಿಡು ನಿನ್ನ ಬಿಡೇ ದಿನ ಬಿಡು ಏ, ಎಣ್ಣ ನಿನ್ನತ್ತು ಲೋಕದವು ಲೋಕದ ನಿನ್ನ ಬಿಡದಿನ ಬಿಡು ನಿನ್ನ ಬಿಡೇ ದಿನ ಬಿಡು ನಿನ್ನ ಜೋಕುಲವರು ಜಪ್ಪಾಡು ನಿನ್ನ ಜೋಕುಲು ಅಂಚೆನೆ ಜಪ್ಪಾಡು ನಿನ್ನ ಸಂಪತ್ತು ನಾಶ ಆವಡು ನಿನ್ನ ಸಂಪಾದ ಊರ ಮುರ್ಕಾಡು ನಿನ್ನ ಇಲ್ಲಿಗೆ ಸೂಬೂರ್ದು ಬತ್ತಾಡು ನಿನ್ನ ಇಲ್ಲಿಗೆ ಸೂಬೂರ್ದು ಖರ್ಚಿದ ಬಾಡು ನಿನ್ನ ಅಪ್ಪೆಮ್ಮೆ ಸೈತದು ನಿನ್ನ ಅಪ್ಪ ಅಮ್ಮೆ ಕುಟುಂಬ ಸಂಸಾರ ಪೂರ ಕುರ್ಲಾರಿ ಆಡು ಕೂಡ ಇವರ ಗುರ್ತು ಜರ ಕುರಲ ವಿವರ ಕೊಡ್ತೀವಿ ಬುಡದಿ ಪತ್ತು ದಿಕ್ಕು ಅಂದೆ ಜೋಕುಲು ಇರುವತ್ತೈನು ಪುಟ್ಟ ಬಿಕ್ಕು ಸಂಪತ್ತು ಕಂಡುದಳ್ಳ ಮಲ್ಪೊಲಿ ಮಲ್ಪೊಲಿ ಇಲ್ಲಿ ಮಾಲಿಗೆದ ಕಟ್ಟೊಲಿ ಇಲ್ಲಿ ಮಾಲಿಗೆದ ಕಟ್ಟೊಲಿ ಅಪ್ಪೆಮ್ಮೆ ಏತಲ ತಿಕ್ಕು ನೂದು ಜನ ನೂದು ಜನ ಅಲ್ಲ ತಿಕ್ಕು ಆ ಇವರು ಕುಲ್ದಾರಂತ ಕಾರ ಮೆಲ್ಡು ಮತ್ತೆ ಕಾರವಾಡೊಂದು ಅಂದು. ಆಗ್ಲೇ ನಮ್ಮೆಂದಲೇ ತುದು ಕಾರ ಬತ್ತದ ಅವು ಲೋಕದ ಈಸ ಲೋಕದ ಈಸ ಈ ರೀತಿ ಮಂಡ್ಯ ಅನ್ಕೊಡ್ತೀವಿ ಮಂಡ್ಯ ಈ ಬರಣಿಡು ಪುಟ್ಟುಂಡ ದೋಸೆಜಿ ಕೃತಿಕೆಡು ಪುಟ್ಟುಂಡ ಮೆಂಚಿನ ಒಯ್ಕ್ ಪೊಗ್ಗಿನೇ ಪೊಗ್ಗಿನಿ ಮತ್ತೆ ಕತ್ತಲೆ ಬಾರಿ ಮಲ್ಲೊಂಜಿ ವಿಶೇಷ ಗೊತ್ತು ನನ್ನ ಯಾನ್ ಇತ್ತಾಂಡಲ್ಲ ಪೊಗ್ಗಿ ಅತ್ತ ಅಂದ್ ಏನಾದ್ರು ದುಮ್ಮು ಬತ್ತದ ಇನ್ನು ಮಿತ್ತು ದೀತು ಬಿಡ್ತಾರತ್ತ ಇತ್ತೆ ಪೊಗ್ಗಿಜಿಂದ ಯಾನ್ ದಾದ ಮಲ್ಪ ಮುಂದೆ ಬಿಡು ಇಂಕ ಉಂತೆರೆ ಜಾಗ ಉಂಡಪ್ಪ ಜಾಗಿಜ್ಜಿ ನೀರು ಮಂಡೆ ಮಂಚ್ ಪೊಡ್ಚಿ ಬುದ್ಧಿ ಈರೆದ್ದು ದುಂಬು ಈರ್ನ ಅಕ್ಕ ಬುಟ್ಟು ಬುಜೀರ ಅರೇನು ಮದ್ಮೆ ಮಲ್ತದ ಬುದ್ಧಿಯಾರಗ ಕೊರ್ತುಜ ಉಂಡಪ್ಪ ಅಡೆಗೆ ಪೋದು ಅವಳು ಜಾಗುಂಡು ನಾನು ಬೋಡಡೆ ಈ ಪುರುಷಾಂಗ ಓದುದನ್ನ ಇಜ್ಜಿ ಬರೆತ್ತಣ್ಣ ಬರೀ ಪುನಲಜ್ಜಿ ಓದುನಲ್ಲ ಐಟೊಂಜಿ ಇಸೆ ಬರೆತ್ತೇರಿ ಭಾಗವತರು ಪನ್ಪಣಕ್ಕೆ ಅಂದನ ಭಗವತೇರು. ಕೆಟ್ಟು ನಂತರ ಸೇರುವುದು ಕಷ್ಟ ಧರೆಯಲ್ಲಿ ರಾಮ ರಾಮ ಅವು ಸುರುತ ಭಾಗವತೇರ್ ಬಂತೀನಿ ಬುಕ್ಕದ ಭಾಗವತೇರ್ ದಾದ ಅಂತೀನಿ ಐಕತ್ತ ಪೋಟಿಂದು ಪಂದಿನಿ ರಾಮ ರಾಮ ಮಾಂ ಮಾಂ ಎಂಕಾದು ಪೋಯರೆ ಆಪುಂಡ ಈರ್ ದಾಲ ಮಂಡೆ ಚಲ್ಪೊಡು ಯಾನಿಜ್ಜನ ಬುದ್ಧಿ ಒಟ್ಟುಗೆ ಆತ ಮಲ್ಪು ಯಾನು ಒಟ್ಟುಗೆ ಈರೆಲ್ಲ ತೊಂಬೋಪೆ ನಾನು ಬುಡೋಯೆ ಬುಡೋಯೆ ಬಂಡ ಕಾಲುಗುಲ ಬುಡೋಯೆ ಹಾವ ಮಾತಾ ದೇವರು ಮಾತಾ ಈಗ ಕಾಲ ಕೊರ್ಪೇರಿ ಇಂಕೊಂಜಿ ದಿನ ಕೊರ್ಪಿಗೆ ತಾನೇ ಬುಲ್ಪುನಿ ಆನೆ ಇದ್ದದ್ದು ಓದಲಿದ್ದೇನೆ ಗುಲ್ಪುಣತನ ಬೇಟೆ ದಾನೆ ಇಜ್ಜಿ ತಾನೇ ಈ ನಮ್ಮನೆ ಕಣ್ಣೀಟ ಬಿಡೋನು ಎಂಚಿನ ಮಲ್ಪುನಿ ಬನ್ನು ಆಲೊರ್ತಿ ಪಾಯಲೆ ನನ್ನ ಎನನಂಚಿ ನಡು ನೀರಿಗೆ ಕೈ ಬಿಡ್ದು ಹೋಯ್ತೀನಿ ಅಂದ್ರೆ ಒಂಜಿ ಎತ್ತೆ ಅಂದ್ರೆ ಸದ್ಯ ಕನ್ನಡ ಒಂಜಿ ಕಣ್ಣು ಪೋಣದಾನೆ ಒಂಜಿ ಕಣ್ಣು ಒಲಿಜ ಒಂಜಿ ಕಣ್ಣು ಪೋಯಿನವು ಪೋಯಿನವೆತ್ತ ಪಾಡು ಆತೆ ನಿಕ್ಕು ಒಂಜಿ ಕಣ್ಣು ಪೋಂಡದಾನೆ ಎಲ್ಲರ ಅಡ್ಡು ಮಾಮಿ ಎಡ್ತಿ ಬಲ್ಲೋ ಬಡಗ ಮರ್ಮಲ್ ಗೆಂಡಲಿಗೆ ಅರಿಯೇತು ಬಾಗೋಡು ಕೈ ಸಿದ್ದು ಏಪ ಬತ್ತೀನಿಯ ಯಾನೇನು ಸುರುಮಲ್ಪುನಗನೇ ಬತ್ತದಾತ ಅನ್ನಯ ಸಿದ್ದು ಅನ್ನ ತಾನೇ ಬತ್ತಯ್ಯ ದಾದ ಬರ್ತೀನಿ ಬಾರಿ ಮಲ್ಲ ಲಡಾಯ ಲಡಾಯ ಅನ್ನನ್ ಏನೇಗೆ ಅವಳು ಎಣ್ಣೆ ಒಣ್ಣೆಯಾಗ ಕಂಡ ಬಟ್ಟ ಗಲಾಟೆ ಅಂದ ಅನ್ನನ್ ಏನಾರು ಲಡಾಯನಿ ಅಗಲ್ ಗಲಾಟೆ ಮಲ್ತುನ್ನ ವಿಷಯ ಉಪ್ಪಡು ಯಾಮಿತ್ತ ಇಟೆ ಬತ್ತಿ ನೀರ್ನ ಮೆಗ್ಗೆನ ವಿಷಯ ಬೀರಣ್ಣನ ವಿಷಯ ಪನ್ಯರ ವೀರಣ್ಣನ ವಿಷಯ ಮೇರಾಗಲ್ಡ ಲಡಾಯಿಗೆ ಹೋಯಿ ಅಂದ ಅನ್ನನ್ ದಾದಾಡಿಯ ಇರುತ್ತಾಯೇ ಲಡಾಯಿಡು ಬಲಿ ಬುಕ್ಕತೆ ಮೇರೇನು ಸೋಮು ಏನೇನು ಈರ್ನ ಮೆಗ್ಗ್ಯಾನ ವೀರಣ್ಣ ಅಂದಪ್ಪ ಬೇರೆ ಸೋಮು ತಾಯ್ಬುಕ ಮಂಡೆ ಬೆತ್ತದು ಪುರಾಣಿ ಇಂಚ ಸಾಧ್ಯ ಸೋಂದು ಉಪ್ಪುನಾಗ ಈತ ಮಲ್ಲೊಂಜಿ ಮಣಿಪುದ ಬಲ್ಲುನ್ ಪತ್ತೊಂದು ಮರ ನಾಡೊಂದು ಸೋಂದು ತಾಯಿಗಿಯ ಪಲ್ದೆ ತೊಂದು ಸೈಯರೆ ಅಯ್ಯೋ ದೇವರೇ ಎಂಕ ಅಪ್ಪಗ ಈರ್ನ ನೆನೆಪಾಂಡ ಅಪ್ಪಗನ್ ಈರ್ನ ಒಂಜಿ ಅಕ್ಕ ಉಪ್ಪುನಾಗ ಇಂಚ ಮಲ್ಪುನು ಸರಿಯಾ ಸರಿಯಾ ಆರ್ನಲ್ಲೆ ಕಂದೊಂಜಿ ಗುಣ ನಡೆತ ಪೊಂಜೋವು ಲೋಕೋಡು ಬೇತೆ ತಿಕ್ವ ಇಂಚ ಪೂರ ಪಂಡೆ ಬಕ್ಕ ಆತ ಪೂರ್ತು ಪಣ್ಣಗ ಅಯ್ಯೋ ಸಿದ್ದು ಏನ ನಾಡು ಎಂಚೆಲ್ಲ ತಗೋಪ ಅಂತ ಧೈರ್ಯದ ಪಾತ್ರ ಕೊರ್ತು ಯಾನ್ಲೆ ತೊಂಬೈತಿ ಅಲ್ಲೇ ಬತ್ತೇರ ಅಣ್ಣ ಬರೋಡಿಗೆ ಬರೋಡಿಗೆ ಬಲೆ ಬಲೆ ಬೀರಗಾಯ ಅಡಿನಿರಾಯಗ ಮಾರಿ ಮಲ್ಲಡಿಸಿದ್ದು ಪಲ್ಲಗ ಸಾರ್ದಿ ಮೆಕ್ಕನ ಕೈಡಿ ಪತ್ತಿಲೆತ್ತೆ ಬತ್ತಿದಿಲ್ಲ ಆ ಅರ್ನ ಬಿತ್ತಿಲು ದೇವ್ರ ಬಣ್ಣಂಗಾಯಿ ಕಂಡು ಅವು ಇತ್ತೆತ್ತ ಮಗ ಅಪ್ಪಗ ಹಾಲು ಪೋಯಿ ಬಕ್ಕ ಸುರು ಆತಂದು ನಿಕ್ಕದಲ್ಲ ಗುಣ ಆಗ್ತದೆ ಯಾರು ಗುಣ ಮಲ್ಪುನ ಎನ್ನನೇ ಸುಮಾರು ಆತಗೆ ಗುಣ ಮಲ್ಪುನ ಇಟ್ಟೆ ಆಕೆ ನಂಕೆ ಕಮ್ಮಿ ಆತಜಿ ಬೊಕ್ಕ ದಾದ ಮಿಕ್ಯ ದಾದ ಅವಸ್ಥೆ ನಿನ್ನ ಏರು ಪುಳ್ಯಾರ ಎಲ್ಲುಂಡ ಅಂಚ ಪುಳ್ಯಾರ ಎಲ್ಲುಂಡ ಅಂಕ ನಿಕ್ಕ ಏರು ಬಣ್ಣಿ ಉಂಡು ಕಿಚ್ಚ ಉಂಡು ಯಾರಿದ್ದೇನ ಈರ್ತಿಂದ ಮೂಳೆ ಯಾರಿದ್ದೇನ ಈರ್ತಿಂದ ಮೂಳೆ ಯಾರಿದ್ದೇನೆ ಬಿತ್ತದೊಳಗೆ ಇನ್ನ ಹಾ ತಿಟ್ಟದೂರಾಗೆ ಒಂದು ಪೂರ ಏರ್ನ ಎನ್ನ ಎನ್ನವು ಎನ್ನವು ಅಂದು ಮಾತ ನಿನ್ನಾವೆ ಬಕ್ಕ ಓ ಬೋಧಿಗೆದ ಕಂಬ ಏರ್ನವು ಎನ್ನ ಅವು ನಿನ್ನ ಮಂಡೇಡಿ ಉಳ್ಳತ್ತ ಅವು ನಿನ್ನವು ಓ ಅವಳಜಿ ಬಾರೆ ಕೈಲಿ ಮಾಡ್ದು ಅವು ಬಾರೆ ಕೈಲಿ ಮಾಡಿದ್ರೆ ಈ ಕೈಲಿ ಮಾಡ್ತೀನಿ ಓ ಅವಳ ಪಂಜಿದ ಗಿನ್ನಿಲಿಲ್ಲ ಅವು ಪಂಜಿ ಗಿನ್ನಿ ದೀತೀನಿ ಅತ್ತು ಈ ಗಿನ್ನಿ ದೀತೀನಿ ಪೂರಾ ನಿನ್ನ ನಿನ್ನ ಲೋಕನೇ ಫೋನ್ ಯಾನು ಎನ್ನವು ಎನಾಡ್ತು ಎನಾಡ್ತು ಅವ್ರ ಅಡ್ಡಿ ಇಜ್ಜಿಂಡ ಬದುಕೇರಿನ ಸಾಧ್ಯ ಇಜ್ಜಿ ಅಂದು ಇಲ್ಲ ಅಲ್ಲ ಇಲ್ಲ ಇಲ್ಲ ಈ ಬಣ್ಣ ಕಟ್ಟೊಂದು ಬೈದಾನ ಮೂಳು ಇತ್ತಿ ನಾವು ಇಲ್ಲು ಕಟ್ಟೊಂದು ಬರ್ಯಾರೆ ತಾನೆ ಇಲ್ಲಿಗೆ ಮದ್ವೆ ಆಲ್ತುನ್ನ ಇರಗತ್ತ ಇಂದೊಂದು ಏರಿಯಾ ಅಕ್ಕ ಇಂದಕ್ಕೆ ಜೋರು ಉಂಟು ಮರಳು ಜೋರು ಮರ್ಲತ್ತು ಮರ್ಲು ಬತ್ತದ ಆತಂದು ನಾನು ಈತು ಬರ್ತಾಣ ಬತ್ತದ ಅಂದ ಬತ್ತನ ಬಾವ ಕುಲ್ಲು ಕುದೋನು ಬಾವ ಪನಿ ಪರ್ಪಣ ಆಶಾರು ಅದೇ ಬಾವಿ ಇಲ್ಲ ಬಾಕಿದಕ್ಕೆ ಬೈದೆ ಬತ್ತನ ಬಾವ ಬಂದ ಆನ ಸುಖ ಕಷ್ಟ ಕೇನ ಬಿಟ್ಟು ಇರ್ನ ತರ ವೆಚ್ಚನೆ ಮತ್ತೆ ಕುಲ್ದಾನ ಕೇನೆ ಬೇರೆ ಬಾವೆನ ಬಕತ್ತ ತಮ್ಮ ತೂಲೆಗೆ ಬಾವೆ ಬಾವೆ ಬತ್ತೇನ ಬತ್ತೇನ ಬರ್ಪೆ ಪೋಡು ನನ್ನ ಪೋಪೆ ಅಯ್ಯ ಬತ್ತೇದ ಎಂಚಿನ ಮನ್ಪುನಿ ಪೋರ್ನಂಡ ಇತ್ತೆ ಪೋವೆ ಅಯ್ಯೋ ಮಗ ಪೋಪೆ ಪೋಪೆ ಇದ ಬಲ್ಲಗೆ ಎಂಚೆಂಚಿನ ನಿಕುಲು ಬದುಕುದುಲ ಎಂಕೊಂಜಿ ಆಪತ್ತೆ ಏನತೆ ಪೋಪ ನಟ್ಟೆರೆ ಜನಕುಲು ದಾನೆ ಅನ್ಪುನಿ ಅವೇರು ನಟ್ಟುನೆ ಅವರಸುಲ ಬಾವೆ ಅವೇರು ಬಿಕಾರಿ ಬೊಮ್ಮಕ್ಕೆನೆ ಮೆಗ್ಗಿ ನಿಕುಲೊಂಜಿ ಆಪತ್ತೆ ನನಗೆ ಪೋಪೆಗೆನ ಪಾಡು ಅಯ್ಯ ತಲಿಪುನಿದಾಯೆ ಉಂತುನೇನು ಒಯ್ಟೆ ಮಾತ ಪೋವಲ್ಲಿ ಪಂಪ ಒಯ್ಟೆ ಮಾತ ಅಂಚನವು ಮಾತ ತಾದಿನ್ನು ಓಲೆಲ ಪೋಲಿ ಪೋ ಒಲಣ್ಣ ತಿಪ್ಪಿಗೋಲು ಏಪೋ ಕೊಂಡ ತಿಕ್ಕು ಏಪೋ ಕೊಂಡ ತಿಕ್ಕು ಯಾರು ಪೋತಾರ ಅವು ಬಾವೆ ಈಶ್ವರ ದೇವರು ಬಾವೆ ನಾರಾಯಣ ದೇವರಡೆಗೆ ಕಪಾಲ್ ಬತ್ತೊಂದು ಹೋಗ್ತಾನೆ ಕಪಾಲ್ ಕಪಾಲ್ ಈ ಅಂಕ ಪುರಾಣ ಅನ್ಕುಣಿ ಕೈಟು ಅಂದಯ ಈ ಬಾಕಿ ತೇಡಿಕೊಂಡ ಪನ್ನು ಎಂಕ ಪುರಾಣ ಈ ಪನ್ನು ಗೊತ್ತು ಕಪಾಲ ಬತ್ತೊಂದು ಹೋಗ್ತಾನೆ ಅವು ಪದ್ಮ ಕಲ್ಪೋಡು ಇಪ್ಪಾಡು ಅವು ಇತ್ತತ್ತು ಐನತ್ತೈತೆ ಏಸದಾಗುಳು ಪಂಡು ಈ ಕಲ್ಪೋಡು ಮಾತ ಎಂಚನ ಏಸದ ಅಂದಯ ಏಸದಾಯ ಏಸದಾಯ ಏಸದಾರನು ಮನು ಏಸದಾಯ ಎಂಚನ ಅವು ಸಿರಿಯಸದಾರನ್ನು ಮಾತ್ರ ಆಣೆಸನ ಆಯಿನ ಒಂಚೂರು ಒರ್ದುನು ನಿಕ್ಕ ಪಂಡು ದಾನೆ ನಿಕ್ಯ ಅಕ್ಕ ಇಂದಕ್ಕೆ ಮರಳು ಜೋರುಂಡಿ ಅಂದು ಮರಳು ಪೂರ ಆದದ ನಾಯ್ಕ್ ಗುಣ ಆಪಿನ ಅಚ್ಚನ ಇಜ್ಜಿ ಓಡೆಗೆ ಓಡೆ ನಿಕ್ಯ ಯಾರು ಮುಳುಪಪ್ಪುಲ ಓಡೆ ಹೋಯ್ಪಿನಿ ಅವಾತೆ ಈ ಪನ್ಪನ ಯಾರು ಬಂದ ಬರ್ಪೆ ಕುಲ್ಲುವೆ ಕುಲ್ಲು ಓ ಬಾಬಾಜಿ ಅಕ್ಕೆ ಬಂಡ ಇರ್ನ ಮತ ಇಸೆಯ ಯಾನು ಮೂಲೆ ಕುಲ್ಲುವೆ ಬರ್ಪೆ ಬಾವೇರು ಎರುತ್ತ ಬಾವೆ ಬಾವೇರು ಎರುತ್ತ ಬಾವೆ ಎರುತ್ತ ಬಾವೆ ಎರುತ್ತ ಬಾವೆ ಎರುತ್ತ ಬಾವೆ ಬಾವೆ ಎಲ್ಲರಾಯ ಬಾತಿರುಗುವಿಲಿ ಮೆಲ್ಲ ಕುರುದುಲಾಗ ಉದಯವಲ್ಲನ ಕುಲ್ಲುದು ಪುನಃ ಗಾನಿ ಚೋಂಕೆಲ ಮೆಲ್ಲ ಪಂಡೆ ಬತ್ತಿ ನರಮನಿ ಎಡ್ಡೆ ಜನ ನಿಜ ಅತ್ತೆ ಬತ್ತಿ ನರಮನಿ ಎಡ್ಡೆ ಜನ ನಿಜ ಅತ್ತೆ ಎಡ್ಡೆ ಜನ ನಿಜ ಅಪ್ಪಿಕೇಳಿಲೆ ಉಡುರ ಬೊಕ್ಕುದು ಮತ್ತು ಗಿಲ್ಲದ ಬಾವಿ ಕೆರೆಗೆ ಮತ್ತು ಗಿಲ್ಲಿಲ ಬಾವೆ ಮಲ್ಕೆರೆ ಕುತ್ತು ಸತ್ಯ ಬತ್ತಿ ನರಮನಿ ಎಟ್ಟು ಜನ ನಿಜ ಅತ್ತೆ. ಇನಿಯತ್ತು ಕೋಡೆತ್ತು ಕೆಲವು ದಿನೋರ್ದಿಂಚಿ ಅಲಚನೆ ಮಲ್ತೊಂದುಲ್ಲೆ ಯಾನು ಇಂಚಿ ಮಾಡ್ದತ್ತ ಮಾಲು ಬುಲ್ಲು ಪೋಯಿ ಹಿಡ್ದು ಬುಕ್ಕ ಯಾನು ಹಾಕಿ ಇದ್ದದ್ದು ತಾಯ್ತದೆ ಅಲ್ಲ ಈರು ಓಲುಲ್ಲರು ಪನ್ಪಿನವು ಇರೆಗೆ ಗೊತ್ತಿಜ್ಜಿ ಕಲ್ಲದಲ್ಲೇ ಕೊಂದು ಜವನಿರು ಪೋಪೋ ಎಂಕೊಂಜಿ ದಿನ ವೈಜಿಂದ ಯಾನು ಕಾತೊಂದುಲ್ಲ ಅತ್ತೆ ಎನ್ನಡೆ ಸ್ವಾಮಿ ಬೊಕ್ಕ ದಾಯ ಪನು ಲೋಕಡು ಬದುಕುನಿ ಈರು ಓಲುಲ್ಲರ ಅವಲೇ ಉಲ್ಲರು ಮನಸ್ಸದ ಮಾತ್ರ ತತ್ತದು ಪೋತುಂದು ಮಾತ್ರ ಪೂರ ಕೆಪ್ಪು ಮುಪ್ಪಾತು ನಾನು ಅವ್ವತ್ತಯ್ಯ ಯಾನೊಂದು ಪನೆರೆ ಬೈದಿನಿ ಇರ್ಡ ಅಲಚನೆ ಮಲ್ತೊಂದುಲ್ಲೆ ಯಾನು ಕೆಲವು ದಿನೋರ್ದಿಂಚಿ ಪನ್ಪನ ಈ ಪನ್ಪನ ಪನ್ ಪನ್ಪಿನಕ್ಲು ಪನ್ಪಿಲೆಕ್ಕ ಪಂಡೇರ್ನ ಏನ್ನ ಮನಸ್ಸು ನಲ್ಲ ಉಂಡು ದಾದ ಚೌಂಕರ ಅಯ್ಯ ಅಯ್ಯ ಒಂಜಿ ಮರಿ ಇಲ್ಲಲು ವಾಸ ಆದಿತ್ತಿನ ನರಮನಿ ಕುಲ್ಲೊಲೆ ಹುಚ್ಚು ಬೊಗ್ಗಿನ ಇಲ್ಲಿ ಅವು ದರಿದ್ರ ಅಂದತ್ತೆ ಅಂದು ಹುಚ್ಚು ಬೊಗ್ಗಿನ ಇಲ್ಲಿ ಐದು ಬಕ್ಕ ನಾಯಿ ನೀರಿನ ದೇವಸ್ಥಾನ ಇಂದು ಮಾತ ಹಾಳು ಅವು ಬಳ್ಳಿ ಆಯ್ತು ಕುಲ್ದೇರೆ ಕುಲ್ಲೊಲಿ ಅಂಡ ಏಪ ತುಚ್ಚುನು ಓಲ್ ತುಚ್ಚುನು ಬಂದಿರ ಮಲ್ಲಪ್ಪ ಇಲ್ಲಿ ಬಿಡೋಡು ಇತ್ತ ತಾನೇ ಅಣ್ಣ ನಿನ್ನ ಇಲ್ಲ ಆಡಿದ್ದೀನಿ ಬಾಯ್ದಿಲ್ಲ ಯಾನ್ ಪಂಪಿನಿ ಅವೇ ಸ್ವಾಮಿ ಬೊಕ್ಕ ನಮ್ಮ ಇಲ್ಲಲ್ಲಿ ಬಿನ್ನರ್ ಬೇಯ್ದಿರತ್ತೆ ಅಲ್ಲ ಬೊಮ್ಮತ್ತೇನ ಮೆಜಿಗ ಮೆಜಿ ಎಂಟು ಬಾವೆಗ ಬಾವೆ ಅರೆನು ಕುಲ್ಲುಲೆಪ್ಪ ಅಂದು ಬಂಡದು ಕುಲ್ಲದು ಜರ ನಾ ಆನು ಪಂಜಲ್ಲ ಕುಲ್ಲೋಡು ಮೆಜಿ ಆನು ಬಂಡಲ್ ಯಾನು ಕುಲ್ಲುಂದುಲ ಪಂತಜಿ ಪೋಲಾಂದುಲ ಪಂತಜಿ ಆಯ ಕುಲ್ಲುದೆ ಬತ್ತಿನಾಗ ಪೋಪೆ ಇತ್ತನೇನು ತಿನ್ಪೆ ನಂಕದಾನೆ ಒಟ್ಟಿಗೆ ಒಪ್ಪಿಗೆ ಕೊಡ್ತಾರೆ ರಡ್ಡು ಜನ ಅಲ್ಲ ಅಯ್ಯ ಹೊಸ ಇಲ್ಲಡೆ ಉಡುಪುಕೊಂಡದಾನೆ ಅವು ಮಾಟ ಪನೊಡೊಂದಿಜ್ಜತೆ ಅಂದು ಇರ್ನ ಬಾಯ ಬತ್ತಿನಾರು ಇಲ್ಲು ಗುಂಡಾಂತರ್ ದೆಪ್ಪರೆ ಊರು ಲಗಾಡ್ ದೆಪ್ಪರೆ ಬೈದಿನ ಅತ್ತಂದೆ ಬೇತೆ ಅಲತ್ತು ಅರೇನು ಕುಲ್ಲ ಸಮತ್ ಯಾನು ಪನೊಂದು ಚೋಂಕ್ರ the ಎಂತೂ ಎನ್ನ ಹಣೆ ಬರ ಒಡ್ದ ಆತನು ಅತ್ತ ನನ್ನ ಅಕ್ರೇರ್ದಾರ ಯಾನ ಹಾಳಾಪನ ಯೋಗ ಇತ್ತು ನನ್ನ ಅಣ್ಣ ತಪ್ಪಾರ ಏರಿದಾಪನ ಬದು ಮಾತ ಒಂಜೊಂಜೆಗೆ ಒಂಜೊಂಜಿ ಕಾರಣ ಆಯ ಮರಾಡ್ದು ಮುಡ್ದು ತೈತೇಗೆ ಇಂಗೆ ಬಲ್ಲಿಗೆ ತೊಂಡೆಗೆ ಇಂಗೆ ಇಸ ಬರಿಯೇಗೆ ಇಂಗೆ ಅಂಚಾಣಿಗೆ ಇಂಚಾಣಿಗೆ ಎಂದು ಪನ್ಪುಣ ಉಂಡತ್ತ ಇಂದು ಮಾತ ನೆವನಲ್ಲ ಅಂಚನೆ ಎಲ್ಲ ಹಣೆಟ್ಟು ಆಯಡ್ದೇ ತಾನೇ ಒಂಜಿ ತೊಂದರೆ ಬರ್ಪಿರೋ ಇತ್ತು ನನ್ನ ನಿನಾಡ್ದು ತಪ್ಪಾರ ಪುಣ ಏನಾರ್ದು ತಪ್ಪಾರ ಪುಣ ಬಕ್ಕ ಇಟ್ಟುದಾಯಮನು ಮಲ್ಲ ಮಂಡೆ ಬೆಚ್ಚ ಒಟ್ಟು ಗೊತ್ತಾಂಡು ಆಯನ ಕೈ ಆಯನ ಮಂಡೆದ ಆತ ಇತ್ತದ ಕಾಲೋಡು ಬಾವೆಲ ಇಜ್ಜಿ ನಣಿಕೆಲ ಇಜ್ಜಿ ಏರೆಗ್ ಏರ್ಲ ಇಜ್ಜಿ ಮಲ್ಪದ ದಿನ ಕೆಲವು ಎಂಕು ನನ್ನ ಒಣಸು ಎಂಕು ನನ್ನ ಒಣಸು ಅತ ಅರಿಕತೆ ಮಲ್ತೊಂಡೆ ಉಳ್ಳರು ನೀರಿನ ಅರಿಕತೆ ಇಕ್ಕೆ ಕೇಳಿರ ಬತ್ತಲೆ ನೀರಿಗಿಲ ಬಯ್ಯದ ಪೊರ್ತುಗು ಮಲ್ಲಿಗಿಲ ಬಯ್ಯದ ಪೊರ್ತುಗು ಮಲ್ಲಿಗಿಲ ಆಗ ಆಗ ಬತ್ತಲೆ ನೀರಿಗಿಲ ಬಯ್ಯದ ಪೊರ್ತುಗು ಮಲ್ಲಿಗಿಲ ಬಯ್ಯದ ಪೊರ್ತುಗು ಮಲ್ಲಿಗಿಲ ಜತ್ತಿದಿ ತುದೆಟಿಲ ನೀರಿನ ಮುಕ್ಕದಿ ಜತ್ತಿದಿ ತುದೆಟಿಲ ನೀರಿನ ಮುಕ್ಕದಿ ಜತ್ತಿದಿ ಕಟ್ಟಡಿದಿ ಬಳಿದಾಟಿದಿ ಬತ್ತಲೆ ನೀರಿಗಿಲ ಬಯ್ಯದ ಪೊರ್ತುಗು ಮಲ್ಲಿಗಿಲ ನೀರಿಗಿಲ ಇತ್ತೆ ಗೊತ್ತಾಪುಂಡವೆ ಎಲ್ಲೆಪ್ಪನಗನ ಎನ್ನ ಅಪ್ಪಗೆ ಪಾತ್ರ ಬಂತೇರೆ ವಾ ಪೊರ್ತುಗಳ ಮಗ ಇಲ್ಲದ ಬೇಲೆ ಮಲ್ತದ ಮುಗಿಪ್ಪುಣದು ಆಪುಜಿ ಮಲ್ತುನಾತು ಬೇಲೆ ಹೆಚ್ಚಿಗೆ ಆಪುಣದು ಅವೇಲೆ ಕನೆಂಗಿತ್ತ ಅರ್ಥ ಒಂದುಂಡು ಅಪ್ಪೆ ಪಣ್ಣಿನ ಪಾತ್ರ ಸತ್ಯ ಅಂದು ಒಂದು ಬರಿಟೆ ಎನ್ನ ಅಮ್ಮೆರ್ನ ಚಾಕ್ರಿಯವಳು ಒಂದು ಬರಿಟೆ ಎನ್ನ ಕಣ್ಣರ್ನ ಬೇಲೆ ಅವಳು ಇಲ್ಲದ ಅಟ್ಟಿಲ್ ಮಾಂತ ಅವಳು ಮಲ್ತು ಮಲ್ತು ಸಾಕಾದುಕೊಂಡು ಇನ್ನು ಪೂರ ಬೇಲೆ ಅನಾಥ ಬೇಗ ಮಲ್ತದೆ ಅನ್ನು ಅಮ್ಮೆರು ಒಡೆಗ ಬೋಂಟೆ ಮಣ್ಣು ಪೋತೇರೆ ಎನ್ನಾರ್ಲ ತೋಜೇರು ಗಾಳಗಳನ್ನ ಪೋತೇರು ಬೈಯದ ಪೊಟ್ಟು ಒಂದು ಗಡ್ಡೆ ನೀರು ಓಡುವ ಸಿಗುತ್ತಾ ಬರಿಯ ಬರ್ತದೆ ತಂಪುದ ಗಾಳಿ ಬೀಜೋದುಂಡು ಒಂದು ಅರ್ಧ ಗಳಿಗೆ ಮುಟ್ಪ ವಿಶ್ರಾಂತಿ ಪಡೆದು ಕೊಂಡದಾನೆ ಆಯ್ತು ಬಡದೆ ತೋಜಿನ ಕಲ್ಲದ ಬಿಟ್ಟು ಕುಲೋನ್ ಬೇಕು ದಮ್ಮು ಕಡ್ತದೆ ವಿದಡಲ್ಲಿ ಅನುಕೂಲ ಬಂದಿರ ಸೋತದ್ದು ಬತ್ತನಾರು ನಮ್ಮದೇ ನಾಗನಾಟದ ಮೂಲಗೆ ನೋಡು ಪಾಕದೇನಾಡು ನನಗೇನಾಗಲಿ ಉತ್ತರ ಕೊಡಿಂದ ಇದ್ದೇನೆ ಕಾಡ್ದ ಕರೆ ಬಯ್ಯದ ಪೊರ್ತು ಕಾಡ್ದ ಕರೆ ತೋಟದ ಬುಡಿ ಟೆಪೊಂಡ ಸಂಪುದ ಗಾಳಿ ತಿಕ್ಕೊಂಡಿದೆ ಎಡ್ಡ ಗಾಲಿಲ ಪೊರ್ಲುದ ಜಾಗಲ ತಪಸ್ಸಿರಿ ಹಾಳು ಪುನರಂಬೆ ನಾಮೋಳು. ರಂಬೆನ ಕೆದುದಲಾವರೆ ಅರಳು ಆ ವಯ್ಯದ ಬರ್ತು ನರಮಾನಿ ಜಂಗನ ಜಾಗ ಈ ಜವನಿ ಬಣ್ಣ ಓ ಇಂಚಾದಿಪ್ಪುಡು ದುಂಬುದ ಕಾಲುಡು ದೇವಲೋಕದ್ದು ಬರ್ಪೆರಿಗೆ ಋಷಿಕಲಂಕಲ್ನ ತಪಸ್ಸು ಅಂತ ಕೇಳಿಸಾರೆ ಅಂಚನೆ ಕಾವಿ ತುತ್ತದು ಮಾಲೆ ಪಾಡ್ದು ಕಾಡ್ದ ನಡುಟು ಸೂತ ನಡುಟು ಸಪತ್ ಮಲ್ಪನ ಋಷಿಕಲಂಕಲ್ನ ತಪಸ್ಸು ಕೇಳಿಸಾರೆ ರಂಬೆ ಊರ್ವಶಿ ಮಾತ ಬರ್ಪೆರಿಗೆ ಅಂಚನೆ ಬೇಜಾರಿಡಿತ್ತು ವೀರಣ್ಣ ಬಲ್ಲಾಳ್ರನ್ನ ಬೇಜಾರು ಕಳೆ ಕಂದು ಬತ್ತದನ್ನ ದಾನ್ನ ಅವು ನಮ್ಮ ಮಲ್ಪನಂಜಿ ಸಮಾಧಾನ ಅಂಡ ಒಂಜಿ ಪಾತೆರ ಸತ್ಯ ಕೆದುತ ನಡುಟು ಪುಟ್ಟುನುಗೆ ತಾಮರದ ಮುಗ್ಗೆ ಅವು ಅರಳೊಡ್ಡ ಉದಿತದ ಬರಲು ಸೂರ್ಯದೇವರು ಈ ಪೊಣ್ಣನ ಮೋನೆ ಅರಳಿನ ತಾಮರದ ಪುರ್ಪದ ಲೆಕ್ಕ ಅಂಚಂಡ ಸೂರ್ಯದೇವರು ಸೂರ್ಯದೇವರು ನಮ್ಮನೆ ಒಂಜಿ ಕತೆ ಹೇಳುತ್ತೆ ಮಾರೇರೆ ಅರಳುದನ ಭೂತ ವಿಚಾರ ಉದಿತದನ ಸೂರ್ಯದೇವರೇ ಗೊತ್ತಾತಂಡು ಸೂರ್ಯದೇವರ ಬೈದೇರನ್ನು ಪೂಕ ಅರ್ಥನೇ ಆತು ಆಯ್ತುಂಡ ತಾನೆ ನಮ್ಮನೆ ತೆರಿಪಾಗ ಓ ಪೊಣ್ಣೆ ಪುಣ್ಯವೇದ ಚಂದ್ರನಲ ಕಾತಿ ಮೋದಡಿಲ ಪುಟ್ಟಮೇಲ ಚಂದ್ರನಲ ಕಾತಿ ಮೋದಿನ ಕಾತಿ ಮೋದಿನ ಪನ್ನಾಡೂರ ಕೊಲ್ಲ ಎನ್ನ ಮನಸ್ಸಿನ ಪಂಪೆ ದೇಗಿ ಕೊಲ್ಲುದಯ್ಯ ಎನ್ನ ಮನಸ್ಸಿನ ಪಂಪೆ ದೇಗಿ ಕೊಲ್ಲುದಯ್ಯ ದೇಗಿ ಕೊಲ್ಲುದಯ್ಯ ದೇಗಿ ಕೊಲ್ಲುದಯ್ಯ ಓ ಪೊಣ್ಣೆ ಯಾನು ಇಸೆ ಮೂಲು ನಿನ್ನಡ ಪಾತೆರ್ನು ಈ ರೀತಿಯ ಮುಲ್ಪ ಏನಡ ಪಾತ್ರ ನನ್ಗೆ ಗೊತ್ತಾಣೆ ಬಾರಿ ಪೊರ್ಲು ಅಂದೆ ಉರುಡಿಯತ್ತು ಪುಣ್ಣುರಿ ನಾನು ತೂತೆ ಆ ಊರ್ದ ಪೊಣ್ಣನ ಪೊರ್ಲು ತೋಂಪಿದ್ದಾನೆ ನಡತೆ ತುಯರಂದು ಪೋತೇನೆ ಅತ್ತಿಯ ಬೊಕ? ಹೋಯಿನವಳು ಚೂತನೆ ಅಂದೆ ತೂತನೆ ಅಕುಲು ಮಾತ ಪೊರ್ಲ ಅತ್ತ ಅಕುಲ ಮೋನೆನು ಬೊಕ ಮುಸುಂಟು ಅಂದೆ ಮೋನೆ ಹೋವು ಮೋನೆ ಬಂಡವವು ನಂದು ಬಂಡ ನಮ್ಮೊಂಜಿ ಹೋಲಿಗೆ ಹೊರತು ವಾತೆಂದ ಬಂಡ ಹೋಳಿಗೆ ಕೊರಡೆ ಹೋಲಿಗೆ ಬಂಜಿನ ಹಾಕಲೆ ಬಂಡರೆ ಹೋಲಿಕೆ ಹಾ ಹಾ ಪದನಾಜಿ ಕಾಲೇಜ್ ಹಿಂಗಿದು ಹಾ ಉನ್ನಮೆ ದಾನಿ ಬುದ್ಧಿತ್ತು ಬರ್ತಿರ್ತುಲ್ಲ ಅಂದೆ ಬೇರು ತಿಂಗಳು ದೇವರೇ ಆರೆ ಅಂದೆ ಬಾಣೋಡ್ ಜೈದೇರು ಹೇ, ಭೂಮಿಗೆ ಜತ್ ಕುಳ್ಳುದೇರು ಅಲ್ಲ ನಿನ್ನ ಮೋನೆ ಹಿಡ್ದು ಹೋಗಿವೇರು ಕಣ್ಣು ತಾಮರದ ಸಲು ಆ ಆಯ್ತು ಆಯ್ತು ಒಯ್ಕೊಡೋಣ ಅತನ ಪೊರ್ಲು ಅಂದೆ ಆಯನ ಹಿಡ್ದಾರ ನೀನು ಕೇಳಿ ಜಂಜಿನೆ ಅತನ ಕೇಳಿ ದಾದ ಪುಣ್ಯ ಓ ಏರು ಒಲ್ತು ಬತ್ತದ ದಾಯಿ ಪುಡ್ದ ನಿನ್ನಾತಿಗೆ ಬತ್ತನಾಲ ಅತಿಯರಲ್ಲ ಉಮೇದಿಡು ತರ್ಪ ಇನ್ನ ತಪ್ಪತ್ತು ಜವನಿ ಪುಣ್ಲೆಗ್ ಜವನಿರು ಮಾತ್ರ ಉಪಕಾರ ಮಾಡ್ತು ನಾವು ತಪ್ಪೊಂದು ಬಂದಿರ ಆಪುಜಿ ಅಂಚಾದಿಗೆ ನಿನ್ನ ಖುಷಿಯೇನೋ ಅಥವಾ ಬಹುಜನರ ಅಪೇಕ್ಷೆಯ ಮೇರೆಗೆ ಎಂದು ಒಲ್ಲ ಅದು ಕಾಸು ಮಲ್ಪೆರೆ ನೀವು ಒಲ್ಲ ಎಂಚಿನ ನೆಪ್ಪಡು ಓ ಪೊಣ್ಣೆ ದಯಕುಲುದ ನಿನ್ನ ಬಡಪಾಡು ನೀರ ಇಲ್ಲು ಬಾರಿ ದೂರ ದಯಕುಲುದ ಪಂಬನ ಯಾನೇರಿ ಬನ್ನಡಕ್ಕೆ ಸಾರಕಣ್ಣಿಲ ಉಪ್ಪುನಾಯನ ಬೀರೆ ಮಗನಿಲ ಕೆತ್ತಿನಾಯನ ಸಾರಕಣ್ಣಿಲ ಉಪ್ಪುನಾಯನ ಬೀರೆ ಮಗನಿಲ ಕೀರ್ತಿನಾಯನ ದಾರ ದರಸದಿಯಾಳಿನಿಲ ಕಣ್ಣ ದೀತಿನಾಯನಿಲ ದಾರ ದರಸದಿಯಾಳಿನ ಕಣ ದೀತಿನಾಯನಿಲ ಊರು ಪೊತ್ತದಿನಾಯನ ಅಮ್ಮನು ಊರು ಪೊತ್ತದಿನಾಯ ನಮ್ಮನು ಬಾರಿ ಕಕ್ಕಾತೊಂದುಲ್ಲೇಗೆ ತಿನರೆಗಿಲ ಕಣ್ಣಿಲ ಉಪ್ಪು ನಾಯಲ ಬೀರೆ ಮಗನಿಲ ಕೆತ್ತಿನಾಯನ ದಾರ ದರಸದಿಯಾನನಿಲ ಕಣದೀತಿ ನಾಯನಿಲ ಊರು ಪೊತ್ತದಿ ನಾಯ ನಮ್ಮನೆ ಬಾರಿಕಾದುಲ್ಲ ದಿನರಿಗೆ ಏರಿಗಿ ಕೇಳುವಯ ಪಂಡಿಲಿ ಪಂಡಲ ಪಗ ಏರೆಯ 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 ಓಯ್ಯ ಯಾನ್ ಏರು ದಾಯ ಮುಲ್ಪ ಕುಲ್ಲುದೆ ಪನ್ಪು ನಾವು ಇರೆಗೆ ಅನ್ಪನಡತ್ತೆ ಪನ್ನೊಡುಂದಂಡ ಯಾನು ಈ ಕವಿತೆ ಪನ್ಪೆ ಸುಲೇಕಡು ಸಂಧಿ ಅವೇನು ಸರಿಯಾದ ಅರ್ಥ ಮಲ್ತೊಂಡರ್ನಂಡ ಯಾನ್ ಏರು ದಾಯಿಗೆ ಒಲ್ಪ ಕುಲ್ಲುದೆ ಎಂಚಿನ ಮಲ್ತೊಂದಿಲ್ಲ ಪೂರ ಇದು ಅರ್ಥ ಮಲ್ತೊಂಡರ ಸಾಧ್ಯ ಉಂಟು. ಸಾರ ಕಣ್ಣಲ ಉಪ್ಪು ನಾಯನ ಬೀರೆ ಮಗನಲ ಕೆರ್ತಿ ನಾಯನ ತಾರೆ ದರಸದಿನ ಕನದೀತಿ ನಾಯನ ಊರು ಪೊತ್ತದಿ ನಾಯ ನಮ್ಮನು ತಿನರ ಕಾತುಕುಲೋ ಅಂದೆ ಈಯ ಓಯ್ಯ, ಅಂಚಿಕೊಂಡ ನಾನು ಎಣ್ಣಿದ್ದೀನಿ ಮಲೆತ್ತ ಬನ್ನು ದಾಲ ಗೊತ್ತಿಪ್ಪಂದು ಇತ್ತದ್ದು ನಮ್ಮಲ್ಲ ಮಕ್ಕೋಬೇನಲ್ಲ ಓ ಯಾರೇನು ಕಾತುಕುಲುದನ್ನ ಆರು ಬಂಡ ಅಲ್ಪ ಕುಲ್ಲೊಂದೇನು ಏ ಅವತ್ತು ಅವತ್ತು ಆರೇನತ್ತು ನಿನ್ನ ಮಾತ ಸುಲ್ಲೇಕೋಗು ಯಾನು ದಾಯಿ ಎನ್ನ ಊರ್ದ ಪೊಡಿ ಜೋಕುಲು ಇಲ್ಲ ಅರ್ಥ ಗೊತ್ತು ತುಕ ಬಣ್ಣ ಇಂಚ ನಾಲ್ ಜೋಕುಲು ಒಟ್ಟಿಗೆ ಅಂಡ ಮನೆ ಮಲ್ಪೆರೆ ಬೇತ ಬೇಲೆ ಇಜ್ಜಿಂಡ ತುರು ಮಲ್ತೇರಿ ಎದುರು ಕತೆ ಗೊತ್ತಾಯ್ತಾ ಚೈಂಚು ಪಕ್ಕಿಗೆ ಸಾರ ತೊಂಜಿ ಕಣ್ಣು ಅವತ್ತೆಲ್ಲ ಅವು ಐನ್ ತಿಂದುದೇ ಜಡ ಶುರು ಆತನೆ ಕೆಲವು ಜನ ಅವತ್ತು ಆ ಈತ ಮಿತ್ತು ಕೈಬಾರ್ದ ಮಿತ್ತು ಬಂಡ ಸ್ವರ್ಗಗು ಆ ಸಾರ ಕಣ್ಣು ಹಿಡಿತನ ಏರು ದೆಯ್ಯೇಂದ್ರೆ ಆ ದೆಯ್ಯಂದ್ರೆ ಉದಾಹರಣೆ ಬಂದಿದ್ದ ಲಾಟ ಐತಲ್ಲ ಲಾಟ ಐತನತ್ತು ಉತ್ತರ ಸರಿ ಅಂದು ಆ ಉತ್ತರ ದೇವೇಂದ್ರ ನಮಗೆ ಏರು ಏರು ಬೀರೆ ಬೀರೆ ಬೀರಣ್ಣೆ ಬೀರಣ್ಣೆ ಬೀರಣ್ಣೆ. ವಾಲಿ ಆ ವಾಲಿ ವಾಲಿಗೆ ತೋಟದ ನೀರ್ ತೆಪ್ಪನ ಬೇಲೆತ್ತಿನ ತೋಟ ನೀರ್ ತೆಪ್ಪನತ್ತು ಉತ್ತರ ಸರಿ ಅಂದು ಆ ಉತ್ತರ ವಾಲಿನಿ ಕೆರ್ತನ ಏರು ಏರು ರಾಮೇ ರಾಮ ದೇವರು ಒಪ್ಪಿಗೆನಾ ದಾನ ರಾಮದೇವರ ಮಂಡ ಸಾಣೆನ ಉತ್ತರ ಒಪ್ಪಿಗೆನಾ ಅಂದು ಉತ್ತರ ನುಗಿಂಚ ಮಲ್ಪೊರೇರು ಅವೇನು ಅಭ್ಯಾಸ ರಾಮನ ಬುಡಿದಿನ ಕೊಡಂತಾನೆ ಯಾರು? ಏರು ರಾವಣೆ. ರಕ್ಕಸಿ. ಅವನ ರಾವಣಗ ಅಪ್ಪಳ ತಟ್ಟನ ಬೇಲೆ ಇತ್ತುಂಡ. ಅಪ್ಪಲತ್ತು ಹೋಲಿಗೆ. ಉತ್ತರ ಸರಿಯಾ? ಉತ್ತರ. ರಾವಣನ ಇಲ್ಲಿ ಬತ್ತದನು ಯಾರು? ಏರು ಹನುಮಂತೆ. ಹನುಮಂತ ದೇವರು. ಮಂಗೆ. ಹನುಮಂತ ದೇವರು. ಹನುಮಂತನ ರೀತಿಯಲ್ಲಿ ವಿಷಯವು ಆತಮಲ್ಲ ರಾಮಾಯಣನ ನಾನು ಗಾಳಿ ತಿನ್ನಿಯರೆ ಕೊಡುದೆ ಎಂಚ ಈ ಸರ್ತಿದ ಗಾಳಿ ಭಾರಿ ಲಾಯ್ಕದ ಗಾಳಿ, ಗಾಳಿ ತಂಪುದ ಗಾಳಿ. ಅವ ಮಾತಂದೆ ಈತ ಮಾತ ಪಾತ್ರನರೆ ಈಗ ಏರು ಬಂದದ್ದು ಗೋಡೆಂಕ್ ಯಾನು ಗೋಡ ಸತ್ಯ ಬಂತೆ ಸೋತೆ. ಕಣ್ಣು ಸೋತು ಪಾತ್ರದ ನಾಲೈ ಸೋತುಂಡು ಕೇಂದ್ರದ ಕೆ ಬಿ ಸೋತು ಕೆಬಿ ಒಟ್ಟಾರೆ ಸೋತೆ. ಪರಿಣಾಮ ಓ ಈಗಿಂತ ಮರಲ್ಲ ಅವೇ ಕಾಡ್ದಿಂಚಿ ಭಾರಿ ತೋಜುಂಡು ಮರಲಿ ಇಂಚನ ಮುಡಿಯರಲ್ಲಿ ಕೋಲದ ಮರಟಿ ಮಾಡುಂಟು ಜೋರು ತರೆ ಆಲತ್ತುಂಡ ಕಂಡರ್ ಮರಲಿ ಮರಳು ಬಂದ ಹೆಂಚಿನ ಇಂಚಿನ ನಿನ್ನ ಪೊರ್ಲುದ ಮರಳು ಅಂದೆ ಬೊಕ ಆಯ್ತಾ ಪರಿಣಾಮ ಗದನು ರೋಗ ಸುಧಾರಣೆ. ಓ ಮರಳು ದುಡ್ಡು ರೋಗ ಬೇಗ ಪಂಡಿತರಿ ನಾಡ್ದು ಮರ್ತು ಜೋರ ರೋಗ ಈ ಚೆಪ್ಪ ಪಂಡಿತರ ಮರಳು ಅಂದೆ ಅಕಲು ಒಂಜಿ ಸಿಕ್ಕಿಗೆ ನಾಲ್ಕು ಗೋಲಿ ಕೊರ್ಪುನ ಅಕಲು ಅಕಲು ಮರ್ದ ಗುಣ ಉಂಟು ಅಕಲು ಕಾಸು ಮಲ್ಪೇರು ಮರ್ದು ಕೊರ್ತು ಗುಣ ಮಲ್ಪುಜೇರು ಆಂಡ ನಿನ್ನ ಮರಳು ಇಂಕು ಗೊತ್ತಿದ್ದು ಮರ್ದು ಒರಿಯರದು ಮೂಲಿಗೆ ಮಲ್ಪುಗಯ ಮೂಲಿಗೆ ಇಂಕು ತೆರಿಯಂದಪ್ಪ ಯಾರು ಕಲ್ಪ ಗಣಿತು ನಿನ್ನ ಪೊರ್ಲುದ ಬಲ್ಲುದ ಲೆಕ್ಕಂತನ ರಡ್ಡು ಕೈಟು ಏನೋ ಚರ್ಕಿದು ಬಸ್ ಒಂಜಿ ಗಾಲಿಗೆ ದಾಸು ಒಂದೊಂದು ಒಂದಡ ಅಂಚಿಂದು ಜಲ್ಲ ಮಾಡಿ. ಓಹೋ ಅಂದ್ರೆ ಹೌದಾದಲ್ಲೇ ಕಾಟಿಂಚಿ ಬಾರಿ ಒಂದು ತಾರಗ ಪೋದು ಬೊಂಡ ಪಿಂಟ ಎಲ್ಲ ಗಂಟೆ ಮತ್ತೆ ಪಿಂಟ ಒಂದು ಇತ್ತಾರೆ ಎಂಚಿನಯ್ಯ ಬೊಂಡ ಪಿಂಟವನ್ನ ಎಂಚಿನ ಭರತನಾಟ್ಯ ಎಂಚಿನ ಪೊರಲು ನಿನ್ನ ರೂಪ ಅವತ್ತು ಬೇತನ ಮಾಡ್ತೊಂದಿದ್ದಾರೆ ಈ ಎರ್ಲೆಗೆ ಉಲುಂಗು ತುಚ್ಚಿನ ಎರ್ಲೆಗೆ ಅಂಚೆ ಮಾಡ್ತೊಂದಿದ್ದಾರೆ. ಅವ ಉಂಗು ತುಚ್ಚಿನ ಅತ್ತಪ್ಪೆ ಅವು ವೃಷಭ ದರ್ಶನ ನರ್ತನ ಅಂದೆ ಮಾತೆರಲ್ಲ ಏಪಲ ಬರ್ಪುಜವು ಏರ್ಲ ಚಂದನ ಜಾಗಡು ಪೊರ್ಲುದ ಜವಂದಿ ಬಣ್ಣುಲು ಇತ್ತೆರಡ ಜವನಿರಿಗೆ ಶುರುವಾಪನಿಲ್ಲ. ಅಂದೆ ಅವತ್ತು ಮುಕ್ಕಳಿಗೆ ಮನ್ಸು ಮಾಡ್ಬೇಕಾರೆ ಈ ಕೊರಂಗು ಪಲ್ಲಾಡ್ ಕಪ್ಪೆ ಬರ್ತಾರೆ ಒಬ್ಬನು ಹೌದಾದ ಅದಕ್ಕೆ ಬಕನರ್ತನ ಅನುಕೂಲ. ಓಹೋ ಪೊರಲು ನಿನ್ನ ರೂಪ ಒಂದ ದೂರ ಉಂಟಿಲ್ಲಯ್ಯ ನೀಗಿಲ್ಲಕ್ಕೊಂದ ಮಲ್ಲಗಲು ಎಂಕಲಕ್ಕೊಂದ ಮುಟ್ಟ ಬತ್ತು ಪಾತ್ರೆ ಬಲ್ಲಿ ಗೊತ್ತಾಡತ್ತೆ ಈ ಬಡವೆ ಇದೆಯಾ ಎಂಕಲ್ ಬಡವೆರಯ್ಯ ಕಾಡು ಬೆಪ್ಪನಗಳು ಎಂಕಲ ನೀರು ಬಣ್ಣಾರೆ ಬೊಲ್ಲಿ ದಂಡೆ ಮತ್ತೊಂದು ಬಡವೆ ಆತದಲ್ಲ ಬಡವೆರತ್ತವೆ ಎಂಕ ಅವು ಗೊತ್ತಾದ ಬಿದ್ದಾರ್ದಿನ ಬಡವಿರತ್ತ ಎಂಗುಲು ಮುಟ್ಟ ಬರ್ರೆ ಅಲ್ಲಿ ಅತ್ತ ಈ ಕಥೆ ಗೊತ್ತುಂಡ ನಿಕ್ಕುಲು ಎಂಕುಲ ಮುಟ್ಟ ಬರ್ರೆವಲ್ಲಿ ಹೌದಲ್ಲ ಗುಟ್ಟುಡಿ ಎಂಕುಲು ಮಲ್ಲಾಕುಲು ನಿಕ್ಕುಲ ಮುಟ್ಟ ಬರವಲ್ಲಿ. ಓಹೋ ಎಂಕುಲು ನಿಕ್ಕುಲ ಮುಟ್ಟ ಬರ್ರೆವಲ್ಲಿ ಬಡವೆರೆಂದು ಗೊತ್ತಾದ ಬಿದ್ದಾರ್ದೀನಿ ಅಂದೆ ಗಿರಿಜನೋದ್ಧಾರ ಇರು ಗಿರಿಜನಗಳು ಇಂಚನ ಉದ್ಧಾರ ಮಲ್ಪುಣ್ಣ ಅಂಚತ್ತು ನಮೂನೆ ನಮೂನಿದ ವಸ್ತು ಮತ್ತು ಕೊರಿಯರಂಗು ಅಂದು ಗೊತ್ತಾಯ್ತಾ ನಾ ಎಂಗುಲು ಎಂಚಿನ ಮಾತ ಕೊರ್ಪ ಗೊತ್ತು ನನಗೆ ಎಂಚಿನ ಮಾತ ಕೊರ್ಪಾರೆ ಎಂಗುಲು ಕುಲ್ಯರ ಇಲ್ಲು ಕೊರ್ಪ ಎಟ್ಟು ಜಪ್ಪೆರ ಜಾಬಿ ಕುಲ್ಯರ ಮಾತು ಮಣ್ಣದ ಪಂಚಾಂಗ ಅಂಬಡೆದ ಪಕ್ಕಾಸು ಗೊತ್ತಾಯ್ತಾ ಇಂದು ಕತೆ ಬೆನ್ನಿಯರ ಕಂಡ ಕೊರ್ಪ ಏ ಬೆಂದುದ ಸೈಯುಡು ಉತ್ಪತ್ತಿ ಇಲ್ಲ ಕಂಡೋಡು ಕಡಿಮೆ ಬಡ್ಡದ ಬಡ್ಡಿದ ಸಾಲಿ ಸಾಲ ಸಾಲ ವೇತನ ಕೊರ್ಜಿಂಡ ಕೊರ್ನ ಓಲು ಓಲೋ ನಡಿಯರ ಮತ್ತು ದೈ ಕೊರ್ಪ ಕಂಗದ ದೈ ಬೀಜದ ನೈ ಆದಾಯ ಈ ದೈ ಮತ್ತು ಧರ್ಮಕ್ಕೆ ಕೊರ್ಪ ಇಂಚಿಡ್ದು ನಡಿಯರ ದೈ ಕೊರ್ಪುನಿ ಅಂಚಿಡ್ದು ಸಾಂಖ್ಯರ ಏಳು ಕೊರ್ಪುನಿ ಆ ಏಳು ಈ ದೈ ಇಂತಿ ನೋಡು. ಓಹೋ ಒಂದು ಮಾತು ಯೋಜನೆ ಎಂಕ್ಲ ಈರ್ನ ಯೋಜನೆ ಎಲ್ಲ ಬರ್ತಿ ಎಂಕ್ ದಾರ ಬರ್ತಿ ಬಕ್ಕ ನಿಗುಲು ಬಡವಿರತ್ತ ಅಮಾಸೆಗರ ತಿಂಗಳುಗರ ಮಾಳಿಗೆದ ಮಿತ್ತು ಆಸಿಗಡಿ ಜಪ್ಪುಡು ಬೊಕ್ಕ ಪುಣ್ಣಮೆಗರ ಅಮಾಸೆಗರ ದ್ರಾಕ್ಷೆ ಬಾಡ್ದು ಗಿಲಾಚಿಡು ಪಾಯಿಚ ಬರೋಡು ನೋತ ಎಂಗುಗರ ಬೊಕ್ಕ ಬಂಡಿಗೆ ಪಾಯಿಚೆಲ್ಲ ಬರ್ತಿ ಆಚಿಗೆಲ್ಲ ಬರ್ತಿ ಓಯ ಈ ಮಾತ ಪಾತೆರ್ನಾರು ಏರು ಬಣ್ಣದ ಇಂಕಿತ್ತೆ ಗೊತ್ತಾಂಡವೇ ಯಾನ್ ಪನ್ಪುಣಿ ಕೇಂದ ಊರ್ದ ಉಳ್ಳಾಲ್ದಿನ ಮೆಕ್ಕಿ ಏರುಳ್ಳರು ಬೀರಣ್ಣ ಉಳ್ಳ ಏನುಂದ ಅಪರೂಪಡತ್ತ ಏತು ವರ್ಷ ಆಡದ ಕ್ರಿಕೆಟ್ ಸಹ ಬುದ್ಧಿಲ ಕೊಡ್ತೀರಿಯಾ ಗೊತ್ತಾಯ್ತಾ ನಾ ಎಂತ ಮದಿ ಮಾಡ್ತಂದೆ ಜಾಗ್ರತೆ ಅವ ಮುಟ್ಟಾಡ್ತಿದ್ದು ಮಗನ ಜೊತೆ ಬಣ್ಣ ಮುಟ್ಟಂದು ಒಂದು ತಾಳಿ ಇದೆ ತಾಳಿ ತಿನ್ನ ಪಾತ್ರೆರವಲ್ಲಿ ಒಂದೊಂದಕ್ಕೆ ಕಿಂಡು ತಾಳಿ ತಾಳಿ ತಿನ್ನ ಪಾತ್ರೆ ಅಲ್ಲ ಬಲ್ಲಿಯಲ್ಲಿ ಐಕು ತಾನೆ ಅಲ್ಪನೆ ಗುಡ್ಡೆಡು ಪಲ್ಲಾಡು ಬರೆಲ್ಲ ಎರ್ಮದಕ್ಕೆ ಕಿಂಡಿಲ್ಲ ತಾಳಿ ಉಂಟು ಈ ರಾಟಕ್ಕೆ ಬೋಲೆ ಗೋಣ ಈ ಮೂಲಲ್ಲ ಎರ್ಮೆ ಇಚ್ಚಪ್ಪ ಎನ್ನ ಪುದಾರ ಯಾನ ಕಾಡುದಾಲಿ ಎನ್ನ ಪುದಾರ ಮಲ್ಲಿಗೆ ಎಂದು ಒಂದು ಕಾಲೋಡು ಮಲ್ಲಿಗೆ ಒಂದು ಇಂಚು ಕಾಡ ಮಲ್ಲಿಗೆ ಇವ್ರದ್ದು ಮಲ್ಲಿಗೆನ ಕಾಡ ಕಾಡುದಾಲಿ ಯಾನು ಮಲ್ಲಿಗೆ ಎಂದು ಎನ್ನ ಅಮ್ಮರು ಗುರಿಕಾರ ತಾನೆ ಎಂತ ನಮ್ಮ ಜೋಡಿ ಎಂಚಿನ ಜೋಡಿ ನಿನ್ನ ಈ ಗುರುಕೆನ ಮಗಳು ಗುರಿಕೆನ ಕಪ್ಪಳ ನಾನು ಉಳ್ಳಾಲ್ದಿನ ಮೆಗ್ಗೆ ಎಂಚ ನಿನ್ನ ಜೋಡಿಗೆ ಮಣ್ಣು ಮಣ್ಣು ಬಾಯಿ ಬಂದಿದೆ. ಬಾರಿ ಮಲ್ಲತ್ತಿಗೆ ಪಾತೆರನ ಈರು ಎಂಕ್ ಪಾತೆರ ನಾನು ಒಂಜಿ ಕುಸಾಲು ತೋಜಿದು ಒಂಜಿ ಮೊಹವತ್ತು ಮಲ್ಪುಗ ಉಂಟು ನಿನ್ನ ಮೊಹಬತ್ತ ಸರ್ಬತ್ತ ಪ್ರಾಪರ್ ಇದೆ ಒಂಜಿ ಕುಚಾಲು ಮಲ್ಪುಗ ನಿನ್ನ ಕುಚಾಲು ಮಣ್ಣು ಮಾಡ್ತೀನಿ ಅಂದೆ ಏನಲ್ಲಕ್ಕಂತ ಒಂಜಿ ಅಡ್ಡ ನರಮಣಿ ಅಡ್ಡತ್ತು ಕಡುಂಬು ಒಂಜಿ ಶ್ರೇಷ್ಠ ನರಮಣಿ ತೆತ್ತು ಬೈದ ಕೊಡ್ಬೋದು ಒಂಜಿ ಮಲ್ಲ ನರಮಣಿ ಮಲ್ಲ ನರಮಣಿ ಇಂಚನೇನಾ ಎಂಚ ಮಲ್ಪಡು ಎಂಚ ಮಲ್ಪಡು ಇಂಚಿತ್ತನ ಈಗ ಅಡ್ಡ ನರಮಣಿ ಏನಲ್ಲಕ್ಕ ನನ್ನ ಬಡೇ ದಿನ ಕೈತಡೆ ಬತ್ತದು ಈ ನಮನೆ ಕೇನುನೆಂದು ಪಂಡ ಇನ್ನು ಯಾನು ಮಲ್ತನ ಪುಣ್ಯತ್ತು ನನ್ನ ಅಜ್ಜ ಮಜ್ಜೆ ಪಿಜ್ಜೆ ಮಲ್ತನ ಪುಣ್ಯದ ಫಲ ಅಂತ ಪಡೆದು ತರ ತಗ್ಗದು ಕೈ ನೀಡುದು ನಾನು ಪಂಡಕ್ಕ ಕೇನು ಬಿಡ್ದು ಎನ್ನ ಪಾತ್ರ ದುಸರ ಪಾತ್ರ ನನ್ನ ಬೆರ್ತ ಚರ್ಮ ಚೂರು ಭಾಷೆ. ಜಾತಿನ ಮಳೆತ್ತಾಗಲಾದಿಪ್ಪು ಆಂಡ ಮಾನ ಮರ್ಯಾದೆ ಬುಡ್ದು ಬದುಕುನಲ್ಲ ತಾವೇ ಕುದುರೆ ತಾನೆ ಬಡ್ಡ ಈ ಬಡವೆ ಜಾದಿಪ್ಪು ಮಾನ ಮರ್ಯಾದೆ ಬಿಡಂದಿಪ್ಪು ಆಂಡ ಯಾನ್ ಮಾನ ನಾನು ಬತ್ತೀನಿ ನಾನು ಅಲ್ಲಿ ಹೋಯ್ತೇನೆ ನೀರು ಬತ್ತಿನ ತಪ್ಪು ಇಡಿ ಮಲ್ಲಕ ಕೇಳಿದ ಕೇಳಿದ್ಯಲ್ಲ ಕೇಳಿದ್ಯಂಡ ಕೇಳಿದ್ವಿ ಕೇಳವನ್ಪ ಎನ್ನ ಕಂಡನೆ ಇತ್ತಲಕ್ಕೆ ಬಂದ ಒಳ್ಳೆ ನಿನ್ನ ಗಂಡನೆ. ಎನ್ನ ಕಂಡನೆ ಬಿರಿ ಬಿರಿ ಮಾಡ್ಕೊಳ್ಚೆ ಮಾರ್ರೆ ಅವನಿಗೆ ಅಲ್ಲಿಗೆ ಬರೀತುಂಟು. ಮಲ್ಲ ಜಡತನಕ ತೋಚೊಂದುಲ್ಲ ಇರಗ ಪೋದು ಪೋದು ಕೈ ಮಾಡಿ ತಿಕ್ಕಿನ ಎಲ್ಲ ಬುಡೇತಿಯ ಅವನಿಗೆ ಮದುವೆ ಆತನ ಮಾರ್ರೆ ಬೊಕ ಮದುವೆ ಅಂದ್ರೆ ಬುಡೇತಿಯ ಪುಡಿ ಉದ್ದೆ ತಂದು ಕುಡ್ಯದ ಕಡೆ ಮದುವೆ ಆಚ ಎಲ್ಲ ಬುಡೇತಿಯ ಈರಗ ಆತ ಚಟ್ಟ ಇತ್ತಿಂದ ಈರ್ನೂರ್ಗು ಬಲ್ಲಿ ಅವ್ರು ಈರ್ನೂರು ಬೇದ ಪಂಜರ ಅಡಿಕ್ಕಿರು ಪೊರ ಯಾರೆಲ್ಲ ಊರ್ದ ಪೊಂಡ ತುಳಿ ಕಾಡ್ದಗಲ ಅವಡೆ ಈರಗ ಏನನ್ನು ಕೇನೇರೆ ಏರು ಅರಸ ಪ್ರಧಾನ ಅತ್ತು ಪೊಂಕುರೇನ ಚೊಂಕುರೇನ ಏರು ದಾನೆ ಏರು ಅಮ್ಮೆ ಅಲ್ಲ ಕಂಡಾಣಿಯಾನು ಅಂದು ಓಡ ಮರ್ಯಾದೆ ಮಾಡ್ಬಿ ನಡಬಿ ಓಡ ಒಂಜಿ ಬೆಲ್ಲಲ್ಪ ಅಲ್ಲೇನೋರ ಎಂತ ಬರು ಎಂಚಿನ ಹೋಗು ಪಳೆ ನಡಬ ಬಿತ್ತು ಹೋಗ್ಬಿಟ್ಯಾ ಪೋಲೆ ಮಂಡೆ ಮಲ್ಲಿಗೆ ಓ ದೇವರೇ, ಎಂಕುಲ ಪೊರ್ಲುದ ಸಂಸಾರ ಉಂಟು ಬೇರೆ. ತಾಯಿ ಬಾಳುವೆ ಆನೆ ಕರ್ಮಗು ನಾಯಿ ಬಾಳುವೆ ಆನೆ ಕರ್ಮಗು ತಾಯಿ ಮುಳಿಪುವಪ್ಪೇ ತಾಯಿ ಮುಳಿಪುವ ಬಾಲೆ ಮಲ್ಲಿಗೆ ಎನ್ನ ದೇವರನ್ನ ಕೈಗೊಂಡು ಬೈಬಕೈ ಅಂತಾಯ ಬದುಕೊಂಡು ಪಲ್ಲೆ ಸಂಸಾರ ವರ್ಷ ಎನ್ನ ದೇವರ ಪೋಯಿನ ಜಾಗಿಗೆ ಯಾರ ಮಗ ಈ ಕಾಣ ಮಗ ಪೂರ್ಣ ಉಳ್ಳಾದ್ರ ಜಗಿ ಬೀರಣ್ಣ ಉಳ್ಳಾಯ ಎಲ್ಲ ಪಡ್ರ ಮರ್ರಾಜನ್ನ ಮೇಲಿಗೆ ಕೈ ಪಾಡಿ ಬರ್ತೀರ ನನ್ನ ಕಣ್ಣಿನ ತರಕ ಹಾಕದಿಂದ ಈ ಸ್ಥಿತಿ ಎತ್ತಿಕೊಳ್ಳುತ್ತೇನೆ ನನಗೆ ತಾಯಿ ಬದುಕೊಂಡು ಇತ್ತು ಕೊಡ್ಲು ಅಯ್ಯೋ ದೇವರೇ ಮೂಕದ ಮೂಕದ ಜತ್ತದೆ ಮುನ್ನದ ಪಟ್ಟು ಜತ್ತದೆ ತರಕ ಮುಚ್ಚಬಾರದು ಈ ಕಾಡು ಜನಕುಲಗೆ ಎನ್ನ ಪೊನ್ನುಡಿ ಹೆಚ್ಚು ತೋಜಾಡೆ ಹೆಚ್ಚು ಜೀವನ ನಮ್ಮ ಬಡವರ ಪುಟ್ಯರ ಬಲ್ಲಿ ಮಗ ನಮ್ಮ ಬಡವರ ಜೀವನ ನಾಯಿದ ಪಾಲಿನ ಕಡೆ ಮಗ ನಮ್ಮ ಈ ಮಾತಿನ ಬಣ್ಣದ ಏನಾದ ಕೇಂದ್ರ ನಮ್ಮ ಕುಟೋಲ್ನ ನ್ಯಾಯ ಕಂಡು ಮಗ ಸಮಾಧಾನ ಮಾಡ್ತು ಸಮಾಧಾನ ಮಾಡ್ತು ಸಮಾಧಾನ ಮಾಡ್ತು ಸಯ್ಯರ ಬಲ್ಲಿ ಮಗ ಈ ಬದುಕೋಡು ಮಗ ಈ ಬದುಕೋಡು ಗಟ್ಟಿ ಮನಸ್ಸಿನ ಮಲ್ಪೋ ಪಂಚಿಡು ಪುಟ್ಟು ಬಾಲಿನ ಒರಿಯಡೆ ಗಟ್ಟಿ ಮನಸ್ಸಿನ ಮಲ್ಪೋ ಪಂಚಿಡಿ ಪುಟ್ಟು ಬಾಲಿನ ಒರಿಯಡೆ ಮಗ ಕಟ್ಟುಗಾತಿರ ಗುಳಿಪಡ ಕಟ್ಟುಗಾತಿರ ಗುಳಿಪಡ ಪೆಲ ತೆಟ್ಟು ಬುಡಲಿ ಗುಳಿಪಡ ಅಪ್ಪಿರ ತೆಟ್ಟು ಉಡಲಿ ಗಟ್ಟಿ ಮನಸ್ಸಿನ ಮಲ್ಪೋ ಮಗ ಈ ಸಯ್ಯರ ಮಗ ಬದುಕೋಡು ಮಗ ಈ ಬದುಕೋಡು ಮಗ ಎಂಕ್ ಬೋಡೋದು ಬದುಕೆರೆ ಬದುಕು ಮಗ ನಿಕ್ಕು ಬೋಡೋದು ಈ ಬದುಕೋಡು ಬಳಸ್ಕೊಳತ್ತ ಮಗ ಒಂದು ಆಲೋಚನೆ ಮಲ್ಪು ಈತೆ ಬಂದಿನ ರತ್ತ ಮಗ ಬಂದಿಡ್ತಿನ ಬಾಲೆಗೆ ಬೋಡೋದು ಬದುಕೋಡು ಪೊಲಾಲ ಈ ಸೈತಿನ ಆ ಬಾಲದ ಕೆರೆ ದೋಸೆ ಬರ್ಪುಜ ಹಿಡ್ದವರ ಈ ಬದುಕೋಡು ಮಗ ಬಾಲೆಗೆ ಬೋಡೋದು ಬದುಕೋಡು ಮಗ ಬಾಲೆಗೆ ಬೋಡೋದು ಬದುಕೋಡು ಆಮೇಲೆ ಯಾರು ಬದುಕೊಂಡತ್ತೆ ಬದುಕೋಡು ಮಗ ಯಾರು ಬದುಕೊಂಡತ್ತೆ ಬದುಕೋಡು ಮಗ ಇರಗ ಮಾಡೋದತ್ತು ಎಕ್ಕ ಮಾಡೋದತ್ತು ಹತ್ತು ಮಗ ಎನ್ನ ಕಂಡನ ಪಂಚಿಡಿದ ಬಾಲನ ವೃತ್ತಿ ಮಾಡೋದು ಯಾರು ಬದುಕೋಡು ಅಂತಂದರೆ ಇಂಥ ಒಂದು ಊರನ್ನು ಯಾರು ಬದುಕಲು ಹೊರಪೆಂದರೆ ಎನ್ನ ಬನ್ನಿ ಪುಟ್ಟ ಹಣ ಪುಣ್ಣ ಗೊತ್ತಿಗೆ ಆ ಬಾಲದ ಕೈತೆ ಬೀರಣ್ಣ ರಕ್ತನನ್ನು ಕಟ್ ಮಾಡಿ ಯಾರು ಮಲ್ಲಿಗೆ ಎತ್ತು ಯಾರು ಮಲ್ಲಿಗೆ ಹೌದು ಮಗ ಹೌದು. ದಾದ ಮಲ್ಪಾಡು ಸುದ್ದಿಯಾಗಿ ಕೇಂದ್ರ ಆ ನಮ ಏತ ಮಣಿಪಂದ ಕುಳ್ಳು ಬಂದು ಬಣ್ಣಲ ನನ್ನರಿ ಉಪದ್ರ ಮಲ್ಪಬೇಕು ದಾದ ಸಾಯ್ಪನಿ ಅಪ್ಪ ಬೇರೆ ಚೌಕ್ರೆ ಬಲ್ಲೆಕ್ಕ ಹುಡು ನೂರು ದಾತನು ಇಜ್ಜಿನ ನೆಂಚಾಪುಡ ನಮ್ಮ ಬರಿಯೇ ಬೋಲಿ ನಂಕ ಬತ್ತೋರಿ ತಾನ್ಕ್ರೇಣ ನಮ್ಮ ದಾನ ಥೈಪುಡಿ ಈತ ಅಂಚನೆ ಆತನು ಎಲ್ಲ ತಿಗಳಿಗೆ ಯಾರು ಹೋಯ್ತು ಮಾಡೋದು ನಿನಗೆ ಬೌಲಾಪುಡು ಬೌಲಾಪುಡು ಅದೇ ಬೌಲಾಪುಡು ಇಂತ ಆಯ್ತು ಕಡೆ ಸರಿ ಅಂಚಾದೆ ಮಕ್ಕಳು ಲಡಾಯಿಗೆ ಬರ್ತದೆ. ಇನ್ಕನಗ ಊರುಗು ಮುತ್ತಿಗೆ ಮಾಡ್ತೀರಿ ಎಂಕಲ ಕೆರದಿರುಜಿ ತುಂಬುದಂಚರೆಲ್ಲ ತೂತೊಲೆ ಆಡು ನರೆಲ್ಲ ಮಂತುದೊಲೆ ಆಡು ಆಶೀರ್ವಾದ ನಟ್ಟೊಂದಿಲ್ಲ ಮಗೇನ ವಿದ್ಯಾವಂತೆ ಅವಳು ಬುದ್ಧಿವಂತೆ ಅವಳು ಅಂದ್ರೆ ಕಾಡುಗೆ ಬಡದೆ ಐಗುಲ ಮಠಕ್ಕೂ ವಿದ್ಯೆ ಕಲ್ಪನೆ ಕೊರಿಯಾರಿ ಐಗುಲ ಮಠಟು 1-2 ವರ್ಷ ತಪ್ಪಾಜಿ 14 ವರ್ಷ ಗುರುಗಳು ಪಡೆದುಕೊಂಡ ವಿದ್ಯೆರಿ ಭಕ್ತಿ ಶ್ರದ್ಧೆ ನಿಷ್ಠೆನಿ ಕಲ್ತಿದೆ ಆಗ ಆಶೀರ್ವಾದ ಮಲ್ತಿದ್ದೀರಿ ಹೋಮಗಾರಿಕೆ ದೇವೇಟೆ ಮಲ್ಕೊಡಿ ಆಶೀರ್ವಾದ ಮಲ್ತಿದ್ದೀರಿ ಇಟೆಗೆ ಬಲ್ಲಗ ಒಂದು ವರ್ತಮಾನ ಕೇಳಿ ಏನ ಮಗನಗಳು ನಮ್ಮ ಉದ್ಯಾವರಿಗೂ ಮುತ್ತಿಗೆ ಮಾಡ್ತೀರಿ ಅರಸರೇ ನನಗೆ ಬಿದಡಂದಿಲ್ಲರಿ ಈ ವರ್ತಮಾನ ಕೇಳಿದೆ ಪಾರಿ ಪಾರ್ತಿ ಕೈ ತಲೆ ಅಪ್ಪಾಜಿ ಈಗ ನಮಗೆ ಯಾರಿಬ್ಬರಗ ಈ ಲಡಗ ಹೋಗಲ ಏತ ಸಮ ಮಗನ ಪಾತ್ರ ಕೇಂದೆ ಗುಟು ಪಣುವೆನವುದಯಿ ಪಗೆನ ಕುಳಿ ಮುತ್ತವರ ಬಿಗುಟುಲ್ಲ ಬಾಲೆಗೆ ಇಲ್ಲಿ ಬಂದಿನಿ ಕನಕ ಉರುಳು ಪಾಡಿನ ಮಗನ ಕರ್ಲಗಿಪ್ಪುವ ಎಂಚ ಮರ್ಲಿ ಪಡುವಿರಿಯ ಆಲೆ ಅಪ್ಪಾಜಿ ನಿನ್ನ ಪಾತ್ರ ಕೇಳಿದ ಬಾರಿ ಸಂತೋಷ ನಮಗ ಅವಡ ಇದ್ದೇವೆ ಅಪ್ಪಮ್ಮನ ನೆತ್ತರನ್ನು ಕುಕ್ಕವರತ್ತು ಜೋಕಲು ಬಿಟ್ಟು ಮನೆತನದ ಮರ್ಯಾದೆಯನ್ನು ಒಡ್ತದೆ ಹಿರಿಯಾಕಲ ಆಶಯವನ್ನು ಪೂರೈಸುವ ಮಾತ್ರ ಈ ಪ್ರಪಂಚವನ್ನು ಎಡ್ಡೆ ಪುದರತಿ ಕುಂಡಲ್ಲ ಅಂಚನೆ ಎನ್ನ ಮಗೆ ಈ ವಿದ್ಯಾಬುದ್ಧಿನ ಮಾತ ಕಲ್ತದು ಇನಿ ಕನಗ ನಾಡು ಒಂಜಿ ನರು ಆಪತ್ತ ಆಪುಂದು ಪಂಡ ಐನು ಸೈಸವನ್ನ ಛಾಯಮಾನ ನಿನ್ನ ಅತ್ತು ನಿಂಕು ತೆರಿಯು ಮಗ ಅಣ ಒಂಜಿ ಎನ್ನ ಇತ್ತಿನ ಸ್ಥಿತಿ ನೀ ತೂತದೆ ಯಾರು ಹೆಚ್ಚಲ್ಲ ಎಂಕು ಒವ್ಲಾ ಬರ್ತಿ ಒವ್ಲಾ ಅತ್ತು ದಾನೆ ಈ ಜನಪ್ರಿಯಕ್ಕೆ ಬಡಾದ ಮಾತ್ರ ಒಂಜಿ ಕುಂಬು ಕುತ್ತಿದ ಲೆಕ್ಕದಟ್ಟು ಕುದೊಂದನೆ ಹೊರತು ಬೇತೆ ಒವ್ಲಾತ್ತು ನನ್ನ ತುಂಬುಗು ಈ ಜಾಗದ ಈ ಕುಳ್ಳೆ ನಿನ್ನ ತೆರೆದು ಆ ಗುಂಡಿಗೆ ನೂಕುದು ಪಾಡ್ದು ಅತ್ತಗೆ ಯಾರು ಬೈ ಕೊರಡುದು ಯಾರು ಆ ಪೊರ್ಲು ತೋಡು ನಿನ್ನ ಆ ಪುಡ ಮಗ ಉದ್ಯಾವರದ ಅರಸನು ಪಂಡಪ್ಪ ಬಾಕಿ ಅರಸುನ ಕಲ್ಲೆ ಕತ್ತಿ ಎಡ್ಡೆ ತೆರಿಯನಕಲೆ ಪಂಡಿದೆ ಪತ್ತು ಬಾಯಿಡ್ಲ ಮುತ್ತುದಂಚಿನ ಪಾತ್ರ ಎನ್ನ ಕೆಬಿಟೆ ನಿತ್ತಲೋ ಕೇಳುന്നില്ലേ ಅಂಡ ಇನಿತ ದಿನಟು ಮಗೇನ ಯಾರು ಲಡಾಯಿಗೆ ಪಿತಾಡ್ನಗ ಸರಿಯತ್ತ ಮಗ ಈ ಎಲ್ಲೇ ಎಲ್ಲೇ ಅಪ್ಪಾಜಿ ಮಲ್ಲಿಗೆದ ಮುಗ್ಗೆ ಹಿಡಿದು ಬಂಡೆನ ಸಿಗಿಪ್ಪೆರ ಹಾಪುಣ ಬಾಲೆ ಆಪುಜಿ ಆಯುಷ ನೂರು ವರ್ಷ ನಲ್ಪ ವರ್ಷ ಈಸ ಬರಂಡ ಬದುಕುನಮ್ಮ ಬದುಕುಜಿ ಬದುಕು ಆಂಡ ಒಂಜಿ ಅಪ್ಪಾಜಿ ಯಾನು ಮಲ್ಪನ ಪೊಸತ್ತು ದಾಲಾಗ್ತಿ ದಾಯಿ ದುಂಬುದ ಕಾಲುಡು ಅವೇತೋ ಘನ ಕಾಲುಡು ಎಲ್ಲಿಯ ಪ್ರಾಯ ಮಲ್ತಿದ್ದೀರಾ ಅಂದೆ ಬೇತಿ ದುಂಬುದ ಕಾಲಗು ಕೈ ಮಾಡಿ ದುಂಬುದ ಕಾಲವಮ್ಮ ಅಪ್ಪಾಜಿ ಇರಗಿ ಒಂದು ಮಹಾಭಾರತ ಗೊತ್ತುಲ್ಲ ಎಂಕುಂಬೆ ಮಹಾಭಾರತ ಬನ್ಪುನಿ ತತ್ತಿರಿ ಇಂದ ಮಗ ಗೊತ್ತುಂಟಂದ ಅವು ತತ್ತದ ಬತ್ತನೇನ ಬರ ಮಹಾಭಾರತ ಓದುದಾರತ್ತೆ ಮಹಾಭಾರತ ಅಂದಾನೆ ಓದುವೇನು ಮಾತ್ರ ಓದುದೆ ಮಗ ಮಹಾಭಾರತ ರಾಮಾಯಣ ಭಗವದ್ಗೀತೆ ಸ್ಕಂದ ಪುರಾಣ ಬುಕ್ಕ ಗರುಡ ಪುರಾಣ ಸಾಹಿತ್ಯನವಳು ಓದು ಓದಿರ ಬಕ್ಕ ಅಯ್ನ ಮಾತ ಪೂರ ಓದಿರ ಓದ್ಯ ಅಕೇರಿಗೆ ಆ ಎಡ್ಡೆಂದ್ರೆ ಮಾತ ದಾಲ ಬೇಡಿಕೆ ಇಜ್ಜಿಂದ ನಮ್ಮ ಈ ಡಿಂಗ್ರಿ ಡಿಂಗಾಲಿಗೆ ಶುರು ಮಾಡ್ತಿರ್ಲಿಲ್ಲ ಅಯ್ನ ಪೂರ ಅಕ್ಷರು ಮಾಡುದು ಇದ್ದ ಮಹಾಭಾರತ ನೆನಪನ್ಪ ಬಾರಿ ಮಹಾಭಾರತ ಬನ್ಪರೆ ಮಹಾಭಾರತೋಡು ಏತ ಪರ್ವಲ್ಮ ಪತ್ತೇನ್ಮ ಅಂದ ಏತ ಅಕ್ಷೋಹಿಣಿ ಸೇನೆ ಅವು ಓದುದು ಬಂತೆ ಪದ್ದೆನ್ಮ ಅಕ್ಷೋಹಿಣಿ ಸೇನೆ ಪದ್ದೆನ್ಮ ದಿನತ್ತ ಲಡಾಯಿ ಐತಿ ಏರ್ನ ಈ ಸಾಯ ಬನ್ಪುನಿ ದ್ರೋಣಾಚಾರ್ಯ ಚಕ್ರವ್ಯೂಹ ಪನ್ಪುನ ನಿರ್ಮಾಣ ಮಾಡ್ತಿದ್ದೀರಾ ಸವ್ಯೋಪ ಸವ್ಯ ತಿರುಗುಡು ಅಂದು ಅಂಚಿನ ತಿರುಗುಡು ಇಂಚಿನ ತಿರುಗುಡು ಅಂದೆ ಅದು ತೂತುಜಿ ಪನ್ಪುನ ಅತ್ತೆ ಐತ ಉಲಾಯಿಬೋದು ಲಡಾಯಿ ಮಲ್ಪುನ ವೀರರು ಯಾರು ಉಳ್ಳರಿ ಒಂದು ಧರ್ಮರಾಯ ಮಂಡ್ಯ ಬೆಚ್ಚಡಿಪ್ಪುನಗ ಹೋಯ್ತೇನೆ ಅರ್ಜುನನ ಮಗೆ ಅಭಿಮನ್ಯು ಕುಮಾರೇ ಈ ಒಂದೇ ಪುಟ ಓದುದು ಬಾಕಿದ ಪುಟ ಓದು ಈಗ ಅಂದಮ್ಮ ಓ ಅಯ್ಯ ಯಾರು ಬನ್ನಿ ಅಂದಮ್ಮ ಪತ್ತಾಜು ವರ್ಷ ಕಟ್ಟಾಗ ಎಂಚಲ ಪತ್ತಾಜು ವರ್ಷ ಅಂದೆ ಆಗ ಮದಿಮ್ಯಾದ ಬುಡದಿ ಬನ್ನಿರವಾದಿತ್ತಾರೆ ನಿಕ್ಕಿಂತ ಮದಿಮ್ಯಾತನಮ್ಮ ನಿನ್ನ ಬುಡದಿ ಬನ್ನಿರವ ಮಲ್ಪಿ ಮಲ್ಪಿ ಬರುವಂದತ್ತ ಬರುವ ಬಜ್ಜಿ ಗಿತ್ತುಗಟ್ನಾಗಲೇ ದಾಳ ಜನ ಇಟ್ಟಂಜಿ ತುಂಬಿಟ್ರೆ ಈತ ಅಭಿಮನ್ಯು ಲೆಕ್ಕ ಅಭಿಮನ್ಯು ಲೆಕ್ಕ ಆತೆ ಅತ್ತಿ ದೇವೇರ್ನ ಮಗೆವರು ಈತಗೆ ಪುಟ್ಟಿಯಾರೊಂದನೆಯ ದಿನದಿ ಕೂಳತಾರಕನ ಮಡುಹಿದ ಷಣ್ಮುಖಿ ಆಗ ಆಜಿ ಮಂಡೆ ನಿಕ್ಕ ಒಂಜಿ ಮಂಡೆ ಇತ್ತಲೇ ಬಂದು ರುಚಿ ಬುಕ್ಕ ಇತ್ತಿಲ್ಲ ಬೊಕ್ಕ ಈತೆಗೆ ಬುಕ್ಕೇರು ನಾರಾಯಣದೇವರು ನಮಗೆ ಮನ್ಮಥ ದೇವರು ತಾರಕಾಸುರನ್ನು ಕೆಟ್ಟಿದ್ದೇನೆ ಅದ್ರ ಎಲ್ಲೆಲ್ಲಿ ಪ್ರಯೋಜನ ಮಾಡ್ತೇನೆ ಈ ಪೊಟ್ಟಿಗೆ ಆನೆ ಮಲ್ಪಡೆನ ಬೇಲೆ ಅವ್ವೆ ತೂ ಪೊತ್ತೊಡನ ಗಾಳಿ ಹಾಡೋಡಲ್ಲ ಒಳ್ಳೆ ಇತ್ತಲ ಸತ್ತೋ ತೆರಿಯೋಡ್ದ ಹೋಗುದು ಕೇನೋಡು ಕೇಂಡ ಸಿಂಹದ ಲೆಕ್ಕ ಸಿಂಹದ ಮರಿತ ಲೆಕ್ಕ ನಾನೇ ಮಾಡ್ಕೊಳ್ಳಿ ಬನ್ ಇತ್ತ ಈ ಸಿಂಹದ ಕೂಲಿಲ ಪೋತು ರೋಮೊಳ ತಾಲ್ದು ಮಾತಾಡಿ ವಂಚನೆ ಈ ಕೋಪ ಅಂದಾಂಡ ನಿಕ್ಕು ತೀರ್ನು ಬಾಳೆ ಮರ್ಯಾದಿರಿ ಗೌರವಡು ಪೋದು ಒಟ್ಟಾರೆ ತಾವು ಸಾಮ ದಾನ ಭೇದ ದಂಡ ಒಟ್ಟಾರೆ ಕೆರ್ಪು ನೀರು ಮರ್ಲೆ ಮರ್ಲೆರ್ಡ ಬಡಿಗೆ ದಿಕ್ಲೆಕಾರ ಬನ್ನಿ ಮರ್ಯಾದೆ ಆಯ್ನಾತು ಬೇಗ ವಿಷ Thank you. ಪಾತಾಳ ಸೀಮೆಗೆ ಕಾಲು ದೀವಲ್ಲ ಏತು ತಂಕ ಬೋಡು ನೀಡ ಮರ್ಯಾದಿನ ಬಲ್ಪೆ ಪತ್ರಧಾರಿ ನಂಗ್ ಎಂಕ್ಲೆಗಳ ನಿಕ್ಲೆಗೆ ಪುರ ಪಗೇಂಡ ದಾದ ಎನ್ನ ಪಗೆಮಾನಿ ಆಯ್ನಂಚಿನ ಬೀರನ್ನಗಿ ಆಶ್ರಯ ಕೊಡ್ತ ಅಂದೆ ಎಡ್ಡೆಡ್ ಬಂತ ಆಯನ ಬುರ್ದುಕೊರು ಆಯನ್ನ ಸಮ್ಮನ ಬುರ್ದುಕೊರ್ತ ನಿನ್ನ ತರೆಗಟ್ಟ ಲಡಾಯಿ ಎಲ್ಲ ಬಾರಿ ವಿಚಾರ ಈ ವಿಚಾರನ ಅಪ್ಪಾಜಿನ ಅಪ್ಪಾಜಿನ ಕೋದು ಬಣ್ಣಗ ಸಂತೋಷ ಆಂಡಿ ಬುಕ್ಕವು ಜೀವಿತಿದ ಸುಖ ಮಲ್ತೀರಿ ಮಗ ಲಡಾಯಿ ಗೆಲ್ತಾ ಬಂದ ಸಂತೋಷಳು ಈ ಖಂಡಿತ ಈ ಪೆರೆಬಲ್ಲಿ ಅವೇತೋ ನರಮನೆಯನ್ನು ಕೆತ್ತ ಆ ಪಾಪ ನೀನು ಅಂಟಿದ್ದವನುಂಟು ಐದಾತ್ರ ಅರಮನೆಡು ಉಂತರ ಬಲ್ಲಿ ಅನುಭವಲಾಡು ತೀರ್ಥಯಾತ್ರೆಗಳ ಆವಡು ಹೋದ ಮಗ ಅಂದು ಪಂಡಿರಿ ಆರ್ನ ಅಪ್ಪಣೆಲಕ್ಕೆ ಪುಣ್ಯಕ್ಷೇತ್ರ ಹೋಗಿ ಮಾತನ್ನು ಅಡಗಿ ಸಂದರ್ಶನ ಆದ್ಪೋಪೆ ರಂಗಿಲ ತುಂಗಕ್ಕಿನ ಪೊರುಳು ತುಂಗೆ ರಂಗಿಲ ತುಂಗಕ್ಕೆನ ಪೊರುಳು ರಂಗಿಲ ತುಂಗಕ್ಕೆನ ಪೊರುಳು ಬಂಗಾರಿಲ ಪಾರ್ದಿತ್ತಡಿ ಮುಳ್ಳುಲ ಪಿಂಗಾರಲ ಕುಡಿತಿದಿ ತರಿಗೆ ಬಂಗಾರಿಲ ಪಾರ್ದಿತ್ತಳಿ ಪಳ್ಳುಲ ಪಿಂಗಾರಲ ಮುಡಿತಿದಿ ತರಕೆ ಸಿಂಗಾರೊಡು ಬಲ್ಪಿ ದಿನ ನೀಸರಿ ರಂಗಿಲ ತುಂಗಕ್ಕೆನ ಪೊರುಳು ರಂಗಿಲ ತುಂಗಕ್ಕೆನ ಪೊರುಳು ಆ ಸತ್ಯ ಧರ್ಮ ನ್ಯಾಯ ನೀತಿ ಇತ್ತಿನಕ್ಲಿಗಿಂದು ಕಾಲ ಹತ್ತಿ ಅನ್ಯಾಯ ಅಧರ್ಮ ಅನಾಚಾರ ಏರ್ಮಲ್ಪೇರು ಅಕ್ಲಿಗೆ ಇಂದು ಕಾಲ ಪನ್ಪುನೆಕ್ಕೆ ಎಂಕ್ಲ ಬದುಕಿ ಒಂದು ಸಾಕ್ಷಿಯಾದ ಪೋಂಡು ಎಂಕ್ಲ ಎಲ್ಲಿ ಜೋಕ್ಲಾದು ಪುನಗ ತೊಟ್ಲ ಬಾಲೆಂದು ಎಂಕ್ಲ ಲೆತ್ತಂದು ಬನ್ನಗ ಎಂಕ್ಲ ಅಮ್ಮಾರಿ ಉದ್ಯಾವರದ ಸುದೆಟ್ಟು ಬೂರದು ಬಲ್ಲಡು ಪೋಯರಿಗೆ ಆ ಪೊರ್ತುಡು ಬೂಡದ ಉಗ್ರಾಣಿ ಚೌಂಕ್ರೇನ್ ಮನ್ಪುನಾರು ಎಲ್ಲಿ ಬಾಲೆಲಾಯನ ಎಂಕ್ಲಿನ ಕೊಡಪ್ಪು ಎಂಕ್ಲ ಅಪ್ಪಾಜಿನ ಕೈಟೋಪಿ ಸಾಯರಿಗೆ ರೂಢಿ ಒಂಜಿ ಪಾತ್ರ ಉಂಡು ಅಪ್ಪೆ ಸೈತಿ ಒಕ್ಕ ಅಮ್ಮನ ಕೈತಲ್ ಉಂತಿರಬಲ್ಲಿ ಬರ್ಸ ಮುಡಿಬೇಕ ಮರತ ಅಡಿಟು ಉಂತಿರಬಲ್ಲಿ ಇಂದು ಈ ಪಾತ್ರೆಯನ್ನು ಸುಳ್ಳನ್ನು ಮಲ್ತು ಎಂಕ್ಲ ಅಪ್ಪಾಜಿ ಅಪ್ಪೇನ ಕಡೆ ಉಂಡಿನ ಜೋಕ್ಲಾಯನ ಎಂಕ್ಲ ಪಾಲಿಗೆ ಅಪ್ಪೆಗೆ ಅಪ್ಪೆ ಆದಿಲ್ಲ ಅಮ್ಮಗ ಅಮ್ಮೆ ಆದಿಲ್ಲ ಬಾರಿ ಮೋಕೆಡು ಬಾರಿ ಕೊಂಡಾಟಡಿ ಎಂಕ್ಲೇನು ಸಾಂಕುಂದು ಬತ್ತೀರಿ ಅಪ್ಪಾಜಿನ ಮೋಕಿದ ನೆರೆಲ್ದ ಅಡಿಟ್ಟು ಅರಮನಿಟ್ಟು ಸುಖ ಸಂತೋಷಡಿ ಎಂಕ್ಲ ಬಲ ತಂದು ಬತ್ತ ಆಂಡ ದಾದ ಮಲ್ಪನೆ ಎಂಕ್ಲ ಚಿಕ್ಕಮಾಜಿ ಇಲ್ಲೇರು ಬೊಮ್ಮಕ್ಕಿ ಅಪ್ಪೆನ ಕಡೆ ಉಂಡ ಜೋಕ್ಲಿ ಎಂಕ್ಲೇನು ಆರ್ನ ಜೋಕ್ಲಿಕ್ಕೆ ತೂಡಿತೀನಿ ಆಂಡ ಆರ್ನ ಗುಣಮನ ಸಂಚಿನವ ಅತ್ತೇ ಅತ್ತಿ ಎಂಕ್ಲ ಕುಲ್ಲಿನ ಆಂಡ ಇಜ್ಜಿ ಆಯಿಜಿ ಎಂಕ್ಲ ಲಕ್ಕಿನವ ಆಯಿಜಿ ಎಂಕ್ಲ ದೀನವಾಯಿಜಿ ಎಂಕ್ಲ ದೆತ್ತಿನವಾಯಿಜಿ ಈ ನಮನೆದ ಗುಣ ಸ್ವಭಾವ ಎಂಕ್ಲ ಆ ಚಿಕ್ಕಮ್ಮಾಜಿನವು ಆಂಡ ಇನಿಯತ್ತು ಎಲ್ಲಾಂಡಲ ದೇವರಾರಿಗೆ ಎಡ್ಡೆ ಬುದ್ಧಿನ ಕೊರಡು ಬಂಡದ ಅನುನಿತ್ಯ ನಾನು ದೇವರ ಕೈ ಮುಕ್ಕಿದ್ದು ನಟ್ಟೊಂದಿಲ್ಲ ನರಮಾನದ ಜೀವನ ಒವೇ ಕಷ್ಟ ಬರ್ತಂದಲ್ಲ ಐನು ಪೂರ ಪರಿಹಾರ ಮಲ್ಪನಾರು ದೇವರಿಗೆ ಅತ್ತ ಐತ ಬಗ್ಗೆ ಆಲೋಚನೆ ಮಲ್ತಿರತ್ತೀನಿ ಯಾನು ನಮ್ಮ ತುಳುನಾಡು ಅವೇತೋ ಪುಣ್ಯಕ್ಷೇತ್ರಲೂ ಇಲ್ಲ ಐಟ್ಲ ಇಂಗ್ಲ ಉದ್ಯಾವರದ ಕೈತಲುಪುನಿಂಚಿನ ಪುಣ್ಯಕ್ಷೇತ್ರ ಅವೇ ಕೈತಲ ಆ ಕ್ಷೇತ್ರ ಉಡುಪಿ ಅಡಿಗುಟ್ಟೆ ಓಡೋಣ ಆಸೆ ಅಂಡಿ ಇಂಕಿ ಐನೇನು ಅಪ್ಪಾಜಿನೇ ಅನು ಪಂಡೆ ಐಕ ಅಪ್ಪಾಜಿ ಪೋದು ಬಲ ಮಗ ಅಂದ ಆಶೀರ್ವಾದ ಕೊಡ್ತೀರಿ ಆಶೀರ್ವಾದ ಪಡೆಯುವುದು ಉಡುಪಿ ಗೊತ್ತಿನಿ ಯಾನು ಲೀಲಾಮೂರ್ತಿ ಅಂಜಿನ ಶ್ರೀಕೃಷ್ಣ ದೇವರಿಂದ ಕಣ್ಣನಿಲೀಕೆ ತುಯ್ಯೆ ಪಟ್ಟ ಬರಕೆನು ಪೂರ ಪಾಡಿಯೆ ಕೈತಲಿ ತಿಂಚಿನ ಚಂದ್ರಮೌಳೀಶ್ವರ ದೇವಸ್ಥಾನಕ್ಕೆ ಹೋದ ಆ ದೇವರಿಗೆಲ್ಲ ಕೈ ಮುಗಿದು ಪಟ್ಟ ಬರಕೆನು ಪಾಡ್ದು ಪುರುಷಾದನ ತೊಂದರೆ ಕಾಂಡಿ ಬೇಗ ಬರಡು ಅಂತ ಅಪ್ಪಾಜಿ ಬಂತೀರಿ ಆಯ್ನಾತ್ ಬೇಗ ಅರಮನೆಗೆ ಸೇರಿನು ತುಕ್ಕ ತನ್ನ ಪೋಲುಡೆ ಪುಟ್ಟುನಿಗೆ ಕಸ್ತೂರಿ ಅಂಡ ಪರಿಮಳ ಬರ್ಪುಣ್ಣು ಓಲೊಂದು ನಾಡುಂಡಿಗೆ ಎನ್ನ ಅವಸ್ಥೆಲ್ಲ ಅಂಚೆನೆ ಅರಮನಿಡು ಬಲತೊಂದುಲ್ಲ ತುಂಗೆ ಯಾನು ಕಾಡ್ದ ಕರೆ ತೋಟದ ಬಿಡಿಟ್ಟೆ ಪೋಂದುಲ್ಲೆ ಮುರಣಿ ಮುರಣಿ ಈತೆಯಲ್ಲಿ ಎತ್ತಿನ ಪೊಣ್ಣು ಈತಂಜಿ ಬಲತನ ಬಳಕೆ ಎಂಚಿನ ಮೋನಿದ ಈಸರೆ ಎಂಚಿನ ತೂಂಡ ಕಣ್ಣದ ಪೆರೆ ಮನಸ್ಸು ಬರ್ಪುಜಿ ಎಣ್ಣಿಂಡ ಬಡವ ಬಾಯಿಲ ಆಪುಜಿ ಸಿದ್ದೋ ಉಲ್ಲತ್ತ ಮುಂದೆ ಚೆರಿಗೆ ಖಾಲಿ ಮಲ್ತೊಂದು ದಾನ ವಿಶೇಷ ವಿಶೇಷತ ಅದ ಅರಮನೆಟ ಅಂದು ಹಿಂಚಿನ ಅನ್ಪರಿ ಮುಜೆ ಉರ್ಸೋಡು ಒಂಜಿ ತಾರೆಡು ಕೊಂಬೋದು ಏರ್ಗೆ ಬೈದಿನ ಕುರ್ಲೆ ಪೈತ ಪಂಜಿದ ಅವು ಮುರಾಣಿ ಕೊಂಡು ಪೊರ್ಬು ಶಾಂತ ಮಾರಿ ಶಾಂತ ಮಾರಿ ಏರ್ಕೆ ಅಂದೇರಿಯ ಬುಗ ಇರೋ ಒಂಜಿ ಪೊಣ್ಣು ಪೊಣ್ಣು ಇಂದಿಯ ತಂಗ್ ಅರಸು ಮಗ ಮುರಾಣಿ ಮುರಾಣಿ ಈತೆಯಲ್ಲಿ ಎತ್ತನಿಯ ಪೊಣ್ಣು ಅಂದವೇ ಇತ್ತ ಹೆಂಚಿನ ಬಳಕೆ ಅಂದ ಐಕ್ಯತ ಬಂದ್ಪುನಿ ಜನಕುಲು ಎಂಚ ಬಾಳೆಯ ಬೆಳವಣಿಗೆ ಬಾಳೆಯಂತೆ ಆ ಇತ್ತ ಅವೇನೇ ಮಲ್ಪುನ ಐಕ್ಯ ವರ್ಷೋಡು ಬಾಕಿದವು ತಿಂಜ ಬಂಗಾಪುನ ಒಂಜೇ ವರ್ಷೋಡು ಕೈಲಿ ಬರ್ತಾಡೆ ಕಿನ್ಯಾಕಿನ ಬಾರೆ ದಗರಿಸಿಯೇನ ಹಾ ಸಿದ್ದು ಓ ಇಂಕೊಂಜ ಆಸಮ್ಮ ಓ ಒರಾಲಿಡ ಪಾತೆರಡು ತಾನೇ ಪಾತೆರಂದ ಆರ್ಲ ಉಲ್ಲೇರು ಈರ್ಲ ಉಲ್ಲಾರು ಆಪುಂಡ ಅರಮನೆಲ ಎಂಗ್ಲಿಗೆ ಜವನೇರ ಕೊಂಚ ಸೂತ ಗೊತ್ತುಂಡ ರಡ್ಡು ಒಂಜಿ ಸರ್ತಿ ಎರಡು ಸರ್ತಿ ಒಂಜಿ ಪೊಣ್ಣಡ ಪಾತೆರಡು ಒಂಜಿ ಎರಡು ಸರ್ತಿ ಒಂಜಿ ಇಲ್ಲಡೆ ಪಾಡು ಸುರು ಮಲ್ತೇರು ಜನಕುಲು ಅವಂದ ಅವಂದ ತಾನೇ ಆ ಇಲ್ಲಡೆ ಬಾರಿ ಪೋಪೆ ಬಾರಿ ಅಡೇಗೆ ತಾನೆ ಗಾಳ ಪಾಡ್ವಿ ಅಪುಂಡ ಅನ್ಪೇರಂಚ ಇತ್ತಂಚ ಇತ್ತು ಇಚ್ಚಿರಾರು ಇತ್ತ ದಾತನೋ ಹೋತು ಕೃಷ್ಣಪ್ಪನ ದೇತನೋ ದೇವಸ್ಥಾನ ಅಂಚ ಮತ್ತೆ ಸಾದಿ ಬೀದಿಡಿ ಪೂರ ಉಂಟಾದ ಪಾಚೇರಿಯರ ಬಲ್ಲಿ ಐಕೊಂಜಿ ಉಪಾಯ ಮಲ್ಪು ನಾನುಲ್ಲ ಮೂಲೆ ಬೇಲೆ ಹಿರೇ ಗೊತ್ತು ನಾವು ಎಂಚಿನ ಯಾರು ಮೂಲೆ ವರಮನ್ ಬಂದು ಇಲ್ಲಿ ಯಾ ಪಡ್ದೊಕ್ಕ ಇಂಚಿ ಪಡ್ದೊಕ್ಕ ಈ ಮೂಲೆ ನಾನೇ ವಿಷಯ ಎಂಚಿ ವಿಷಯದಾಲಜ್ಜಿ ಇರ್ನ ಮಾಮೂನ ಕಥೆಯನ್ನು ಮನೆಯರ ಮಾಮಾಜಿ ತೀರೀರಾ ಹೋ ಹೊಡೆ ತೀರ್ತು ಆರ್ನ ಒಂಜಿ ಮಲ್ಲ ಜೀವನದ ಕಥೆಯನ್ನು ಮನೆಯರ ಹತ್ತೀನಿ ಮಾಮಾಜಿನ ಅಂದ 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 ಅನಿ ಬಿರಾಕ್ ಡೋರ ಒಲ್ಪ ಒಲ್ ಒಲ್ ಇರಾಕ್ ಏ ಎಂಚಿನ ಬಾತಿರುಂದಿಲ್ಲ ಅವೋಲಿಯ ಊರ್ದ ಬುದರತ್ತವು ಬೊಕ ಪಿರ ಬೋಲೆ ಆ ಪಿರಾಕ್ ಪಿರಾಕ್ ಎಂಕ್ ಬೇತಿನೆಗೆ ನಾವು ಇರೇಗ ಅಂಚಗೆ ಏನಂದ ನಾನೇಂಡಿ ಅವು ಒಂಜಾರು ಲಡಾಯಿಗೊರ ಬೋದಿತ್ತೆ ಅವು ಸಮಯ ಏತಾಂಡು ಪುಣ್ಯ ಅಂದೆ ಐದುಕ ಸೈಪ್ ಲಡಾಯಿ ಎಂಕ್ಲಪ ಎಲ್ಲಿ ಜೋಕುಲು ಅಂದೆ ಅಪಗದ ಕತೆ ಇದೆ ತಿಳಿಯುತ್ತಾರೆ ಅನ್ನಂದು ಐದುಕ ಅವನು ಲಡಾಯಿಡು ಸೋತೆರತ್ತ ಸೋತಿರ್ಗೆತ್ತ ಸೋತು ನಿಂತಿನ ಸೋತುದುಂಡು ಅಂದ ಬುಕ್ಕ ಮಂಡೆ ಲಡಾಯಿಗೆ ಸೋತಿ ನೆಡ್ದ ಬುಕ್ಕ ಅರಿಗೆ ಮಂಡೆ ಹೆಚ್ಚಾರ ಬುಕ್ಕ ಒಂಜಿ ಬಂಪೆ ಈ ಮರ್ಯಾದಿಟ್ಟು ಗೌರವ ಬದುಕೊಂದಿತ್ತಿನಾಗಲೇ ಒಂಜಿ ಎಲ್ಲಿ ಚೂರು ಮಾನೋಗು ಪೆಟ್ಟ ಅಂದಲ್ಲ ಅಗಲ್ ಬುಕ್ಕ ಸೈಯರ್ನೇ ನಿಗಂಟು ಮಾಡ್ತೀನಿ ಬದುಕಿರ ಬಲ್ಲಿ ಬಲ್ಲಿಯಪ್ಪ ಸೈತ್ಯರ ಇಚ್ಚಿ ಸೈಯರ ಅಂದು ಬಲ್ಲದೆತ್ತೊಂದು ಫೋನಾಗ ಒಂಜಿ ಪಾದೆಡು ಒಂಜಿ ಸ್ವಾಮೀಜಿಲು ಗಡ್ಡ ಇಂದು ಸೈಯರ ಬಲ್ವ ತುಂಬೋಯರ ಮರ ನಾಡೋದು ಮರ ನಾಡೋದು ಹೂ ಮರ ಓ ಪೊಂಗರದ ಮೇಲೆ ತಿಕ್ಕು ಓ ಪುಣ್ಯಾತ್ಮ ಪೊಂಗರದ ಪೊಂಗರದ ಅಥವಾ ಬೇತೆ ಮರ ಕೋಲ ಬಲ್ಲು ಬಾಡುಂಡ ಗೆಲ್ಲು ಬೋಲಿದು ಸೊಂಟ ಬೋಲಿ ಗೊತ್ತುಂದು ಅರೆಗೆ ಹೋವು ಇಷ್ಟ ಅಂದೇರಿಗೆ ಅವೆಂಡ ಅವ್ವೆ ಸೈಪುನಕ್ಲಿತಿ ಇಷ್ಟಡು ಬಲಿ ಇತ್ತು ಅಂಚೋಲಾರ್ ನಿರ್ಧಾರ ಅಂತೂ ಒಟ್ಟಾರೆ ಸೈಪುನ ತೀರ್ಮಾನ ಬೋತೇರ ಕಾಡ ಸಾದಿ ಬತ್ತೊಂದು ಪೋಯರ ಹೋದನಾಗ ಅಕ್ಕೆ ಪಾದದ ಮಿತ್ತು ಒಂಜಿ ಗಡ್ಡ ಬುಡ್ನ ಸನ್ಯಾಸಿ ಸ್ವಾಮಿ ಸ್ವಾಮಿ ಸ್ವಾಮಿಲು ಈ ಬೇತನೆ ಪಲ್ಪ ಮಾರೆ ಇಂಚಿನವು ಆರು ಕುಲ ಒಂದು ಇಟ್ಟೇನೆ ಓಲು ಪಾದದ ಮಿತ್ತ ಪಾದದ ಮಿತ್ತ ಅಂತ ಎಟ್ಟೆ ಉಂಟು ಎಟ್ಟೆ ಕತ್ತೇನಿ ಅಂತಂದು ಮೇರೆ ಇರ್ನ ಮಾಮನ್ನೇ ಆರೆನ್ ದೂತುಜಿ ಸ್ವಾಮಿಲು ಆರೆನ್ ದೂತುಲೆತ್ತೇನೆ ಮಾವಣ್ಣ ಅಣ್ಣ ಎಂಚ ಏಯ್ ಇಲ್ಲಿ ಬಾ ಇಲ್ಲಿ ಬಾ ಬೇರೆ ಕನ್ನಡ ಹೌದಾರೆ ಸ್ವಾಮಿಲಿಗೆ ತುಳು ಬರ್ಪುಜ ತುಳು ಬಂಡಾರು ಬಡಕಾಯ್ದ ಸ್ವಾಮಿ ಅಂತಿದ್ದಾರೆ ಅಂಚೆ ಇಲ್ಲಿ ಬಾ ಎಲ್ಲ ಮನುಷ್ಯ ಇಲ್ಲ ಬಾ ಅಂದೆ ಅವೇಂಚಿನ ಮನುಷ್ಯ ಮನುಷ್ಯ ಅಂದ ಓ ನರಮನಿ ಇಂಚಿ ಬಲ ಅಂದ ಹಾ ಬತ್ ಇನ್ನೀರು ಪೋಯರ ಮೇರು ಪೋಯರು ಓಡತ್ತ ಸನ್ಯಾಸಿ ಇಲ್ಲತ್ತ ಎಂತು ಬುಕ್ಕ ಸೈಪುಣನೆತ್ತ ಅಂಚೆ ಪೋಯರು ನೀನು ಯಾಕೆ ಸಾಯುವುದು ನೀನು ಸಾಯಬೇಡ ನಿನಗೆ ಬದುಕು ಆಸೆ ಉಂಟು ನಿನ್ನ ಭವಿಷ್ಯ ಸರಿ ಉಂಟು ಅಂತ ಬಂಡೆ ಬುಕ್ಕ ಬಂಡೇರು ಬಗ್ಗು ಪದ್ನಾಚಾರಿ ನಾನು ಮಂಡೆ ಏನು ಮಂಡೆ ಬೆಟ್ಟೋಡು ಸೈಪುಣಿಂದ ಆರು ಬಂಡೇರು ಸ್ವಾಮಿಲೆಡ ಆತನಾಗ ಮೇರು ಬಂಡೇರು ದಾಲ ಮಂಡೆ ವೆಚ್ಚ ಮಲ್ಪೊಡ್ಚಿ ನೀನು ತಲೆ ವೆಚ್ಚ ಮಾಡಬೇಡ ಬಗ್ಗು ಪದ್ನಾಚಾರಿಂದ ಸುಗ್ಗಿ ಪದ್ನೆನ್ಮದವರೆಗೆ ನೀನು ಬಲಿಮೆ ಹೇಳು ಅಂದೇರು ಎರಡ ಮಾಮಾಜಿದನ ಮಾಮಾಜಿದ ಇತ್ತೆ ಇತ್ತ ಬಲಿಮೆ ಮಣ್ಯರ ಶುರು ಮಾಡ್ತೀರ ಐದು ಮೇರು ಎಡ್ಡೆ ಹಾಪೇರು ಅವಿತೆ ಆರು ಮನೆಯರ ಬನ್ವೇರೆ ಕೇನಿರ ಜನ ಬರೋಡ್ಚ ಕಣ್ಪನಕ್ಕೆ ಪಿಜಿಂದ ಸಾಲದ ಲೆಕ್ಕ ಮಿಜಿ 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 ಮಿಜಿಂದ ಪೋಂದೆ ಉಂಟು ಜನ ಎಂಚಿನ ಪುರಿ ಆತದ ಎಂಚಿನ ಪಿಜಿಂದ ದಾರಿದ ಲೆಕ್ಕ ಜನ ಪೋಪಿನಿ ಓಡೆಗೆ ಓಡೆಗೆ ಮೇರ್ನ ಕೈತದೆ ಮಾಮಾಜಿನ ಕೈತದೆ ಕಣ್ಣು ಬುಳಾರ ಗೊತ್ತು ಜನ ಅಂದ ಸಿದ್ದು ಇಂದು ನಂಬಿಯರ ಮಾರೆ ಎಂಕಲ ಸುರು ಸುರುಕು ಮಾತ್ರ ನಂಬಿಕೆ ಇಜ್ಜಾಂಡಕ್ಕೆ ಅಪ್ಪಣ ಸುರುಕು ನಂಬಿಕೆ ಇಜ್ಜಾಂಡ್ ಮಂಡೆ ಇತ್ತು ಉಂಡುಂದಾಯ್ತ ಎಂಕ್ ಮತ್ತಿನ ಹಿಡಿದು ಬೊಕ್ಕ ಎಂಚ ಇಂದೇ ಎಂಕಲ ಮದ್ಮೆ ಅದು ಸುಮಾರು ವರ್ಷ ನಿಕ ಜೋಕುಳು ಇಜ್ಜಿ ಸಂತಾನ ಇಜ್ಜಿ ಇಂದು ಬುಲ್ತೊಂಡು ಇತ್ತೆ ಅಂದಿಗೆ ನನ್ನ ಆತನಾಗ ಬರಿತಾರು ಒಂದು ತೆರಿನಾರು ಬಂಡೇರು ಎಂತ ಸ್ವಾಮಿ ಉಳ್ಳೇರತ್ತ ಅರ್ಟಲ್ಲ ದಾದಾ ಒಂದು ಪರಿಹಾರಕ್ಕೆ ಏನು ಬಂದೆ ಅಂಚೆ ಅನ್ಬೋದು ಮೇರಡೆಯನ್ನ ಕಷ್ಟವನ್ನು ಬಣ್ಣಕ್ಕೆ ನಿನ್ನ ಬುಡೇದಿಯನ್ನು ಇಲ್ಲಿ ಕಳಿಸು ನಿನಗೆ ಸೈಪಿಯವರೆಗೆ ಸೌಖ್ಯ ಆಗ್ತದೆ ಬಂಡಿ ಕಡಪುರಿಯನ ಅನ್ನಂದು ಕಡಪುರ ಇತ್ತೆ ಜೋಕುಲಾತದ ಇತ್ತೆ ರಡ್ಡ ಅಮರ್ ರಡ್ಡ ಅಮರ್ ನಾಲ್ ಜೋಕು ರಡ್ಡ ಅಮರ್ ಆತ ಅವ್ರು ಆತ ಓ ಸರಿ ಅವು ಬೊಕ ರಡ್ಡ ಅಮರ್ ಮಂಡಿ ಬೊಕ ರಡ್ಡ ಮನೆಯರು ಇತ್ತು ಅಮರ್ ಹಾ ರಟ್ಟಂದು ಒಂಡ ನಡಬಕ ಅಮರ್ ಮನೆಯರು ಯಾನು ರಡ್ಡ ಅಮರ್ ರಡ್ಡ ಅಮರ್ ಅಮರ್ ಜೋಕು ಅಮರ್ ಜೋಕು ಅಂದ ಗುರುನಿ ಬಿದ್ಯ ನಿನ್ನ ಬುಡೇದಿ ಅಂದಪ್ಪ ಅಂದ ಸಿದ್ದು ಓ ಈ ಬೋಯ್ತಾನ ಅನ್ನ ಯಾನ್ ಬೋಡಿ ಅತ್ತೆ ಓ ತಮಿಳ್ನಾಡು ಈ ಬೋಯಿನ ನಿನ್ನ ಬಡಿದು ಮಾತ್ರ ಬೋಯಿನ ಸುರುಗೆ ಅನ್ಬೋದು ಬಂಡೆ ಜೋಕುಲು ಏನತ್ತ ಪೆದ್ದುನ ಪೆದ್ದುವುದು ಯಾರು ಅಂತ ಬಂಡೆ ಪೆದ್ದುವುದು ನನ್ನ ಬುಡೇದಿ ಬಂಡೆ ಅಪ್ಪಗ ಬುಡೇದಿಯನ್ನೇ ಕಳಿಸು ಬಂಡೆ ಅಂದೆಯ ಸಿದ್ದು ಓ ಮಾಮಾಜಿ ಎಂಚಿನ ಪುರ್ಸಾದ ಕೊರಿಯಾ ಎಂಚಿನ ಪುರ್ಸಾದ ಕೊರ್ತೆರಕ್ಕೆ ಭಾರಿ ಕಠಿಣದ ಪುರ್ಸಾದನೇ ಕೊರ್ದು ಕೊರ್ತಿನ ಆರೆಗಳ ದೆತೊಂದಿನ ಮಲೆಗಳ ಮಾತ್ರ ಗೊತ್ತಾಗ್ತದೆ ಎಂಕು ಗೊತ್ತು ಆತನ ವಿಶೇಷನ ವಿಶೇಷ ಭಾರಿ ಕಠಿಣದ ಮರ್ದ ಅದು ಆತನ ಕಲಾಕಾರನಿಗೆ ಉಂಡ ಆ ಎಂಚಿನ ಮಲ್ಪಾಡು ನಂಗೆ ಜೋಕುಲಾಯ್ತಪ್ಪ ಸಿದ್ದು ಈ ಬಂದ ಪಾತಿರನ್ನ ಕೇಳಿದಾನಗ ಎಂಕಲ ಮಾಮಾಜಿಡ ದಾನಂದ ಕೇನುಡುದ ಆಸೆ ಆಪುಂಡಿಯ ಕೇನುಡಪ್ಪ ಅತ್ತ ಕೇನುಡು ಮಾಮಾಜಿ ಒಲ್ಲಿ ಮಾಮಾಜಿ ಅವಳು ಏನೋರಲ್ಲಿ ತಗೋ ಬರಡೆ ಎನ್ನೋಟಕ್ಕೆ ಬಲ್ಲಿ ಬರೋಣ ಎನ್ನೋಟಕ್ಕೆ ಬಲ್ಲಿ ತೂಪಿನ ಕ್ಲಿನಿ ಮಂಗಿ ಮಲ್ಪುಡು ರಾ ಪಡದ ಬೀರನಿಲ ನಾಟಕ ಗಾನಿಸಿದ್ದುಡಲ ಪಾಪ ಪುಣ್ಯಲ ದಾಂತೆ ತುಂಜನ ರೂಪ ತೋದುಲ ಬೇಗ ಲೆಪ್ಪದು ತುಪಿ ಲಕ್ಷಣ ಕಂಡು ಕಪಟನು ನಾನು ಇತ್ತ ಕಾರ್ ಬತ್ತು ನೀರು ಕಾರ್ ಬತ್ತು ಓ ದಾದಾ ಕೋಪ ಬತ್ತದ ಶಾಪ ಕೊರಿಯರಿಂದ ಭೂಮಿ ಭೂಮಿ ಮಣ್ಣಾವು ఒక ಭೂಮಿ ಇತ್ತೆ ಮಣ್ಣ ಬಕ್ಕಿಂಜಿನ ನಾನದ ಬನ್ನೇರ ಜಿಂಚಿಬಲೆ ಅಂದ ಜಿಂಚಿಬಲೆ ಅಂದ ಸಿದ್ದು ಅಪ್ಪಣ ಯಾರೋ ಅಡ್ಡಬೂರು ನೀರು ಅಡ್ಡಬೂರು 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 ಸ್ವಾಮಿ ಸ್ವಾಮಿ ನನ್ನದಲ್ಲ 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 ಸಿದ್ದು ನೀರು ಬರ್ತಿದ್ದಾನೆ. ಓ ಸಿದ್ದು, ಇದು ಇಂಚಿನ ಅರ್ನ ಕಣ್ಣು ಪೂರ ಅಡಿಮೇಲ ಒಂದುಂಡು ಅದು ಇಂಚಿನ ಅವು ನಾನದು ಮುಖ ಸೂಚನೆ. ನನ್ನ ದಾದ ಮಾತ ಆಪುನುಂದೆ ಬಂಜಾರ ಆಪು ಬಿರೆಲ್ ಪೂರ ಇಂಚು ಇಂಚು ಎಂಚಿ ನಾವು ತಾನೆ ಪಕ್ಷ ಆತೋದ ಅವು ಇಂಚಿನ ಅಂಚತ್ತ ಅವು ಮಂತ್ರ ಅವು ದ್ರಾಕ್ಷಿ ಕೈಟು ತಿನ್ನಿಯಾರನ ಅತ್ತಿ ರುದ್ರಾಕ್ಷಿ ರುದ್ರಾಕ್ಷಿಯಾ ಕೈಟು ಮಾತೊಂದು ಅಂದ ಸಿದ್ದು ಒಂದು ಸಂಗತಿ ಅಲ್ಪನ ಯಾನು ಬೈದೆ ಒಂದು ಸಂಗತಿ ಪನ್ನ ಸಿದ್ದು. ಸ್ವಾಮಿ, ಒಂದು ಪೊಣ್ಣು ಮಗಳು ಬಂದಿದೆ, ಆದಷ್ಟು ಬೇಗ ನೀವು ಕಣ್ಣು ಬಿಟ್ಟು ವಿದಾಯಿ ಬರಬೇಕು ಅಂತ ನೋಡಿ ನಾನು ಪ್ರಾರ್ಥನೆ ಮಾಡ್ತಾ ಇದ್ದೇನೆ. ಆದಷ್ಟು ನಿಮ್ಮ ಉಳಾಯಿದ ದೃಷ್ಟಿಯನ್ನು ವಿದಾಯ ಆಗಬೇಕು ಅಂತ ನಾನು ಪ್ರಾರ್ಥನೆ ಮಾಡ್ತಾ ಇದ್ದೇನೆ. ಬತ್ತೇರು ಬತ್ತೇರು ಅವಾರು ಬಾರಿ ಮಿತ್ತು ಬೋದಿಕ್ಕೆ ಆ ಒರೊಣೆ ತಿರ್ತು ಬಂದಾಗ ಒಂದು ಚೆಂಡದ ಗಾಳಿ ತೆತ್ತಿದೆ. ಪೊಣ್ಣು ಮಗಳು ಅದು ಪೊಣ್ಣು ದಾನ ಬತ್ತಪ್ಪೆ ಮಾಮಾಜಿ ಈಗ ನಚ್ಚಣವನ್ ಕೊಡಿಗತ್ತೆ ಐಕೆ ಕೇನೇರು ಬರ್ತೀನಿ ಈಚೆ ಕೈ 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 ಸ್ವಾಮಿ ಅಂಚಿಪುರ ಅಮ್ಮಾರಿಯರ ಬಲ್ಲಿ ಆರು ಎಂಚಿನ ಮಲ್ತು ನಾವು ರೈತರು ಭಕ್ತಿ ಮಾಮಾಜಿ ಈರೆಗೆ ನಚ್ಚಣ ಮನೆಯಲ್ಲಿ ಬರ್ಪುಜಿ ಪುಂಜಕ್ಲ ಬಲತ ಕೈ ತೂಪುನೆ ಅತ್ತಿ ದತ್ತ ಕೈ ತೂಪುನೆ ಅವು ದಾನನ್ನ ಅಂಚಾಯಿನಿ ಆಯ್ನ ಅತ್ತಿ ಅವು ಅವು ಅಂಜೆಗೆ ಬಲತ ಕೈ ಪೊಂಜೆಗೆ ದತ್ತ ಕೈ ನಿಂಗೆ ಗೊತ್ತು ಜ ಅವರು ಗೊತ್ತಿತ್ತದೆ ನಮ್ಮ ಉಲಾಯ್ತದ ಬಿದಾಯಿ ಬಣ್ಣೋ ಬಿದಾಯಿ ಇರ್ತದೆ ಉಲಾಯ್ತು ಅನ್ನ ಅಂಕ ಕೈ ಹೋಗೊಂಡದ ಆತೆ ಆತೆ ಗೊತ್ತಾಯ್ತ ಆವ ಪುರಂಜಿ ಕೈ ಕೊಡಿ. ಈರೆಂಜಿನ ಕುಡುಪು ಮುಡೆ ಅವು ಗುರು ಶುಕ್ರೆ ಬಕ್ಕ ಸಂಕಜ ಆಗತ್ತೆ ಮತ್ತೆ ಏತುಂಡು ತೋರ್ಚ ಐತಿ ತೂಪಿನಾರ್ ಬಂಗಾರ ಕೈ ಅನ್ನ ಕಾಸು ಮಾಡ್ಕೊಂಡು ಏತು ಬಂಗಾಡು ವರ್ಷ ವರ್ಷ ಆಂಡಲ್ಲ ಕೈ ಇವರ ಗಮ್ಮತ್ತು ಬರ್ತೀನಿ ಅರಸು ಮೊದಲತ್ತ ಗೊತ್ತಾಯ್ತ ಮಲ್ಲ ಕೈತ ಆಧಾರ ಪ್ರಕಾರ ನಮ್ಮ ಪನ್ಪುಂಡ ಎಂಚ ಪನ್ಪುಂಡ ಮಲ್ಲ ಮೂಲ ನಕ್ಷತ್ರಡು ಮಾಮಾಜಿಯನ್ನು ಮೂಲ ನಕ್ಷತ್ರ ಅತ್ತಿ ಎನ್ನ ರೋಹಿಣಿ ನಕ್ಷತ್ರ ಅವು ದಾನೇ ಅಂಚಾಯಿನಿ ಈ ಮೂಲ ನಕ್ಷತ್ರಗಳ ರೋಹಿಣಿ ನಕ್ಷತ್ರಗಳ ಗುಣಧರ್ಮ ಒಂಜೆ ಮೂರು ನಂಗೆ ನಕ್ಷತ್ರದ ನಂಗೆ ಕೈ ಬೋಡಿತ್ತು ನಕ್ಷತ್ರದ ನಮ್ಮ ರಾಶಿಗೆ ಕೈ ಬಂದದ ರಾಶಿಗೆ ಕೈ ಬಂದ ನನ್ನ ನಾಡೊಂದು ಕುಲ್ಲು ನಾ ಬೇಲೆ ಜಾತ ಬಂಗಾರ ಕೈ ಅತ್ತ ನರಸಿಂಹಗಳು ಅದು ಪುಟ್ಟಿರ ಗುಣ ಬಾಪುನ ಬನ್ಲೆ ಮಲ್ಲ ಕೈತ ಆಧಾರ ಪ್ರಕಾರ ಬಣ್ಪುಂಡ ಮಲ್ಲ ರಾಶಿ ರಾಶಿ ಮೂಲ ರಾಶಿ ಹತ್ತೊಂದು ರೋಹಿಣಿ ನಕ್ಷತ್ರ ಸರಿ ಸರಿ ಅವರಿಗೆ ಗೊತ್ತಿತ್ತು ಗೊತ್ತಿತ್ತು ಗೆಡ್ಡೆ ಕೈ ಗೊತ್ತಾಯ್ತು ಇತ್ತೆ ಕೊಂಡತ್ತ ಮಾರೆ ಶುಕ್ರ ದೇಶ ಬೋಧಿತ್ತೆ ಎಂದು ಬತ್ತನತ್ತ ಶನಿ ದೇಶ ಬತ್ತ ಅಂದ ಶನಿ ದೇಶ ರವಿಲ ಬತ್ತಿ ಅವು ರವಿ ಒಂತೆ ಬರ್ತಡು ಬೋಪೆ ಒಂತೆ ಬರ್ತಡು ರವಿ ಬೋದು ನಾನೇ ಏನು ಅಂತ ಬರ್ಪೇರು ರವಿ ಬೋಯನ ರವಿ ರವಿ ಬೋದಾಂಡ ದೇತನು ರಾವು ರಾವು ಆಟಿದ ಮಾಸದ ರಾವು ಬಂಡದ್ದು ದೇಶ ದೇಶ ರಾವು ದೇಶ ಬೋಂಡ ಇತ್ತೆ ಬುದ್ಧ ದೇಶ ಶುರುವಾತು ಅಂದ ಬುದ್ಧ ದೇಶದ ಕಾರ್ ಬರವ ಒಂಜಿ ಜವನೇ ಮಲ್ಲ ಮಿತ್ತಿತ್ತೆ ದಿಟ್ಟಿ ಬಾರ್ದು ರಾಮ ರಾಮ ಅವತ್ತು ಐದಾನ ಕಾಲಿ ಪೋಲಿ ಚಾಲಿ ಪೋಲಿ ಅತ್ತು ಅರಸುಮಗೆ ಸೂರೆ ಸೂರೆ ಬೀರೆ ಬೀರೆ ಪಣ್ಣ ಸರ್ದಾಯಿ ಸಿದ್ದು ಆಯನ ಅಂಬೇನ ಅಂದು ದಾಯಿ ದಯ ತುಂಗೆ ಏತೋ ಸಮಯ ದಿಂಚು ನಿನ್ನ ರೂಪದ ವಿಚಾರವನ್ನು ಎಣ್ಣಿದೆ ಮರ್ಗದು ರಾತ್ರಿ ಪಗಲು ಯೋಚನೆ ಮಲ್ತದು ನಿನ್ನ ನಿನ್ನ ಮಿತ್ತು ಪ್ರೀತಿ ಮಾತ್ರ ನರಮನಿ ಬೇತೆ ಇರ್ಲತ್ತು ಅವು ಯಾನ್ ಎನ್ನ ಅಪ್ಪಾಜಿಗಿಲ ತಿಳಿಬ ಪಣ್ಣಗ ಇದು ಲಕ್ಷಣ ಬರ್ಬೇಕು ಎಂಚಿನ ಓ ದೇವರ ದೇವರ ಪಿಲಿಯಾಗಲ ತನ್ನ ಮಾಸನು ತಾನು ತಿನ್ಪೂಜೆಗೆ ಇದು ಐಟ್ಲ ಕಡಾದ ಬರತ್ತ ಮರ್ಮಲ ಬಂಡ ಏರಿ ಮರ್ಮಲ ಬಂಡ ಮಗಲೇ ಸರಿ ಅಂಚಿನ ಮರ್ಮಲ ನಿಮಿತ್ತ ಕಣ್ಣಬಾಡಿ ಇರುತ್ತೆ ಇರತ್ತ ಕಣ್ಣಬಾಡ ಗಟ್ಟ ಕೂಲಿ ಕೂಲಿ ಬಿಟ್ಬಾರ ಪತ್ತ ಸಿದ್ದು ಬುದ್ಧಿ ಆ ಓ ಹಣೆ ಬರಗೆಚ್ಚಿನ ಈ ಒಂದು ಯಾನರ ಮನೆಗೆ ಎಂಚ ಗಂಟು ಊರಿಯ ಬನ್ನು ನಿನ್ನ ಸುರ್ಪಗ ಮಣ್ಣು ಬಯರೆ ನಿಕ್ಕೆ ನಾಚಿಗಾ ಪೂಜೆ ನಿಕ್ಕೆ ಊರ್ದ ಓಲೋಲಿತ್ತಿನ ಪೊಂಡುಲಿನ ಪೂರಲ್ಲಿ ತಂಬೋದು ಆನರ ಮನೆಗೆ ಒಪ್ಪಿಸವನೆ ಯಾವ ದಿನಕ್ಕೆ ಮುರಾಣಿ ನಿನ್ನ ಪೊಡಿ ಜಿಲ್ಲೆ ಕೊಂಡು ಒಪ್ಪಿಸಾಯನ ಸೈತಡೆಗೆ ಬಾಯ ಸಿದ್ದು ಅಂಚ ಬೋಡವ ಒಂಜಿ ಪೊಣ್ಣು ಸೀರೆ ಸುತ್ತದು ರಾಕೆ ಬಿಡ್ದು ಜಡೆ ಬಿಡ್ದು ಪೂ ಮುಡ್ತುಂಡು ಅಲ್ಲ ಪೊಣ್ಣ ಇಂಚಿತ್ತಿನ ಆಪತ್ತದ ಕಾಲಡು ದಟ್ಟಿತದು ರಡ್ಡು ಪಾತೆರೆ ಯಾರು ಪನ್ಪಲ ಅಲ್ಲಿ ಪೊಣ್ಣು ಬಾರಿ ಖುಷಿ ಆನೆ ಕುಸಿಕ ಮಣ್ಣು ಮಾಡ್ದನಿಗೆ ಬಾಯರೆ ದಯೆ ಇಂಚನೆ ಕಾವಿ ತುತ್ತುದು ಮಾಲೆ ಪಾಡ್ದು ಬಸ್ಕೋರೆಂಕದು ಕೈಟು ಮಾಲೆ ಪತ್ತೊಂದು ಸುಳ್ಳು ಪಂಡದು ಕಟ್ಟೆಡು ಕುಲ್ದು ಏತು ಜನ ಸನ್ಯಾಸುಲು ಇಂಚಿತ್ತಿನ ಜವಂದಿ ಪೊಣ್ಣುಲೇನು ಲಗಡಿ ಬೆರೀರು ಗೊತ್ತುಂಡ ಎನ್ನ ಮರ್ಮಲ ಅಂಚಾಯರ ಬಲ್ಲಿಂದ ಯಾನೊಂಜಿ ಪರೀಕ್ಷೆ ಈನ ಪರೀಕ್ಷೆ ಮಣ್ಣು ಮಾಡ್ದಡೆಗೆ ಬಾಯರೆ ಮಲ್ಪುನ ತಪ್ಪು ಬರ ಮಲ್ತದು ಊರ್ದ ಸನ್ಯಾಸಿಲಿನ ತರತೆ ಮಿತ ಅಪವಾದದ ಕುದುರೆ ತುಂಬ ಅಂದ್ರೆ ಕೂಲಿ ಬಿಡ್ಪಾರಂದೆ ಪತ್ತವೆ ಆರ್ದಲ ಸುರು ಕೈ ತೂಪು ನತ್ತುಂಡು ಏತು ಕೈ ತೂತೇನ ನೆಕ್ಕು ದುಂಬು ಏತು ಕೈ ತೂತೆರ ನನ ದುಂಬುಗೆ ಏತು ಕೈ ತೀಯರೊಂಡ ನಾಗನ ಕಲ್ಲು ಸುಯಿಂಪಿ ಸುಯಿಂಪೆತ್ತ ಕೊಡಪ್ಪೆ ನಿಕ್ಲೆ ನಿಕ್ಲ ಕೂಲಿ ನಾಗನ ಕಲ್ಲೆ ಆವಡು ಉಂತುಲೆ ಇತ್ತನೆ ಬೋದ ಅಪ್ಪಾಜಿಡ ಪಂಡದ ನಿಕ್ಲಿಗೆ ಸರಿಯಾದ ಯಾರು ಬುದ್ಧಿ ಕಲ್ಪಾಯಿಜಿ ಅಪ್ಪಾಜಿಡ ಪನ್ಪೆ ಅಪ್ಪನ್ಪೆ ಅತ್ತಿಯೇ ಈ ಈರೆಂಜಿನ ಲಕ್ಷಣ ಅನ್ಮಯ ಈ ಈರು ಇಂದು ಬಪ್ಪ ಗೋಪನೆಡ್ ಶೃಂಗೇರಿ ಶೃಂಗೇರಿ ಗಾಯ ಆ ಗುಂಗುರು ಕುಜಲ್ದೆ ನೀವೊಂದು ಏರ್ತಿನ ಹಾಳಾದ ಬೇಡ ಮಾಡಿದೆ ಕಲ್ಪಾದ ಬಿನ್ಬಿಡೆ ಪಂಪೆ ಅಪ್ಪಾಜಿಡ ಉಂತುಲೆ ಪಂಡದ ಬಿನ್ಬಿಡೆ ಎಂಚಿನ ಅಯ್ಯೋ ತೇವರ ಅವಸ್ಥೆನೆ ಇರೇನು ನಂಬುದೆ ಅನ್ ಬೈದೆತ್ತ ದಾನಡಿಯ ಇರ್ನ ಮುಸುಂಟು ಎಂಚಿನೇ ಅವು ಎಂಚಿನ பொண்ணு உப்பிதுனா ஈட்டி துண்டு சுருக்கு வச்சொன்ன ಸಿದ್ದು ಮೋನಿಡು ಉಬ್ಬಿತ್ತನ ಏಸಿಗಣ ಬುಗಿಂಚಿನ ಏಸಿಗವು ಏಸಿಗಣ ಬುಗದಾಯ ಅಂಚಿತನ ಒಂಜಿ ಜವಾನ್ದಿ ಕೊರಲದ ಪಣ್ಣು ಉಬ್ಬಿಡ್ದಂಡ ಮೋನಿಗೆ ಎದ್ದು ಭಾಗ್ಯ ಬಡದು ಗೊತ್ತುಂಡು ನಿನ್ನ ಮೋನಿಗೆ ಎಲ್ಲ ಉಬ್ಬಿದ್ದೀರ ಎಂಕ ಭಾಗ್ಯ ತಿಕ್ಕುಂಡು ಬೊಚ್ಚಪ್ಪ ಆ ಭಾಗ್ಯ ಎಂಚಿನ ಇತ್ತಿಲ್ಲ ಇರೆಗೇ ತಿಕ್ಕ ಅಪ್ಪಾಜಿನ ಮನ್ಪರ್ಗೆ ಇರ ಮನ್ಪನಗುಲು ಮರೆಯ ಜವಂದಿ ಪಣ್ಣುಲು ಇಂದೆರ್ದೆ ಚಾಂಡಲ ಪೋದು ಪನ್ ಪೂಜೆರು ಪಂಡಿ ಬಿಟ್ಟು ಕೇನು ಬೇರು ಓಲು ಪಾತೇರಿಯೇ ಓಡಿ ಕೈ ಪಾಡಿಯೇ ಓಲು ಮುಟ್ಟಿಯೇ ದಾನೆ ಮುರ್ತಿ ಈ ರಾಯರಾಗಲ ಅಪ್ಪನ వండదు ಐಗ ಸುದ್ದಿಗೆ ಜವಂದಿ ಪಣ್ಣುಲು ಪೋಪುಣ್ಣ ಇಜ್ಜಿ ಅಂದ ಒಲಗಿ ಅಹಂಕಾರ ಐಟ್ಲ ಇರೆಗೆ ಅನ್ನ ಅಪ್ಪಾಜಿ ಉಲ್ಲೇ ಮಾಡಿದು ಅಂದೆ ಸಿದ್ದು ಒಂಜಿ ಬೇಲ ಅನ್ಕೊಡು ಅಲ್ಲ ಅಪ್ಪಾಜಿ ಇತ್ತ ದುಂಬುದಲ್ಲ ಕತ್ತಿ ಇತ್ತ ಜವಾಬ್ದಾರಿ ಹೆಚ್ಚೊಂಡು ವಿಷಯ ಏತಲ್ಲ ಏನು ಉಗ್ರಾಣಿ ಅತ್ತ ಅರಮನೆಟ್ಲ ತೂವ ನೋಡು ಮೂಲಿ ಇಲ್ಲದ ಬೇಲೆಲ್ಲ ತೂವ ನೋಡು ಇಲ್ಲ ದುಂಬುದಲ್ಲ ಕತ್ತಿ ಎನ್ನ ಬೊಡೆದಿ ಬಂಜಿನಾಲ್ ಎಂದು ಅಂಚಾದಿತ್ತೆ ಅರಮನೆಗೆ ಪೋಯಿನಲ್ಲ ಎಂಕ್ ಮಂಡೆ ಬೆಚ್ಚ ಹಾಕೊಂಡು ಇಲ್ಲ దాన్ని దాన్ని మల్తురువల్ల ಬೇಲೆ ಮಲ್ಪೊಲ್ಲ ಇಜ್ಜ ಎಂಚಿನ ಕತ್ತೆ ಅಂದು ಇತ್ತ ಅರಮನೆಗೆ ಪೋವಡು ಮೂಲ ಇಲ್ಲದ ಜಾಗ್ರತೆ ಮಲ್ಪನಂದೆ ಪೋಯರ ಪುಂಡ ಅಂಚಾದಿತ್ತೆ ಆಲ್ಡನೆಂಜಿ ಲೆತ್ತಿಕೆ ನೋಡು ಉಂಡು ಹಾತಂದು ಕಂಡನಾಯನೆ ಬೊಡೆ ದಿನ ಪುದಾರ ಮಂಡದು ಲೆಪ್ಪೆರೆ ಬಲ್ಲಿ ಇಂದು ಸಾತ್ರುಡುಂದು ದಯೆ ಬೊಡೆ ದಿನ ಪುದಾರ ಬಂಡಂದಂಡ ఆయన ಕಿಸೆಟು ದಾಲ ಒರಿ ಜಿಂದೆ ಲೆಕ್ಕಗೆ ಅತ್ತ ನಮಡ ದುಂಬೆ ದಾಲ ಅಜ್ಜಿ ಇಪ್ಪಡು ಇಂದಾಯ ಚೀತು ದಾನು ತೀರುಜಾ ದಾದ ಅಂತಂದುಲ್ಲ ಜೇತೋಂದನ ಜೆಪ್ಪ ಎಂಚಿನ ಏತು ಬರ್ತದೆ ಮಾತ್ರ ಗೊತ್ತು ಇಂದ ಹೊರ ಲಕ್ಕದ ಅದೋ ಟಿಂಚಿ ಬಲ್ಲಗೆ ಮೆಲ್ಲನೆ ಬಲ ನಿನ್ನ ಬೈತ ಗಾಡಿ ಮತ್ತೆ ಕಂಡನಿ ಎಂಚಿನ ಪನ್ನಲ್ಲ ಅವು ಕಣ್ಣು ಮುತ್ತಿಗೆ ಇದೇವಲ್ಲ ಕುಳ್ಳು ಕುಳ್ಳಿಯ ಮೆಲ್ಲ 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 ಕುಳ್ಳರೆಲ್ಲ ಅಂದ ಇದು ಪ್ರಾಯ ಅದು ಬರ್ಬೋದು ಜನನಾಲ ಅವು ಕಂಡನಿ ಬೊಡೆದಿಂದ ಪನ್ನೆರಡು ಕಾತು ಕುಸಾಲು ಬೋಡೆ ಗೊತ್ತುಂಡ ಈ ನಮನಿಲ್ಲ ಬಕ ಕಂಡನಿ ಬೊಡೆದಿ ಕುಸಾಲು ಇತ್ತುಂಡನೆ ದಿನ ಪೋಯಿನ ತೆರಿಯಂದ ಅವು ಗೊತ್ತುಂಡ ನಿಕ್ಕು ಅಂದ ನಿಕ್ಕೊಂಜಿ ಕತೆ ಗೊತ್ತುಂಡ ದಾದಿ ಒರಿಯಾಗ ಒಂಜಿ ಮದುವೆ ಮ್ಯಾಂಡಿಗೆ ಮದುವೆ ಅದು ఆయన ಬೊಡೆದಿಲ್ಲ ಬತ್ತಲ್ಲ ಇತ್ತ ನಿಕ್ಕು ಮೂಲು ಮಾಮಿ ಆವಡು ಮೈತಿದಾವಡು ಏರಲ್ಲ ಉಳ್ಳೇರ ಅತ್ತ ಆ ಮಟ್ಟದ ಈ ಒಂಜಿ ಪುಣ್ಯ ಅಂತ ಆಯಗ ಮದುವೆ ಆಯನಾಗ ರಾಚರಡು ఆయన ಅಪ್ಪ ಎತ್ತನು ಬತ್ತನಲೆಗ್ ಮಾಮಿ ಇತ್ತಾಳು ಇಂದು ಮದುವೆ ಆದ ದಿನ ಕರಿದು ವಾರ ಪೋಂಡು ವಾರ ಪೋದು ತಿಂಗೋಲು ಕರಿಂಡು ತಿಂಗೋಲು ಕರಿದು ವರ್ಷ ಪೋಂಡಲ್ಲ ಮಗನ ಪಡೆದಿ ಪೆದ್ದು ಜಲ ಬಂಡದು ಮಾಮಿಗೆ ಬೆಚ್ಚ ಅಂದು ಮಾಮಿಗೆಲ್ಲ ಮರ್ಮಲೆಗೆಲ್ಲ ಜಟಾಪಟಿ ಶುರು ಅಂಡು ಜಟಾಪಟಿ ಈ ದಾನೆ ಬೆದ್ದಿದ್ದ ಈ ದಾನೆ ಬೆದ್ದಿದ್ದ ಅಂದು ಐಕ್ ಮರ್ಮಲ್ ಬಂಡ ಅಂಬೆನ ಬಡೆದಿ ಬಂಡಲ್ಗೆ ಯಾನ್ ಪೆದ್ದರೆ ಪೆದ್ದುದೇನೆ ಈರ್ನ ಮಗೆ ಆತು ಹುಷಾರಿಜ್ಜೆ ಅಂದು ಓ ರಾಮ ಆಯ ಹುಷಾರಿಜ್ಜಂದ್ರೆ ಈ ಪೆದ್ದನೆ ನಿಕ್ ನಿನ್ನ ತಪ್ಪು ಒಂದು ಅಂದ ಐಕಂಬಲ್ ಬಂಡಲ್ಗೆ ಅಂಬಲೆಗಳ ಕೋಪ ಬತ್ತದು ಒಲ್ತುರ್ದು ಓಡೆ ಏರ್ದು ಏರೇ ಗೊತ್ತು ಏನನ್ನ ಆತಿ ಎಲ್ಲ ಮಲ್ಪುನ ಬೊಡ್ಚಿ ಈರ್ನ ಮಗನ ಮದುವೆ ಆಯರ ದುಂಬು ರಡ್ಡು ಪೆದ್ದುದೇ ಇಡ್ಡೆ ಬೈದಿನಿ ಇತ್ತೆ ಕರ್ಗೋಡು ಪೂರ ಗುಟ್ಟುಲ ರಟ್ಟಾಪುಣು ಒಂದು ಇವೇ ಈ ಕೋಪದ ಪೊರ್ತುಡು ಹೊರರ ಕಂಚಿ ಪಿತ್ತಲೆ ಪಿದ್ದಾಯಿ ಬೂರ್ನ ಗೊತ್ತೇ ಆಪುಜಿ ನಿಕ್ಕೆ ಆ ಮಟ್ಟದ ಒಂಜಿ ಮಂಡೆ ಬೆಚ್ಚ ಇಜ್ಜಿ ಒಂದು ಇಡ್ಡೆ ಬಲ ಈ ರಾನಮ್ನಿ ಕೋಯಿಲಕ್ಕೆ ಇಂಕ್ ಬರ್ರಾಪುಂಡಿ ಇತ್ತ ದಾದಾ ಪುಣ್ಯಕ್ಕೆ ದಾದಾಯ ಅಂದ ಚೆಂಡು ಪೊರೆಲ್ಲೆ ಕಾಪುಂಡ ನನ್ನ ವಾಪೇದ ಕಂಡೋಗು ಬೂರ್ಂಡ ಮಾರ ಎನ್ನ ಬಾಯಿಡು ದಾದಂಡ ಆವೋಡು ಎನ್ನ ನಾಲೈ ದೇವರ ದೇಟ ಮುಟ್ಟು ನೇಜ ನಮ್ಮ ಕಣ್ಣು ಮುಟ್ಟು ಜಿದಾಯ ಪಣ್ಣಿಗೆ ಮೂಂಕೊಂಜಿ ಮೂಲೆ ಪಕ್ಕಸ್ಥಲ ಕಡ್ಡ ಬರ್ಕೊಂಡತ ಅಂಚಾದ ದಾಲ ಕಣ್ಣು ಮುಟ್ಟುಜಿ ಅಂದ they they ಏನೋಡೆ ಒಂಜಿದಾಯ ನನ್ನ ನಾಲ್ಕೇನು ದಾದಾ ಒಂಜಿ ಆಸೆ ಉಂಡಿ ಆಸೆನಾ ದಾದಾಯವು ತಿನಸಿಡಿಲ ಎಂಗಿಜ್ಜಿ ಮನಸಿಲ ತಿನೊಡು ನೀ ತುಡರಿಗಿಲ ಅವು ಎನ್ನ ಕೊಟ್ಟ ಅಂಚತ್ತಿ they ಈ ಬಂಜಿನಾಲ್ ನಕ್ಲಿಗೆ ಮಾತ ಕೆಲವು ನಮ್ಮನಿದ ಆಸೆ ಲಿಪ್ಪುಣಿಗೆ ಅಂದ್ಯ ಕೆಲವರಿಗೆ ಉಕ್ಕು ತಿನ್ನಡು ಒಂದು ಆಸೆ ಆಪುಂಗೆ ಕೆಲವರಿಗೆ ಅರಿ ತಿನ್ನಡು ಒಂದು ಆಸೆ ಆಪುಂಗೆ ನನ್ನ ಕೆಲವರಿಗೆ ಅರ್ಕಂಜಿ ಪರಡು ಒಂದು ಆಸೆ ಆಪುಂಗೆ ಅಂದ ಇತ್ತ ಬಂಜಿನಕ್ಲೆಗ್ ಅರ್ಕಂಜಿ ಪರಡು ಒಂದು ಆಸೆ ಆಪುಂಡ ಕೆಲವು ನಮ್ಮನಿದ ಆಸೆ ಅಂಚಂಡ ಕೈ ಕಂಜಿಲೆಗೆ ನಿನ್ನ ಸರ್ಬತ್ ಮಲ್ತು ಅತ್ತ ಬನ್ನಿ ಪಾತಿರೋಗು ಆತ ಮಾತ್ರ ಆತು ನನ್ನ ಕೆಲವರಿಗೆ ಮಣ್ಣು ತಿನ್ನೋಡೊಂದುಲ ಆಪುಂಗೆ ಅವು ಯಾಪ ತಿನ್ಪೇರುಂದೆ ಬನ್ನಿಯರವಲ್ಲಿ ಅಂಚು ಬಂಡ ಒವ್ವಾಲ್ಲ ತಿನ್ನೋಲಿ ನರಮಣಿ ಮಣ್ಣು ತಿನ್ಪುನಿ ಯಾಪ they ಆಸೆ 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 ಅವು ಎಂಕಲ ಅಂಚೆ ನಿಂಗೆ ಆಸೆ ಉಂಡಿ ನಿಕ್ಕಲ ಆಸೆನ ನಿಕ್ಕಿ ಎಂಚಿನ ತಿನ್ನೋಡೊಂದು ಆಸೆ ಉಂಡು ಎಂಕ್ ಎಂಕ್ ನಿಕ್ಕೇನ ಕೈ ತಿನ್ನೋಡೊಂದು ಆಸೆ ಉಂಡ ಅಂಚತ್ತಿ ಎಂಕ್ ನೆಯ್ಯಪ್ಪ ತಿನ್ನೋಡು ಒಂದು ಆಸೆ ನೆಯ್ಯಪ್ಪನ ತೂಕ ಅವಳು ಓಲಾಲ್ಲ ಮಲ್ತಿತ್ತು ಅವಳು ಒಲ್ಲ ಬುಡ್ಚಿ ನಮ್ಮ ಇಲ್ಲಡೆ ಮಲ್ಪುಗ ಅಂದು ಇಲ್ಲಲ್ಲ ಇಲ್ಲಲ್ಲ ಮಲ್ಪೋಡ್ ನಂದು ಐಕು ಸುಮಾರು ಸಾಮಾನು ಬೊಚ್ಚ ದಾದ ಮಾತಾಡ they ಐಕ್ ಅರಿ ಯಾವಡು ಅರಿ ಯಾವಡು ತಾರ ಯಾವಡು ಅರಿ ಒಂಜಿ ಅರ್ಧ ಸೇರು ಯಾರಂದ ಅರ್ಧ ಸೇರು ನಂಕಿ ಯಾವುಂಡಿ ಅಂಡ ಕೊರಿಯರ್ಡು ಒಂಜಿ ನಾಲ್ ಸೇರು ಪತ್ತೊಂಬನೇ ಅವು ಅವು ಕಣ್ಣಲ್ಲಿ ಐದೊಕ್ಕ ತಾರ ಬೊಕ್ಕ ತಾರ ಯಾವಡು ಒಂಜಿ ಗಡಿ ಯಾವಲ್ಲ ಅವು ಇಂಚಿನ ಈಗ ಪಂಚಗದ್ದೆ ಯಾವಲ್ಲ ಬೊಕ್ಕ ಒಂಜಿ ನಾಲ್ ತಾರ ಈಗ ಏನ್ಲಿ ಕೊರಿಯರ್ಡ ಪತ್ತೆ ಕಣ್ಣತ್ತ ಐದು ಬೊಕ್ಕ ಬೆಲ್ಲ ಬೆಲ್ಲ ಉಡಿ ಬೆಲ್ಲ ಬೆಲ್ಲ ಒಂಜಿ ಗಟ್ಟಿ ಅಲ್ಲ ಒಂದು ಕೊರಿಯನ್ನ ಕನ್ಲಿ ಅವು ತಿಕ್ಕನ ತಲಾಬತ್ತ ಐದು ಬೊಕ್ಕ ನೆಯ್ಯ ಓಡು ಓ ನೆಯ್ಯ ಓಡತ ನೆಯ್ಯಿ ಪಾಡ್ನ ಮಾತ್ರ ನೆಯ್ಯ ಪಾಪ ಬೊಕ್ಕ ಐಕೆ ನೆಯ್ಯಪ್ಪ ಅಂದು ಬುದರ್ದ ಈಗ ಆವು ನೀನು ಪೂರ ಯಾನು ಪತ್ತೊಂದು ಬರ್ಪೆ ನನ್ನ ಜಿಂಜ ದನಿಕೆದ ಬೇಲೆ ಮಲ್ಪರ ಪೋಚಿ ಯಾನೆ ಬತ್ತದ ಪೂರ ಬೇಲೆ ಮಲ್ಪ ಒಂಚೂರು ಜಾಗ್ರತೆ ಇತ್ತು ನಾವು ನೀನು ಬೇಗ ಹೋದ ಮೇಲೆ ಯಾನು ಬರ್ಪೆ ಬೀಸ ಬಲೆ ಮೆಲ್ಲ ಮೆಲ್ಲ ನನ್ನ ಆ ಚಟಾವು ಜಾಪುನಾಗ ಜಾಗ್ರತೆ ಇಂಚಿನೇ ಇಲ್ಲ ದಾಲ ಹಾಕಿದ್ದೆ ಈ ಪೂ ಇರಿಂದೇ ಹೋದ ಕನ್ಲೆ ಸುರುಕ್ಬೋದು ಆವು ಆವು ಈ ಪೂ ಯಾಪ ಕೋಡಿ ಎನ್ನ ಬೊಡೆದಿಗಲ ಒಂಜಿ ಆಸೆ ಈ ಬಂಜನಕಲ್ನ ಆಸೆನು ಕಂಡನೆ ನಡಪಾದ ಕೊರೊಡಿಗೆ ಕೊರಡು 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 ಅನ್ಪಾರು ಇರೆಗೆ ಬಾಕಿದ ಕತೆ ಗೊತ್ತುಂಡ ಈ ನಡಪಾದ ಕೊರ್ಜಿಂಡ ದಾನೆ ಹಾಕೊಂಡು ಎಲ್ಲ ದಾನಿಗೆ ಪುಟ್ಟು ನಾ ಬಾಲ್ಯದ ಕೆಬಿ ತೋರಿಯರ ಶುರು ಹಾಕೊಂಡಿಗೆ ಅಂಚ ನಂದು ಅರಮನೆಗೆ ಹೋಗ್ಬಿಡ್ದೆ. ಇದರ್ದನ ಏಳಿಯಗಳಿಗೆ ಎದ್ದೆ ಜಂದು ಒರಿಲ್ಲ ಕೂತಿರಿ. ಅಪ್ಪೆ ಅಪ್ಪೆ ಯಾನತ್ತೆ ಮಗ ಚೋಂಕ್ರಿ ಎಂಕು ಗೊತ್ತುಂಡು ಮಗ ಓಡಿ ಅಂದ್ರೆ ಅಂಜಿ ಓಡುಲ್ಲ ಈ ಪಾರೋ ಒಂದು ಬತ್ತದ ಎನ್ನ ಪುಗೆಲ್ಲು ಕುಲ್ಲೊಡುಂದತ್ತ ಅಂದು ಕುಲ್ಲೊಂಡು ತಾನೆ ಪುಡು ಅಜ್ಜೆ ಅಂಬದ ಬುಜ್ಜಿ ಲೆಕ್ಕ ದಾಲಜ್ಜೆ ಅಜ್ಜೆರೆ ಎಲ್ಲಿ ಒಪ್ಪನಾಗ ಏನಲ್ಲ ಏನ ಅಣ್ಣಲ್ಲ ರಡ್ಡು ಜನಲ್ಲ ಒಟ್ಟಿಗೆ ತುಂಬೊಂದಿತ್ತರಿಗೆ ಅಪ್ಪಗ ಜವನದಿಗೆ ಇತ್ತು ಮಗ ಇರುವೆರೆಲ್ಲ ತುಂಬೊಂದು ಇಡೀ ಅರಮನೆ ಕೊಂಜಿ ಸುತ್ತು ಬರುವಂತೆ ಅಪ್ಪಗ ತೂಯಿನಕುಲ್ ದಾನೆ ಬಣ್ಣಂತೀರಿ ಗೊತ್ತುಂಡ ದಾನೆ ಬಣ್ಣಂತೀರಿ ಅಲ್ಲ ಚೋಂಕ್ರೆ ರಡ್ಡು ಸೇಮೆದ ಮನೆ ಪತ್ತೊಂದು ತಿರ್ಗೊಂದು ನಂಗಿದಕ್ಲಜ್ಜೆರೆ ಅವ್ವಾತಿ ಪನ್ಪುನಕ್ಲಿ ಬನಡಿ ಅವ್ವಾತಿ ಮರತ ಬುರಿ ಮರನೆ ತಿನ್ನೋಡತ್ತ ನಂಕದಾನೆ ಅಜ್ಜೆರೆ ಇರೆಂಚಿ ನಂಚಿ ಇಂದು ಏನ ಅಪ್ಪೆಜ್ಜೆರೆ ಇದ್ದಪ್ಪೇನ ಅಂದೆ ಆ ರೋಲ ಉಲ ಇಪ್ಪು ಅಂದ ಆ ಉಲ ಇಪ್ಪಡು ಮಗ ಇರು ನನ್ನ ಪಿದ್ದಾಡ್ನಿ ಬತ್ತಿನ ಬೇಲೆ ಪೂಜಾತ ಅಂದು ಇದ್ದೆ ಪೇಜಿಯರ್ ನಂಡ ಯಾನಿದ್ದೀರ ನೆಟ ಇರುಲ್ಲರೆ ಮಗ ಇತ್ತ ಆರಡ ಬನ್ಪುನೇನು ಎನ್ನಡ ಬಂಡ ನಂಡ ಯಾನ್ ದಾಲ ಮಲ್ಪಾಯನ ಅವು ಮಲ್ಪರಂದ ಆಸೆ ಅಂದು ಬಲ್ಲೆ ಮಗ ಯಾನ್ ನನ್ನ ಮೂಲ ದೀಪ ಅಜ್ಜೆರೆ ಯಾನ ಅವಳು ಗುಲ್ ನತ್ತು ಈರು ಮೂಲ ಗುಲ್ ನತ್ತು ಈರು ಮೂಲೆ ಇಜ್ಜಿ ಮಗ ಈರು ಮೂಲೆ ಕುಲ್ಲೋಡು ಯಾನ್ ತೀರ್ತು ಈರು ಪನ್ನೊಂಡಕ್ಕೆ ಏನೇ ಅರ್ಗಂಟು ಒಂಜಿ ಬುಡ್ಡಾಯ ಮಗ ಅಜ್ಜೆರೆ ಬಾರಿ ವರ್ಷಕ್ಕೆ ವರ್ಷ ಉಂಟ ಕೆಲವು ಬರ ಒಲ್ತುರ್ದು ಮಗ 7 ವರ್ಷ ಅಣ್ಣ ಅಂದಿದ್ದೀವಿ ಅಂದು ಮಗ ಸುಮಾರು ಸಮಯ ಆಯ್ತು ಸುಮಾರು ದಿನ ವರ್ಷ ಆಯ್ತು ಸುಮಾರು ಸಮಯ ಸುಮಾರು ದಿನ ನಮಗ ಈ ಸರ್ತಿದಾಲ ಆಯ್ತು ಆಯ್ತಾ ಪಂತಿಜೇರ ಎಂಚಿನ ಪೇ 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 ಡುಮ್ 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 ಟಪೋ ಎಂಚಿನ ಅವು ಕರ್ನಾಲ್ ಸಾಹೇಬರ್ನ ಪುಡಾವನಿ ಮಗ ಮಿತ್ತು ನಮ್ಮನೆಲ್ಲ ಅಂದು ಹೌದಾ ಮದಿಮೆ ಇರೇಗ ಎಂಕ ಎಂಕ ಮಗ ಇರೇಗ ಎಂಕ್ ಮದಿಮೆ ಬುಲ್ಪಡೆ ಮಗ ಬುಲ್ಪಡೆ ಅಪ್ಪನ ಕಡೆ ಉಣ್ಣ ಜೋಕ್ಲಿಂಕ್ಲಿ ಎಂಕ್ ಮದಿಮೆನ ಮಸೂರಿ ಮಲ್ಪನಗ್ಲಿ ಏರುಲಿ ರಜ್ಜ ಅವ್ವಾತೆ ಮಗ ಮದಿಮೆ ಊರು ಎಂಕ್ಲಿ ಪನ್ನಡೆ ಮಗ ದೇವರು ಕಣ್ಣು ಬುಲ್ಲನಗ ಯಾಪ ಮದಿಮೆ ಆಪುಂಡು ಪನ್ಯರ ಆಪುಂಡೆ ಮಗ ಇಲ್ಲ ಅಲ್ಲಿ ವಿಶೇಷತೆ ಮಗ ಅಜ್ಜರೆ ಎನ್ನ ಸಂಗತಿ ಉಪ್ಪಾಡು ಈರು ದೂರ ಹೋಯ್ತಾರ ಅಜ್ಜರೆ ಯಾನು ಇಲ್ಲ ಅಲ್ದೆ ಬರ್ತೀನಿ ಯಾನು ಕಾಣೇಶ್ವರಿಗೆ ಹೋಯ್ನಿ ಮಗ ಅಜ್ಜ ಈರು ಆತ ಮಿತ್ತು ತೂಪಾಡೆ ಮಗ ಕಾಣೇಶ್ವರ ಬಂಡ ಏರೇರ್ನ ಇಲ್ಲ ಅಲ್ಲಿ ಏತು ಜನ ಉಂಡು ಏತು ಕೈ ಕಂಜುಂಡು ಏತು ಬೊರಿಪುನ ಉಂಡು ಏತು ದೊಡ್ಡಿಗೆ ದೇರ್ನ ಉಂಡು ಜನಗಣತ್ಯ ಅಂದು ಮಗ ಹೌದಾ ಹೇಗೆ ಅವು ಏಪ ಏತು ದಾನ್ಯ ಅಂತ ದನಿಕು ಲೆಕ್ಕ ಕೊರುಡು ಅಂಚ ಆ ಕೆಲಸ ಹೋಯ್ತಾರೆ ಮಗ ಇಲ್ಲ ವಿಶೇಷ ಇಲ್ಲಲ್ಲ ಅಂದಿ ಈರ್ನ ಇಲ್ಲಲ್ಲ ಅಂದಿ ದಾದಾಜ್ಯರೇ ಹೌದಾಲಕ್ಕಿ ಆಲು ಎನ್ನ ಬೊಡೆದಿ ಬಂಜಿನಾಲ್ ಮಗ ಅಜ್ಜಿ ಬಂಜಿನಾಳ ಅವು ಹತ್ತು ಮಗ ಅಜ್ಜಿ ಹತ್ತು ಮಗ ಎನ್ನ ಬೊಡೆದಿ ಅಜ್ಜಿ ಒಡಿ ಬಂಜಿನ ಅತ್ತಜ್ಜ ಈರಿನ ಮೋಕೆಡೆಂಕ್ಲ ಅಜ್ಜಿಯರಿನ ಲೆಪ್ಪನತ್ತ ಈರಿನ ಬೊಡೆದಿ ಅತ್ತ ಬಂಜಿನ ಐಕ ಅಜ್ಜಿ ಬಂಜಿನಾರ ಅಂತ ಕೇಳಿನೆ ಅಂದು ಮಗ ಅಜ್ಜ ಈರಿನ ಬೊಡೆದಿನ ಬಂಜಿ ಇತ್ತು ಒಂಜಿ ಬೋದು ನಾಲ್ ಬಂಜಿ ಅಂಡ ಅವು ಹತ್ತು ಮಗ ಬಂಜಿ ನಾಲ್ ಬಂಜಿ ಅಂಡ ಪೆದ್ದುನ ಓ ಅವ್ವ ಬೊಕ್ಕ ಅವ್ವ ಮಗ ದಾದಾಜ್ಜರೇ ಅಲ್ಲೇ ಗುಂಜಿ ಆಸೆಗೆ ಮಗ ಅಂದ ಆ ಉಪ್ಪುಂಡು ಅಜ್ಜರೆ ಬಂಜಿನ ಪುಣ್ಯನ ನಾನ ನಮ್ಮನೆದ ಆಸೆ ಪುಣ್ಣಿಗೆ ಕೆಲವರಿಗೆ ಮಜ್ಜಿ ತಿನ್ನೋಡು ಆಸೆ ಮಜ್ಜಿ ಬೊಕ್ಕ ಕೆಲವರಿಗೆ ಮಣ್ಣು ತಿನ್ನೋಡು ಮಣ್ಣು ತಿನ್ನೋಡು ಬೊಕ್ಕ ಕೆಲವರಿಗೆ ಎಂಜಿನ ಅರ್ಕಂಜಿ ಅರ್ಕಂಜಿ ವರ್ಪುನ ಅಂದ್ ಬೊಕ್ಕ ಕೆಲವರು ಪುಳಿ ತಿನ್ಪಿ ಪುಳಿ ತಿನ್ಪುನ ನಿಂಬೆರಿಗೆ ಇದು ತಿನ್ಪುನ ಪೂರ ತಿಂದು ದಾತನ ಮಗ ನನ್ನ ಯಾಪ ಮಣ್ಣು ತಿನ್ಪಾಲಂದು ಮಾತ್ರ ಎಂಕು ಗೊತ್ತಿಜ್ಜಿ ಆಂದಂಚ ಮನೆಯರೆ ಮಣ್ಣು ತಿನ್ಪಾಲಂದು ಈರ್ ಬೇತೆ ಅರ್ತಾರ ಒಳ್ಳೆಕ ಅವು ಅವು ಹತ್ತು ಮಗ ಆಸೆ ಒಂದು ಅವು ಒಂದು ಆಸೆ ಹತ್ತು ಮಗ ನೆಯ್ಯಪ್ಪ ತಿನ್ನೋಡು ಒಂದು ಆಸೆ ಆತನಿಗೆ ಮೋಸಾಂಡ ತಜ್ಜರೆ ನೆಯ್ಯಪ್ಪ ಮಲ್ತದನ ಮುಗ್ಗಿದನತ್ತಿ ಎಂಕು ಮಲ್ತೀತನ ನೆಯ್ಯಪ್ಪ ಬೊರ್ಚಿ ಮಗ ಈ ಸತಿ ಎಂಕು ಇಲ್ಲಲೆ ಮಲ್ಪುನ ಅಂದಾಜು ಇಡುಲ್ಲ ನೆಯ್ಯಪ್ಪ ನಿಖಲು ಅಂದ ಐಕೆ ತಾನೆ ಬಡಿತೀನಿ ಐಕೊಂತ ಸಾಮಾನು ಬೋಡ್ತೀನಿ ಮಗ ಐಕೆ ಐಕೆ ದಾದ ಬ್ಲಾಂಟೇರ್ ಇಂದೆ ಮಗ ಬ್ಲಾಂಟೇರ್ ಬ್ಲಾಂಟೇರ್ ಬಳಂತೆ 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 ಆ ಉಂಡಜ್ಜರೆ ಅರಮನೆ ಟ್ಯೂಬ್ ಬಳಂತೆ ಅರಿವು ಒಂದು ಅರ್ಧ ಸೇರಿ ಯಾವ ಮಗ ಅರ್ಧ ದಾದಾಜ್ಜರೆ ಈರು ಎನ್ನಡ ಬತ್ತಿಗೆ ಎನ್ನಗೆ ಅರ್ಧ ಬರ್ಬನೆ ಒಂಜಿ 25 ಸೇರಿ ಈರು ಪತ್ತೊಂದು ಬೋಡು 25 ಸೇರು ಮುಡಿ ಒಂಜಿ ಮುಡಿ ಏನಾರು ತುಂಬೆರ ತೀರುವ ಮಗ ತುಂಬೆರ ತೀರಂದಾನೆ 25 ಸೇರಿ ದಾಯಕ ನೋಡು they ಆರು ಪೆದ್ದಿ ಲಕ್ಕನಾಗ ಆರೆಗೆ ಅಡ್ಡೆ ಮಲ್ಪೇರೆ ಅವು ಬೊಳಂತಾರಿಯೇ ಅವಳು ಬೊಳಂತೆ ನಮಗ ಅವು ಉಷ್ಣತೆ ಮಗ ಬೊಳಂತೆ ಐಕೆ ತಂಪು ಮಲ್ಪೊಡಜ್ಜ ಅಂಚಂಡ ಅಲ್ಲೇನು ಕೊನೋದು ನೀರುಡೆ ಮುರ್ಕಾದಿ ಓಡಾತಿ ತಂಪಾಪು ಓದೇ ಬೇರೆ ತಂಪು ಮಲ್ಪೊಡ್ದೊಂಡ ನೀರು ಮುರ್ಕ ಹೊಡ್ದೊಂಡ ಅಂಚತ್ತಿ ಅಂದಜ್ಜ ಇದು ಇಲ್ಲದ ಅಲೆ ಪೇರು ನೀ ಕೊಜಪ್ಪುದಾಲ ಇಜ್ಜ ಒಲ್ತು ಮಗ ಬೊರಿಪುನ ಇಜ್ಜ ಬೊರಿಪುನ ಜಿತ್ತಂಜಿ ತೊರಿಪುನ ಮಾತ್ರ ಇಪ್ಪುನ ಮಗ ಅಜ್ಜ ದಾಲ ಓವುಲಜ್ಜ ಉಲ್ತುರ್ದು ಮಗ ಅವು ಒಂಜಿ ಪರ ಎರ್ಮೆ ಮಾತ್ರ ಇಪ್ಪುನಿ ಅಂದ ಅವು ಕಂಜಿ ಪಾಡ್ಯರೆ ಅವು ಕಂಜಿ ಪಾಡ್ರೆ ಇತ್ತೆ ದಿನ ಲೆಕ್ಕ ಮಲ್ತೊಂದುಂಡ ಎಂಚ ಕಂಜಿ ಪಾಡುವ ಪಾಡುಂಡ ಇಜ್ಜ ಅಂದು ನನ್ನ ತೂವೋಡಾತೆ ಮಗ ಹಾ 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 ಅಜ್ಜ ಈ ರೈ ಕಾಲ ತಿನ್ವಲ್ ಪೊಡ್ಚಿ ಈತೆ ತಂಪು ಗತ್ತ ಐಕೊಂದು ಸಂಗತಿ ಅಲ್ಪ್ಲಿ ಅರಮನೆತ್ತ ಕಿದೆಟ್ಟು ಒಂಜಿ ಪರೋ ಆತೊಂದು ಎರ್ಮೆ ಉಂಟು ಐನೊಂಜಿ ಸತಿ ತೇರೊಂದು ಬೋಲೆ ರವೆ ಎಂಚ ಮಗ ಇತ್ತು ನಾವು ಒಂಜಿ ಎರ್ಮೆನೇ ಮೇಪವನ ಬಂಗಾತು ನನ್ನ ಪರ ಎರ್ಮೆ ತೇರೊಂದು ಬೋದು ದಾದಾ ಕೊಡ್ಚಾ ಅವ ಮಲ್ಲೆ ಜಪಂಡ ನೇ ಮಗ ಈರೊಂದು ಸಂಗತಿ ಅಲ್ಪ್ಲಿ ನೆಯ್ಯಿ ಅವಡತ್ತ ನೆಯ್ಯಿ ಅವಡು ಏತು ಬೋಡು ನೆಯ್ಯಿ ನೆಯ್ಯಿ ಒಂಜಿ ತಕ್ಕನ ತಕ್ಕನ ತೂ ಒಂಜಿ ಕುಡ್ತೆ ಇಜ್ಜಿ ಒಂಜಿ ನಾಲ್ಕು ಕುಡ್ತೆ ಬತ್ತ ಹೋಗಿ ಅಂದ ನಾಲ್ಕು ಕೊಂಡೆ ನಾಲ್ಕು ಕೊಂಡೆ ಕೊಂಡೆ ಅಂದು ನಿಮಗ ಬೆಲ್ಲ ತಿಕ್కుంಡೆ ದಾದವಜ್ಜ ತಿಕ್ಕುಣದಕ್ಕೆ ಏನು ಉಂಡವ್ಲು ಏತಿಲ್ಲ ಉಂಡೆ ಬೆಲ್ಲ ಏತು ಓಡು ಏತಿಲ್ಲ ಬೆಲ್ಲ ಯಾವ ಮಗ ತಾರಾಯಿ ಗೋಂತು ತಾರಾಯಿ ಮಗ ನೆಯ್ಯಪ್ಪಗೆ ತಾರಾಯಿ ಕೊಡತ್ತ ಅಂದು ಗೋಂತು 25 ತಾರಾಯಿ ಬತ್ತ ಹೋಗಿ 25 ಅಂದು ಕಮ್ಮಿ ಅವ ಅಂದ ಐವನ ಇಪ್ಪತ್ತು ಐನು ಪೂರ ಈರು ಬೊಕ್ಕ ಪತ್ತೊಂಬೋಲಿ ಇತ್ತೆ ಅಗತ್ಯ ಪೂರ್ಣೆ ಯಾರು ಪೂರ ಕಣತ್ ಕೊರ್ಪೆ ಐನೊಂಜಿ ಪತ್ತೊಂದು ಬೋಲಿ ಅದೇ ಕೊರ್ನ ಇಪ್ಪುತ್ತಲೆ ಬೇಗಲೆ ಪಡಿದ ಕೊರುವಳಿ ಅಜ್ಜಿಡ ಯಾನು ಕೇಳಿದ ಮಲ್ಲೆ ಈ ಊರು ಗುಂಡಾಂತರ ಮಂಡ ಬತ್ತಿನ ಅಂದಯ್ಯ ಅಲ್ಲ ಕೇನುವ ಕೊಳಪ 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 ಇಲ್ಲ ಗುಂಡ ಅಂತ ಮತ್ತೆ ಹಾಳು ವಚ್ಚ ಮಾಡು ಇದು ಕೊನ್ನೆ ರಾಳತ ವೈದ್ಯ ರಾತ್ರಿಗೆ ಬೇಗ ಬರ್ಪಾರು ಅವತ್ತು ನಿನ್ನ ದೊಂಡ ಅಡಗು ಕೇಂಡು ಕೇಂಡು ಪುಡಾಯ್ಲಕ್ಕ ಆ ಒಂದು ದಿನ ಕಣ್ಣು ಕೂತು ಕಾರಣ ಕಾಣತ್ತ ಬಾಳೆ ಇಕ್ಕೇನಿ ಆ ಒಂದು ದಿವಸ ಕೊರಿ ಸಾತಕ್ಕೆ ನಾನು ತೈಪಣ ತೈಪಣ ಅರಮನೆ ಗುಂಡ ಅಂತಾರೆ ಮತ್ತೆ ಮಾಡು ಹಾಳಾದ ಮನೆ ಮಾಡಲ್ಲ ಆತೆ ತಾನೆ ವಾ ಓಪೆ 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 ಮುಗಿದ್ರೆ ಬಾಳ್ಬೋದು ಇಲ್ಲ ಪೊತ್ತಲ ಮಾಡು ಎಕ್ಕದಾನೆ ಪೊತ್ತದ ಬೋಂಡ ಬೆದ್ರ ಬೋಂಡ ಗುಳ್ಳೋಳಿ ನಿಕ್ಕು ಅಯ್ಯ ಅಯ್ಯ ಏನಾರ್ದು ಬುರಾಯಿ ಎಂಕ ಹಾಕಲಿ ಕಿನ್ಯಜ್ಞೆ ಮಗಳ ಗುಣ ಚೋಕ್ರೆಪ್ಪನು ವೆಲಬಲಿದ ಕೊಂಡು ಬಾಲ ಕಷ್ಟ ತಿಳಿದೆ ಅಯ್ಯ ಅಯ್ಯ ಓ ಚೌಂಕರ ಈ ದಾಯ ಹೋಯ್ತು ಮಾಡುವಪ್ಪ ಏನಾಡ್ತಾವ್ರ ಪಾಪ ಬಾಲೆ ಏತು ಪೆಟ್ಟು ತಿಂದಯ್ಯ ತಪ್ಪ ಯಾನು ಬದುಕದಿತ್ತು ತಪ್ಪ ಬಲ್ಲೆಯ ಈ ರಂಚ ಪಂಜರ ಬಲ್ಲೆ ಎಂಕ ಮೂರು ಸಹಿಸವರ ಎಂಕ ತೀರುಚಿ ಅಯ್ಯ ಅಣ್ಣ ಎನ್ನ ದೇವರೇ ಕೊನ್ನ ಜೀವನ ದೇವರೇ ಕೊನೋಡೊಂದು ಕಾಪುಟ್ಟಿಯ ಹೊರತು ಬೀಳ್ತದಲ್ಲ ಈ ರಂಚ ಪಂಜರ ಬಲ್ಲೆಯ ಇಂದು ಈರ್ನಲ್ಲ ತಪ್ಪತ್ತು ಅತ್ತನಲ್ಲ ತಪ್ಪತ್ತು ಇಂದು ಎನ್ನ ಪಡೆದಿಗೆ ಬಂಜಿ ಬತ್ತನ ತಪ್ಪು ಅಲ್ಲಿಗೆ ಬರೋಣ ಬಂಜಿನ ಗಂಚ ಪಂಜರ ಬಲ್ಯಪ್ಪ ಬಲ್ಲಿ ಅವು ಮಾತ ದೇವರು ಇಂಥ ಗೊಬ್ಬ ಅವನ್ನೆಲ್ಲ ಗೊಬ್ಬರ ಎಂಕುಲೆ ತಿಕ್ಕಿನ ನಮ್ಮನೆ ಸಂಗತಿ ಆ ಬಾಲೆಗೆ ಎಪ್ಪೋ ತುಂಡಲ ಕಣ್ಣನಿದ್ದನು ಅಪ್ಪೆ ಒಂಜಿ ಮುಕ್ಕು ತಿಂದಾಳೆ ಎಲ್ಲೊಂಜಿ ತಿಂತ ಆ ಬಾಳೆಗೆ ಒಂಜಿ ಚೂರು ಸಮಾಧಾನ ಪಡು. ಸಮಾಧಾನ ಪಡು. ಸಮಾಧಾನ ಪಡು. ಕಣ್ಣನೀರು ತೆಪ್ಪದೆ ಮಗ ತೆಪ್ಪದೆ ಅಜ್ಜ ಇದ್ದಕ್ಕೆ ಹಾಕಿ ಕೊಂಡದ್ದು ನೀರು ಕೊಂಡದ್ದು ನಾನು ವೆತ್ತ ಮಲ್ಪುಜ ಅಜ್ಜ ಆನೊಂದು ಸಂಗತಿ ಈರ್ ಬೇಜಾರ್ ಮಲ್ಪಿರ ಬಲ್ಲಿ ಅಜ್ಜ ಈರ್ ಬೇಜಾರ್ ಮಲ್ಪಿರ ಬಲ್ಲಿ ಇದ್ದಕ್ಕೆ ನೀರು ನೋತೀರದು ಪಂಡದು ಯಾನು ಕೊರ್ನ ಒವ್ವೇ ಒಂಜಿ ವಸ್ತುಲ್ಲ ಈರು ಬುಡ್ದು ಪಾಯರ ಬಲ್ಲಿ ಅಜ್ಜ ಪೂರ ಪತಂದು ಪೋಡಾವೆ ಯಾನ್ ಬುಡ್ದು ಪೂಜಿ ಮಗ ಎಂಕ್ ಮೂಲ ತಂದೆ ಬೇತೆ ಊರ್ತಿ ಬುಡ್ದು ಪೋಂಡ ಈರೆಗೆ ಕೊಣದು ಬಾಯರ ಓಲು ಜಾಗಿ ಉಂದಿರಿ ಅತ್ತೆ ಅಂದು ಆವು ಮಗ ಅಜ್ಜ ಪತ್ತೊಂದು ಪ್ಲೇವೆ ಆವು ಮಗ ಯಾನ್ ಬರ್ತೆ ಬಾಲೆ ಶಾಂತಕುಮಾರಿಯವರಿ ಮಾತ ವಿದ್ಯಾ ಬುದ್ಧಿನ ಕಲ್ತದ್ದು ಬಿರ್ಸೆಯಾಗಿ ಇಳಿಕಣಗ ಮುಲ್ಲೇನ ಬಣ್ಣಗನ್ನ ಜವಾಬ್ದಾರಿಲಿ ఆయన ಪುಗೆಲಿಗೆ ಜಾರವಳಿ ದಾಳ ತೊಂದರೆ ಎಂಚಿನವಳು ಈರೆಂಚಿನ ಮಂಡೆ ಬೆಚ್ಚ ತೊಂದಿಪ್ಪು ಈ ನಮಗೆ ಬೈರೆಗೆ ಬೆದ್ರಾಡು ಬಸ್ ಸ್ಟ್ಯಾಂಡ್ ಬೆದ್ರಾಡುಳ್ಳೆಗೆ ಬೆದ್ರಾಡು ಇಡಗೆ ಬರ್ಪಾವಡ ನಾನು ಬರ್ಪಿಗೆ ಅಂದೆ ತುಲೆ ಅವಳು ತೋರಣ ಕಟ್ಟುತ್ತದೆ ಮತ್ತ ಚಪ್ಪರ ಬಾರ್ದದು ಅಲ್ಲ ಮತ್ತೆ ಧರ್ಮಾಲ್ ತಕ್ಕೊಂಡುಳ್ಳೇರು ಇಲ್ಲಿ ಇದು ಪುಟ್ಟಿ ನಿನ್ನತ್ತ ಒಟ್ಟಂತಿ ನಾನು ಪುಟ್ಟದ ఒక మా తాత సంతోష ಪುನಗ ಇರು ಬೇಜಾರು తెలిపోడంತೆ ಹೆಚ್ಚಿನ ತಿಳಿಪೊಡಿಯ ನೀನು ಸಂತೋಷ ಕಣಪ తెలుపున్నా ಪುಟ್ಟೋಡನ್ನ ಉಡಾಲ್ ಉಡಾಲ್ ಎಂಚ ಪುಟ್ಟುನಿ ಇತ್ತನತ್ತ ಹುಟ್ಟುನಿ ಸಿದ್ದರಾಮ ಇನ್ನು ದಿನ ಎಂಚಿನ ಅಂತ ಗೊತ್ತುಂಡ ಅಂದು ಹೊರ್ದುಂತಿ ಅರಸು ಪುಟ್ಟಿನ ದಿನ ಮಾಡಿ ಒಂಜಿ ಕಾರ್ಯಕ್ರಮ ದೀಕಂದಿ ಗಂಟೆ ಬಲ್ತೆ ಆಟ ದಾಖಲು ಬೈತೆ ಎಂಚಿನಯ ತಾಳಕ್ಕೆ ಆಟೋ ಬೈದೆ ನಾನು ಪುಟ್ಟನ ದಿನತ್ತಾನೆ ಆಟೋನ ತಾಳಮದ್ದೊಲಿ ಬರ್ಚಿ ತಾಳಮದ್ದೊಲಿ ಆಯ್ತು ಒರಿಯರಿ ಪಾತೆರಿಯ ಶುರು ಮಲ್ತಿರಂದ್ರ ಪುಲ್ಯ ಮುಕ್ಳು ಅಲ್ಲಿ ಉಗ್ರಾಣಿ ಒಂದು ಸಂಗತಿ ಮಲ್ಪು ಇತ್ತೆ ಎಂಕಿ ಈ ತಾಳಮದ್ದೊಲಿ ಹಿಡಿದಿಲ್ಲ ಯಕ್ಷಗಾನ ಆಟದಂದ ಆಟ ಕಲ್ಯಾಣ ಶಂಕರ ಆಟ ಅವು ಬುರ್ಸಂಗ ಒವ್ವು ಬೊರ್ಚಿ ಅವು ಒಂಜಿ ತೋರದ ಪೊಂಜೋ ಬರ್ಪುನಿ ಮಾಮಿ ಅವು ಮಹಾಭಾರತದವು ಭಾರಿ ಅವನ ಗದ್ದೆ ಉತ್ತಾವು ಗದ್ದೆ ಸೌರವಲ ಈ ಕರ್ಣೆ ಈ ಕರ್ಣನ ಪಾತ್ರ ನಿಂದತ್ತ ನಿಜವಾದಕ್ಕೆ ಮೆಚ್ಚುಗೆ ಕರ್ಣಾರ್ಜುನ ಕಾಳಗಣ ಮತ್ತೆ ವಿಭಾಗಿಸುತ್ತಲಗದರು ಮಾತಾಡಿದ ರಾಗ. ನಿನ್ನನ್ನು ಎದುರುಗೊಳ್ಳುವ ಬೇರೆ ಯಾರೂ ಅಲ್ಲ, ಕಲಿಪಾರ್ಥನಾದಂತಹ ನಾನು ಎದುರುಗೊಂಡಿದ್ದೇನೆ. ಒಂದು ಮಾತನ್ನು ಹೇಳುತ್ತಾ ಇದ್ದೇನೆ. ಇದೋ ನಿನ್ನಲ್ಲೊಂದು ಮಾತನ್ನು ಹೇಳುತ್ತಾ ಇದ್ದೇನೆ. ನಿನ್ನಲ್ಲಿ ಹೋರಾಟವನ್ನು ಮಾಡುವುದಕ್ಕೆ ಬಂದವ ನಾನು ಅರ್ಜುನ. ಅದಕ್ಕಾಗಿ ಹೇಳ್ತಾ ಇದ್ದೇನೆ, ಗಾಂಡೀವವನ್ನು ಹಿಡಿದೇ ನಿಂತಿದ್ದೇನೆ ಇಲ್ಲಿ. ಆಯುಧವನ್ನು ಹಿಡಿದು ನನ್ನೊಂದಿಗೆ ಹೋರಾಟವನ್ನು ಪರೀಕ್ಷಾ ರಂಗದಲ್ಲಿ ನೀನೆಷ್ಟೋ ಸಾಹಸಗಳನ್ನು ಮಾಡಿದವ. ಆ ಕಾಲಕ್ಕೆ ನಿನ್ನ ಪ್ರತಿಸ್ಪರ್ಧಿಯಾಗಿ ಎದೆ ತಟ್ಟಿ ಆಯುಧವನ್ನು ಬೀಸಿ ನಿನ್ನೆದುರಿಗೆ ನಿಂತವರಿದ್ದೇನೆ. ಆ ಕಾಲಕ್ಕೆ ಸೂತಪುತ್ರ ಹೀಗೆಂಬುದಾಗಿ ಜರೆದು ನನಗೆ ಅವಕಾಶ ವಂಚಿತನಾಗಿ ಮಾಡಿದೆ. ಎಲ್ಲ ಅರ್ಜುನ, ನಿನ್ನನ್ನು ಎದುರು ನೋಡುತ್ತಿದ್ದವ ರಣಾಂಗಣದಲ್ಲಿ ನೀನು ನಾನು ನಿನ್ನ ಒತ್ತಳಿಕೆಯಲ್ಲಿ ಎಷ್ಟು ರಾಯಗುವನ್ನು ತೊಡುವಂತಹ ವಿಚಾರದಲ್ಲಿ ನೀನು ಅಸಮರ್ಥ ಎಂಬುದಾಗಿ ತಿಳಿದಿದ್ದೇನೆ ನಾನು. ಇದೋ ನನ್ನೊಂದಿಗೆ ಹೋರಾಟವನ್ನು ಮಾಡುವುದಕ್ಕೆ ಸಲ್ಲ ಹೋಗಬೇಡ. ಶಸ್ತ್ರಗಳನ್ನು ಹೊಂದಿದವ ಎಂಬ ಹೆಗ್ಗಳಿಕೆಗೆ ಪಾತ್ರನಾಗಿ ದಶನಾಮಾಂಕಿತನಾಗಿ ನನ್ನೆದುರು ಹಾರುವುದಕ್ಕೆ ಸಿದ್ಧನಾಗಿದ್ರೆ ನಿನ್ನನ್ನು ಪ್ರಾಣವನ್ನು ಹಾರಿಸಿ ಬಿಟ್ಟೆ. ಯಾರು ನನ್ನ ಹೆಚ್ಚಿ ಬರ್ತು ಬದುಕು ಜಪ್ಪ. ನನ್ನ ತುಂಬುಗ ಆಟೋ ಗೊಬ್ಬ ಅವನು ಒಂಜಿ ಬಗ್ಗೆ ಏರಿಗಳ ಬಿಡ್ತು ಇಟ್ಟೆ ಗುಂತ ನನ್ನ ಎಂಕ್ ಬೋಡೊಂದು ಇಚ್ಚಿ ಎನ್ನ ಕಾಲ ಕರಿಯೊಂದು ಬರ್ತೇನೆ. ಮುಂಡದ ಬಾಕಿನೆ ಕಲೆ ಉಂದಯಾನೆ ಕೆಕ್ಕಿನ ಕರೆಮನೆ ಕಡಿಮೆ ಪೋಪಿನ ಕಾಣತ್ತ ಕಣ್ಣೀಡ ಕೈದೆ ಕೂಡ ಕಾಣತ್ತ ಮಿಗ್ಯಾ ಇಂಕೇನುಳ್ಳೇರು ಮನೆಗೆ ಕಂಡನಿ ಸೈತನ ಕಾಲುಡು ಮಾತಾ ಪಂಜವನ ಕುಗುಲಿಪುನ ಇತ್ತುನವೇ ಮಾಂಡವ ಬುತ್ತನ್ನು ಮಾಡಿದ ಸೈತನ ಕುಲು ಲಕ್ಕದ ಬರ್ಪೇರ ಏರಿ ಲೋಕಡು ಬದುಕುನ ಕುಲು ಇನಿ ಅರಸುಲು ಬೋಯರು ಎಲ್ಲ ಈ ಬೋಪ ಈರಿಯಪ್ಪ ದಾನ ಮಲ್ಪುನ ಕಣ್ಣು ಈ ಸಂದರ್ಭನೇ ಉಪಯೋಗ ಮಲ್ತೆ ನನ್ನ ಕೈ ಕೈ ಕೊಡಿತು ಕಲ್ಟು ಬರ್ತ ಓಯ್ ಎಂಕು ಗೊತ್ತುಂದು ಏರು ಕೇಳ್ತಾನೆ ಬಣ್ಣ ನಮ್ಮಂದೆ ನಮ್ಮಂದು ಬಣ್ಣ ನನ್ನ ನಂಬುನಕುಲು ಏರು ನಂಕುದಾಯ ತೂಕ ತುಳುನಾಡು ಏತ ಪುಣ್ಯಕ್ಷೇತ್ರ ಮಾತ ಕೋಡಿಗಳ ಪೋಯೆ ತೀರ್ಥಸ್ಥಾನ ಮಲ್ತೆ ಪ್ರಸಾದದ ತೊಂಡೆ ಅಂಚನೆ ತುಳುನಾಡು ಏತು ಕೋಡಿ ದೇವಸ್ಥಾನ ಉಂಡೋ ಮಾತಾ ಕೋಡಿಗಳ ಪೋಯೆ ನನ್ನ ಯಾರು ಬನ್ಮನ ಸಮಾಧಾನ ಎನ್ನ ಮನಸ್ಸಿಗೆ ಬಿಟ್ಟುಡು ಆಯ್ನಾತ ಬೇಗ ಅರಮನೆಗೆ ಪೋಯಿಂದ ಬಂದಾಗ ಉದ್ಯಾವರದ ಬೂರ್ದ ಕೈತಡೆ ಬೈದೆ ದಾದಪ್ಪ ಒಂದು ಈ ಊರದ ಯುವರಾಜ ಯಾನು ಏತೋ ಮಂದಿ ಜನ ಏನನ್ನು ತೂವೊಂದುಲ್ಲೇರಿ ಏನನ್ನು ತೂದುಲ ತೂವನ್ಲೆಕ್ಕ ಮಲ್ತೊಂದುಲ್ಲೇರಿ ತರೆ ತಗ್ಗ ಒಂದುಲ್ಲೇರಿ ದಾದನೋ ಇಂಕ್ಲ ಅರಮನೆಗೆ ನಡತಿನ್ನು ಇನ್ನು ಪಲ್ಪನೆకి ಈ ಪ್ರಜೆಕ್ಲೇನು ತೂನಗ ಅನುಮಾನ ಪುಟ್ಟೊಂದುಂಡು ದಾಯಿ ಆಯ್ನಾತ ಬೇಗ ಅರಮನೆಗೆ ಹೋಗಿ ಮುಲ್ಪದಾನ ನಡತಿ ಕದಿರಿ ಮೋನೆ ಮಾಡದಿದ್ದರೆ ಕಂತ ಬಾಡಿದ ಜೋಕ್ರ ಏನೋ ನಿದಾದಿಗೆ ತಾನೆ ಕಣ್ಣಿದೆ ಪೂಜಾರಿ ನೀನು ಮೋನಿನ ತೂದಾನಕ ಕಣ್ಣೀರು ಜಪ್ಪಡ ಒಂದುಲ್ಲಾರಿ ಅಜ್ಜ ದಾತನ ಒಂದು ಅನಾಹುತ ನಮ್ಮ ಅರಮನೆ ಆತನ ಕಲ್ಪನೆಗೆ ಈ ನಮೋನಿನೇ ಸಾಕ್ಷಿಯಾದುಂಡು ಓ ಅಜ್ಜ ನಾನು ಆತನ ಅಜ್ಜ ದಾಯ ಪಟ್ಟೊಂದುಲ್ಲಾರಿ ಎಂಚಿನ ಆಂಡಿ ನನ್ನ ಅಪ್ಪಾಜಿ ಎಳ್ಳೆಲ್ಲ ನುಡಿನ ಎನ್ನ ಕನ್ನಡ ತೂಜಿಂಚಿ ಕತೆ ಎಣ್ಣಿದು ಮೈಯರಿ ಗೋಪಿನ ಸಂಗತಿ ಮಣ್ಣು ಮಂದಿರಿ ಮಗಿನ ಗುಲಿ ಮೂಡು ಮಣ್ಣು ಮಂದಿರಿ ಬಗೆನ ಗುಲಿ ಮೂಡುನು ಅಣ್ಣರೇ ನುಡಿನ ಬರ್ಪರು ಒಯ್ಟೆ ಬರ್ಪರಂದು ಈ ಕಣ್ಣು ಅರಲ್ತದಿತ್ತು ಅಂದಿಟ್ಟ ಮಗ ಬಲ ಮೂಲು ನಡತಿನ ಕತೆನು ಆ ನಾಲ ಹಿಡಿದು ಪನ್ಪುಣಿ ಮಗ ನಮ್ಮ ಉದ್ಯಾವರದ ಬೋಡು ದಾನಾಳಕ್ಕ ಕೋಡೆದ ದಿನಕ್ಕೂ ಈ ನಪ್ಪಾಜಿ ಎಂಕಲ ಮುಡ್ದ ಬುದ್ಧಿರ್ನ ಅಜ್ಜಪ್ಪನೆ ವರ್ಷದ ಪುಟ್ಟು ಪರ್ಬಾಂಡು ಎನ್ನ ಅಪ್ಪಾಜಿನ ಅಂದು ಊರಿಗೂ ಊರೇ ಸೇರ್ದಿತ್ತಿಂಡು ಬತ್ತಿನ ಜನಕಲಿಗೆ ಸಂತೋಷ ಆವಡುಂದು ದಾದಲ್ಲ ಕಾರ್ಯಕ್ರಮ ಕ್ರಮ ಕೊರಡು ಒಂದು ಆಲೋಚನೆ ಮಲ್ತೇರಿ ಕಾರ್ಯಕ್ರಮ ಗುರ ಅಂಚಾದ ಆಟದ ಕುಲ್ಲ ಬತ್ತಿತ್ತೇರು ಮಗ ಆಟದ ಕುಲ್ಲ ಬತ್ತಿತ್ತೇರಾಜ ಬಕ್ಕ ಬಕ್ಕ ಆಟ ಒಂದು ಇತ್ತಿಲಕನೆ ಆಟ ಬಾರಿ ಪೊರ್ಲು ನಡ್ತಂತು ಮಗ ದೇತ ನಡುಟ್ಟು ದೇತ ನಡುಟ್ಟು ಬಲೆ ಈ ಅಪ್ಪಾಜಿಗೆ ಏರ ಅಲ್ಲಿಗೆ ಬಿಸಾಕಿದ ಕರಿಣ ಕಾಲದ ಕತೆಗೆ ವ್ಯತೆಗೆ ಜಿನೇಶ್ವರ ಪಂಡೆಗೆ ಕರಿಣ ಕಾಲದ ವ್ಯತಿಗೆ ಜಿನೇಶ್ವರ ಪಂಡಿಗೆ ಜಿನೇಶ್ವರ ಜಿನನಾಥ ಅಯ್ಯೋ ದೇವರೇ, ಹೆಚ್ಚಿನ ವದಂತಿನಿ ಯಾನು ಕೇಳಿದ ಬಿಯೇ ಊರು ತಿರುಗಿದ ಭದ್ರಾ ಪುಣ್ಯಕ್ಷೇತ್ರ ಪೋಯಿನ ವಿಷಯ ಅಪ್ಪಾಜಿನ ಪರಣು ಪಡೆದ ಪಾರ್ ಪಾರ್ದ ಬಲ್ಲಗ ಎನ್ನ ಅಪ್ಪಾಜಿನ ಸ್ಥಿತಿ ಇಂಚಾದ ಪೋಯ್ತಿಂದು. ಬಂಗಾರ ಲೆಕ್ಕಂದ್ರೆ ನರಮಾನಿ ಪೋಯಿ ನೇಡ್ಬಕ್ಕ ಚಿನ್ನಂಚಿದ್ದೆ ಆ ನಮಗೆ ಆದಿ ಈ ಪ್ರಪಂಚದ ಪುಟ್ಟದ ದಾದಾಳ ಪ್ರಯೋಜನ ಉಂಡಾ ಹಿಚ್ಚಪ್ಪ? ಎನ್ನ ಅಪ್ಪಾಜಿ ಓಲುಲ್ಲೆನ ಅವನೇ ಯಾಲಿಪ್ಪೆ ಯಾಲ ಸೈಪೆ. ಈರು ಸೈಪೆಂದು ದುಂಬು ಪೋಯಿಂದಂಡ ಈರ್ನ ತಂಗಡಿ ತುಂಗಕ್ಕನ ಗತಿದಾದ ಮಗ. ಅಜ್ಜ, ಎನ್ನ ತಂಗಡಿ ಅರೆಗು ಬೋಡೋದಲ್ಲ, ಈರು ಬದುಕೊಡಯ್ಯ. ಸರಿಯಪ್ಪ, ಎನ್ನ ತಂಗಡಿ ಬೋಡೋದು ಏನು ಬದುಕೊಡಂತಿ ಬದುಕೊಡು. ಎನ್ನ ಅಮ್ಮೆಲ್ಲ ಪುನಃ ಅನ್ನ ತೂವಡು. ಬಲ್ಲೆ ಮಗ, ಬಲ್ಲೆ ಬಲ್ಲೆ. ಅರಸು ಮರಣದ ಎದುರಿ ಕೂಡಿ ಅರಸಿದ ವೀರನೆ ಬಂದು ಮತದವಗಲಿ ಮೋನೆ ಬಾಡದು ಕುಳ್ಳುದ ದಾಯ ತಂಗಡಿ ದಾನವೇ ಕಣಲ್ಲಿ ದಾನವೇ ಕಣ ನೀರು ಪಲ್ಲಾಯ ಯಾನು ಭಾಗ್ಯಹೀನಿ ಬಂದ ದಾನೆ ಗಣನೀ ತಂಗಡಿ ತಂಗಡಿ ದಾದಪ್ಪೇ ಒಂದು ಅಪ್ಪಾಜಿ ತೀರ್ದು ಪೋಯಿರಿ ಅಂದು ಆ ಬೇಜಾರು ನಲ್ಲ ನಿನ್ನ ಮನಸ್ಸು ಉಂಡಪ್ಪೇ ಪಂದು ಬೇಜಾರು ಮಲ್ತಿನ ದಾಲಾ ಪ್ರಯೋಜನಿಜ್ಜಿ. ತೀರ್ದು ಪೋತನ ಅಪ್ಪಾಜಿಗೆ ಸದ್ಗತಿ ತಿಕ್ಕೊಡು ನಿಂತಿನ ನಮ್ಮ ಇರುವೆಲ್ಲ ಸಂತೋಷ ಇಕ್ಕೊಡು ದಯಪಂಡ. ಈ ಪೊರ್ತುಗು ನಮ್ಮ ಬುಲ್ತೊಂದೆ ಇತ್ತದನ್ನ ನನ್ನ ದುಂಬುದ ಸಾಧಿದಾದಂದು ಪಡೆಯರ ಸಾಧ್ಯ ಇಜ್ಜಿ. ಐಕು ಬೋಡಾದ ದಾಯಪೆ ಬೇಜಾರು ಮಾಡ್ಕೊಂಡಿಲ್ಲ. ಕರಿನ ಸಂಗದಿ ಪೂರ ಕರಿದಾಂಡೆ ಕೇಳಣ್ಣ ಒರಿನ ಕುಲಿಗೆ ಗತಿದಾನೆ ನನ್ನ ಗತಿದಾನೆ ತೆರಿನಯೇ ಮಲ್ದನ ಒರಿಪಿ ಪೆದ್ದನ ಕೊರುದು ಬೆರಿ ಕತ್ತೆ ಕಾಣಲೆ ಕಾಣೆ ತೆರಿನಯೇ ಮಲ್ದನ ಒರಿಪಿ ಪೆದ್ದನ ಕೊರುದು ಬೆರಿ ಕತ್ತೆ ಕಣಲೆ ಕಾಣೆ ಅಣ್ಣ. ತಂಗಡಿ ಅಪ್ಪಾಜಿ ಸೈತಿನಿಗೆ ಬೋಡಾದಿ ನಾನು ವೆತ್ತದ ತೊಂದುಲ್ಲೆ ಕಣನೀರ್ದೆ ತೊಂದುಲ್ಲೆ ಅಂತ ಆಲೋಚನೆ ಮಲ್ತಾನ. ಅತ್ತ ಬಕ್ಕ ಅತ್ತಣ್ಣ ಬಕ್ಕ ದಯದು ಬಂಡ ತಿರಿನಕ್ಲು ಪಾತ್ರೆ ಪಣ್ತಿರತ್ತ ಓ ಬರು ಸತ್ತವರಿಗಾಗಿ ಅತ್ತರೆ ಅತ್ತವರು ಸಾಯರೆ ಸೈತಿನಕ್ಲಿಗೆ ಬೋಡಾದಿ ನಮ್ಮ ಏತು ವರ್ಷ ನಮ್ಮ ಕಣನೀರ್ದೆ ತಂಡಲ್ಲ ನಮಲಾ ಒಂಜಿ ದಿನ ಸೈಯರ್ನೇ ಉಂಡತ್ತ. ಖಂಡಿತ ಅಣ್ಣ ಐಕು ಬೋಡಾದಿ ಯಾನು ವೆತ್ತದ ತಂದು ಪುನತ್ತ ಕಣನೀರ್ದೆ ತಂದು ಪುನತ್ತ ದಾಯ ದುಃಖ ದಾನ ಹೇಳಿ ನಿನ್ನ ಬಗ್ಗೆ ಆಲೋಚನೆ ಮಲ್ತದೆ ಯಾನು ಈ ವೆತ್ತ ಮಲ್ಪೇರೆ ಕಾರಣ ಅಣ್ಣ. ಎನ್ನ ಬಗ್ಗೆನಾ ಅಂದಣ್ಣ ಯಾನು ದಾನ ಮಲ್ತೆ ತಂಗಡಿ ದಾನ ಹೇಳಿ ನಡುವೆ ಅಣ್ಣ ಈ ಒಂದು ಪಟ್ಟದ ಮನೆ ಏರಿಗೆ ಸೇರಿ ಹೊಡಿತು ನಾವು. ಎಂಕಿ ಐನು ಏರಿಗೆ ಬಿಡುದು ಕೊರಿಯ ಸಿದ್ದಪ್ಪಗೆ. ಸಿದ್ದಪ್ಪಗೆ ಪಟ್ಟದ ಮನೆ ನೀವು ಕೊರ್ದು ಅರಸು ಜೋಕ್ಲಾನೆ ನಂಗೆ ಗತಿ ಲೆಕ್ಕ ಮಲ್ತ. ಈ ಮಲ್ತಿನ ವ್ಯವಹಾರ ಎಂಚಾಂಡು ಗೊತ್ತುಂಡ? ಎಂಚಾಂಡು ಬೊರಿಪುನ ಪೆತ್ತನು ಕೊರ್ದು ತೊರಿಪುನ ಕತ್ತೆನ ಕೊಣತಿನ ಗಾದೆ ಆಂಡಣ್ಣ ಅಂದು ಅಲ್ಲ ಇಲ್ಲ ಎದುರು ತಾರಿದ ಮರಪ್ಪುನಗ ಐಕ ನೀರ್ ಮೈಪುನೇನು ಬಿಡುದು ಒಳೋ ಗುಡ್ಡೆ ಹಿಡಿತಿನ ಕಾಯಂದ ಮರಕ್ಕೆ ನೀರ್ ಮೈಪುನ ದಾನ ಅಂತಿರ್ಪನಿಗೆ ಮೂಡೇನು ಮರಲೇನು ಅಂತೀರಿ. ಈ ಮಲ್ತಿನಂತಿನ ವ್ಯವಹಾರ ಅಂಚಿನವೇ ಆಂಡತ್ತಣ್ಣ. ನಿಕ್ ತಿಕ್ಕೊಡ ಆಯ್ತಿನ ಈ ಅಧಿಕಾರದ ಪೂರ ತಿದ್ದಪ್ಪೆ ಬಿಡ್ದು ಕೊರ್ದು ಅರಸು ಜೋಕ್ಲಾಯನ ನಂಗೆ ಗತಿ ಚಂದ್ಲಕ್ಕ ಮಲ್ತಾನ. ಕೈ ಕೈ ಶ್ರೀರಾಮ ಕೈಕೆಗಾದಿನ ಕೊರ್ದಿ ಪಾದೆರು ಕೈ ಕೊನುತು ಶ್ರೀರಾಮ ಮುನಿ ಕುಲ ಕೈಗೆ ರಕ್ಷಣೆ ಕೊರಿಯೇ ಶ್ರೀ ಮುನಿ ಕುಲ ಕೈಗೆ ರಕ್ಷಣೆ ಕೊರಿಯೇ ರಾಮೇ ನಂಕಿನಿಯ ದರ್ಶನ ತಂಗಡಿ ರಾಮ ರಾಗ ರಸ ತಂಗಡಿ ಮರ್ಲೆನ ಅತ್ತೆ ಮೂಡೆಲ ಯಾನು ಖಂಡಿತ ಅತ್ತಿ ನಿನ್ನ ಅಣ್ಣ ಅಂದಣ್ಣ ಸಿದ್ದಪ್ಪಗೆ ಕೊನೆಯ ಪಾತ್ರದ ಭಾಷೆದಲ್ಲಿ ಕೊನಿ ಯಾನು ಬೂಟನು ಬುಡ್ದು ಕೊತ್ತಿ ಸತ್ಯ ದಾಯಿ ದಾಯ ಗೊತ್ತಿಲ್ಲ. ಇತ್ಯದ ಕತೆ ಅತ್ತಿಯ ದುಂಬುದ ಕತೆ ರಾಮಾಯಣದ ಕಥೆಯನ್ನು ಕೇಳುವ ಕೈಕೇಗು ಕೊನೆಯ ಭಾಷೆದಲ್ಲಿ ಕೊನಿ ದಶರಥೆ ರಾಮನು ಕಾಡಿಗೆ ಕಡಪುಡಿಜೇನ ರಾಮ ದೇವೇರಿ ಆ ಪೂಜಿ ಆ ಒಂದು ಪಾರೆ ದಾದಾಂಡ್ಲ ಪಂಡಿರ ಅಮ್ಮೇರ್ನ ಪಾತ್ರ ವೇದವಾಕ್ಯ ಎಂದು ಪಂಡಿತು 14 ವರ್ಷ ಕಾಡಿಡಿತ್ತೀರಿ. ಕಾಡಿಡಿಪ್ಪನಾಗ ಅವ್ಯತೋ ಮುನಿ ಮಾತ ಬತ್ತದು ರಾಮ ದೇವರಿಗೆ ರಕ್ಷಣೆ ಕೊರಿಯೇರಿ ಬೋಡಾಯನ ಬಿಲ್ಲುಬಾನನು ಕೊರಿಯೇರಿ ಅತ್ತ ರಾಮದೇವರಿ ದಾನೆ ಹಾಲಾತೀರ ಆರ್ನ ಆದರ್ಶನ ಪತ್ತೊಂದೇ ಈ ಬೇಲೆಗೆ ಜತ್ತನೆ ನಿನ್ನ ಅಣ್ಣಿ ಐದಾತ್ರ ಕಾಲ ಕೂಡ್ದು ಬನ್ನಗ ಖಂಡಿತ ಅರಸು ಮಗೆಯನ ಯಾನು ಅರಸು ಆಪೆ ಪನ್ನ ಧೈರ್ಯ ಉಂಡು ಅಪ್ಪೆಗೆ ಕೊನ್ಯ ಭಾಷೆದಲೆಕ್ಕನೆ ನಮ್ಮ ಇರುವೆಲ್ಲ ಮುಲ್ಪಂಡು ಪೋಯ್. ಆ ತಗಲುಬಾಜಿ ಆಯನ ಮೋನೆಡು ಮಾತ್ರ ತೆಲಿಕೆ ಮನಸ್ಸುಡು ಬಾರಿ ಮಲ್ಲ ಕೊಲಿಕೆ ಬಾಯಿಡು ಮಗ ಮಗ ಬಂಜಿಡು ದಗ ಬಗ ಆಯನೊಟ್ಟು ಬೋಡ್ಜಿ ಬಾರಿ ಆಗೊಂತೆ ಪಣ್ಣು ಮಾರೆ ಎಂಚಿನ ಪಂಪೆ ಪಾತೆರಿಯನ್ನೇ ಬುಡುಪುಯ್ಯನ ಇರೇನು ಅತ್ಯ ಶಾಂತ ಕುಮಾರೊಟ್ಟಿಗೆ ಪೋಪುನಿ ಮಾರೆ ಅಲ್ಲ ಕಾವಂಟ ಬುದ್ಧಿ ದಾದ ಒಂದು ಕತ್ತಿ ತಿರ್ಕವನು ಯಾರು ಕಲ್ಪಾಯಿನಿ ಅಣ್ಣೆ ಬಾರಿ ಗೊತ್ತು ನಿಂಗೆ ನಾಯಕ ಎಂಜಿನ ಪಣ್ಣೇನು ಮಂತ ಕೇಂದಿ ಆಳಪ್ಪನ ನೀ ಅಂಜಲ ಕಲ್ಪುನ ಮನಸ್ಸಿತ್ತಿನ ಇಂದ ದೇವೇರ್ ಲೆಕ್ಕ ಮೇರು ಲೇಖ ಮೇರಡಕ್ಕೆ ಕಲ್ಪುಲೆತ್ತ ದಾಯ ಅತನೊಟ್ಟಿಗೂ ಸೇರ್ದು ಹಾಳಾಪಾರ ನಿಕ್ಲು ಹೇಗೆ ಹಾಳಾಪಿನಿ ಹಾ ಅಣ್ಣೆ ಯಾನ ಅಣ್ಣನೊಟ್ಟಿಗೆ ಇಂಚ ಮಲ್ತಾರ ಯಾನ ಅಣ್ಣನೊಟ್ಟಿಗೆ ಬಂತೆ ನಾನೊಂಚೂರು ಪಾತೆರ್ ಪೋರ ಪೋಟಿಗೆ ಅವನು ಬಾಲ್ಯದ ಕೈಟ್ ಕತ್ತಿನಿ ಅಯ್ಯನೊಟ್ಟಿಗೆ ಪೋತಿಗೆ ಅಂದ್ರೆ ಕುತ್ತಾರೆ ಬಂತೆಂಡವಲ್ಲ ಕುತ್ತದು ಎಂಡ ಈ ಎಂಚಿನೇ ಅಮರ್ನು ಪೊಕ್ಕಡೆ ಇರ್ನ ಅರವತ್ತೆ ನಾವು ಇರ್ನ ಅರವತ್ತೆ ಅಂಡು ಎನ್ನ ಅರವತ್ತೆ ಮೀನಿ ಆತೋಡ ಅಂಡು ಕಾಲ್ದು ಬಂದು ನೆಲಕ್ಕಾಕುದ್ವೆ ಒಂಜೇ ಪೆಟ್ಟಡು ಓಕೆನಾ ವಾಡು ಅದು ಸಾಬೀತಿಡು ಬದುಕೆರ ಬಲ್ಲಿ ಆಯನ ಮಂಡೆ ಬಿಂಗಿರಿ ಅದು ಕೈ ಕಾರು ಮುರುಟು ಕಟ್ಟದು ಅಂಚು ಸೈಯರ ಬಲ್ಲಿ ಅಂಚು ಬದುಕೆರ ಬಲ್ಲಿ ಅವನ ಅವಳು ಆತೇತ ಮಲ್ಪುಗಾವ್ ದಾದ ವಿಷಯ ಬೇಕಾ ಎಂಚ ಪಂಪುನೆ ನಾಲಾಗಿಡಿ ನಿಮ್ಗೆ ಗೊತ್ತಾಪುಜಿ ಇದು ಸಿದ್ದರಾಮಯ್ಯ ಏನೇನು ಓ ಸಿದ್ದರಾಮಯ್ಯ ಬಲ ಅಯ್ಯಿಂದ ಬಲ ಯಾರು ಬಲ ಬಲ ಎಣ್ಣಿಯರೇರೋ ವೇದೊಲ್ವನೊಂದಿರಿ ತುನ್ನುಳುಕ್ಕೇನುವಳೆ. ಬೊಕ್ಕ ಮೋನೆ ಅಣ್ಣ ಪಂತೆ ಈ ನಾಲೈದು ಎಂಚಿನ ಪಂತನೆ ಪಂಡ ಕಾತೆ ಕಣ್ಣಿಗೆ ಎಣ್ಣೆ ಬಾರ್ದು ಎಣ್ಣೆ ಬಾರ್ದು ಕಣ್ಣಿಗೆ ಎಣ್ಣೆ ಬಾರ್ದತ್ತು ಬಂಜಿಗೆ ಎಣ್ಣೆ ಬಾರ್ದು ಎಂಚಿನಿಗರ ಪಾತ್ರೆ ಇಂಕ ಅರ್ಥ ಒಂದು ನಿದ್ರೆ ಬರ್ಪುನೆಗೆ ತಾತು ಕುಲ್ಯ ಬೋಡ್ತಿ ಬೋಡ್ತಿ ಕೇಂಡನ ಏತ ಸರ್ತಿ ಬಾಲೆ ನಾನೇ ಆನೆ ಎನ್ನ ವಹಿವಾಟು ಹೋಯೆ ಮೇವು ನೀ ಮೂಜು ಮೂಜು ನಾಲ್ಕು ನಾಲ್ಕು ಕೋಟಿ ಹೋಗನೆ ವಹಿವಾಟು ನಾನು ಕಾಸು ಮೇಲೆ ವಹಿವಾಟು ಆ ಸಂದರ್ಭನೇ ಉಪಯೋಗ ಮಲ್ತಿ ಈ ಬಾಲೆಗೆ ಪರಿಹಾರ ಬೇರೆ ಕೊರನಿಗೆ ಬಜಿ ಪೇರು ಕೊಂಡ ಓಲಾಪುಂಡಕ್ಕೆ ಎಂಚಿನ ಇಸ ಎಂಚಿನ ಸಂಘ ವಾಸನ ಬಾರ್ದಿನ ಏರೇ ಗೊತ್ತು ಏರು ಬಾರ್ದಿ ಏರೇರು ದಾಯೆ ಶಾಂತಕುಮಾರಿ ಶಾಂತಕುಮಾರಿ ಗಾಯಕ ಪಾಡಿಯ ಏನು ನಿನ್ನಡೆತ್ತಿನ ಅಧಿಕಾರ ಇತ್ತು ನಿನ್ನದು ಒಕ್ಕ ಏರಿಗೆ ಹೋಗ್ಕೊಂಡು ನಿನ್ನ ಮಗನ ಮಗಕ್ಕೆ ನಿನ್ನ ಮಗನೆಲ್ಲ ಕಡ್ದೆತ್ತಂಡ ಒಂದು ಮಾಡಿದ ತೆರೆದು ಬಂಡವಾಗ ಶಾಂತಕುಮಾರಿ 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 ಎನ್ನ ಬಾಲೆಗೆ ಎಂತಿದೆ ಕಂತಿನ ಅಂದು ಖಂಡಿತ ಬಿಡ್ರಬಲ್ಲಿ ಆಯನ ಬಿಡ್ರಬಲ್ಲಿ ಏರು ಏನಾಲ್ ಜನ ಮಗನ ಇಚ್ಛೆ ಬಲೆ ಆ ಶಾಂತಕುಮಾರಿ ಕರ್ಪಿಣೆ ಕುಮಾರಿ ಕತ್ತಲೆ ಮಾಡ್ಬಿಡ್ಲೆ ಸಮಾಧಾನ ಸಮರ್ಥರಾದುಲ್ಲೆರು ಒಂಜತ್ತು ಒಂಜಿ ದಿನ ಈ ಅಪ್ಪನ ಉಡಲ್ದ ಮನಸ್ಸುದ ಬೇನೆ ದಾದ ಉಂಡ ಐನು ಪರಿಹಾರ ಮಲ್ಪರು ಪನ್ಪನ ಸಮಾಧಾನ ಎಂಕುಂಡು ಆ ಜೋಕ್ಲೆತ್ತದು ಪಾತಿರ್ಪದು ಬೊಕ್ಕೊಂಜಿ ಸರ್ತಿ ಸಮಾಧಾನ ಪಡೆಪೆ ತೂಕ. ಶಾಂತಕುಮಾರನ ಕರ್ಪಿಲಿಡು ಪಾಡ್ದೇರಿಗೆ ಇಂದು ವಂಚಾರ ಬಲ್ಲಿ ನನ್ನ ಬದುಕೆರೆ ಬಂಗಾದು ಪೋಯ್ದುರು ಬರ್ಪುನ ಬಂಗ ಎಂಚಿನನೆ ಬರಡು ಐನು ಯಾನ ಅನುಭವಿಪ ಬಾಲ್ಯನ್ ದೇಗಿ ಮುಳ್ಪಾಂಜ ಚೋಕ್ರ ಜನನಿನ ಬೇಗ ಕಿರುವಳ ಬಿರಿದಿ ತಿತಬಿಯೇ ನಾಗಬಿದ್ದಿದಯನ ಪಂಡಿತಿಯಾಗಿ ಬಿಡುವೆ ಚೋಕ್ರ ತಪ್ಪು ಮಲ್ತನ ಮಲ್ಪಂದ್ರೆ ಏನಾನು ಕರ್ಪಿಲ್ಡ್ ಪಾಡಿ ರಜ್ಜ ಅನ್ನು ಮಗ ಇತ್ತ ಇರು ಕರ್ಪಿಲ್ಡ್ ಬಿಡ್ಪಾ ಒಂದಿಲ್ಲ ಬಿಡ್ಪಾ ದಾದ ವಿಷಯ ಎಂಚಿನ ಒಮ್ಮೆ ಇಂಕ ತರೆ ದಾಯ ಎಂಚಿನ ಕಿಂದು ಕೇನರ ಬಲ್ಲಿ ಮಗ ಕರ್ಪಿಲ್ದ ಬಾಕುಲ್ ದೈದಿನಿ ಯಾನೆ ಅಂದದೆ ಮುಲ್ಪರ್ದು ಪೋನಗ ಈರ್ನ ತಂಗಡಿ ಲೆತ್ತೊಂದು ಓಡೆಗಾಲ ಪೋಲೆ ಮಗ ದಾಯ ಎಂಚಿನ ಕಿಂದು ಕೇನದೆ ಪೋಲೆ ಮಗ ತಂಗಡಿ ಲೆತ್ತೊಂದು ಮಾನವ ಜನ್ಮ ದೊಡ್ಡದು, ಅದನ್ನು ಹಾಳು ಮಾಡಿಕೊಳ್ಳಬೇಡಿ ಹುಚ್ಚಪ್ಪಗಳಿರ. ಏತ್ ಅರ್ಥಗರ್ಭಿತವಾದ ಪಾತ್ರ ನರಮನಾದ ಪುಟ್ಟಣದಾನನೇ ಪೂರ್ವಜನ್ಮದ ಪುಣ್ಯದ ಫಲಬೋಡಿಗೆ ಪುಟ್ಟಣ ನಿರ್ಮಕಾಯ ಮಲ್ಪುಳಂಚಿನ ಸತ್ಕಾರ್ಯದ ಮೂಲಕ ಜನ ಸಾಮಾನ್ಯರ ಮೆಚ್ಚುಗೆನವರು ಪಡೆಪೆ ನಿಂತಿದ್ದಾಣ ಆನ ಜನ್ಮ ಸಾರ್ಥಕ್ಕೆ ಪಣ್ಪಣದು ಯಾನು ತೆರಿಯುಂಡೆ ಯಾನು ಒರಿಯತ್ತಿ ಎನ್ನ ಅಪ್ಪಾಜಿ ಎರಡು ಜನ ಜೋಕುಲು ಎರ್ಮಾಳದ ಹೊಣ್ಣೆಯ ಬಕ್ಕ ಎಣ್ಣೆಯ ನಿಂಕು ಎರಡು ಜನ ಎನ್ನ ಮೆಚ್ಚುತ್ತ ದುಡುಕು ಸ್ವಭಾವದ ಎನ್ನಯೇ ಅಧಿಕಾರ ಆಗು ಕೊರಿಯ ಜವನೆ ಪ್ರಾಯಗಬತ್ತನ ಹೊರತುಗು ಈ ನಿನ್ನಾತಿಗೆ ಎರ್ನಾಡು ಇಪ್ಪುಣ ಮೆಗ್ಗ ಆಪತ್ತು ಬತ್ತಂದಾಣ ಸಮಸ್ಯೆ ಬತ್ತಂದಾಣ ನಿನ್ನ ಫಲ ಯಾನುಲ್ಲ ಎರ್ಮಾಳ್ಡಿ ಪತ್ತು ಪಲ್ಲಾಂದು ಬಂಡೆ ಎನ್ನ ಪಾತ್ರ ಕೇಳಂದೆ ದಂಡು ಸಾರಿ ಹೋದು ಆಕಸ್ಮಿಕವಾದ ಮರಣಾಯನ ಒಂಜೇ ಮರಟ್ಟು ರಡ್ಡು ಫಲಕಲು ಬತ್ತಂದಾಣಲ ಒಂಜೇ ಲೆಕ್ಕ ಪುಜಿ ವ್ಯತ್ಯಾಸ ಇಪ್ಪುಂಡು ಒಂಜೇ ಅಪ್ಪಗೆ ರಡ್ಡು ಜನ ಜೋಕುಲಿತ್ತಂದಾಣಲ ರಡ್ಡು ಸ್ವಭಾವ ಇಪ್ಪುಡಿಗೆ ಎನ್ನ ಮಗೆ ಎನ್ನ ಮೆಕ್ಕಿ ಮಗಕ್ಕೆ ಸಮಾನದ ಎನ್ನಿದಿ ಆನ ಲಾಲನೆ ಪಾಲನೆ ಪೋಷಣೆ ಮಲ್ತುನ್ನಲ ಎನ್ನ ಪಾತ್ರಗಳು ಮೀರ್ದು ಪರಿಣಾಮವಾದ ಆಯನ ಬದುಕಿನ ಅರ್ಧೊಡೆ ಮುಕ್ತಾಯ ಇನಿ ಎರ್ಮಾಳರು ಹೊನ್ನಯ ಬಲ್ಲಾಳೆ ಪನ್ಪುಣ ಪುದಾರ್ಡೆ ಪೊರ್ಲುಡು ಆಡಳಿತ ಮಲ್ತೊಂದುಲ್ಲೆ ಎನ್ನನ್ನು ಕೇವಲ ಹೊನ್ನಯ ಬಲ್ಲಾಳೆ ಎಂದು ತೆರೆಯೊಂದು ಹಾ ಗುಣಗಾನದ ಪಾತ್ರ ಎಂಕಿಂಚಿಪ ತಿಕ್ಕನಂಚಿನ ಒಂಜಿ ಪುದಾರಿ ಹೊನ್ನಯ ಬಲ್ಲಾಳು ಆರು ನರಮ್ಮಣತ್ತಿ ನರಮ್ಮಣರಡು ಶ್ರೇಷ್ಠ ಯಾರು ನರೇಂದ್ರ ಆರ ಆಡಳಿತ ಬಾರಿ ಪೊರ್ಲುಂಡು ಈ ಪಾತ್ರನು ಕೇನ್ನಗ ಉಡ್ಡಲ ದಿಂಜಿದು ಬತ್ತೊಂದುಂಡು ಈ ಆಡಳಿತ ಈತ ಪೊರ್ಲು ನಡಪೊಡ್ದನ ಯಾನು ಒರಿಯತ್ತು ಹೊಣೆಗಾರೆ ಎನ್ನರ್ದು ಒರಿಯಡ್ದು ದಾಲ ಸಾಧ್ಯಜ್ಜಿ ಮಾತ ಪ್ರಜೆಗಳು ಕೈ ಕೈ ಕೊರೆದು ಕೈ ಜೋಡಿ ಸೇರ್ನಾಡ ಈ ನಾಡಿನ ಸಮೃದ್ಧಿದ ಪಥ ವೈಭವದ ಸ್ಥಿತಿಗೆ ಕೊಡದು ಒಬ್ಬಳಂಚಿನ ಸರ್ವ ಪ್ರಯತ್ನ ಎನ್ನುಂಡು ನಿಖಿಲ ಮಾತ್ರ ಸಹಕಾರ నేను ಅಪೇಕ್ಷೆ ಮಲ್ತೊಂದುಲ್ಲೆ ಸೋಮಾರಿ ಲಾವರ್ಚಿ ಶ್ರಮಜೀವಿಲಾನೆ ನಿಖಿಲ ಮಾತ್ರ ಪ್ರಯತ್ನದ ಫಲಕ್ಕೂ ಅನುಕೂಲವಾದ ದಿಂಜ ವರ್ಷ ವರ್ಚಿ ರಡ್ಡೆ ವರ್ಷದ ಉಲೈ ಇಡೀ ನಮ್ಮ ಈ ಊರ್ದ ಚಿತ್ರಣನೆ ಬದಲ್ತು ಬಿಡುಪುಡ ವ್ಯವಸ್ಥೆ ನಮ್ಮುಂಡು ಸರಿ ಆಡಳಿತ ಪೊರ್ಲುಡುಂಡು ಹಣ ಕೋಡಂಜಿ ವರ್ತಮಾನ ಬರ್ತದೆ ಎನ್ನಕ್ಕಲೇ ಬತ್ತು ಬಣ್ಣಿ ಒಕ್ಕೆಲ್ದಕ್ಕಳು ಅರಸುಲೆ ಕಾಡ್ದ ಮೃಗಕ್ಕಳು ಊರ್ಗ ಜತ್ತದೆ ಎಕ್ಕಳು ಮಲ್ತಲ್ಲ ಬುಳೆ ಸೊಳಕ್ಕಲೇನು ನಾಶ ನಷ್ಟ ಮಲ್ತಂದುಲ್ಲ ರೈತರನ್ನ ಕಣನೀರಿ ನನವಕಾಶ ಇದ್ದಿ ರೈತರ ಈ ದೇಶದ ಬೆನ್ನೆಲುಬುಂದು ದುಂಬುದಕ್ಕಳು ಹಂತಲೆ ಮಾತ್ರ ಅಕ್ಕಲನ್ನು ಬದುಕೆರ ಬಿಡ್ತಿದ್ದೀರಿ ನಿಜವಾಯನ ದೇಶದ ಬೆನ್ನೆಲುಬುಂದು ಅಕ್ಕಲಿಗೆ ಹಣ ತೋಜದೇ ಬಿಡುಪೆ ಪಣಪಣಂಚಿನ ಆಶ್ವಾಸನೆಲ್ಲ ಕೊರತೆ ಕೇವಲ ನಮ್ಮ ಆಶ್ವಾಸನೆ ಐನ ಅನುಷ್ಠಾನ ಕೊರಪುರ ವ್ಯವಸ್ಥೆ ಅಲ್ಲ ಮಂಡ ಕಾಡ ಮೃಗಕ್ಕಳನ್ನು ಕೆರ್ರೆ ಬಲ್ಲಿಂದಲ ಯಾನೇ ಪಂತನಾಯಿ ಆಡವು ಮಿತಿ ಮೀರ್ದು ಅತಿಯಾಡು ನೋಡ ಹತೋಟಿ ಮಲ್ಪಡಾಯನಂಚಿನ ಕೆಲಸ ಅರಸೋಯನ ಎನ್ನು ಕಾಡಿಗೆ ಬರ್ತದೆ ಮೃಗಕ್ಕೆಲ್ಲ ಬೋಂಟೆ ತೆರೆದು ಇದಕ್ಕೆಗೆ ನೆಮ್ಮದಿ ಕೊರ್ಪೆಲ್ ಬಂತೆ ರೈತರು ವಾ ಕಾರಣಕ್ಕೂ ಕಣ್ಣನೀರು ಜಪಡಾರವಲ್ಲಿ ನನ್ನ ಆತ್ಮಹತ್ಯೆ ಅಂತ ಪಣಪುಣ ಶಬ್ದ ಪ್ರಯೋಗದ ಡೆತ್ ಮಾಡೋಡು ಪಣಪುಣ ತೀರ್ಮಾನ ಬರ್ತಾರೆ ಅನಿ ಕಾಡಿಗೆ ಬೋಂಟೆಗೆಂದು ಬಿದರ್ದು ಗತಿಯಾಂಡು ನಂಕಣ್ಣ ಮಲ್ಲಾದಿಗೆದ ಭಾಗ್ಯ ಬಲ್ಲಾಳ ಬಾಲನೆ ಬದುಕಿ ಹಾಡಾಡಿದೆ ಕಲ್ಲಾದ ಕುಲ್ಲಿನ ಸ್ವಾಮಿಯಂಗೆ ಅಣ್ಣ ತಂಗಡಿ ಪಿರ ತಿರುಗಿನ ಸಮೇತ ತೂವಂದೆ ಓಡೆಣ್ಣ ಏನಲ್ಲಿ ತುಳುಕು ಒಂದಿಲ್ಲ ಕಾಡ ಕಷ್ಟದಾನೆ ಎಂದು ಬಂಡದು ಯಾರು ಕೇನಿನಾಲತ್ತು ತುಯಿನಾಲತ್ತು ಅತ್ತಿ ನಿನ್ನ ಬೆರಿ ಬಂದು ಬರೋದಿಲ್ಲ ಅಂದು ಮಗ ಕಲ್ಲು ದಂಟದೆ ಮುಳ್ಳು ಕಂತದೆ ಎನ್ನ ಕಾಡದ ಅವಸ್ಥೆ ಪಿಲಿಗೆ ನೆಚ್ಚರು ಉಂಟೊಂದುಂಟು ಸರಿ ಮಗ ಅಣ್ಣ ತಾನೆ ತೊಂಡೆದ ಪಸೆ ಆಜೊಂದುಂಡು ಅಣ್ಣ ಆ ಸೂಲಗೆ ಆಣಿಯನ್ನು ನೀ ಪಾತಿರನಿ ಈ ಕೇಣತೆ ಇಂಚಿನ ಸ್ಥಿತಿ ನಮ್ಮ ಪಾಲಿಗೆ ಬರ್ತದೆ ಅಂದು ಆಣಿ ನಿನ್ನ ಅಧಿಕಾರನ ಆ ಚಿಕ್ಕಮ್ಮ ಮುಡಿದು ಕೊರತು ಅರಸು ಜೋಕ್ಲಾಯನಂತೆ ಗತಿ ನಂಚಿನ ಸ್ಥಿತಿಗೆ ಕೊಣತ್ತು ಪಾಡಿಯ ಕನತ್ರೆ ಯಾನೆ ಮಗ ಯಾನೆ ಯಾನೆ ಮಲ್ಪುರೆ ಪನಿ ಅಣ್ಣ ಆ ಒಂಜಿ ಪದ್ಯಲ ತುಂಬುದಿಯರ ಅವನಿಜ್ಜಿ ಎಂಕ್ ಬಾಜೆಲ ಉಂಡು ಎಂಕ್ ಬಾಜೆಲ ಉಂಡು ಕುಲ್ಲಬೆ ತಂಗಡಿ ನೀರು ಕನಬೆ ಬಂದು ಮೆಲ್ಲನೆ ಹೂವಿನ ಕೆದುಕು ಕುಲ್ಯನಾಡಿನ ಎದಗಿದ್ದ ಮಗನೇ ಪಂಡೇ ಸುಳ್ಳು ಲೋಕದ ಬಾಳು ಪೂರ ಲೋಕದ ಬಾಳು ಸುಳ್ಳು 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 ಲೋಕದ ತಂಗಡಿ ತಂಗಡಿ ಅರಮನೆಗೆ ಈತನ ಈ ಕಲ್ಲುದಾನೆ ಮುಳ್ಳುದಾನೆ ಗೊತ್ತಿದ್ದಾನೆ ಗೊತ್ತಿಲ್ಲ ಮಗ ಆಂಡ ಚಿಕ್ಕಮ್ಮನ ಪಾತ್ರೆಗೆ ಮರಲಾದು ಯಾನು ಮೂಡಲು ಹುಡ್ದು ಕೊರಡ ದಾದನ ಆ ಮನಸ್ಸು ಆ ಪುಸ್ತಕ ಬರ್ತಿತ್ತು ಅವು ಪೂರ ವಿಧಿ ಲೀಲೆ ಇಲ್ಲ ತಂದೆ ಬೇತಿ ಇಂಚಿನಲ ಪಲೆರೆ ಇಟ್ಟೆ ಉತ್ತರ ಇಂಚಿ ಆಂಡ ಮಗ ಬಾಜಲಾಪುರ ಬಲ್ಪ ಮೂರು ಕೈತಳು ನೀರಿದ್ದ ಯಾನು ಪತನ್ ಬರ್ತೆ ಈ ಮರ ತಾಡಿಟ್ಟು ಫುಲ್ಲ ಒಂಚಿಲ ಬೋಡ ಬೇಗ ಬಲ್ಲ ಬೇಗ ಬರ್ತೆ ಬೇಗ ಬಲ್ಲ ಬೇಗ ಬರ್ತೆ ಮೂಲೆ ಕುಲ್ಲ ಕಾಡ ಮುಗ್ಗೊನೆಗೆ ಕಾಡ ಮುರ್ಗೊನೆ ಬರ್ಪಿನ ಬೂಡುದರ ತೂವೆ ತುಂಗಿನಿ ಬಾಡಿ ಮೋನೆಡಿ ಕುಲ್ದಿನಾಳೆನ ರೂಪ ಬಾಡಿ ಮೋನೆಡು ಕುಲ್ದಿನಾಳೆನ ರೂಪ ರಾಜಿನ ಸೂಡಿ ಕಟ್ಟಿದಿ ತರೆಲ ಸೂಡಿ ಕಟ್ಟಿದಿ ತರೆಲ ಮೋನಿಡು ಮೂರ್ದು ತೋಜುನ ಸೂರ್ಯ ಮೋನಿಡಿ ಮೂರ್ದು ತೋಜುನ ಸೂರ್ಯ ಕಾಂತಿ ಏ ಕಾಡ ನಡುಟುಲ ದೇಗ ಕುಲ್ದಡು ಈ ಕಾಡ ನಡುಟುಲ ಕೂದಳು ಪಂದು ಕೇಳುವೆನಾ ಕಾಡ ನಡುಟುಲದೆ ಕುಲ್ದಡು ಬಂದು ಕೇಳುವೆನಾ ಪ್ರಜಾವರ್ಗದಕ್ಕೆಲ್ಲ ಆಕಾಂಕ್ಷ ಪ್ರಕಾರ ಕಾಡಿಗೆ ಪೋಯ ದುಷ್ಟ ಮೃಗಗಳಲ್ಲಿ ಜಯಿತದಾಡು ಅಕ್ಕಲಿಗೆ ನೆಮ್ಮದಿನ ಕೊರಿಯ ಪಣಪಣಂಚ ಸಂತೃಪ್ತಿ ಭಾವನೆ ಅಂಚನೆ ಕಾಡೆ ದುಂಬು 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 ಬಣ್ಣಗ ಬಚ್ಚಲು ಅತಿಯಾಣೆ ನನ್ನಂತ ನಿನೆಲ್ದ ಆಶ್ರಯನ ಪಡೆಕಾದ ಬಂಡದ ದುಂಬು ಬಣ್ಣಗ ಯಾನ ತೂಯಿನಂಚಿನ ದೃಶ್ಯ ಏನಾಂಡಲ ಆಶ್ಚರ್ಯ ಪಡೆಯುಡಿ ಎಲಲಕ್ಕಮ್ಮ ಎಂಟದೆ ಬಂಟೆ ಎಂದು ಪಣಪುಣವರಿ ಬತ್ತೆಂದಾಡಲು ಆಯಲವರ ಜಿಮ್ ಅಂದು ಕೋಡಿಡಾಣಿಂತಿನ ಪ್ರದೇಶ ಕಾಡು ಈ ಜಾಗಡು ಏಕಾಂಗಿ ಪೊಣ್ಣು ಸಾಮಾನ್ಯರಿಗೆ ಬರ ಸಾಧ್ಯನೇ ಹೆಚ್ಚು ಅಲ್ಲಿ ದೂರದೇ ಅಣ್ಣ ತೂಂದುಲ್ಲೆ ಅಂದಪ್ಪ ಪೆತ್ತ ಪಿಳಿತ ಬಾಯಿಗೆ ತಿಕ್ಕದೆ ಐನ ಹಿಂಸೆಯನ್ನು ಅನುಭವಿಸದೆ ಜೀವದಾಶೆಗೆ ಪಾರ್ವತದ ಒಂದು ಜಾಗದ ಬೂರ್ಣ ಆ ಪೆತ್ತದ ಕಂಜಿದ ಸ್ಥಿತಿ ಅಂಚೆಪ್ಪ ಅಂಚೆನೆ ಪಿಳಿತ ಬಾಯಿಗೆ ತಿಕ್ಕಿನ ಪೆತ್ತದಲ್ಲಿ ಕತ್ತು ಜೀವನೆ ತರೆನ ತೂಕನ ಆ ನೆತ್ತಿಗೆ ಎಣ್ಣೆ ಪಾಡಂದೆ ಸಮಯತ್ತು ಕರೆಯಣ ಒಟ್ಟು ಪಣಪುನ್ನಾಡ ಮುಳ್ಳುದ ಬಲ್ಲದ ಉಲಾಯಿತನಂಚಿನ ಪೂನು ಪಿದೈ ದೆಪ್ಪುನಗ ಆ ಪೂತ ಎಸಳು ಪೂರ ಪರಿದು ಪೋಣ ಎಂಚ ತೀಯರ ಮನಸ್ಸಿಗೆ ಬೇಜಾರಾಪುಣ ಆ ಸ್ಥಿತಿ ಅಲ್ನತ್ತದ ಇಟ್ಟ ರಾಜ ಲಕ್ಷಣ ದಿಂಗಿತ್ತು ಜೊಂದುಂಡು ಅಲ್ಲ ಮೋಣದ ಐಸಿರಿ ತುಲಗ ಸೂರ್ಯದೇವರೇ ಬತ್ತದ ಅಲ್ಲ ಮೋನೆಡು ಕುಳ್ಳುದೇರ ಪಣಪುನ ಭಾವನೆ ಮೂಲ ಏರುಂದು ಎಂಕ ತೀರಿ ಅಂದೆ ಕುರ್ತೈದ್ದನ್ನ ಪೊಣ್ಣಣ ಒರ್ತಿನ ಪಾತ್ರಪವಣವು ಪೂರ ಸರಿಯತ್ತು ಅಂತಂದು ಆಪತ್ತದ ಪೊರ್ತುಗು ನಮ್ಮಂಜಿ ಕೇಂದ್ರದಾನ ಪರಿಚಯ ಮಲ್ತಂದಾನ ಅಪರಾಧಲತ್ತು ಪೊಣ್ಣೊರ್ತಿನ ಮೈ ಸ್ಪರ್ಶ ಮಲ್ಪರೆ ಬಲ್ಲಿಂದ ಶಾಸ್ತ್ರಡೆ ಪಂತಿರಿ ಅಂಚಂದು ಆಪತ್ತೊಂದು ನೀರ್ಗಪೂರ್ಣ ಹೊರ್ತುಗು ಅಲ್ಲಿ ಪೊಣ್ಣಾಲನ್ನು ಮುಟ್ಟೆರ ಬಲ್ಲಿಂದ ಬುಡುಂದಾಣ ಅಲ್ಲಿ ಪ್ರಾಣೋತ್ಕ್ರಮಣ ಸ್ಥಿತಿ ಪೋದು ತೈಪುಣ ದೃಶ್ಯನು ತೋಡಾದ ಬರ್ಪುಡು ಅಪ್ಪಾಗ ಆ ಪೊರ್ತುಗು ಆ ಶಾಸ್ತ್ರ ಗೌಣ ಅಪ್ಪುಡು ಅಲ್ಲ ರಕ್ಷಣೆ ಅವಡಾಪುಡು ಇದು ಅವು ಸ್ಥಿತಿ ಆತನು ಏರಾಂದು ಬಂದು ನಾನು ಮಣಿಪಂದ ಕೊಲ್ಲುಗಾನೋ ಏರ್ನೋ ಮಂಜು ಊರಿಗೆ ಹೋದ ಯಾನ್ ತೂಪುಣಿ ಅತ್ತೆ ಇದು ಎಲ್ಲ ಅಧಿಕಾರ ವ್ಯಾಪ್ತಿಗೆ ಸಂಬಂಧಪಟ್ಟಂತಿನ ಪ್ರದೇಶ ಈ ಪೊಣ್ಣು ಎನ್ನ ಊರ್ದಾಲ ಎನ್ನ ವಕ್ಕೀಲ್ದಾಲ ಅದಿಪ್ಪೆಲ್ಲ ಸಾಧ್ಯತೆ ಉಂಟು ಏರಿಂದ ತೀರಿ ಅಂದೆ ಯಾನು ಎನ್ನತ್ತಿಗೆ ಪ್ರಶ್ನೆ ಪಾಡಿನ ಬದಲಿಗೆ ಅಲ್ಲೇನೇ ಪಾತಿರ್ಪವನ ಎಡ್ಡತ್ತ ಪೊಣ್ಣೆ ಅರದು ಮಗಳಿಗ ತೋಜುವ ನಿನ್ನ ಪೊರುಳೋಡು ಸೂರ್ಯನ ಕಾದಿಮೋನೆ ನಿನ್ನ ಪೊರುಳು ಸೂರ್ಯನ ಕಾದಿಮೋನೆ ಅರದು ಮಗಳಿಗ ತೋಜುವ ನಿನ್ನ ಪೊರುಳು ಸೂರ್ಯನ ಗಾದಿ ಮೋನೆ ಅರಳಿಪು ಪಾಡಿನ ಲೆಕ್ಕಯಿ ಮರತಡಿ ಅರಳಿಪು ಬಾಡಿನ ಲೆಕ್ಕಯಿ ಮರತಡಿ ಕುತ್ತುದಡಿ ಅರಳಿಪು ಬಾಡಿನ ಲೆಕ್ಕಯಿ ಮರತಡಿ ಕುಂದು ತೇಗಿ ಪುಣ್ಯ ಅರಸು ಮಗಳೇ ಲೆಕ್ಕ ತೋಯುವ ಓಡ್ಯಾಡ ಯಾಕೆ ಅಪರಿಚಿತ ವ್ಯಕ್ತಿ ಆದಿಪ್ಪು ಓಡಿನಂತಿನ ಸ್ಥಿತಿ ನಿರ್ಮಾಣ ಯಾನು ಮಲ್ಪಜಿ ನಿಕ್ಕ ಆವರಿಸಿದ ನಂತರ ಭಯನು ನಿವಾರಣ ಮಲ್ಪರ ಬರ್ತದೆ ಯಾನು ಈ ಊರು ನನ್ನ ಭಯೋತ್ಪಾದನೆಗೆ ಅವಕಾಶ ಇಜ್ಜಿ ನಮ್ಮ ಆಡಳಿತ ಆತ ಸಮರ್ಥನೀಯವಾದುಂಡು ಈ ಪೋಡ್ ತಂದೊಂದು ತೋಜುಂಡು ಪೋಡ್ಯಾಡ ಊರು ನಾಡು ಅರಸಿಯಾನೆ ಎರ್ಮಾಳೆ ಅಲ್ತಾರ ಹೊನ್ನಯ್ಯ ಬಲ್ಲಾಳೆ ಎನ್ನಬದಾರೆ ದೇವರೆಡ್ಡ ನಿನ್ನ ತುನಕ್ಕೆ ಆಶ್ಚರ್ಯ ಅಂಡೆ ಒರ್ತಿಪ್ಪಣ್ಣು ಮೋನೆ ಬಾಡದ ತರಕಂತ ಬಾಡದು ದಾದಲ ಯೋಚನೆ ಮಾಡ್ತದ್ದಿಲ್ಲ ಹೆಚ್ಚಿನ ಅಂಶ ನಿನ್ನ ಜೀವನೋಡು ದಾದಲೊಂದು ದುರಂತ ನಡತ್ತೇನೆ ಪೊಣ್ಣುಲಗಿ ಮಾತಾ ವಿಚಾರನ ಮಾತೇನ ಪಂಡ್ರೆ ಆಪುಜಿ ಕೆಲವುದಿನ ತನ್ನ ಮನಸ್ಸಿನ ಇನ್ನೊಂದು ಕೊರಗು ಕೊರಗದೆ ತನ್ನ ಬದುಕಿನ ಹಾಳು ಮಾಡ್ತಲಕ್ಕೂ ಎತ್ತೋ ಜನ ಈ ಆವರ್ಗಕ್ಕೂ ಸೇರಿದನಾಲ ಅಂದ್ ಯೋಚನೆ ಮಲ್ಪನ ಹಂಗ ಅಂಚ ತೋಜ್ಜ ನಿನ್ನ ಉಂತನ ಉಂತಾಟಿಗೆ ಒರು ಒಡ್ಡಾರ ತೂನಗ ಈ ಒಂಜಿ ಕುಲೀನ ಪಂಡ ಶ್ರೇಷ್ಠ ಇಲ್ಲಲ್ಲಿ ಪುಟ್ಟದ ನಾಳಂದು ಪಂಡುಲಿ ನಿನ್ನ ಪಾತ್ರ ಕೇನಗ ಈ ಕಲ್ತಲಂಚಿನ ವಿದ್ಯೆದಾದಂದು ತಿರಿಯಲಿ ಒಂದು ವ್ಯಕ್ತಿನ ವ್ಯವಹಾರ ಎಂಟುಂಡು ఆయన ಸ್ವಭಾವ ಎಂಟಂದು ಒಂಜಿ ನಾಲ್ಕು ದಿನ ವ್ಯವಹಾರ ಮಲ್ಪನ ಗೊತ್ತಾವಳು ನಿನ್ನ ಮಾತ ವಿಚಾರುಡು ತೆರಿನಾಳ ಈ ಒಂಜಿ ಸುಸಂಸ್ಕೃತ ಪೊಣ್ಣು ಎಡ್ಡ ಸಂಸ್ಕಾರ ಇತ್ತನಾಳು ಸಂಸ್ಕೃತದ ಬೊಡನಾತ್ ಪರಿಚಯ ನಿಕ್ಕೊಂಡು ಹೆಚ್ಚಿನ ಅಂಶ ನಿನ್ನ ಪೂರ್ಣ ಪ್ರಮಾಣೋಡು ಪಣಪುಂದಾಂಡ ಸನಾತನ ಸಂಸ್ಕೃತಿದ ಪ್ರತಿರೂಪ ಇತ್ತ ಇಂಚಿನ ಪೊಣ್ಣು ತೀರ್ತಿಕೊಂಡ ಕೆಲವು ಜಾಗದ ಅಪರೂಪ ಮೇನಿಲ್ಕೆ ಸೀರೆ ತರಕ್ಕೆ ಹೂ ಹಣಕ್ಕೆ ಕುಂಕುಮದ ಬುಟ್ಟು ಅಂಚಿನ ಪೊಣ್ಣುಲೆನ್ನು ತುಳಗ ಕಾರ್ಪತ್ತು ಗಂದೇ ತೋಜುಡು ಕೆಲವು ಪೊಣ್ಣುಲಕ್ಕೆ ವ್ಯತಿರಿಕ್ತ ఆయన ಕಾರ್ಡ್ ಬತ್ತದ ಪಾದಿಗಾಕಂದು ತೋಜುಡು ಅವಕ್ಕೋಸ್ಕರ ಏನು ಪಣ್ಣಿ ಸನಾತನ ಸಂಸ್ಕೃತಿದ ಪ್ರತಿರೂಪ ಇಯಾದುಲ್ಲ ನಿನ್ನ ಪರಿಚಯ ಎಂಕಿಜಿ ತಾಯಿಗೋಸ್ಕರ ಕಣ್ಣೀರು ಜಪಡೋದಿಲ್ಲ ತಾಯಿ ದುಃಖ ದುಮ್ಮಾನ ಆ ಶೋಕನು ಕೊಡು ಎಂದ ಮನೆ ಅರಸುಲಿ ಸ್ವಾಮಿ ಈ ಏರದ ಕೇಳುವುದಿಲ್ಲ ಏರ್ಯಾವಡ ಅಪರಿಚಿತ ವ್ಯಕ್ತಿ ತುಯರದಿಕ್ಕದು ಪರಿಚಯದ ಕೇಳುವಾಗ ಪರುಣಾಯನೂ ಧರ್ಮ ಮಾನವೀಯತೆ ಮಾನವ ಧರ್ಮೋಡು ಔಲಾ ಸೇರು ಖಂಡಿತ ಕೇಂದ್ರ ತಿರುಗಿ ಪರದಾಣ್ಣ ಉದ್ಯಾವರದ ಗೂಡು ಉದ್ಯಾವರಡು ತಿರಿಯಂದನ ಯಾರು ಎರ್ಮಾಳದಾವೆತ್ತ ಅಂದು ಉದ್ಯಾವರಡು ಉದ್ಯಾವರದ ಅರಸುಲು ಉದಯವರ್ಮ ಬಲ್ಲಾಳ್ರು ಅಂದು ಅರ್ಧ ಪೆರಿಯ ರಾಣಿನ ಜೋಕುಲು ರಡ್ಡು ಜನ ಏರು ಮಾತವು ಹಿರಿಯಾಯ ನನ್ನೆ ಶಾಂತಕುಮಾರಿ ಕಿರಿಯಾರಿಯಾನ ಎನ್ನ ಪುದರ ತುಂಗ ಅಂದು ಅರಸುದ ಜೋಕುಲು ಅನ್ನಂದು ಈ ಸ್ಥಿತಿ ದೈವತ್ತು ಈ ಕಾಡದ ದೈವತ್ತ ಬದುಕಡ ದಾನ್ನ ಒಂಜಿ ಕಷ್ಟ ಬರ್ತದೆ ಆ ಕಷ್ಟಕ್ಕೆ ಸಾಧಿ ತೋಜಂದೆ ಕಷ್ಟದ ಪರಿಹಾರಕ್ಕೆ ಬೋಡಾದು ನನದಾನೆ ಬೊಕ್ಕದಾನೆ ಎಂದು ಪಡೆದ ಆಲೋಚನೆ ಮಲ್ತದೆ ಯಾನ್ಲ ಎನ್ನ ಅಣ್ಣೆಲ್ಲ ಕಾಡು ಸೇರಿನಂಚಿನ ಅನಿವಾರ್ಯ ಸ್ಥಿತಿ ಬರ್ತದ ನಿಂಕ್ಲಿ ಇತ್ತ ರಡ್ಡು ಜನಲ ನಿಕ್ಕಲು ಅರಮನೆ ಬಿದ್ದಾಡ್ತಾರೆ ಅಂದ್ ಇಡಮುಟ್ಟ ಬತ್ತ ನಿಕ್ಕಲ್ನ ಕಷ್ಟದು ಪರಿಹಾರ ಇಜ್ಜಿ ಪಣ್ಪುನ ಕಾರಣದು ಈ ಜಾಗನ ಆಯ್ಕೆ ಮಲ್ತಂದಾರೆ ಇಡೆ ಬತ್ತ ಬತ್ತ ಅಂದ್ ಬಣ್ಣನ ಈ ವರ್ತಿಯ ಉಳ್ಳ ಇಡೆ ಬನ್ಮಗೆ ಇಂಕ್ ಬಾಜಿನ ಅಂದಿ ನೀರು ಕಣಾರ್ಪೆ ಎಂದು ಬಂಡದು ಅಣ್ಣೆ ಓ ಅಂಚಿ ಕನವಿನ ಶಾಂತೆ ಬನ್ನಗ ನೀರು ಕನವಿನ ಶಾಂತೆ ಬನ್ನಗ ಬೀರೆ ಹೊನ್ನಯೆ ಆಯನಲ ತೂದು ಕೈ ಮುಗಿ ಸಾರ್ಯ ಕೈ ತಡೆ ಕಷ್ಟೊಡುಪುನ ಸಂಗತಿನ ಕೇಂಡೆ ಸಾರಿ ಕೈ ತಡೆ ಕಷ್ಟೊಡುಪುನ ಸಂಗತಿನ ಕೇ ಬೀರೆ ಹೊನ್ನಯೆ ತೂದು ಸಾರಿಗೆ ಕಷ್ಟು ನುಲಕೆಂಡೆಗೆ ಪುಣ್ಯಾತ್ಮ ಸೊಲುಮೆ ಸಣ್ಣ ಒಂಡೆ ಪ್ರತಿ ಸೊಲ್ಮೆಲು ಎರ್ಮಾಳದ ಅರಸು ಹೊನ್ನಯ ಬಲ್ಲಾಳ ಬಂಡಯ್ಯ ಅರಸುಲೆ ನಿನ್ನ ಪರಿಚಾಲಯಾನ ತೀರಿಯುಂದೆ ಶಾಂತಕುಮಾರಿ ಅಂತ ನರಮಾಣಿ ಬದುಕಡು ಕಷ್ಟ ಸುಖನು ಸಮ ಪ್ರಮಾಣನು ಸ್ವೀಕಾರ ಮಲ್ಪೊಡಿಗೆ ಕಷ್ಟ ಬತ್ತನ ಬಂಡದಿ ಎದೆಗುಂದುದು ತನ್ನ ಬದುಕಿಗೆ ಅಂತ್ಯನು ತೂಪುಣ ಜೀವಿಲೆ ನಮ್ಮ ಸಮಾಜದ ತೂವೊಂದುಲ್ಲ ಒತ್ತು ಬದುಕು ಬದುಕು ಬಂಡ ಸಮಸ್ಯೆನ ಸವಾಲಾದ ಸ್ವೀಕಾರ ಮಲ್ಪೊಡು ಪಣಪುಣ ಸಿದ್ಧಾಂತನು ಪತ್ತೊಂದು ಬದುಕನೇ ಯಾನು ಶಾಂತಕುಮಾರ ಓ ಅರೆ ಕ್ಷಣದ ದುಂಬು ಯಾನು ಈ ಪ್ರದೇಶಕ್ಕೂ ಬತ್ತನಾಯಿ ಈ ಮುಲ್ಪ ದಾಂತನ ಪೊರ್ತುಗು ಆಲನಿನ ತಂಗಡಿ ಅತ್ತ ಅಂತ ಆಲನಿಯನ ತೂಯೆ ತೂದು ಪಾತಿರ್ಪಾಯ ಆಲ್ನ ಗುಣ ನಡತೆ ಆಚಾರ ವಿಚಾರ ಮುಂದಿನ ಮಾತ ತೆರಿಡಗ ಎನ್ನ ಬದುಕಡಿಯಾನ ಒವಿನ ನಿರೀಕ್ಷೆ ಮಲ್ತಂದಿತ್ತೇನ ಆ ನಿರೀಕ್ಷೆದ ಸೊತ್ತು ಎನ್ನ ಕೈವಶಾಪಣ ಪೊರ್ತಿತ್ತೆ ಒದಗದು ಬತ್ತನೆಂದು ಎಲ್ಲಿ ಬೇನೆ ಶಾಂತಕುಮಾರ ಓ ಕಷ್ಟ ಅಂದು ಎದೆಗುಂದೊಚ್ಚಿ ಈ ಪುರ್ತು ನಿಖಲ್ನ ಬದುಕಿದ ಭರವಸೆದೊಂಜಿ ತುಡರ್ನ್ಯಾನ ಪೊತ್ತಾರ ಪ್ರಯತ್ನ ಬರ್ಪೆ ಎಂಚನ ಪರಾಗ ಬತ್ತನ ನಿನ್ನ ತಂಗಡಿ ಅಂತ ಇನಿಯತ್ತ ಎಲ್ಲ ಉರಿಯನ ಕೈಕಿ ಮದುವೆ ಮತ್ತು ಕುರುಪುರಂಜನ ಹೊಣೆಗಾರಿಕೆ ನಿನ್ನ ಖಂಡಿತ ಆ ಸ್ಥಿತಿ ನಿನ್ನ ಆಹಾ ಎಂಚಾಳನ ಮದುವೆ ಮಲ್ಪಡ ಪಣಪುಣ ದುಃಖ ನಿನ್ನಡೆ ಖಂಡಿತ ಉಂಡು ಸ್ವಾಮಿ ಮಾನವೀಯತೆ ಪಣಪುಣ ಎನ್ನ ಮನಸ್ಸಿನ ಇತ್ತಿರೇದಾದ್ರ ಬಾಯಿ ಬಿಡ್ದ ಪಣಪೆ ನಿಕ್ಕೆ ಹಿತ ಇತ್ತುಂಡ ಹಾಲಿಗೆ ಒಪ್ಪಿಗೆ ಆನಂದಾಡ ನಿನ್ನ ತಂಗಡಿ ಉದರಿ ತುಂಗೆ ಅಂದ ಈ ತುಂಗೆನು ಉತ್ತುಂಗವು ಕೊಣದು ಪೋಡು ಬಣ್ಣದ ತೀರ್ಮಾನ ಬರ್ತದೆ ಬಂಡ ಈ ಒಪ್ಪಿಗೆ ಕೊರ್ಪಂದಾಡ ಹಾಲಿನ ಮದಿ ಮೇರೆ ತಯಾರುಲ್ಲ ದಾರಿ ಮಲ್ಪ ಪುಣ್ಯಾತ್ಮ ಸಂತೋಷದ ವಿಚಾರಣೆ ಇರು ಪಂಡಾರಿ ಅಲೆಗೂ ಒಪ್ಪಿಗೆ ತಿಂಡ ಇರೆಗೂ ಒಪ್ಪಿಗೆ ತಿಂಡ ಖಂಡಿತ ಎನ್ನ ತಂಗಡಿ ಇರು ಕೊರ್ಪುನೆಗೆ ದಾವ ಅನುಮಾನ ಇಜ್ಜಿ ಆಂಡ ಒಂಜಿ ಪಾತೆರ ಸ್ವಾಮಿ ದಾದಪ್ಪ ಈರ್ನ ಮೆಜ್ಜಿ ಎನ್ನಯ ಬಲ್ಲಾಳೆ ಅಂತ ಎರ್ನಾಡಿನ ಆಳೊಂದಿತ್ತೆ ಆಂಡ ಎನ್ನ ಊರುಗು ಬತ್ತಿ ಎನ್ನ ಎನ್ನಡ ಲಡೈಡು ಆಯಿ ಸೈತು ಪೋಯಿ ಎನ್ನ ತಂಗಡಿನ ಮದ್ಮಾಯ ನಡ್ಬಕ್ಕ ಎನ್ನ ಮೆಜ್ಜನಿ ಕೆಟ್ಟನ ಪಗೆನಾಯ ಪಂಡದಿ ಎನ್ನ ತಂಗಡಿಗೆ ದಾಲ ಅನ್ಯಾಯ ವಾರ ಅತ್ತಿ ಶಾಂತಕುಮಾರ ಮಿಂಚಿ ಹೋದ ಕಾರ್ಯಕ್ಕೆ ಚಿಂತಿಸಿ ಫಲವೇನು ಎತ್ತ ದುಃಖ ಬಂತ ನಾನಳ ಎನ್ನ ಮೆಗ್ಗಿ ನಾನರ ಬದುಕಿದ ಬರ್ಪೇನ ಇಜ್ಜಿ ಸ್ವಾಮಿ ಜಾತಸ್ಯ ಮರಣಂ ಧ್ರುವಂ ಪನ್ಪುನಂಜಿ ಪಾತ್ರ ಉಂಡು. ಪುಟ್ಟುನ ನರಮನೆಗೆ ಸಾವು ಕಟ್ಟದೀನ ಬುತ್ತಿ. ಆ ಸಾವು ಏರೆಡ ಎಂಚ ಬರ್ಪುನಂದು ಏರೆಗಳ ಪಣೆದ ಸಾಧ್ಯ. ನಿನ್ನಡನೇ ಎನ್ನ ಮೆಗ್ಗೆಗೆ ಮರಣ ಅಂದು ಇತ್ತಿರದಾದ್ರೆ ತಪ್ಪೇರ ನಮ್ಮ ಏರ್ಪಣೆ ಸರಿ. ಆ ಪಗೆನು ನಿನ್ನ ತಂಗಡಿ ನಾನು ಮದುವೆ ಆದ ತೀರ್ಸಾವೆಲ್ಲಿ ಎನ್ನಿ ಬಣ ಆ ಶಂಕೆ ಅಂಚಿನ ಕಳಂಕನು ಪತೊಂದನೇ ಯಾನತ್ತಿ ನಿಷ್ಕಲ್ಮಶವಾದ ರೀತಿದ ಆಡಳಿತ ಮಲ್ಪಡೆಯಾನೆ ಎನ್ನ ಎರ್ಮಾಳು ಬಂಡ ಒಂಜಿ ಎಲ್ಲ ಒಂಜಿ ವ್ಯಾಪ್ತಿಡಿ ಎಣ್ಣೊಚ್ಚಿ ಎನ್ನ ಆಶೆ ಎನ್ನ ಗುರಿ ಎನ್ನ ಉದ್ದೇಶ ದಾದಂಡು ಗೊತ್ತಲ್ಲ. ಕೇವಲ 3-4 ವರ್ಷದವಲಾಯಿ ಈ ಎರ್ಮಾಳನ ರಾಮರಾಜ್ಯ ಮಲ್ಪಡದ ಆಶೆ, ರಾಮರಾಜ್ಯ ಮಲ್ಪಡೋದು ಆಶೆ. ಸಂತೋಷ ಸ್ವಾಮಿ, ಆತ ಮಲ್ತರಣ ಈ ಪುಣ್ಯ ತೀರ್ಪು ಸ್ವರ್ಗಡು ಜಾಗ ಖಂಡಿತ ತೀರ್ಪು ಖಂಡಿತ ಪಂಡ ಈ ತೈಪುರದ ಬೊಕ್ಕದಲ್ಲೇ ಲೆಕ್ಕಾಚಾರ ಮಾಡಲಿ ಇಪ್ಪಡೆ ಆಲೆ ಮದಿಮೆ ಇರ್ತಾರಲ್ಲ ಆಲೇಲಿ ಆದ ಮದಿಮೆ ಆದ ಎನ್ನ ಅರಮನೆಟ್ಟುಕುಲ್ಲ ಈದಾದ ಬಳ್ಕೋ. ಲೋಕ ವಿಶಾಲವಾದ ಉಂಟು ಸ್ವಾಮಿ, ಜವನದಿಯಲ್ಲಿ ಉಂಟು ಓಲಾಡ್ಲ ಪೋಂಡುದು ಏನು ಬದುಕುವೆ ಸ್ವಾಮಿ. ಬೆಂದು ತಿನ್ಪ ಬೆನ್ನೆರಾಯಿಜಿಂಡ ಬೆನ್ನೆರಾಯಿಜಿನ ನಟ್ಟು ಅತ್ತ ಎನ್ನ ನಾಡ್ಡು ನನ್ನ ಐಕ ಅವಕಾಶ ಈ ನನ್ನ ಓಡಾಡಲ ಹೋದು ಕೈಕಾರ್ ಗಟ್ಟಿಪ್ಪಳ ಬೆಂಪ ಬೆಳೆರ್ತಿರೋದ ಬಂದು ನಟ್ಟುವ ನಟ್ಟನಾಗ ಏರ್ನ ಪುತಾರ್ ಬರ್ಪುಣಡಿ ಒಂದು ಹೊಣ್ಣ ಬಲ್ಲಾಳ್ರೆ ಬಾವಿ ಬಾವಿ ಅವು ನಿಕ್ಕ ಎಂಕ ಅಪಮಾನ ಎಂಕ ಬಣ್ಣ ಮುಲ್ಪದ ಪಟ್ಟದ ಮನೆಗೆ ಅಪಮಾನ ಅರಸುಲೆ ನಿನ್ನ ಬದುಕುಗಳ ಭದ್ರತೆ ನಾನು ಕೊರ್ಪೆ. ಇತ್ತೆ ಮುಲ್ಪದ ಮಂತ್ರಿಲು ಎಂಕಲ್ಲ ಉಸ್ತುವಾರಿ ಸಚಿವರು ದಾಲಜಿ ದಾಲಜಿ ಬಂಡ ದಾಯಗಲ ಒಂದು ಪಣಪಣ ಪರಿಸ್ಥಿತಿ ಆತನು ಸತ್ಯ ಅಂದು ಯಥಾರ್ಥ ಏನು ಪಣಪಣೆ ಆರು ಕಲ್ಪನದ ಜಪ್ಪರ ಮನಸ್ಸಿಜ್ಜಿ ಎಂಕಳಿಗೆ ಜಪ್ಪಡ ಗೊತ್ತುಜ್ಜಿ ಅಂಚಾತನಿತ್ತ ಪರಿಸ್ಥಿತಿ. ಇತ್ತಂಜಿ ರಡ್ಡು ವರ್ಷದಿಜ್ಜಿತ್ತು ಒಂದುಲ್ಲೆ ಒಂಜೇ ಒಂಜಿ ಎಡ್ಡೆ ಕಾರ್ಯಕ್ರಮ ಇಜ್ಜಿ ಬೇಜಾರಾಬುಡು ಬೇಜಾರಾಬುಡು ಅರೆ ಜಾತಿದಾರ್ಯ ಮಂತ್ರುಲು ಬೇಜಾರು ಸರಿಯಪ್ಪ. ಇತ್ತ ಆ ಜಾಗಗುರಿ ಸಮರ್ಥ ವ್ಯಕ್ತಿಯವು ಆಂಡ ಸ್ವಾಮಿ ಯಾನು ತಿಕ್ಕಿ ಬಂದ ಅರಿನ ಜಪ್ಪಲ ಬೋಡ್ಚೀರಿ ಅತ್ತ ತಾರೆಗೆ ಬುರ್ಚಿಂದ ಆತನ ಆತನ ಆರೆಗೆ ಬೋಡೊಂದಿತ್ತಲ್ಲ ಅಂತ ಕೆಲಸ ಮಲ್ತದೆ ಇರ ಅವು ಮಲ್ತದೆ ಮಲ್ತದೆ ಆರೆಗೆ ಬುರ್ಚಿ ಹಣ್ಣೊಂದುಲ್ಲೇರಿ ಎಂಕಿ ಯಾರು ಈ ಸರ್ತಿಗೆ ಅಣ್ಣ ಯಾರು ಒಂದು ಹಣ್ಣೊಂದುಲ್ಲೇರಿ ಅವು ಪನ್ನೆರ ಸಾಧಾರಣ 15 ವರ್ಷದ ಹಿಂಗೆ ಹಣ್ಣೊಂದುಲ್ಲೇರಿ ಮಲ್ಲತ್ತಿ ಇವಡ್ಲ ಅವೇನೇ ಹಣ್ಣೊಂದುಲ್ಲೇರಿ ಅಡೇರಿ ಸಮರ್ಥ ಬಲತ್ಕಾರು ಡಾನೇನು ಜಪ್ಪಡ ಜಿ ಜಿ ಆರು ಜಪ್ಪು ಇರ್ದಾಂಡ ಹೆಚ್ಚಿನ ಅಂಶ ಜಪ್ಪು ಇರೋದು ಅಂದ್ರೆ ಆತ ಮಲ್ಪಾರು ಈ ತಯಾರ ಆತ ಮಲ್ಪಂದ ಕುಲ್ಲಾರಿ ಆರು ಜತ್ತಿಗೆ ನಮ್ಮಲ್ಲಿ ಬೇತಂಜಿ ಮಂತ್ರಿ ಸ್ಥಾನಕ್ಕೆ ಯಾರು ಬೆಂದಿದ್ದಲ್ಲಿ ಯಾರು ಆ ರೀತಿ ನನಗೆ ಸ್ಥಾನಮಾನ ಕೊರ್ದು ನಿಶ್ಚಿಂತದ ಬದುಕಿದೆ ನಿಕ್ಕೆಲ್ಲ ಕಷ್ಟ ಪರಂಪರೆ ಪೂರ ದೂರ ಅದು ನನ್ನ ಸುಖತ್ತ ಸುದಿನಲು ನಿಕ್ಕೆಲ್ಲ ಬದುಕಿಡ ಏನಿಲ್ಲ ಮದಿಮೆಂಚ ವಿಜೃಂಭಣೆದ ದಿನಕ್ಕೆಂದು ಆಪಣ ರೀತಿ ಕ್ರಮ ಪ್ರಕಾರ ಸಂಪ್ರದಾಯ ಬದ್ಧವಾದ ಸರಿ ಆಪಣ ಮದಿಮೆ ವ್ಯವಸ್ಥೆ ಮಲ್ಪುಗ ಹೋಯ್ ಅರಮನೆ ಬಲ ಸಂಗಡಿ ಬಲ ಶಾಂತಕುಮಾರೇ ಇದ್ದೆ ಅಣ್ಣ ಬುಡೆ ಪೋಯೆ ಆಯನ ಕಾಪರೆ ಬೋಡಾದ ಚೋಂಕಣ ಜೀತೆಯಾನು ಅಪ್ಪಂಡ ಒಂದು ಚೋಂಕಣೆ ಕೆಲಸ ಆದಪ್ಪು ಏನೇವು ಚೋಂಕಣ ಬರ್ರ ಬಂಡೆ ಗಮ್ಮತ್ತು ಅಂದಯ್ಯ ಯಾನಕ್ಕೆ ಏನಂತಿನ ಪ್ರಶ್ನೆಗೆ ಸತ್ಯ ಉತ್ತರ ಗುರುಳಿ ಸತ್ಯ ಅನ್ನಂಡ ಸತ್ಯನೇ ಬಂದು ಅಂದಯ್ಯ ಕರ್ಪೆಳ್ಳಿ ತಿನ್ನ ಶಾಂತಕುಮಾರ ಬುಡ್ಪಾಯಿನೇರಿಯಾ ಏರು ಬಿಡಿಯೇರು ಬುಡಿಯೇರು ಏರು ಬುಡಿ ಎರಡಕ್ಕೆ ಏನೊಂದಿಲ್ಲ ತಾಯಿ ಇನ್ನಡಕ್ಕೆ ಏನೊಂದಿಲ್ಲ ಸತ್ಯ ಬಣ್ಣ ಎಂಕ ತೆರಿಯ ಅಂದಪ್ಪ ಎಂಕದಾಯಕ ಪುರ ಮಲ್ಲಾಕನ ಯಾವಾರ ಅಂದಯ್ಯ ಚೌಂಕ್ರ ಸುಲ್ಲ ಪಾತ್ರದಿಲ್ಲನ ಸತ್ಯ ವಿಚಾರ ಬಣ್ಣನಲ್ಲಿ ಯಾನು ಎಂಕ ತೆರಿಯ ಅಂದಪ್ಪ ತೆರಿಯಂದ ನಿನ್ನ ಬಾಯಿಡು ಸತ್ಯ ಬರ್ಪಾಜಿನ ಯಾಳು ಮುಖದಾಯಕ ಬನ್ನಿಗೆ ನಿನ್ನ ದಾದ ಮಂತ್ರ ಗೊತ್ತುಂಡ ಮೂಜಿಗೋಡಿನ ಮಾರ್ಗದತ್ತಿ ಲೊತಂಪೋದಿ ನಾನು ತುಂಡು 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 ಮಂತ್ರದ ಮೂಜಿಗೋಡಿ ಅನು ಕೊಯಿಂಪೇರುಂಡು. ಅವು ಮೂಜಿ ಸಾದಿ ಸೇರ್ನವನು ಮೂಜಿ ತುಂಡು ಮಲ್ತು ಮೂಜಿ ಗುಂಡಿಡ್ದಾಯಕ ಉಂಟು ದಾಯ ಕೊಯ್ಪುನು ಗೊತ್ತುಂಡ ಒಂದೇ ಗುಂಡಿನ ಕೊಂಚಣಿಗೆ ಲಕ್ಕದ ಬರುವ ಅಂಚನೆ ಬಕ್ಕ ಅಂಚಂಡ ಸತ್ಯ ಯಾನ್ ಪನ್ಪೆ ಅಪರಾಧಿ ರಗುಲಿನ ಲಗಿರ್ತ ರಾಜ್ಯ ಪವನ್ಪು ವರದಿಗೆ ಮುಲ್ಪ ಕುಪಿತೊಡುಲಗಿರ ಮಿಕ್ಕಿ ಮೆಗಗ ಮರ್ತುಲ ಪೂಡಿ ವಿಪರೀತ ಮಂದಿರ ತಪ್ಪು ಮಲ್ತಿನಕಲೆಗೆ ಶಿಕ್ಷೆನಾ ಮಲ್ಪಂದನಕಲೆಗೆ ಶಿಕ್ಷೆನಾ? ತಪ್ಪು ಮಲ್ತಿನಕಲೆಗೆ ಶಿಕ್ಷೆ ಅವಳು ಅತೆ ಅಂದೆ ಶಾಂತಕುಮಾರಿ ಆ ಬಾಲ್ಯ ದಾಲ ತಪ್ಪು ಮಲ್ಪಂದಿನ ಹಿಡ್ದವ್ರ ಅರೇನು ಕರ್ಪಿಲ್ ಹಿಡ್ದು ಬಿಡ್ತೀನಿ ಯಾ ನಂದು ಅಂದಯ್ಯ ಶಾಂತಕುಮಾರಿ ತಪ್ಪು ಮಂದೆ ಬಂದು ಎಂತ ಬಂತ ದಾನೆ ಬಣ್ಣಂದೆ ಪೂರ ತಪ್ಪು ಮಲ್ತೀನಿ ಬೇಟೆ ಏರ್ಲತ್ತೆ ಈರ್ನ ಮೆಗ್ಗೆ ಬೀರನ್ನಿ ಎನ್ನ ಮೆಗ್ಗೆ ಬೀರನ್ನಿ ನಿನ್ನ ಪಾತ್ರ ನಂಬೋಣ ದಾನೆ ನಮ್ಮಂದೆ ಅಂದಯ್ಯ ಎರ್ನ ವಿಷಯ ಪಾತ್ರನುಲ್ಲ ಎನ್ನ ಮೆಗ್ಗೆನ ವಿಷಯ ಅಂದೆ ಆಯ ತಪ್ಪು ಮಂದೆನ ಆರ್ನ ಒಂಜಿದಾಯದು ಪಟ್ಟಿ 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 ಬಣ್ಣು ಚೋಂಕ್ರ ಎರ್ನ ಸುದ್ದಿ ಪಾತ್ರ ಜಾಗೃತೆ ಮಂತ ಮಾತಿಲ್ಲ ದಾನೆ ಪನಂದೆ ಅಪ್ಪೆ ದಾನೆ ಆನೆ ಕಾಡದ ಪೊಣ್ಣು ಆ ಮಲ್ಲಿಗೆ ನೀರ್ ನೀರ್ಗಿಂದು ಬರ್ಪುನಂಚಿನ ಪೊರ್ತುಡು ಆಲ್ನ ಪೊರ್ಲುಗು ಮರ್ಲುದು ಆಲ್ನ ಮೇಯ್ತ ಸುಖ ಪಡೇನಿ ಏರು ಏರು ಈರ್ನ ಮೆಗ್ಗೆ ಬೀರಣ್ಣೆ ತಾಯಿ ಕೇಂದಿಜಾರು ತಡೆ ಪೆರೆ ಬತ್ತನಂಚಿನ ಆಲ್ನ ಕಂಡನೆನ್ನ ತರೆಕ ಹಾಕದು ಕೆರ್ನಿ ಏರು ಈರ್ನ ಮೆಗ್ಗೆ ಬೀರಣ್ಣೆ ದಾಯ ಕೇಂದಿಜಾರು ಅಪ್ಪೆ ಕತ್ತೆಟ್ಟಾವಡು ದುಂಬುದ ಚರಿತ್ರೆಡಾವಡು ಈರು ಓಲ್ಲ ತೆರಿದರ ಮರ್ಮಲೆನ ಏರಾನ್ಲ ಒಂಜಿ ಸಮ್ಮಲೆ ಬಯಕುನ ಉಂಡ ಸಂಬಂಧಡು ತುಂಗ್ಯಕ್ಕೆ ದಾನೆ ಅವಡು ಮರ್ಮಲು ಮರ್ಮಲ್ ಒಂದ ಮಗಲಿಗೆ ಸಮಾತೆ ಖಂಡಿತವಾದ ಉಡುಪಿ ದೇವಸ್ಥಾನಕ್ಕೆ ಪೋದು ಬಣ್ಣಗ ಸನ್ಯಾಸಿನ ಏಸ ಮಲ್ತದು ಆರ್ನ ಕೈತ ಸುಖನು ನಾನಾ ನಮ್ನ ಅನುಭವಿತೀನಿ ಬೇಟೆ ಏರ್ಲತ್ತಿ ಈರ್ನ ಮೆಕ್ಕೆ ಬೀರನ್ನೆ ಪಾಪ ಆ ಪೊಣ್ಣಾಯಿನೆಟ್ಟು ನನ್ನ ಗುಟ್ಟು ರಟ್ಟಾಪುನ ಬೊರ್ಚಿ ಪಂದದು ಮಣಿ ಪಂದ ಇಲ್ಲದ ಉಲ್ಲಾಯ ಬತ್ತು ಕುಲೊಂಡೇರು ಅಪ್ಪೆ ಈರೆಗೆ ಏತು ಜೋಕುಲುಲ್ಲ ಮಂಜಲ್ದ ಕೊಂಬುದ ಲೆಕ್ಕ ಒರಿ ಮಗೆ ಈರ್ನ ಮಗೆ ಪರ್ಪನಂಚಿನ ಪೇರ್ಗ್ ಇಸ ಪಾಡ್ದು ಈರ್ನ ಮಗೆ ಆ ರೀತಿ ಈ ಕಾರ ಆಯ್ರ ಕಾರಣ ಈರ್ನ ಮೆಕ್ಕೆ ತೀರನ್ನೇ ಇಂದು ದಾಯ ಮಲ್ತೇರಿಂದ ನಿಜ ವಿಷಯ ಇತ್ತೆ ಪಲನಿಲ್ಲ ಇಂದು ದಾಯ ಗೊತ್ತುಂಡು ಈರೆ ನಮ್ಮ ಎಲ್ಲ ದಾನಿಗೆ ಮೂಲ ಅಧಿಕಾರಗು ಕುಲ್ಲು ಜೇರ ಆರ ಅಧಿಕಾರಗು ಕುಲ್ಜೇರ್ ನಂಡ ಈರ್ನ ಮೆಗ್ಗ್ಯಾಗ ದಾದ ತಿಕ್ಕುಂಡು ಆತೆತ್ತಿ ಊರ್ದ ಅರಸುಲು ಎಂಕ್ಲೆಗ್ ದೇವೇರ್ ಲೆಕ್ಕ ಅಂತಿನಾರು ಆರ್ನ ಅಜ್ಪನೆ ವರ್ಷದ ಪುಟ್ಟು ಬರ್ಬೋದು ಆಟ ನಂದಿ ಆಟ ಒಂದಿತ್ತಿಲೆ ಕಾಣೆ ಆರ್ನ ಅಲ್ಲೆಗ್ ಕಟ್ಟಿದಾಕದು ಈರ್ನ ಕಂಡನಿ ಎಂಕ್ಲ ಊರ್ದ ಅರಸುలని ಕೇರ್ನಿ ಬೇತೆ ಏರ್ಲತ್ತಿ ಈರ್ನ ಮೆಕ್ಕೆ ಬೀರನ್ನಿ ತಾಯಿ ಕೇಂದಿಜಾರಿ ಚೋಕ್ರ ಕುದುರಿನ ಪಾತ್ರೆ ಸತ್ಯನ ಅಂದು ಸತ್ಯನೇ ನಿನ್ನ ಸತ್ಯದ ಪಾತ್ರೆ ಅಣ್ಣ ಇಂದು ಈತನೇಟ ಕೇಂದ್ರ ಈರ್ ಕೇಂದಿಜಾರಿ ಅನ್ ಪಂತಿಜಿ ಇನ್ನು ಕೇಂಡಾರಿ ಇನ್ನು ಪಂಡೆ ಅಂದ ಕುದುರೆ ಇಂಚನೆ ಬಿಡಯ್ಯ ಕಿತ್ತಿನ ಲೆಪ್ಪೆ ಕಿತ್ತಿನ ಲೆತ್ತದ ಬೀರನ್ನು ವಿಚಾರಣೆ ಮನ್ಪೆ ಅದು ಬೊಚ್ಚಪ್ಪ ಅದಕ್ಕೆ ಜಿಂಜ ಬೊರ್ತು ಬೊಚ್ಚಿ ನಾನು ಬತ್ತಿ ಸಾತಗ ಇಂದು ಇತ್ತ ತೆಲಿ ಪೋದಿತ್ತ ಗಂಜ ಆತು ನನ್ನ ನನ್ನ ದಯಗ ಪಕ್ಕಾಡೆ ಪರಂಗನಿಗೆ ಕೈ ಪಾಡ್ನಿ ಅಪ್ಪೆ ಅರೇನು ಲೆಪ್ಪುನ ಬೊರ್ಚಿ ಈ ಸತ್ಯ ವಿಷಯ ಯಾನ್ ಪಣ್ಣು ನಂಡ ಯಾನ ಬಿಡ್ಪೇರ ಯಾನಲ್ಲ ಗಾಡಿ ದೆಪ್ಪಾಯರ ಆಂಡ ಒಂಜಿ ಸಾಕ್ಷಿ ಬೋರ್ಡ್ ಉಂದತೆ ಅಂದು ಸಾಕ್ಷಿ ಈರೆ ಲೆತ್ತದ ಕೇಳಲೆ ಅಂದಾತ ಯಾನೆ ಲೆತ್ತು ಕೇಳೋಡ ಅಂದು ಆಂಡ ಒಂಜಿ ಸಂಗತಿ ಯಾನ್ ಮಾತ್ರ ಮೂಲು ಉಂಟು ಜಪ್ಪೆ ಈರ್ ಲೆತ್ತಿಗೆ ಈರ್ನಲ್ಲ ವಾಯ್ದ ಮುಗ್ಗಿ ಒಂದು ಬತ್ತು ದಾದ ಪಾತಿರುವೆ ಚೌಂಕ ಬಕ ಇತ್ತ ಪೂರ ಇಡೀ ಊರಿಗೂ ಊರೇ ಆರು ಪಂಡಲೆಕ್ಕ ಜನಕುಲು ಕೇನೊಂದುಲ್ಲೇರು ಇಲ್ಲು ಒರಿಯಾಗ ಗುಡ್ಡೆ ಒರಿಯಾಗ ಗುವೆಲು ಒರಿಯಾಗ ಬಲ್ಲು ಒರಿಯಾಗ ನನ್ನ ಒರಿಯನ ಬೊಡೆದಿನ ಒರಿಯಾಗ ಕೊರಿಯರ ಮಾತ್ರ ಬಾಕಿ ನನ್ನ ವಾ ಕೊರ್ತುಡು ಎಂಚ ಮಲ್ಪೇರಂದು ಪನ್ಯರ ಸಾಧ್ಯಜಿ ಆಂಡ ಯಾನ್ ಮಾತ್ರ ಮೂಲು ಉಂಟು ಜಪ್ಪೆ ಪಾಪ ಮುಲ್ತುರ್ದು ತಪ್ಪದು ಪೋಯ್ ನಂಚಿನ ಆ ಜೋಕುಲು ಗೋಲು ಏತು ಬಂಗಡು ದಿನ ಕರ್ತೊಂದುಲ್ಲೆರ ಅಣ್ಣ ಆ ಜೋಕುಲು ಎನ್ನ ಕಣ್ಣುಗು ತುಯ್ಯರ ತಿಕ್ಕಂಡ ಅಕಲ್ಲ ಕಾರ ಮುದ್ದೆಲ್ಲಿ ಇತ್ತೊಂದು ಚಾಕಿರಿ ಯಾನಕ್ಕೆ ನಂಚಿನ ಪ್ರಶ್ನೆಗೆ ಸರಿಯಾದ ಉತ್ತರ ಕೊರಡಿ ಮರ್ಯಾದಿಡಿಕೆ ನೋಡಿ ಮರ್ಯಾದೆ ಪನೋಡು ಸತ್ಯ ಪಂಡರ ರಾಣಿ ಮಳೆತ ಪೊಣ್ಣು ಮಲ್ಲಿಗೆ ನೀರಿಗೆ ಬರ್ಪಿನಂಚಿನ ಪೊಟ್ಟುಗು ಅಲ್ಲ ಮಿತ್ತು ಕೈಪಾರ್ದು ಅಲ್ಲ ಮಾರಳ ಏರಿಯಾ ಅಲೆಡ ಮೋಕೆ ಪುಟ್ಟಿನ ಅಯ್ಯ ಅವೇನು ತಡಪರ ಬತ್ತಿನ ಆ ಮಲ್ಲಿಗೆ ಅಮ್ಮನು ಕುತ್ತೂರು ಏರಿಯಾ ಅಲ್ಲ ಮೇಲಿಗೆ ಕೈಬಾಡ್ನೆ ಅಯ್ಯ ಒಂದು ಅಂದಯ್ಯ ನಾಟಕ ಮಂತ್ವಯ ಆಟ ಗೊಬ್ಬಯ ಆಟ ಗೊಬ್ಬಯ ಮಾತ್ರ ಅತ್ತಿ ಆಟದ ಪೊಟ್ಟುಗು ಎನ್ನ ಕಣ್ಣನ ಕುತ್ತುದು ಗೆರಿಯ ಅಂತ ಅವು ಪೆರ್ನರ್ ಏರಿಯಾ ನಿನ್ನ ಕಂಡನಡ ಪಗೆಯಿತನಯ್ಯ ಕೈಟು ಬಿಸಕ್ಕಿತನಯ್ಯ ಗುಡು ಮರ್ಮಲ ಪಣ್ಣಗ ಮಗಳಿಗೆ ಸಮಾನಾಗಿ ಎನ್ನ ಮಗಲು ಪಂಡದು ಅದನ್ನು ಮೋಕಿಳಿತು ಓದಿತ್ತಯಾನ್ ಆ ತುಂಗೆ ಉಡುಪಿ ದೇವಸ್ಥಾನಕ್ಕೆ ಪೋದ ಬರ್ಪಿನ ಪೊಟ್ಟುಗು ಆ ಎಲ್ಲ ಅಲ್ಲ ಕೈಟು ಪತ್ತಿನಾಯ ಏರಿಯಾ ಅಲ್ಲ ಪೊರ್ಲುಗು ಮರ್ಲಾಯನಯ್ಯ ಅಂದ ಎನ್ನ ಬಾಲೆ ಪುರಿ ಆ ಮಾಣಿಕ್ಯ ಕುಮಾರೆ ಆಯನು ಆಯ ಆಯ ಬರ್ಪಿನಂಚಿನ ಪೇರಿಗೆ ವಿಷಪಾಡ್ನೇ ಏರಿಯಾ ಅಣ್ಣ ತಾಮರನಿ ಶಾಂತಕುಮಾರ್ ಎಂದು ಶಾಂತಕುಮಾರನ ಶಾಂತಕುಮಾರನ ಈ ಅತ್ತಯ ಈತ ಪೂರ ಮಂತದು ಎಂಕ ಗೊತ್ತಾ ಪೂಜೆ ಪಣ್ಣ ಲೆಕ್ಕ ಪಾಡಿಯಣ ಮರ್ಯಾದೆ ಪಣದುಲ್ಲ ಮರ್ಯಾದೆ ಬಂದಿಲ್ಲ ನಡಪ್ಪ ಪಾತ್ರ ಬಂತೇನೆ ಪನ್ಪುನಾನ ನಾರಾಯಣ ಕುದುಪುನತ್ತು ಕೇನಾನ ಕೆಬ್ಬಿ ಕತ್ತೆರಡು ಬಂದது ಎಂಕ ಅವನ ನಕಲು ಏರ ಬತ್ತದು ನಿಕ್ಕ ಚಾಡಿ ಬಂಡಿ ಬೆಟ್ಟಿಗೆ ನಿನ್ನ ಪಟ್ಟಿ ಬತ್ತೊಂದು ಬೈದತ್ತ ನಿನ್ನ ಪಟ್ಟಿಗೆ ಸೂಗುವರೆ ನಿನ್ನ ಓಡ ನಿನ್ನ ಪಟ್ಟಿಗೆ ಉತ್ತರ ಒಂದೊಂದು ಕೊರ್ಪೆ ಮಲೆ ತಗೊಂಡು ಮಲ್ಲಿಗೆ ಅಲ್ಲ ಪೊಲ್ಲುಗು ಮರಲಾದು ಅಲ್ಲ ಮೇಲ್ಗೆ ಕೈ ಬಾದು ದಾನೆ ಮಲ್ಪುವ ತಡೆಪೆರೆ ಬತ್ತು ನನ್ನ ಕಂಡರಿನ ಮಂಡೆಗೆ ಬೆತ್ತಡು ನೋತದು ಕೇರ್ತನಿ ಕಂಡರಿನ ಮಂಡೆಗೆ ಬೆತ್ತಡು ನೋತದು ಕೇರ್ತನಿ ದಾನೆ ಮಲ್ಪುವ ನಿನ್ನ ಮಗಲು ತುಂಗೆ ನಿನ್ನ ಬಂಜಿಡು ಪುಟ್ಟಿನ ಲತ್ತ ದೇವಸ್ಥಾನಕ್ಕೆ ಹೋದ ಬಂದಾಗ ಸನ್ಯಾಸಿನ ಏಸಮ ಇತ್ತದು ಅನ್ನ ಕೈನ ಪುರ್ಜಿದನಿ ದಾನೆ ಮಲ್ಪುವ ಆಟ ನಡ್ತು ನಿಪ್ಪುನಗ ಕಂಡ ನಿಪಡಿದ ಕುಲ ನಿಪ್ಪುನಗ ನಿನ್ನ ಕಂಡ ನಿನ್ನ ಅಲ್ಲೆಗೆ ಬಿಸಕ್ಕೆ ದಕ್ಕ ನಿನ್ನ ಮಗ ಮಾಣಿಕ್ಯ ಕುಮಾರಿ ಪರ್ಪನ ಪೇರಿಗೆ ವಿಷ ಪಾಡ್ದು ನಾನು ರೂಪ ಕೆಡಿಸಾನೆ ಈ ಮಣ್ಣಿನ ಈ ಕೆಲಸಕ್ಕೆ ಬೋಡಾದು ನಾನು ತುಂಡು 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 ಮಾತ್ರ ಕೊಯ್ದುವೆ ಅಂಚನ ದಾಯ ಮನ್ಪುಗೆ ಎನ್ನಪ್ಪಿನ ಬಂಜಿನ ಜಚ್ಚಿನಾಯ ಬಂಪಿನ ಮೋಕೆ ಏನಪ್ಪು ತುಂಬಾ ಒಂದುಂಟು ಐಕ್ಕೆ ಬೋಡಾದ ಬುಡೊಂದುಲ್ಲ ನಾಳೆ ಜನ ಕೈ ಕಡಿದು ತಕ್ಷಣ ಕಡಿದು ಪಾಡುವೆ ಅಪ್ಪಗ ಏನು ಕೇಳಿದ್ರು ಪೇನೆ Thank you. ನಾಲು ಜನ ನನ್ನ ಕಟ್ಟೆರೆ ಬರ್ಪೇರ ನಾಲು ಜನ ದಾಯೆ ಈ ಬೀರನ್ನ ಬಳ್ಳಾರನ ಮೇಲಕ್ಕೆ ಕೈಪಾಡಿನ ತಿಗಲದ ತಂಕದೆ ಒರಿ ಒರಿ ತುಂಡ ಬರುವೇರ ಬರೋರ ದಾನ ಜೀವದುಣ್ಣ ಆತಂಡ ಎರೆಗೆ ಆನಿ ನಿನ್ನ ಬೇಲೆ ಆವಡುಂಡ ಮೊನ್ನೆ ಪಾಠ ಬಂದು ನಿನ್ನ ಕಣ್ಣನ್ನು ನೆತ್ತೆರಿಚಿ ಮಾಡಿದ ಯಾರಿಗೆ ಗೊತ್ತಿರುತ್ತೆ ಇತ್ತ ಗೊತ್ತಾಗಿರೋದು ನಿನ್ನ ಕಣ್ಣು ನೆತ್ತೆರಿಚಿ ಮಾಡಿದ ಮಲ್ಪುಂಡ ಬಂದು ನಿಕ್ಕ ಆಪುಜಿಂದ ಕಜವತ ಸ್ವಾರ್ಥದ ಪಿಸಾಸಿ ನಿನ್ನ ಕುಬೆ ತಾಳ್ದುಂಡು ಕಣ್ಣನಿ ಪೋತಿ ಮುಂಕುತ್ತಿ ತಿರ್ತು ಮಂಡೆಗೆ ಮುಸ್ಕು ಆಹಾ ಇತ್ತೆ ಮೆಗ್ಗೆ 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 ದಿನಕ್ಕೂ ನೂದು ಸರ್ತಿ ಮೆಗ್ಗೆಂದು ಬನ್ಪತ್ತ ಒಂಜಿ ತುಂಡು ಅಧಿಕಾರ ಹೊರಿಯಾಣ ಅಧಿಕಾರ ಎರೆಗೆ ನಾನೇನಾಟನ ಪಾತ್ರೆಜ್ಜಿ ಎರೆಗಿಯ ನಿಕ್ಕಿ ಎರೆಗೆ ಬರ್ತೀನಿ ಈ ನಡಪಿಯ ಎಣ್ಣ ಇಲ್ಲಿ ಓ ಓ ಕರ್ಬದ ತುಂಡ ಬಿಚ ಗೊತ್ತ ಗೊತ್ತದ ಮೂಲ ಕಾರ್ಬಾರ ಮಾಡ್ತದೆ ನಿನ್ನ ಅಮ್ಮಡಿಗೆ ಬೋರ್ಡ್ ನನ್ನ ಅಲ್ಲ ಕೆಕ್ಕಿಂಡು ವರಿ ಕೆಕ್ಕಿಂಡು ವರಿದನು ಕೂಡ ಎಂಚ ಬತ್ತದನ್ನ ಅಂಚನೆ ಬೋಡು ಆತ ಮಲ್ಪಂದ್ರೆ ಬಿಡ್ತಿದ್ದೆ ಹೆಚ್ಚಿನ ಪೂರ ನಿನ್ನ ಪೆಟ್ಟಾಡದಿತ್ತೆ ಕೆಬಿಟ್ಟು ನೆಲ್ ನಿಂಚಿನ ತೆಕ್ಕರ್ದ ಮುಡಿಯ ಬನ್ನಿ ನನ್ನ ಕೈ ಮುಗಿದ ಕೇಳೊಂದಿಲ್ಲ ಯಾನು ಚೂರು ಉಳಾಯ್ಬೋದು ಬರಲಿಯಾ ನಿನ್ನನ್ನು ಉಳಾಯಿ ಗುಂಡ ಅಂಚಿನ ಬಿದಾಯಿ ಬರುವ ಒಂದು ವಿಶ್ವಾಸ ಇದ್ದೆ ನಿನ್ನ ಮಗೆ ಸಿದ್ಧ ನಮ್ಮ ಸಾಧನೆ ಬೀಟಾಗಿ ವೀರಣ್ಣನ ಬಲ್ಲಾಳ್ರಿಗೆ ಜಯವಾಗಲಿ, ವೀರಣ್ಣ ಬಲ್ಲಾಳ್ರಿಗೆ ಜಯವಾಗಲಿ, ವೀರಣ್ಣ ಬಲ್ಲಾಳ್ರಿಗೆ ಜಯವಾಗಲಿ. ಸಾದಿ ಸಾದಿ ಬೀದಿ ಬೀದಿ ಕೇರಿ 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 ಒಲ್ಲ ದೋಲ್ ಬಿಟ್ಟುದು ಪ್ರಚಾರ. ಮುಲ್ತ ಅಧಿಕಾರ ಹಿರಿಯ ಸಿಕ್ಕಿನತ್ತ ಬಗ್ಗೆ ಎಂಚಿನ ಈತಿ ಇನಿಕೋಡೆ ನಾನು ನೀರ್ನ ಬಿರಾవుಡು ನೇಲೇರ ಶುರು ಮಾಡ್ತೀನಿ. ಎಂಕ್ ಒಂಜಿ ತುಂಡು ಒಂಜಿ ಒಂದೊಂದು ತಾಮಸನ ಮಲ್ಪೊಡ್ಚಿ ಒಂಜಿ ನಡುಮೂಜಿ ದಿನ ತಲೆ ಇನ್ನಕ್ಕೆ ತರೆಡ್ದು ಕಾರ ಮುಟ್ಟು ಒಂಜಿ ಬೊಲ್ತುಗುಂಟು ಬೊಲ್ತುಗುಂಟು ಅವ್ವ ಅಂದು ಎಂಕ್ ಒಂಜಿ ಚೂರುಕುಲು ಒಂಚೂರು ಎಲ್ಲಿ ಅಧಿಕಾರ ಅಲ್ಲ ಒಂಜಿ ರಡ್ಡು ದಿನ ಕುರ್ಚಿಡುಗುಂಡು. ಶಬಾಸ್ ಅಧಿಕಾರ ಕೊರ್ನಾಗ ಊರಿಗೆಂಚ ಜನಕುಲೆಗೆಂಚ ಅಂದು ತೂಪುನೆತ್ತು ತನಕೆಂಚ ಅಂದು ಎನ್ನ ಮಟ್ಟಿಗೆ ನೂದಕ್ಕೆ ನೂತೊಂಜಿ ಲಾವಲಿ ಐನಡಿದಾರ ನನದುಂಬದ ಉದ್ಯಾರದ ಮಂತ್ರಿ ಭಟ್ಟ ನಿಕ್ಕೆ ಉದ್ಯಾವರದ ಅಧಿಕಾರಿ ಮಹಾಮಂತ್ರಿ ಮಹಾಮಂತ್ರಿ ಸಿದ್ದಪ್ಪ ಪೆರ್ಗುಡಾಲ್ಗೆ ಉದ್ಯಾವರದ ಮಹಾಮಂತ್ರಿ ಸಿದ್ದಪ್ಪ ಪೆರ್ಗುಡಾಲ್ಗೆ ಓಲೋ ರಡ್ಡು ಜನ ಇಂಕ ಉಪ್ಪಡ ಈ ರಡ್ಡೇನು ಮಾತ ಪತ್ತೆ ತೊಟ್ಟು ದೇತೊಂಡೇರ ಉದ್ಯಾವರದ ಮಹಾಮಂತ್ರಿ ಸಿದ್ದಪ್ಪ ಬೆರ್ಗುಡಾಲ್ಗೆ ಒಂಜಿ ಬಾಳೆ ಒಂಜಿ ಬಾಳೆ ಸರಿ ಬಂದು ಸಿದ್ದು ಏತು ಜನ ಈತು ಜನ ಏತು ಜನ ಧಿಕ್ಕಾರ ಬಡಿ ಒಂಜಿ ರಡ್ಡು ಜನ ನಾಲ್ಕು ಒಂತೆ ಯಾಕೆ ಕೊಡು ಮತ ಅರಿಟು ಕಲ್ಲುಪ್ಪು ನಾವು ಮಾಮೂಲಿ ಒತ್ತು ಯವನ ಮೆಚ್ಚಿನ ಪಣ್ಣು ತುಂಗೆ ಅಲ್ಲಿ ನನ್ನ ಪಗೆಮೋನೆ ಶಾಂತಕುಮಾರಿ ಒಡೆಗಾಲಿ ತುಂಬೋತಿ ಅಲ್ಲಿ ಓಲೆ ಇಪ್ಪಡು ಎಂಚನೆ ಇಪ್ಪಡು ಜುಟ್ಟುకు ಕೈ ಬಾರದು ದಾರ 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 ಈರ್ ನನ ಓಡೆ ಹೋಗು ಈರ ಅಂದಾಜು ಮಲ್ಕೊಂಡಾಗ ಅವಳು ಆಪುನ ಪೂರ ಆದ ಆತನು ದಾನೆ ತಂಡಿಯಾ ಆಯ್ ಒನ್ನೇ ಬಲ್ಲಾಲೆ ಅಲ್ಲಿ ಮದ್ಮೆ ಆತಿನತೆ ಮದುಮೆ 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 ಅಂದು ಸಿದ್ದು ಬುದ್ಧಿ ಆವಡಿಯ ಆಂಡ ಮದುಮೆ ಆಗ ಬುಕ ಬುಡದಿ ಅಂಕ ಅವಿ ಬುಡದಿ ಆಗ ಬುಕ ಸುಖಕ್ಕೆ ಅಂಕ ಹಿರೇ ಇನ್ಯಾಂಡಲ ಮಂತ್ರಿ ದಿಕ್ಕುನೆ ತುಂಬಿ ಓ ಇಂದು ಎನ್ನ ಬುಡಿಯೋದಿ ಜೋಗುಳು ಪೂರನೆ ತೋಳಾಯ್ತು ಸಿಗೋ ಅವನಿಕ್ಕತ್ತು ದೆಪೋ ದೆಪೋ ಅವನಿಕ್ಕತ್ತು ಆಂಡಲ ಪತೋಡು ಓಯರ್ ಮಾಡುದು ಆವು ಸರಿ ಅಕ್ಕಮ್ಮ they ಮೂಲು ಅರಮನೆಟ್ಟು ಬೇಲೆಗೆ ಪುನಾಲಿಯಾನು ಅಕ್ಕಮ್ಮ ಅಂದ ಎನ್ನ ಪುದರ್ ಆಂಡ ಮಾತಿರ್ಲ ಲೆಪ್ಪು ನಿಂಚೆ ಗೊತ್ತುಂಡೆ ಅಕ್ಕು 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 ಅಂದ ಲೆಪ್ಪುನಿ ಅಂದಿ ಅಂದಿ ಏತು ಬರ್ತು ಗೊತ್ತಲ್ಲ ಅಕ್ಕು ಗುಂಡೊಂಜೆ ಬೇಲೆ ಅಂದಿ ಈ ತೆರಿನಕ್ಲೊಂಜಿ ಪಾತ್ರೆನ ಬಂದ್ಪೇರು ಅರಸುಲ್ನ ಎದುರುಗುಂತರ ಬಲ್ಲಿಗೆ ಕತ್ತೆದ ಪಿರೌಡುಂತರ ಬಲ್ಲಿಗೆ ದಾಯಿಗೆ ಅರಸುಲ್ನ ಎದುರುಗಿತ್ತುಂಡ ಅವು ಬೇಲೆ ಮಲ್ಪು ಒಂದು ಬೇಲೆ ಮಲ್ಪು ಅವು ಬೇಲೆ ಮಲ್ಪು ಒಂದು ಏತು ಬರ್ತುಗಳ ಬೇಲೆನೇ ಬನ್ಪುನು ಕತ್ತೆದ ಪಿರ ಉಂತುಂಡ ಅವು ಏತು ಬರ್ತುಗಳು ತೊರ್ತೊಂದೇ ಇಪ್ಪುನು ಅಂಚಾದ ಇತ್ತೆ ಒಂಜಿ ಕಣ್ಣು ತಪ್ಪಾದು ಯಾನು ಬೈದನಾಲು ದಯ ಗೊತ್ತುಂಡೆ ಅವಳು ತುಂಗಕ್ಕೆಲಾರ್ನ ಕಂಡನೆಲ್ಲ ಏತು ಪೊರ್ತುಗಳ ಕುಸಾಲ ಕಣ್ಣ ಆ ಕುಸಾಲನ ತೂನಾಗ ಇಂಕ್ ನಂಜಿ ಆಗ್ತದೆ ಇವರವರ ಇಂಕ್ ಮದ್ವೆ ಆಗ್ತಜೆ ಅಂಚಾದ ಇತ್ತೆ ಒಂತ ಕಣ್ಣು ತಂಪು ಮಲ್ಪೋಡು ಒಂದು ಗಾಳಿ ತೊಂದ್ರ ಅಂದು ಬೈದನಾಲು ದಡ ಮಲ್ಪುನ ತಾಲೆ ಸರಿ ಆಗ್ತದೆ ಇತ್ತ ಗೋಪಿತ್ತು ಕಾಯ ಎನ್ನ ಪರಿಚಯ ಆಯ್ತು ಗೊತ್ತಾಯ್ತು ಯಾನು ದೂರದಾಲ್ ಅತ್ತು ಸ್ವಲ್ಪದಾಲ್ ಮೂಲೆ ಕೈತಾಲ್ದಾಲೆ ಕೈತಾಲ ಅರಮನೆಟು ಅರಮನೆಟು ಹಾ ಈ ಅರಮನೆಟು ಪುನಃ ಅಂದು ಬುಕ ಇಂಜಿನ ಅವನು ಅವನು ಅರಸುಲ್ನ ಬುಡೇದ್ಯಾ ಚೆಕ್ಕಿ ಏನನ್ನು ತೂಣಗಿರಿಗೆ ಮದ್ಮೆ ಆತಿಲಕ ತೋಚುಡ ಮಗಲ ಮಗಲ ಏರು ಬನ್ನಿ ಮಗಲು ತಂಗಾಡಿಯ ಅಂಚತ್ತಿ ಮುಖ ಅವಳು ಯಾನು ಚಾಕಿರಿದಾಲು ಚಾಕಿರಿದಾಲು ನೈನ್ ಆತ ಮಿತ್ತುಕೊಂಡೋಡುಂದಲ್ಲ ಜೌಬು ಕಾಡಿಪುಣೆಗಳು ಆಂಡಲ ಒಂಜಿ ಅರಸು ಮನೆ ಪನ್ಪುನ ಅಲ್ಪದ ಬೇಲೆದಾಲು ರಡ್ಡಲ ಒಂಜೆ ಅಂದೆ ಬುಕದ ಮತ್ತೊಂದು ಒಂದು ಉದಾರ ಉದಾರ ಅಂದೆ ಎನ್ನ ಅಕ್ಕು ಅಂದ ಒಂಜಿ ಒಬ್ಬಿನಿ ಏನಿಂಚಿ ತಿರ್ಗೊಂದು ಹೋಯಿ ತಿರ್ಗೊಂದು ಹೋಗಿನ ಗಾಲಿಗೆ ತೊನ್ಗ ಮದ್ವೆ ಆದನ ಇಜ್ಜದ ಇಜ್ಜಿ ಬಂದ್ಪೆ ಒಂಜಿಲ ಒಂಜಿಲ ಆತಿಜ್ಜಿ ತೋರ್ತು ಎಂಕಿಲ ಆತುಜಿ ಆತುಜ ಯಾಲ ನಾಡೊಂದು ಬಿದ್ದಾಡ್ದು ಎಂಜಿನೇನ್ ಹೊಲಾಂಡಲ ದಾದಾಂಡಲ ಉಂಡ ತುಕಾನು ಎಂಚಿನಿ ಮದಿಮೆಗಿಯ ಮದಿಮೆಗ ಅಣ್ಣ ಮಗ ಈ ಬಿರ್ಕುದನ ನಾನು ಯಾರನ್ನು ಗೊತ್ತಾನ ಇಜ್ಜಿ ನಾನು ಬಾರಿ ಮಲ್ಲ ಜನತ್ತ ಬಾರಿ ಮಲ್ಲ ಜನ ಉದ್ಯಾರ ಬಂದ್ಪುಣೆಗೆ ಅಂತಾನೆ ಅಂದಕೇಂದಿ ಊರು ಅಂದಕೇಂದಿ ಹಾ ಅಲ್ಪದ ಅಲ್ಪದಾರ ಅಲ್ಪದಾರ ಬಂದ ಅಲ್ತ ಒಕ್ಕೇಲ್ದ ಅಂಚ ಆತ ನಿನ್ನ ಲೆಕ್ಕ ಎಲ್ಲಿಯ ಬೆಲ್ಲದ ಅತ್ತಾನ ಅಂದ ಮಲ್ಲ ಬೇಲೆನಾ ಅಲ್ಪದ ಮಹಾಮಂದಿರಿ ಮಂದಿರಿ ಮಂದಿರಿ ಬೂದತ್ತ ಮಹಾಮಂತ್ರಿ ಸಿದ್ದಪ್ಪ ಮಂತ್ರಿಯಾ ಓ ಪುದರ್ ಇಂಜಿನಿಯರ್ ಸಿದ್ದಪ್ಪ ಪೆರ್ಗುಡಾಲ್ ಪೆರ್ಗುಡ ಪೆರ್ಗುಡ ಎಲ್ಲಿ ಸಿದ್ದಪ್ಪ ಪೆರ್ಗುಡಾಲ್ ಅವ ಆತ ದುನ್ನೊಂಡಿಯ ಪೆರ್ಗುಡಾಲ ಅವ ಎಂಚಿನ ಅವ ಅಧಿಕಾರ ಅಧಿಕಾರ ಒಂಚೂರು ಪುನ ನಾನು ಚೂರ ನಾನು ಎಂಕೆ ಕೊರ್ಪುನೆಟ್ ಉಳ್ಳೇರು ಮಾತಾ ಸೇರ್ದೇರಲ್ಪ ಎಂಕೆ ಕೊರಿಯ ತೂನ ಗೊತ್ತಾಪುಂಡು ಮಾತಿರ್ಲ ಸೇರ್ದೀರ ಅಂಚ ಅಂಚ ಊರದ ಬಗ್ಗೆ ದಾಲ ಎನ್ನ ಬಗ್ಗೆ ಎಂಚಿನ ಮಾತ ಪನ್ಪೇರಂದು ತಿರ್ಗೊಂದು ಬರ್ತೀನಿ ಅಂದ ಮದಿ ಮೇಲೆ ಆವಡತ್ತ ಮದಿಮೆ ಒಳ್ಳು ತಿಕ್ಕೊಂಡೊಂದು ಮದಿಮೆ ಆಪುನ ಅಂತ ತೀರ್ಮಾನ ಬೈದ ಅಂದೆ ಅಂಜನಿಕ ಮಿನಿ ಮನಸ್ಸು ಮಿನಿ ಮುಂಡ ಮದ್ಮೆ ಆರ ನಾನು ಯಾನ್ನ ಅವೇ ಒಂಜಿ ಆಲೋಚನೆ ತಿರ್ಗೊಂದುಲ್ಲ ಯಾನು ಒಂದು ತಿರ್ಗ ತಿರ್ಗದವಲ್ಲ ಮಗುರುವ ಮದ್ಮೆದ ವಿಷಯದ ಮದ್ಮೆ ಅವರ ಮನಸ್ಸುಂಡು ಇಂಕುಲ ಅಂದ ಏನನ್ನ ಮದ್ಮೆ ಅನ್ನದಲ್ಲ ಕಡಿಮೆ ಇಜ್ಜಿ ಕಡಿಮೆ ಬೊಕ್ಕ ಈ ಒಂದು ವೇಳೆ ನನ್ನ ಮದ್ಮೆ ಅಂದಂಡ ಯಾನೆಲ್ಲ ಊರ್ದ ಅರಸು ಈ ಮುರಾಣಿ ಮುರಾಣಿ ಅತ್ತಿಯ ಮಹಾರಾಣಿ ಮಹಾರಾಣಿ ಬೊಕ್ಕ ಎಂಕಲ ಒಂಜಿ ಮಹಾರಾಣಿ ಅವಡು ಬಂದ ಆಸೆ ಉಂಡು ಬೊಕ್ಕ ಎಂಚಿನ ಅರಮನೆಟುಗಳೊಂದು ಚಾಕರಿ ಬೇಲೆ ಕಜಾವಡ್ತೊಂದು ಒಂದು ಚೂರಾಣ್ಲೊಂದು ಗಟ್ಟಿದ ಒಂದೆಟು ಕುಲ್ಲೋಡು ಏನು ತೂನ ಗೊತ್ತಾಪುಂಡು ಏತ್ ಗಟ್ಟಿ ಆತಾರು ಏನಂಚೆನೆ ಎಲ್ಲೆಲ್ಲ ಚಿಕ್ಕುನಂದ ಜುಂಡೆ ನೀರಿಡಬಾರ್ದು ಕಡ್ಲೆದ ಲೆಕ್ಕ ಆತಾರ ಮಾರ್ರೆ ಬೋಡು ಅಂದ ಶರೀರ ಅನ್ನಲ್ಲ ಬೋಡು ಬೇತೆ ನಂಕದಾಲ ಮಲ್ಪರ ತಿರ್ಜಿಂದ ಅವೇ ನಾನಲ್ಲ ಬೋಡು ಅಧಿಕಾರಗಳು ನಿಕ್ಕಿತ್ತ ಮನಸ್ಸುಂಡ ಇಂಕ್ ಮನಸ್ಸುಂಡು ಮನಸ್ಸುಂಡ ಅವನ್ನ ನಿಗಂಟತ ನಿಗಂಟ ಮದ್ಮೆ ಆಪು ನಿಗಂಟತ ಮದ್ಮೆ ಆಪೆ ಅಂದ್ ಬನ್ನಿ ಹಿಡ್ದುಕ ನನ್ನ ತಪ್ಪ ಇರೋದಲ್ಲ ಅಂದತೆ ನಿಕ್ಕ ಮನಸ್ಸುಂಡ ಈ ಜಾತಿ ಮನಸ್ಸುಂಡು ಉಂಡತ ನಿಗಂಟತ ನಿಗಂಟ ಆತಾನು ಓ ದೇವರೇ ಮದ್ಮೆಗೆ ದುಂಬು ಎಣ್ಣೆಟ್ ಮತ್ತೆ ಇಂಚಿದಲ್ಲಿ ಕ್ರಮಕ್ಕಳು ಮಾತ್ರ ಸುರುಕೆ ಮುಂಗಡ ಕೊರ್ದು ಹೋಗುಂಡು ಬುಕ್ಕ ಅಂಚಿಂಚಿ ಬಾರಿದ್ದ ಓಂಡಲ ಬುಕ್ಕ ಉಂಗಿಲಲ್ಲ ಅನುಮಾನನೆ they ಇರು ಮದ್ಮೆಗೆ ದುಂಬೆ ಈ ನಮಗೆ ಕೊರ್ಪುನಾರು ಬುಕ್ಕ ನನ್ನ ಮದ್ಮೆ ಆಯ್ಡು ಬೊಕ್ಕ ಎಂಚಿನಮ ಅಂತ ಉಂಡು ಎಂಕಲಟ ಗೊತ್ತು ನನಗೆ ಬರ್ತೀಯ ಬುಕ್ಕ ನಿಂತು ಸುರು ಕೊರ್ನಿಯಾನೆ ಅಂದ ಧೈರ್ಯಗು ವಿಶ್ವಾಸ ನಿಗಂಟತೆ ನಿಗಂಟೆ ಮದ್ಮೆ ಆಪು ನಿಗಂಟ ಮದ್ಮೆ ಆಪು ನಿಗಂಟೆ ಅಂಡ ಈಗಿನ ಪಾತಿರದ ಮಿತಿ ಇಂಕ ನಂಬಿಕೆ ಇತ್ತು ನಾನು ನಂಬಿಕೆ ಇಜ್ಜಿ ಉಂಗಿಲ ಇಜ್ಜೆ ಅವಳು ಉಂಗಿಲ ಉಂಡೆ ಅಂಡ ಭಾಷೆ ದುಸ್ಯಾಸನೆ ಆನಿ ಶಾಂತಲೇಖ ಕೊಡ್ತಿದ್ದೆ ನಾನು ಕರ್ಮ ಇಲ್ಲ ದುಸ್ಯಾಸನೆ ಆನಿ ಶಾಂತಲೇಖ ಉಂಗಿಲ ಕೊಡ್ತೀನಿ ಅತ್ತಿ ಬುಕ್ಕ ನಿಕ್ಕ ಆಪನ ಇದ್ದ ಆವಲಿ ಅಂಡ ಭಾಷೆ ಕೊರೊಡ್ಚ ನಿಕ್ಕ ಭಾಷೆ ಇಜ್ಜ ಇಂಕ ಭಾಷೆ ಉಂಡು ಪತಕಾಯಿ ನಿಗಂಟ್ರೆ ಮದುವೆ ಈ ಉಂಗಿಲ ಕೊಡ್ತೈತ ಅವು ನಿಗಂಟಿಗೆ ನಿಗಂಟು ಅಂದ ಅಪ್ಪಂಡಾವು ಏನು ಬರ್ಪ ಅಪ್ಪಂಡ ಉಂಟು ಅಮಸಾರ ಮಾಡ್ಕೊಡ್ತೀನಿ ಮದುವೆ ತುಂಬ ಒಂದು ಎಲ್ಲಿ ಕಿರಿಯ ಉಂಟು ಕಿರಿಯನ ಅವು ಸಾವು ಈ ಮದುವೆ ದುಂಬು ಸಾವುದ ಸುದ್ದಿದೆ ಪೋಚಿ ಅತ್ತ ಪಕ್ಕ ಕಿರಿಯ ಬಂಡ ಸಾವುಗೆ ಅಷ್ಟ ಅವು ಉತ್ತರ ಸೇರೋಡು ಐಕು ದುಂಬು ಉತ್ತರ ಕಿರಿಯ ಒಂದು ಉತ್ತರ ಐತಿ ಕಿರಿಯ ಮಾತ್ರ ಕಿರಿಯ ಮಾತ್ರ ಅನ್ನ ಒಂದು ದಯ ಗೊತ್ತು ನಾವು ಉಂಗಿಲ ಅನ್ನಿಕ್ಕು ಸುರುಕು ಕೊರ್ನಿ ನಿನ್ನಾಡ್ದು ಒಂಜಿ ಅರಮನೆ ತ ಉಲಾಯ್ಡು ಒಂಜಿ ಬೇಲೆ ಅವು ಬೇಲೆನೆ ಎಂಚಿನಿ ಏತೆದಲ್ಲತ್ತೆ ಏರೆಲ್ಲ ಬಂಗಾರ ಮಾತ ಬೋರ್ಚಿ ಇಜ್ಜ ಪಶೆ ಈ ಉಂಗಿಲ ಉಂಡತ್ತ ತುಂಗಕ್ಕೆ ನೌಲ ತಪ್ಪುಣೆ ಒಂದು ತುಂಗಕ್ಕೆ ತುಂಗಕ್ಕೆ ಜೆಪ್ಪುನ ಹಾಸಿಗೆ ಉಂಡತ್ತ ಹಾಸಿಗೆ ಅಂದು ಐತ ಅಡಿಟ್ಟು ಇವ್ನ ಎಂದಿದು ಬಿಡು ಓವೇನ ಉಂಗಿಲ ಉಂದೇನೆ ಹಾಸಿಗೆ ಅಡಿಟ್ಟು ಯಾನರ್ದ ಬಂದು ಯಾವ್ದೇ ಪೂಜಿ ಅಪ್ಪ ನಮ್ಮ ಮದ್ಮೆ ಬಿಡ್ತ ಒಂಜಿ ಮಹಾ ಒಂಜಿ ಅರಸುನ ಮದ್ಮೆ ಅಪ್ಪನ ಯೋಗ ಮಾರಿದ್ದೀನಿ ಅತ್ತು ಮದ್ಮೆ ಬೋಡು ಅಂಡ ಒಂದು ಬೇಲೆ ಹೌದಲ್ಲ ಅಪ್ಪಜಿ ಹೌದಲ್ಲ ಇದು ನನ್ಗೆ ಗೊತ್ತಾಪನ ಹಾಸಿಗೆ ಅಡಿಟ್ಟಿದ್ದ ಆಂಡಲ ಬೊಕ್ಕ ಗೊತ್ತಂಡ ಯಾನು ಬೊಕ್ಕ ಗೊತ್ತಂಡ ಯಾನು ಉಂಗಿಲ ಬೇರೆ ತಂಡು ಸಿಕ್ಕಿ ನಿಗಂಟಗೆ ಅವು ಆತ ಮಲ್ಪು ಅಂದತ ಆತ ಮಲ್ತ ಪುದರ್ಮಿನಿದಾಲ ಬರಂದತ ದಾಲಪಜಿ ಇಂದು ಈತ ಬೇಲೆ ಈ ಮಲ್ತಂದ ನಮ್ಮ ಮದಿಮೆ ಈ ಲೋಕೋಡು ಏರ್ನಲ್ಲ ಆವಂದಿಲ್ಲ ಕಾಯರುಂಡು ಭಾರಿ ಗೌಚಿತ ಮದ್ಮೆ ಮಠ ಮಠ ಮಧ್ಯಾಹ್ನ ಒಟ್ಟ ಕೋರಿ ದೊಂಬು ಕಾಯರ್ದ ಮರತ ಮುದೇಲ್ ಅಂಗಾರದ ದಿನ ತಾನಿ ನಮ್ಮ ಮದ್ಮೆ ಇಂದೇ ಅವು ಆಟಿದ ಮಸದಾನಿ ಗುಳಿಗ್ಗದ್ದು ಬಳಸುನತ್ತೆ ಅಂಚ ಅತ್ತೆಯ ನಮ್ಮ ಗೌಜಿ ಅಂಚ ಹೊಸ ಮದಿಮೆ ಓ ಆನಮನಿಲ ಮದ್ಮೆ ಆಪೆರ ಅನ್ನಂದ ಒಂದು ಅವು ಮರ ಕಾಯರ್ದಾತ ಈತ ಬೇಲೆಯನ್ನು ಮಲ್ತದ ಒಂದೇ ಜಾಗಕ್ಕೆ ಬಲ ಯಾನಿ ನನ್ನಿಕ್ಕೆ ತಾಳಿಗತ್ವೆ ನಿಗಂಟತೆ ನಿಗಂಟೆ ಒಂದೇ ಜಾಗಕ್ಕೆ ಬರ್ಪೇನೆ ಒಂದೇ ಜಾಗಕ್ಕೆ ಬಲ ತಪ್ಪ ಹೊಡ್ಚಿ ಈತ ಬೇಲೆ ಮಾತ್ರ ಸುರುಕು ಮಲ್ಪು ನನ್ನ ರಡ್ರಾಡ್ ಉಂಗಿಲ ಕೊರ್ಪೆ ರಡ್ರಾಡ ಪಂಡ ಸರಿ ಅವ ಯಾನ್ ಬರ್ಪೆ ಏನೆಲ್ಲ ಬಂಗಾರ ಕೊಡ್ಚಿ ಇಜ್ಜಪ್ಪ ತಿಕ್ಕು ಆವ ಓಲಾಳಿ ನಾನು ತೂಲೆಕ್ಕ ಬಿಡು ಓ ಮುರಾಣಿ ಬತ್ತು ಹೋಯ್ತು ಗಾಳಿ ತಿಂಚನೆ ಕಷ್ಟ ಸುಖ ಪಾತಿರ್ಕಂಡು ಉರುವಾಂಡು ಗುಲಾಯಿ ಉರುವಾಪಣಕ್ಕೆ ಜನಯಾನ ಏರ್ಲ ಬರಂದನಕ್ಕೆ ಇಡೀ ಯಾನ್ ಬರೋಡು ಅಂಚ ಇಂಚನೆ ಕುಶಾಲ್ ಪಾತಿರ್ಗೆ ಎನ್ನ ಕಷ್ಟಗೂ ಮಾತೊಂಜಿ ಅನುಕೂಲ ಆಪುನರತ ಇರ್ಲ ದಾನಾದ್ರಿ ಮನೆ ದಾಲೇತಿ ಒಂಜಿ ಮದ್ಮೆಗೆ ಬಂದಿದ್ದಾರೆ ಓ ಮದ್ಮೆಗೆ ಇಂದ ಮದಿಮೆಗೆ ಏರೆಗೆ ಪಣೋಡು ಹಾಕಲೇನು ಬಂತರು ಮಾತ್ರ ಲೆಪ್ಪರಾಪಣ ಮದ್ಮೆಗೆ ಒಂಜಿ ನಿಕ್ಕಲೇನ ಪೂರ ಮದಿಮೆಗೆ ಲೆತ್ತನ್ನ ನಿಕ್ಕುಲು ಅವಲಕ್ಕೆ ಎಣ್ಣೆ ಎಂಕಲ್ಲ ಇಜ್ಜಿ ಮೂಲು ಅಂಚತ್ತೆ ಎಂಕ್ ರಡ್ರಾಟ್ ಬಂತಿಡು ಗುಳ್ಳುದು ಅಂದ ಹೆಂಗ್ ಗೊತ್ತಿದ್ದಿ ಬುಕ್ಕದಾಲತ್ತೆ ಮದ್ಮೆಗೆ ಹೆಂಗ್ ಬರೋಡೊಂದು ಭಾರಿ ಆಸೆ ಮಲ್ಲಜ್ಜಿ ನನ್ನ ಬಾಯಕೆಗೆ ಲೆಪ್ಪು ತೊಂದರೆ ಅಜ್ಜಿ ಒಲ್ತ ಪುಣ್ಣು ಮುಲ್ತ ಆಕಾಶ ಹೊರತು ನಾವು ದಾದಾ ಪಾತ್ರೆ ಅರಸು ಮಗಲು ಅರಸು ಮಂಗಲ ಅಂತ ಅರಸು ಮಗೇನೆ ಆవుಡ್ದೆ ಕುದರೆಂಚ ಪೊನ್ನಣ್ಣ ದಾನ ಜಾತಕ ಬರೆಪಣ ಅಂಚತ್ತಪ್ಪ ಒಂಜಿ ಕೇಂದ್ರದ ಪೋಪುನೆಕ್ಕೆ ತಾನೆ ಅವಳು ಒಂಜಿ ಸಂಸಾರದ ವಿಷಯ ಆತ ತುಂಗೆ ಹಾ ತುಂಗೆ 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 ಮುಂಗೆತ್ತು ತುಂಗೆ ಒತ್ತದ ಏನು ಬಾ ದಾಲತಿ ಉದ್ಯಾವರ ದರ್ಶನ ಮಗಲಿಯ ಅದೇ ತೆರಿದು ಒಂಜಿ ನರಮಣಿ ತೆರಿಯಂದೆ ಅಥವಾ ತಪ್ಪು ಮಲ್ಪುನಕ್ಲು ಉಳ್ಳೇರಪ್ಪ ಅಂಡ ತೆರಿದು ತಪ್ಪು ಮಲ್ಪರ ಅಲ್ಲಿ ಅನ್ಕುಣೆ ತೆರಿದು ತಪ್ಪು ಅನ್ಕುಣೆ ಅಂಡ ಎಂಜಿನ ಮರ್ದ ತಪ್ಪು ನೇರ್ಲ ಕೊಯ್ಯರ ಅಂಚತ್ತೆ ಅಂಚತ್ತೆ ಆ ಪೊನ್ನನ ಅಂಚೂರು ಎಂಕ್ ಕೇಂದು ಗುರ್ತೊಂಡು ಗೊತ್ತುಂಡು ತುಂಗೆ ಅಂದ ಅರಸು ಮಗಳು ಅಂಚ ಆ ಪೊಣ್ಣು ಸರಿ ಇಜ್ಜಾರು ಸರಿ ಅಲ್ಲ ಒಂಜಿ ಕಾರಂದು ಪುಟ್ಟೋರಿ ಅಂಚತ್ತಿ ಎಂಚಿನ ಸರಿ ಬಂದ ಸಂಸಾರ ಒಂಚೂರು ಅಂಚಂಚ ಅವು ಮಾತ ಸಂಸಾರ ಅಂಚನೆ ಅಂಡ ಈ ಕೆಲವು ಜನ ಪಣಪುಣ ಉಂಟು ಆಣ ಇಲ್ಲಲ್ಲ ಅಂಚಗೆ ಇಂಬ್ಯಾನ ಇಲ್ಲಲ್ಲ ಇಂಚಗೆ ಪಣಪುಣಾನ ಇಲ್ಲಲ್ಲ ಎಂಚಗೆ ಮಾತ ಇಲ್ಲಲ್ಲ ದೋಸೆ ಒಟ್ಟೆನೆ ಕೆಲವು ಇಲ್ಲಲ್ಲ ಕಾವಲಿಯ ಹೊಟ್ಟೆ ಮೂಲ ಅಂಚೆನೆ ಆತನ ಅನ್ಬೋದು ಓ ಕಾವಲಿ ಹೊಟ್ಟೆ ಅಲ್ಲ ಅಂಚತ್ತೆ ಅಂಚೆನೆ ಅಂದತ್ತೆ ಒಂದು ಈರ್ಲೇಕನ್ನೊಂಜಿ ಯೋಗ್ಯತವಂತನ ಗೌರವಾನ್ವಿತ ಒಂಜಿ ನರಮಣ್ಯಾಗ ಅಂಚಿನ ಪುಣ್ಣೊಂಜಿ ತಿಂಗಳ ಯಾನು ಒಂಜಿ ಪಾತ್ರ ಬಂದೋಡ ನಿಕ್ಕಿತ್ತ ಎಂಡ ಏತು ಬೋಡೈನ ಐನೊಂಜಿ ಕೇನು ಕಡೆಯನ್ನು ಸುತ್ತು ಬಳಸೊಂದು ದಾಯಗಿಯ ಅಂಚೆ ತಿಂಗಳ ಕಣ್ಣೆದಿರೇ ಮಾತಾಡ್ತದ ಹಾಳಾಪೇರೆ ಅಂತ ಬೇಜಾರು ಕಣ್ಣೆದುರು ಹಾಳು ಪರದಿತ್ತ ಅಂಚ ಅತ್ತಪ್ಪ ಎಂಕ್ ಎಂಚ ಮನೋಡುಂದೆ ಅಂದಾಜಪ್ಪ ಪಂಡಿಜಿಂದ ಉಪಾಯ ಅಂಚ ಆತನ ಪಂಡ ರಾಪುಜ ಅಲ್ಪ ಉಗ್ರಾನು ಲ್ಯಾಡ ಬರೆ ಪದಕೊಂಡು ಬರೆಪ್ಪವನ ವಿಷಯ ಆತು ಬರೆಂಡಾಗಲ ಗೊತ್ತಾಪುಂಡು ಇರ್ನ ವಿಷಯ ಆಯ್ ಓದು ಜನ ಎಲ್ಲ ವಾ ಒಂಜಿ ಕಾಟು ಸಂತಾನ ಒಂದು ಎಡ್ಡೆ ಸಂತಾನನೇ ಅಂಡ ಒಂಚೂರು ನಮ್ಮ ವಿಮರ್ಶೆ ಮಾಡ್ಬೋಡ ಹೊರ ಫಂಡ್ರು ಅಣ್ಣ ಅವು ಇರ್ನ ಬಗ್ಗೆ ಅಂದಾಲ ಮನ್ಪುಜಿ ಅತ್ ಎಣ್ಣ ಬಗ್ಗೆ ಪಿರಾವ್ರದ್ದು ಅಲ್ಲ ಹಣ್ಣು ಊರಿಡ್ರುವ ಅಂಚ ಪಣಪಣಗಳು ಕೆಲವು ಜನ ಉಳ್ಳೇರು ಹಣ ದುಂಬುದೆಲ್ಲ ಕಂಡ ಪಿರಾವುಡಿ ಎದುರು ಬಂಡದಲ್ಲ ಇತ್ತಂತೂ ಫಣಿ ಅರ್ನೆ ಗೊತ್ತು ಆಡ ಮುಟ ಮಲ್ತು ಮಾಡಿ ಅರ್ನೆ ಇತ್ತಂದತ್ತೆ ಏಪಲ ಎದುರು ಪಣಪುಣಂಚಿನ ದೋಷದ ವ್ಯವಹಾರ ನಮಡಜ್ಜಿ ಅಂದಂದು ಆಕಾಶಡಿಪುರ ಚಂದ್ರದೇವರನಲ್ಲ ಕಳಂಕೆಪ್ಪು ಅಂದಂದು ನಮಡೆ ಊರ ಅವೇ ಈತ ತಿನ್ಪ ಅಂದಿನ ಒಂಜಿ ಮನುಷ್ಯತ್ವದ ನರಮಣಿ ಅತ್ತ ಬೆಟ್ಟು ತಿನ್ಪುನಾತ ಮಲ್ಲ ಒಂಜಿ ಬೇಲೆ ಮಲ್ಪೆ ಎಂಕ್ ದಾದ ಮಂಡ ನನ್ನೂರಿನ ಸಂಸಾರ ಇಟ್ಟೆ ಅವಳು ಆತ ಎಂಕ್ ಬುಗದಲ್ಲ ಎಂಕೈದು ನಿಗಲ ಹಾಲಾದ ಎಂಕ್ ದಾಲ ಅತ್ತ ಇತ್ತ ತಾತ ನಿನ್ನ ವಿಷಯ ಬಂಡ ಈರು ಆ ಪೊನ್ನಂಡ ಎಂಚ ಮದಿಮೆ ಎಂಚ ಮದಿಮೆ ಬಂಡ ಯಾನೊಂದು ಆಳ್ನ ಕಾರ್ಗ್ ಕರಿಯಣಿ ಗಟ್ಟೆ ಕೆಕ್ಕಿಲ್ ಗತ್ತೆ ಕಾರ್ಗ ಕರಿಮಣಿ ದತ್ತು ಕುಲ್ಲೋಡ ಎಂಚ ಮದಿಮೆ ಎಂಚ ಮದಿಮೆ ಪೇರು ಮಾತ್ರ ಎಂಚನೆ ಎಂಕ್ ದಾದನೊಂಜಿ ಸರಿ ತೋಜವು ಇರ್ನ ಸಂಸಾರಕ್ಕೂ ಬಂತಿನ ಪೊಣ್ಣೆ ಹತ್ತು ತೋಜೊಂದು ಈ ವಾ ವಿಭಾಗಡು ಪಣಪ ಉದ್ದ ತೋರೋಡ ಕಲ್ತನ ವಿದ್ಯೆಡು ಪಣಪಣ ವಿದ್ಯಾ ಪ್ರಶ್ನೆ ಅನ್ ಮಲ್ಪುಜಿ ಉದ್ದ ತೋರದ ಪ್ರಶ್ನೆ ಎಲ್ಲ ಮಲ್ಪುಜಿ ಗುಣ ನಡತದ ವಿಷಯ ಇರ್ನ ಗುಣ ನಡತೆಗೆ ಸರಿಯಾಯಿನ ಪೊಣ್ಣೆ ಹತ್ತವು ವಾಯಿಲ್ಲದ ಪೊಣ್ಣುಲ ವಾಯಿಲ್ಲದ ಆಣಗಲ ಸರಿ ಸಮಾನತೆಗೆ ಬರ್ಪುಣ ಏಪ ಮದಿಮೆ ಅದು ಒಂತ ಸಮಯ ಪೋಯಿಡ್ಬೇಕ ಆಣನ ಓವು ಇಷ್ಟ ಓವು ಕಷ್ಟ ಅವೇನು ಸಮಭಾಗ್ಯ ಅದು ತೆರಿಯೊಂದು ಸಂಸಾರ ಪಂಪುಣ ರಥಕ್ಕೂ ಕಣ್ಣನ ಬಡಿದ ರಡ್ಡೆ ಚಕ್ರದ ಲೆಕ್ಕ ಪೋಯರ್ನಾಡ ಆ ಸಂಸಾರದ ಒಡಕ್ಕೆ ಬರ್ಪುಜಿ ಬರ್ಪುಜಪ್ಪ ಪೊಣ್ಣು ದಾಲ ತೆರಿಯೊಂದು ನಾಲಾವಡೆ ಈ ಇಲ್ಲಡೆ ಬತ್ತರರ್ಬೇಕು ಆಲು ಈ ಇಲ್ಲದ ಪೊಣ್ಣಾದಿಪ್ಪೊಡು ಅವು ಮಾತ ಸಂಸ್ಕಾರ ಆ ಪೊಣ್ಣಡ ಉಂಡು ಯಾನ್ ಪ್ರತ್ಯೇಕವಾದ ಪಣ್ಪುಣಂಚಿನ ಅವಶ್ಯಕತೆ ಓ ಮಾತ ಇರ್ನ ಸರಿ ತಾವು ಗಾಡಿಗೆ ಮಲ್ಲೆ ಕಣೆ ಒಂಜಿ ರಡ್ಡು ಚಕ್ರ ಒಂಜಿ ಲೆಕ್ಕ ತಿರ್ಗಿನ ಮಾತ್ರ ಒಂಜಿ ಸಂಸಾರ ಅಂದಾಪು ಒಂಜಿ ಚಕ್ರ ಪೋಂಡ ಸಂಸಾರ ಬುಕ್ಕ ಪೋಂಡ ಮಿತ್ತೊಂಜಿ ಚಕ್ರ ದಿವನು ಪ್ರಶ್ನೆ ಬೇತೆ ಇತ್ತಂದು ಚಕ್ರ ಸರಿ ಇಜ್ಜ ಅಂಚತ್ತು ಇತ್ತ ಒಂದು ಒಂಜಿ ತಿರ್ತಪೂರ್ಣ ಅಂದ ಸ್ವಲ್ಪ ಕೀಲ್ ತತ್ತಂಡು ಕೀಲ್ ಸುರುಕಿ ಎತ್ತಾತದ ನೀರೇ ಗೊತ್ತಾನಾಗ ತಡ ತಾತ ಪಾತಿರ್ವೆ ಏನ ತಾಳ್ಮೆನ ಪರೀಕ್ಷೆ ಪರೀಕ್ಷೆ ಅತ್ತೆ ಪರೀಕ್ಷೆ ಇರೇಗ ಬುಕ್ಕ ಇರೇಗ ಬಂಗಾರ ಬಲ್ಲಿ ಅತ್ತ ಯಾನಾಯ್ಕ ನಿಧಾನ ಪಂಡು ಬೇಗ ಪಂಡ ಇರು ಬುಕ್ಕಡೆ ಇರೇಗ ಎಂಚಿನ ಮಾಂತ ಮುಂದೆ ಇರೇಗ ತುಟಪ್ಪ ಮಗಲಿ ಅಂದ್ರೆ ಎಂಕೆ ನಿಂದು ನೆತ್ತರದ ಒತ್ತಡ ಉಂಡು ಬನ್ನಿ ಆನೆ ಎಂಕ್ ವಿಷಯ ಪಂಡು ಎರಡಲ್ಲ ಪನ್ನೆರ ಪೋಡ್ಚಿ ನನ್ನ ಇರ್ನ ಸಂಸಾರದ ವಿಷಯ ಯಾನ್ ಪಣ್ಣು ದೊರಪೆಲ್ಲ ಪೂರ ಬೀದಿ ಬೀದಿ ಪಣ್ಣು ನಾನು ಅವ್ವ ಅವು ಏಸಿಗೆ ಆಪುಂಡು ನಿಮಗೆ ಏನನ್ನು ಒಟ್ಟಿದ್ದ ಗಲಿಬಿಲಿ ಮಲ್ತು ಪಾಡುಂದುಲ್ಲತ್ತ ಉದ್ಯಾವರ ಗೊತ್ತುಂಡ ಇರಿ ಉದ್ಯಾವರ ಉದ್ಯಾವರ ಗೊತ್ತಿಲ್ಲ ಅಮ್ಮನ ಊರ್ಲ ಗೊತ್ತುಂಡ ಕೂಡ ಉದ್ಯಾವರನ್ನು ಕೇಳಿಬೇ ಉದ್ಯಾವರದ ಬೀರಣ್ಣೆ ಏನು ಗೊತ್ತುಂಡ ಅರಸುಲು ಅರಸುಲು ಅವು ಪೂರ ಕೊರಸಂಡಿ ಜಾತಿ ಐನ ಅವು ಪೂರ ಅರಸು ನೇರ ತಾದಿಡು ಪೋದು ಏಪಾರ್ಲ ಇಜ್ಜವು ಇಜ್ಜಿ ಗಟ್ಟಿ ಉಂಟುದುಂಡು ಗಟ್ಟಿ ಅರಸು ನಿನ್ನಲ ಕಲ್ಲಗಳು ಊತ ಬರಲು ಉಂಟು ಆ ಬಕದ ಅವು ಪೂರ ಒಂಜಿ ಮೂಜಿ ನಾಲ್ ದಿನ ಒಕ್ಕಿಯ ಆಡ ಮಲ್ಲತ್ತೆ ವಿಷಯ ಉಂಡು ಇತ್ತೆ ಉಂಡು ಉಂಡು ಇತ್ತ ಉದ್ದವಾರದ ಅರಸು ಆರು ಅರಸು ಎಟ್ಟೆ ಜನ ಹಾಳತ್ ಬಂಗಾರ ನರಮ ಏರು ಬೀರಣ್ಣೆ ಅನ್ನ ಬಾರಿ ಎಡ್ಡೆ ನಿಕ್ಕೆ ಲಾಭ ಉಂಡು ನಾನು ಎತ್ತಲ ಪುಗರ್ ಲಾಭದ ಪ್ರಶ್ನೆ ಈ ಆಣ ಒಟ್ಟಿಗೆ ಉಳ್ಳತ್ತ ಒಂದೇ ಸಮಯ ಈ ಪುಗರ್ ಹೊಡೆತ್ತೆ ಅಂತ್ಯತ್ತೆ ದಾದ ಬಣ್ಣಗ ಆ ಬೀರಣ್ಣ ಸೈಯಡ್ ಗುರ್ಚವ್ ಯಾನು ಅರ್ಧೋಡು ಪಂಡದ ತೆತ್ತುಕುಲ್ಲ ಓಡಾಡಿಗೆ ಇರ್ನ ಸಂಸಾರ ಹಾಳಾಂಡ ಈತ ಪಂಡದಾತ ನನ್ನ ಹಾಳಾರದಾತ ತುಂಡು ಅಂಚತ್ತೆ ಒಂಜಿ ಪೂರ್ತಿ ಮಲ್ಪು ಮಾರೆ ಇತ್ತ ಈ ಪೊಣ್ಣುನ್ನತೆ ಇರ್ನ ಬುಡೇದಿ ಇರ್ನ ಬುಡೇದಿ ಮಣ್ಣು ಪೊಣ್ಣು ಈ ಪೊಣ್ಣು ಇದಾನೆ ಭದ್ರಗಿರಿದು ಭದ್ರ ಇಲ್ಲ ಅಂಚತ್ತಿ ಯಾನೊಂದು ವಿಷಯ ಇಂದು ಗೋಡೆಗೆ ಮಣ್ಣು ದಿಲಕಲ್ವ ಪೊಣ್ಣು ಉಂಡತ್ತೆ ಈ ಪೊಣ್ಣುಲ್ಲ ಕೊಟ್ಟು ಕೈ ಬರ್ತಿ ಬಾಯ್ಡು ಬನ್ನಿ ಬಾಯ್ಡು ಬನ್ನಿ ಈ ಪೊಣ್ಣುಲ್ಲತ್ತೆ ಇರ್ನ ಬುಡೇದಿ ಪೊಣ್ಣು ಪೊಣ್ಣತ್ತೆ ಆ ಪೊಂಜೆ ಉಳ್ಳೆರ ಆ ಪೊಂಜೋ ಉಳ್ಳೆರತ್ತ ಈ ಪೊಂಜೋ ಉಳ್ಳೆರತ್ತೆ ಬುಡ್ತಿ ಸೈಯಡವು ಪನ್ನೊಂದು ಈ ಪೊಂಜೋ ಬೀರಣ್ಣೆ ಉದ್ಯವರದ ಅರಸು ಒಂದು ಮೊಕ್ಲೆಗ್ ಹಿರೇಗ್ ಮಾಧ್ಯಮ ಆಪುನೆ ಕುಟುಂಬು ಒಂಚೂರು ಎಡ್ಡಪ್ಪಿತ್ತು ಬೊಕ್ಕ ಪೊರ್ತುಗು ಸರಿ ಬರ್ಸ ಬರುವ ಇಂಚಿನ ಮಾರಿ ಸಂತಾನನು ಉರಿಂದಾಂಡ ಲೋಕೋಡು ಏರಣ್ಣ ಕ್ಷೇಮಡಿಪ್ಪರ ಉರಿ ಈ ಎಡ್ಡೆಪ್ಪುಂದು ಬಣ್ಣದ ಐನ ಅರ್ಥ ಇಂಚಿನ ಐನ ಎಂಚ ತೆರಿಯೋನ್ ಬರೀರೆಕುಲು ಒಂಜಿ ಕೊರ್ತಿ ಪೊಣ್ಣಡ ಆಣು ಪಾತೆರೆ ವಲ್ಯ ಎಂಚ ಪಾತೆರುಳು ಏಪ ಪಾತೆರುಳು ಎಂಚ ಮಾತೆರ್ನ ಎದುರು ಪಾತೆರು ಓಲೋಬೋದು ಗುಟ್ಟುಡು ಪಾತೆರ್ನಾಡು ಅಲ್ಪ ಬೋದು ಬಾರ್ಸ ಬೇರೆ ಅಲ್ಪ ಜಾತಿ ಒಂದುಲ ಚೇಂಜರ್ ನೀತಲ ಚೇಂಜ್ ಸುರುಟು ಬಾರ್ಸವಣ ಬೊಕ್ಕಕ್ಕೆ ಎಣ್ಣೆ ಇನ್ನು ಮಾತೆರ್ನ ಎದುರ್ದ ಎಡ್ಡಪ್ಪ ಒಂದು ಈರು ಪನ್ಲೆ ಕಣೆ ಗುಟ್ಟುದಾನೆ ಎಡ್ಡಪ್ಪ ಏರೇರಿಗೆ ಬೀರನ್ನೇ ಅರಸುಳುಳ್ಳಿರುತ್ತ ಅರೇನ ಬುಡೆ ಅರೆಗ್ಲ ಮೇ ಈರ್ನ ಬುಡೇದಿ ಬೇರೆ ತುಂಗಕ್ಕೆ ಉಂಡ್ಲೇನು ಕಣ್ಣಾರೆ ತೂತು ನಾವು ಏತು ಸರ್ತಿ ಪೋತು ಬಂದಾಗ ಸಾಧ್ಯ ತೋರ್ತಿದ್ವಿ ಯಾನು ಬುಕ್ಕ ಸಣ್ಣ ಮೀರಾಡಿ ಇನ್ನು ಆತಂಡ ಎಲ್ಲೇ ಹೋಗ್ನ ಈಗ ಜಾತಕ ಬೀನಿ ಉಂಡಾ ಈ ಜಂಜದಲ್ಲ ಜಿ ಬಟ್ರ್ ಬಂತೀರು ಕೈತಾಲ್ ದಿಂಜ ಒಂದು ತೋರ್ಚು ಜಾತಕ ಇತ್ತು ನಾನವರು ಓದದಾನಂದು ಕೇಳಿಯ ಅರಿಗೆ ಎನ್ನ ಜಾತಕ ಅರಿಗೆ ಓದಿರ ಈ ಓಲು ಪಾತ್ರರೊಂದುಲ್ಲ ಪಣಪುಣ ಪ್ರಜ್ಞೆ ನಿಕ್ಕೊಂಡ ಯಾನೊಂದು ಸಂಸಾರ ಏರಣ ಎದುರುಂತದ ಪಾತ್ರರೊಂದು ಗೊತ್ತುಂಡು ಅರಸುಲು ತಾನೇ ಗೊತ್ತಿದ್ದ ತತ್ತದ ಪಾತ್ರೆ ಅಂದಾನೊನ್ನೊಳ ವೈತು ಕುದುಪೆ ಅವು ನಿಗಂಡ್ರಿ ಇತ್ತ ಖಂಡಿತ ಮಲ್ಪರಿ ಗುರ್ದತ್ತು ಕೌಂಪೆ ಅವು ನಿಗಂಡ್ರಿ ಯಥಾರ್ಥನು ಬಣ ಅಂದ ಅತ್ತ ಅವೆ ಹೆಂಗೆ ಓಡಿಗೆ ಆಪನವೇ ಯಾ ಅಕಲ್ನ ವಿಷಯ ಪಂಡ ದೀರ್ಘ ಸಂಸಾರ ಎಡ್ಡೆ ಅಲ್ಲಿ ಬರಬಹುದು ಯಾನ್ ಸೈಪೇನ ಅಂದ ಮುಗದಲ್ಲಜ್ಜಿ ಎನ್ನ ಸಂಸಾರನು ಎಡ್ಡೆ ಹಾಳು ಮಲ್ಪರೆ ಜನ ಇಯತ್ತು ಅತ್ತಪ್ಪ ಅಂಚದಲ್ಲತ್ತು ವಿಷಯ ಮನೆ ವಿಷಯ ಅವೇ ವಿಷಯ ಅವೇ ಬೇಟದಲ್ಲ ಓ. ವೀರನ್ನ ಅರಸುಲೆಗಿಲ್ಲ ತುಂಬು ಎಡ್ಡೆ ಬೈತಾನೆ Thank you. ಅವ ಅಂದ ದಾಪಂಡ ಎಲ್ಲ ಫಂಡ್ರವಲ್ಲಿ ಅನ್ನಂದು ಆರ್ಯನೊಂದು ತಾಲೆ ಪಾತರ್ಪೈ ಮೇಗಿರಿ ಎಂಡ ಕೆಲವು ವಿಷಯ ಇತ್ತು ಅನ್ನಂದು ಅವನ್ ಹೆಚ್ಚಿಗೆ ಉಂಟು ಮೊನ್ನೆ ಎಲ್ಲ ಇಲ್ಲ ನಿಕ್ಕುಲ ಅವೇನು ಬಂಡ್ರವಲ್ಲಿ ಅನ್ನಂದು ಯಾನು ಪೋಯಿ ನೇಡ್ದಾದ್ರೆ ಆರು ಅನ್ನಂದು ಅನ್ನಂದು ಅವು ತರಕ್ಕೆ ಬರ್ತಂದಾಂಡ ಈ ದಾಲ ಮಲ್ಪೆ ಅನ್ನಂದು ಅವ ಅನ್ನಂದು ಮಲ್ಬಾರ ಮಲ್ಬಾರ ಎನ್ನ ಸಂಸಾರಡು ಒಡಕೊಂಡು ಮಲ್ಪನ ಒಡಕದ ಪ್ರಶ್ನೆ ಯಾನ ಇದ್ದೆ ಮದ್ಮೆ ಆದ ದಿಂಜೆ ಸಮಯ ಬಾಡಿ ಫಂಡಂದಾಂಡ ಯಾರಲ್ಲಿ ಆಧಾರ ಸಹಿತವಾದ ಫಂಡ ಫಂಡ ನನನಿ ನಾನು ಮುಲ್ಪಾಟದ್ದು ಸುಲಭಡು ಫೈರಬಡು ಬಿಡಿಯಾನ ಅದೇ ಎಂಕ್ ಸೈಪುಣೆಯಾಗಿ ನನ್ನ ಸತ್ಯ ಫನಂದೆ ಉಪಾಯ ಸೈಪುಣನ ತೀರ್ಮಾನ ಮಾಡ್ತಿದ್ದಾನ ಮತ್ತೆ ಈರು ಕುತ್ತುವಾರ ಈರೇ ಕುತ್ತಿಯರ ಏತು ಬರ್ತವು ಧರ್ಮದೊಂಜಿ ಕತ್ತಿಣು ಓ ಧರ್ಮದ ಕತ್ತಿ ಹಾ ಪಟ್ಟದ ಈರೇಕು ಕುತ್ತಿಯರ ದಾದವು ಅವಳ ಯಾನು ಕುತ್ತುನತಿ ಕುತ್ತವನತಿ ಬಣ ಸಾಕ್ಷಿ ಮನೆ ಕುಕ್ಕದ ಅಲ್ಲ ಜೇನ ಆತ ಸಾಕ್ಷಿ ಅಂದ್ರೆ ಬಣ್ಯರ ದಾದ ಸಾಕ್ಷಿ ಮನೆ ಇರು ಸುರುಕೆ ಕುತ್ತಿಯಾರನ್ನ ಉಂಗಿಲ ಬಾಕಿ ಅವನ ಕತೆ ಉಂಡು ಉಣಿಗೆಲಿ ಆಯ್ತ ಪಂಡ ಮೊಗಲು ಉಂಗಿಲ ಒಂಜಿ ಕೊರ್ತು ನೇನು ಕಣ್ಣಾರೆ ತೂತೆ ವಿಷಯ ಆತಿ ಉಣಿಗೆಲಿ ಮೀನು ಒಡೆಗೆ ಮಲ್ಪೆ ಹೋದ ಏ ಅವಳ ಸೈಪೈ ಐವತ್ತು ಉಂಗಿಲೇ ಬೆರೆಲು ದೀಪನು ಉಂಗುರ ಬೇರೆ ಕೊಡ್ತೀನಿ ಬೀರನ್ನೇ ನೆನೆಪುಗು ನಿನ್ನ ಮದುವೆ ಹುಟ್ಟು ಹಬ್ಬದ ದಿನ ತಾನೆ ದುಂಬು ಕೊಡ್ತೀನಿ ಈ ಮದಿಮೆ ಅದು ನನ್ನೊಂದು ಇಲ್ಲಡೆ ಪೋಂಡಲ ಮಲ್ಲಜ್ಜಿ ನಮ್ಮ ನೆನೆಪು ಏಪಲ ಶಾಶ್ವತವಾದ ಉಪ್ಪಾಡು ಪಂಡದು ಆ ಉಂಗಿಲನ್ನು ಬೀರನ್ನೇ ಮೇರೆ ನಿಕ್ಕೇರ್ ಬನ್ನಿ ಏರ್ ಪಂಪಿನ ತೂತಿನೇನು ಬನ್ನಿ ಈ ತೂತ ಆಲೆ ನಾನು ಕೋಡತ್ತು ಮುರಾಣಿ ಮದಿಮೆ ಆಯ್ನತ್ತು ಮದುವಾದ ಕೆಲವು ವರ್ಷ ಉಂಗುರನ್ನು ನಿಂಗಿದಲ್ಲ ಒಕ್ಕರಗೆ ಮಾಡ್ದಲ್ಲ ಉಂಗುರ ತೂತುಜಿ ಒಂಜಿ ಅಂಚೊಂಜಿ ಗುಟ್ಟುಡು ತಿಕ್ಕಿನ ಉಂಗಿಲನ್ನು ಮದಿಮೆ ಆಯ್ನ ಹಿಡ್ದುಕ್ಕ ಕಂಡನ್ಯಾಡ ತೋಜ ಒಂದು ಉಪ್ಪಲ್ಲ ಆಯ್ ಕೇನು ಜನ ಒಂಜತ್ತು ಒಂಜಿ ದಿನ ಅಂಡಲ್ಲ ಉಂಗಿಲ ಇಂಚ ಬತ್ತನು ಈರು ಕೊಡ್ತಿನ ಬಂಗಾರದ ನೆನಪು ಹಿರೇಗೆ ಉಪ್ಪುಜ ಅಪ್ಪಗಾಯಿ ನೀರಿಗೆ ತೋಜ ಹಾಕೊಂಡ ಉಪ್ಪು ಓಳುಪ್ಪು ಇತ್ತ ಒಂಚೂರು ನಿನ್ನ ಮಂಡೆಗೆ ಸಂಶಯದ ಹುರಿದಿರ್ತ್ಯ ಅಂದ ಸಂಶಯ ಅತ್ತು ಇಂದು ನಿಜ ನಿಜ ಅಂದು ಈ ಬಂಕುಣತ್ತು ನಿಜ ಯಾನು ಬಂಕುಟು ಈ ತಾತಿನ ಬಂಕುಣಿ ಉಂಗುರ ಕೊರ್ಪುಣಕ್ಕೆ ಸಾಕ್ಷಿ ಉಂಗಿರ ಯಾನು ಈತಿನ ಟಾಲ್ನ ಕೈ ಮೇಯ್ತು ತೂತು ತೂತು ಅಪ್ಪ ಓಲು ಜೆಪ್ಪುನ ಹಾಸಿಗೆ ಉಂಡತ್ತೆ ಉಪ್ಪಂದ ನನಗೆ ಕಲ್ಪನೆ ಅವಳ ಉಂಡುಂದತ್ತೆ ನನಗೆ ಕಲ್ಪನೆ ನಿನ್ನ ಕಲ್ಪನೆಗೆ ಸೂವೈಪಡೆ ಒಂಜಿ ಅಂದಾಜು ಮಲ್ತ ತಲೆಂಬುಪ್ಪು ಜೆಪ್ಪುನ ಅಲ್ಪ ತಲೆಂಬುಪ್ಪು ಹಾಸಿಗೆ ಉಪ್ಪು ಮಂಚೊಪ್ಪು ಅಂದ ಅಂದು ಬೊಕ ಇಂಗುಲ್ ನಿನ್ನಲಕ್ಕೆ ನೆಲಟ್ಟಿ ಗೋಣಿಟ್ಟು ಪೂರ್ತಿ ಪೊಡೆ ಇರ್ಬೋದು ಎಂಗಳ ಮಂಚದ ಹಾಸಿಗೆ ಉಪ್ಪುಣಿ ಅಂಚ ಮಂಚದ ಬರಿ ಟುಪ್ಪರ್ಲಾರು ಹಾಸಿಗೆದ ಅಡಿ ಟುಪ್ಪರ್ಲಾರು ತಲೆಂಬುದ ಬರಿ ಟುಪ್ಪರ್ಲಾರು ಎತ್ತು ಪುರ್ಲು ಬಂದು ಅಷ್ಟಮಂಗಲ ಭ್ರಷ್ಟೆಡ್ ಬಂದೈತೆ ಅದೇ ಗೊತ್ತುಪ್ಪು ಉಂಗಿಲ ಕೊರ್ತೀನಿ ಒಂಜಿ ಗೊತ್ತು ನಾನು ಆತೆ ತೂಟೆ ಓಲ್ ದೀತೇರಿನ ತೂಟೆನ ವಿಷಯ ಬಣ್ಣ ಬಣ್ಣ ಎಲ್ಲ ನನಗೆ ನೀರು ಪನ್ನೆರ ಒಂಜಿ ಓ ಆನೊಂಜಿ ಪಾತೆರ ಕೇನಂದ ಎನ್ನ ಸಿದ್ದು ಸಿದ್ದು ನಾನೊಂಜಿ ಎರಡು ದಿನ ಉಂಟು ಬುಕ್ಕ ಚೂರು ದುನ್ನಾಪ ಎಂಗಳ ಒಂಜಿ ಜಾಗೆ ನಿಗಂಡು ಬಂಡ ಕಲ್ಲದ ಬೇರೆ ಹೋಗೋಣ ಅಧಿಕಾರ ದಿಕ್ಕು ನಂದಾಜು ಅಂಚ ನಂಗೆ ಗುಯಲಿ ಜನ ಸುಮಾರು ಬೈದಿ ಇತ್ತ ಈ ಬಣ್ಣ ಬಾತೆರ ದೇವೇರ್ ನಾಜ ದೇವೇರ್ ನಾಜ ಒಂದು ಕೂಡ ಆಜಲ ಉಂಡ ಭೂಮಿ ಭೂಮಿ ಎಲ್ಲೆ ಅನ್ ಸುಳ್ಳು ಬಂಡೆನ ಒಂದುವೇ ಒಂದುವೇ ಮರ್ಯಾದ ತುಚ್ಚು ಮರಿ ತುಚ್ಚು ಅಂದು ಒಂದು ತುಚ್ಚು ತುಚ್ಚು ಪಣ್ಯರ ಆತ ಗ್ರಾಚಾರ ಬತ್ತನೆ ಐಕ್ ಬೋಡ ಅದು ನಂದ ಅತ್ತ ಶೋಧನೆ ಮಲ್ಪ ಪರೀಕ್ಷೆ ಮಲ್ಪ ಒಂಜಿ ವೇಳೆ ಹತ್ತು ನಾಡ ಮುಲ್ತು ಅವು ಈ ಬಣ್ಣಕ್ಕೆ ಅದು ಯಾನು ಅವು ದಾದ ಮಲ್ಪೊಂದು ನಾನು ತೀರ್ಮಾನ ಮಲ್ತದೆ ಅಂಚ ಅಂಚ ಮಲ್ತ ನಿನ್ನನ್ನು ಒರನೆ ಕರ್ತನೆ ಈ ಒರೊಂಟೆ ಸೈಪು ಜನ ಅಂದು ನಿನ್ನ ಲೆಕ್ಕನ್ನೇ ಅಂಚ ಸೈರವಲ್ಲಿ ಓಕೆ ಇಂಚ ನಿನ್ನನ್ನು ಬಾರಿ ಪೊರ್ಲುಡು ಕೆರ್ರುಡು ಪೊರ್ಲುಡು ಅಂದ ಇಡ್ಡೆ ಮುಟ್ಟ ಗುರ್ಜೆತ್ತಕ ಉಂಟು ಬಾಯ್ದಡೆ ಮುಟ್ಟ ಅದೇ ಏಸಿಗೆ ಮರಳು ನಾಡ ತುಚ್ಚಾದ ನಿಕ್ಕ ಮರಳು ಮತ್ತದ ಈ ಸೈಯೋಡು ಆರ್ತಿ ವ್ಯವಸ್ಥೆ ಮಲ್ಪೆ. ಎಂಚಿನ ಬೋರ್ಡ್ನಲ್ಲ ಓನ್ ಆಯ್ತು ಚಿನ್ನಲ್ಲ ತೊಂದರೆ ಇಜ್ಜಿ ಅಂತ ಒಂದೊಂಜಿ ಮಾತ್ರ ಎಂಚಿನ ಒಂದೊಂಜಿ ನಿಗಾಟ್ ಈಗ ನಾಯಿದ ಚೂರ್ಲ ಬೋಡಿಗೆ ದಯಬಂಡ ಎತ್ತೋ ನಾಯಿ ಬತ್ತದ ವಿರಬೋತು ನಾವು ದಯಬಂಡ ಎಂಕಲ ಭವಿಷ್ಯದ ಪ್ರಶ್ನೆ ಅಂತ. ತೂಕ ನಿನ್ನನ್ನು ದಾತ ಮಲ್ಪೊಡುಂದು ಯಾನ್ ಲೆಕ್ಕಾಚಾರ ಮಾಡ್ಬೆ ಆಲ್ನ ಪರೀಕ್ಷೆ ಇಂಕಾವಡು ಬರ್ಪೆ ಜ್ಯೋತಿಯೊಳಗೆ ಯಾನು ಕೇಳಿನ ಪ್ರಶ್ನೆಗೆ ಉತ್ತರ ಕೊಡು. ತಿಳಿಯುತ್ತಿನ ಉತ್ತರ ಕೊಡುವೆ. ದಾದ ವಿಚಿತ್ರ ಪ್ರಶ್ನೆ ಉಂಗಿಲತ್ತಿ. ಉಂಗುರ ನಿಂತುಕೊಂಡಿರು. ಈ ಉಂಗುರದ ಪರಿಚಯ ಅರ್ಥ ಒಂದಿದ್ದೆ ಹೆಂಗ್ ಗೊತ್ತಿತ್ತು? ವೀರಣ್ಣನ ಪರಿಚಯ ಆರೇನ ಮಾಮಾಜಿ? ಈ ಮರ್ಮಲ ತಮ್ಮನ ಮರ್ಮಲ ಹೆಚ್ಚು ಇತ್ತಾರೆ. ಮಾಮಾಜಿ ಬಂದ್ಮನ ಭಕ್ತಿ ಎಂಕ ಇತ್ತು, ಮರ್ಮಲ ಪ್ರೀತಿ ಯಾರಿಗಿತ್ತು ಐನು ಗುಡ್ಡ ಬೇಕು ಕಾಲೇಜಿ ತಮ್ಮನ ಮರ್ಮಲ ಪಣಪಣ ಮೋಕೆ ಇತ್ತನೋ ಅತ್ತು ಪೊರ್ಲುದ ಜವನೆ ಬಣ್ಣದ ಪಣುವರ ಪಣುವರ ಎಲ್ಲ ಪಾತ್ರಕ್ಕೆ ಸಹಿಸಂಡ್ರಾಪುಜಿ ಪತಿವ್ರತ ಶಿರೋಮಣಿ ನಿಕ್ಕಬೋಲು ಎನ್ನ ಪಾತ್ರ ಸುರಿಯೋದ ಲೆಕ್ಕ ಕಂತೊಂದುಂಡು. ಬೀರಣ್ಣನ ಮುದ್ರೆ ಉಂಗುರ, ಈ ಮುದ್ರದ ಉಂಗುರ ನಿನ್ನ ತಲೆಂಬುದಾನಿಕ್ಕಿ ಎಂಚ ಹೊಣಪುಣ ನೆಯ್ ಮೇಲದ ಪಾತ್ರ ಹೊಣ್ಣನಿಗೆ ಒತ್ತೊಂಚಿನ ಯಾನರಿ ಶಿಖಂಡಿಂದ ಎನ್ನೊಚ್ಚಿ ಸ್ಪಷ್ಟ ಬಣಪೆ ಈ ಬಾವಾ ದಾದ ಬಾವಾ ಎಂಚಿನ ಬಿಸಿಲಿ ತಾಯಿ ನೆರೆದುಲರ ಎನ್ನ ತಂಗಡಿ ದಾದಾಂಡು ಶಾಂತ ಬಾವಾ. ಎಡ್ಡ ಮರಿಲ್ಲ ಪೇರು ಮೈತೆ ಆಡ ಕುರ ಕಂದಡೆ ಅದೇ ಪೇರು ಮೈತರ ಕೈಕೆ ಕೊಡಪ್ಪುನಂಚಿನ ರೀತಿಯಾದ ಕೂಡು ಏರಗ ಪಂಪರು ಅಂದಜಾಯಿಜಿ ಬಾವಾ. ನನ್ನ ತಂಗಡಿ ಆಲೆ ನನ್ನ ಬಡದಿಂದ ಪಣರೆಂಕ ಅಸಹ್ಯ ಹುಡು ಅಂಚಿನ ಬೇರೆ ದಾದ ಮಲ್ತಾನೆ ಆಲ ಮಲ್ತರಂಚಿನ ನೀಚ ಕೃತ್ಯ ಹೆಂಚಿನಿ ಜವನಾಥಿ ಇತ್ತಡಿ ಸ್ವರ್ಗ ಇತ್ತಡಿ ಆಲ ತಮ್ಮಲೆಂದು ಬಂದ್ಬಿಡ ಬೀರಣ್ಣನ ಮುದ್ರದ ಉಂಗುರ ಆಲಿಗೆ ಪುಡ ತಲೆ ಮುದ್ರ ಇಟ್ಟಿದ್ದೀರಿ. ಆಲ ಬಗ್ಗೆ ನಾನು ತಿರಿಯುಂಡೆ ವ್ಯಭಿಚಾರ ಬಂತಾನೆ ಅಂಚಿನ ಆಲೆಯನ್ನು ಕೊಡುತ್ತೆ. ಸಂಗಡಿ ಜೀವ ನಿನ್ನಲ ಜೀವ ಒಂಜೇ ಭಾವ ಕೇಳಿ ಬಾಬಾ ಈ ಪರ್ತಗೂ ಬಿಸಿರದ ಕೈಟ್ ಬುದ್ಧಿನ ಕೊರಂದುಲ್ಲಾರಿ ಬಾಯಿಗೆ ಬತ್ತಲಕ ನಾ ತಂಗಡಿಗೆ ನೆರಂದುಲರು ಬಾವಾ ಎನ್ನ ತಂಗಡಿ ಎಂಚಾಂದು ಎಂಕು ಗೊತ್ತಿಜ್ಜಿ ಬಲ್ಲೆ ಎಂಕ್ನ ಜೀವ ರಡ್ಡಾಂಡ್ಲ ಒಂಜೇ ಮನಸ್ಸು ಎನ್ನ ತಂಗಡಿ ಎಂಚಿನಾಂದು ಎಂಕ್ ಗೊತ್ತುಂಡು. ಐದಾತ್ರ ದೇವೇರು ಮೆಚ್ಚಿನಂಚಿನ ಪಾತ್ರೆ ಈರು ಪನೊಡ್ಚಿ ಇಂದಡಿ ದಾತನ ಬೇತೆ ಉಂಡು. ಐದಾತ್ರ ಎನ್ನ ತಂಗಡಿ ಖಂಡಿತ ಅಂಚಿತ್ನಾಲತ್ತಿ ಈರು ಯಾವ್ಯ ಯಾವ್ಯ ಉಪದೇಶ ಯಾರ್ಯ ಅಪ್ಪಗ ಯಾನ್ ಪಣ್ಣ ಪಾತ್ರ ನಿಕ್ಕಲಗೆ ಪತ್ಯ ಆಯ್ತು. ಯಾನ್ ಪಣ್ಪಣ ಒಂದು ಉತ್ಪ್ರೇಕ್ಷದ ಮಾತ್ರ ನಿನ್ನ ಪಾತ್ರದ ಧ್ವನಿ ನಿಕ್ಕೆಲ್ಲ ತಪ್ಪಾಗ್ತದೆ. ಎಲ್ಲ ತಪ್ಪಿಲ್ಲ. ತಾದಿಡಿತರ ಕಲ್ಲನ್ನು ತಿಗಳಿಗೆ ವೈದ್ಯ ಮಾಡುವ ಲೆಕ್ಕ ಮಾನವೀಯತೆ ನಾನು ಪ್ರದರ್ಶನ ಮತ್ತೆ ಅನಾಥ ಜೋಕುಲಾದ ಕಾಡಿನ ಹೊರತಗು ಅರಸು ವಂಶದ ಕಡೆಗೆ ಈ ಸ್ಥಿತಿ ಬರಬಲ್ಲಿ ಬಂಡದೆ ಆಶೆ ಕುರಿ ಅಲ್ಲ ಬದುಕು ಬಂಗಾರ ಅವರು ಬಂಡದೆ ಆಲಿಗೆ ಖಂಡನೆ ಆದಿ ಆಲೆ ನನ್ನ ಬಡಜಾದ ಸ್ವೀಕಾರ ಮಲ್ತೆ ಸರಿ ನಿರ್ದಿಮಿತ್ತದ ದ್ರೋಹೊಂಡಯ ಖಂಡನೆಯಿಂದ ಬರೆಯಲು ಸ್ವೀಕಾರ ಮಲ್ತದ್ದು ಗುಟ್ಟು ವ್ಯಭಿಚಾರ ಮಲ್ತನ್ನಾಡ ಖಂಡನೆಗೆ ನಿರ್ದಿಮಿತ್ತದ ದ್ರೋಹ ಮಲ್ತರೊಂಡ ಮಲ್ತುಂಡ ಮಾತ್ರತೆ ಆ ದ್ರೋಹ ಆಲ್ಮಲ್ತನಂಚಿನ ಪಾತಕದ ಕೃತ್ಯಗೂ ಈಲ ಪ್ರೇರಣೆ ಪೋಷಣೆ ಕೊರೊಂದು ಆ ಪಾತ್ರನಿ ಅಂದನ್ನು ಮಲ್ತಂದುಲ್ಲ ರಾಜ ಎರ್ಮಾಳು ಬುಡ್ದ ಹೊನ್ನೆಯನ ಆಜ್ಞೆ ಖಂಡನೆ ಬಡದು ಬಡಬಡ ಸಂಬಂಧ ಕಳೆದು ನಿಕ್ಕಿಲಿಗೆ ಇಕ್ಕಿಲ ವಾ ಸಂಬಂಧ ಇಚ್ಛೆ ನಿಕ್ಕಲ ಮಂತ್ರ ತಪ್ಪುಗು ಹೊಡೆ ಮುಲ್ಪಡೆ ಕರ್ತದೆ ಕೊಚ್ಚಿದ ಮಾಡ್ದೆ ಕೆರಂದಾಣ ಅಂತ್ಯ ಪುರು ಇಡೆಗೆ ಇಡೆಗೆ ಅಂತ್ಯ ಅಣ್ಣನಾಣ ಎಲ್ಲ ಲೋಕದ ಜನಕ್ಕಳು ತೆರೆಯಲು ಸಾಧ್ಯತೆ ಖಂಡನೆವರೆಗೆ ಅಪಚಾರ ಮಲ್ತನ್ನಾಣ ಕಣ್ಣನ ವಿಶ್ವಾಸಕ್ಕೂ ದ್ರೋಹ ಮಲ್ತನ್ನಾಣ ಶಿಕ್ಷೆ ದಾದ ಪಣ್ಪಣವು ಎಲ್ಲದ ಸಮಾಜಕ್ಕೆ ತೆರೆಯೋಡ್ನೋಳ ಬೀದಿ ಪಿಕಾರಿಯಾದ ನಾಲಿಲ್ಲಿ ನಟ್ಟು ತಿನ್ನೋಡು ನೋಡಲಿ ನಟ್ಟು ತಿನ್ನೋಡಿಯ ನಟ್ಟಿಂಡಲ ಮತ್ತ ಮಲ್ಲತ್ತೆ ಸತ್ಯನು ಬುಡ್ಪುಜಿ ಸತ್ಯ ಒಂಜತ್ತು ಒಂಜಿದಿರಿ ತೋಜಿದ ಬರುವಾರ ತುಂಬಿ ಭೂಮಿದ ಎಂಕುಲು ನಂಬಿದೇವೆರನಾದು ಸತ್ಯದ ಬಿಂಬು ಗಿಲ್ಲಿಲ ಕವಿದೋ ವಂದಿತೆ ಗಿರಿಗಿಲ ಸತ್ಯದ ಬಿಂಬು ಗಿಲ್ಲಲ ಕವಿದ ಪೋವಂದಿತೆ ಈರೆಗೆಲ ಕೋಪದ ಕೈಗೆ ಮುದ್ದಿನ ಕೊಡ್ತು ವಿವೇಚನೆ ತನ್ನ ವಿವೇಚನೆಯ ಕಡೆ ಒಂದ ನೀನು ನೀನು ನಂಬಿಕೆ ಓಡಾಡಿ ಒಂಜಿ ಪಾತ್ರ ಬಂತೆ ಎಂಗ್ಲಿನ ತುಂಬಿನಂಚಿನ ಈ ಭೂಮಿಯಪ್ಪ ರಾಜ ಎಂಗ್ಲು ನಂಬಿನಂಚಿನ ದೈವ ದೇವರ ರಾಜ ಅದು ಕೊಂಡಂದಿಲ್ಲ ಯಾರು ಶೀಲಗೆಟ್ಟಿನಾಲು ಮಾಲಗೆಟ್ಟಿನಾಲು ಖಂಡಿತ ಮಾರ್ಲಾಗ್ತಿದೆ ತಮ್ಮ ಹೇಳಿದ ಕಾರ್ ಬತ್ತು ಕಾರ್ ಬತ್ತು ವಾ ಪೊಣ್ಣುಲ್ಲ ಯಾನು ಶೀಲಕೆಟ್ಟಿನಾಲದ ಪಣಪುಜಾಲು ವಾ ಪೊಣ್ಣುಲ್ಲ ತತ್ತದಲ ಅಲ್ಲ ಪ್ರಾಣನಾಂಡಲ ಕೊರುವಲಿ ಶೀಲದ ಬಗ್ಗೆ ಪಣಯದಿ ಶ್ರೀಕೃಷ್ಣ ಪರಮಾತ್ಮ ಹೊಕ್ಕಡೆ ಹೊಂತಿಗೆ ಅರ್ತಿದ ಪೂಣಾಂಡಲ ನಾಡದ ಬತ್ತೊಲಿಗೆ ನೀರಿನ ಮೀದ ಭಜ್ಜನಾಂಡಲ ನಾಡದ ಬತ್ತೊಲಿಗೆ ಪೊಣ್ಣೊರ್ತಿನ ಮನಸ್ಸನ್ನು ತೆರೆಯಲು ಸಾಧ್ಯಜಿಗೆ ಇದು ಸತ್ಯಾಂಡೆ ಈ ಪಾತ್ರ ಸತ್ಯಾಂಡೆ ವ್ಯಭಿಚಾರದ ಕೆಲಸವನ್ನು ಮಲ್ತೊಂದು ಯಾಣಂಚ ಮಲ್ತಿದ್ದು ಕಣ್ಣನನ್ನು ಮೆಚ್ಚಿಸಾರ ಪಾತ್ರ ಸಂಬಂಧ ಕಡೀಲಿ ನಿಕ್ಕಲಾದ ಮುಲ್ಪಾದ ಪೋಪರ ಇಂಚಿತ ನಮ್ಮ ದಯ ಪಾತ್ರ ಪದ ದೇಶ ವಿಶಾಲ ಉಂಟು. ಈ ನರಮನಿ ಒಂಜಿ ಬೋಂಡೊಂದಿ ಗೊತ್ತಾಪು ಜೊತೆ ಮರತಡಿಟಿ ಆನ ಬತ್ತದು ಉಂಟೊಂದೆ ಮದ್ಮ್ಯಾಪೆ ಅಂದ್ ಪಂಡದ ಈ ಜನ ಕೈ ಮಿನಿ ಕೊರಂಡ ಇಂಚಿನ ಕತೆ ಉಡಿ ಪೂಂಡಿ ಜನ ಬರಂದೆ ಅಂದು ಜನ ತೋಜ್ಜತ ಈತು ಬರ್ತು ಬೈದೋಡು ಉಡಿಗೆ ಮಿನಿ ಕೈ ಓ ಓ ದಾನಿ ಗುರ್ತ ದಿಕ್ಕುಜಾ ಓಲ ತೂತಿಲೆಕೊಂಡು ತೂತಿಲೆಕೊಂಡು ದೂರ ಎಂಜಿನ ಅಂಡ ಎಂಜಿನ ಅಂಡ ಇಲ್ಲಿಗೆ ಗುರ್ತ ದಿಕ್ಕೊಂದು ಜನ ಐತೆ ಓ ದೃಷ್ಟಿ ಚಕ್ರ ಅವೆಂಜಿನಿ ದೂರ ಏರ್ ಬನ್ನಿ ಗುರ್ತಾಯ್ಜ ಯಾರತ್ತೆ ಅಕ್ಕು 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 ಆನಿ ಉಂಗಿಲ ಗುರ್ನಿ ಅಂದೆ ಮದ್ಮ್ಯಾಪೆ ಅಂದ್ ಬನ್ನಿ ಅಂದ್ ದಾನೇಡು ಅವು ಕೊನು ದೀದಾಂಡ್ ದೀದ್ ದೀದ ಅವಳಿ ಚಾಕ್ಲು ಖಂಡನೆ ಮುಡಿದಿ ಬೇತೆ ಬೇತ ಆದಾಂಡ್ ಬೇತೆ ಬೇತ ಅಂದ್ ಆತ ಮೇಲೆ ಮಲ್ತಾತ ಭಾರಿ ಖುಷಿ ಆಗ ಖುಷಿ ಅಂಡ್ ಅವನ ಉದ್ದೇಶ ಲವ್ವೇ ಅಂತ ಆವಡುಂದಿತ್ತದೆ ಆಂಡತ್ತ ಐಕ ಸಣ್ಣ ಬಿಡ್ದು ಬಾಡ ಹಾ ಬಾತರ್ಗ ಏನೊಂದು ಎಲ್ಲ ಎಲ್ಲ ಅಧಿಕಾರ ಗಡಿ ಬಿಡಿ ಒಡೆಗಿರ್ನ ಅಧಿಕಾರ ಒಡೆಗಿ ಮದ್ಮೆ ಅಂದ್ ಭಾಷೆ ಕೊರ್ದು ಒಡೆಗಿರ್ನ ಅಧಿಕಾರ ಏನು ಮದ್ಮೆ ಒಪ್ಪಿನ ಒಡೆಗಿರು ಮದ್ಮೆ ಅಪ್ಪಂದೇರು ಅಂತ ಈ ರೀತಿ ಭಾಷೆ ಕೊರ್ದು ಎಂಕ್ ಚೆಕ್ ಎಂಚಿನ ಏನಲ್ಲೆಕ್ಕೊಂದು ಮರ್ಯಾದೆ ಆನಾಗ ಇಂಚಿನೊಂಜಿ ಅಪವಾದ ಓ ಇರೆಗ್ಲು ಮರ್ಯಾದಿಲ್ಲ ಉಂಡ ಇರೆಗ್ ಏಪ ಬಂದಿದೆ ಮದ್ಮೆ ಅತ್ತ ಮದ್ಮೆ ಅಪ್ಪಂದಿ ನೆನಪಾಪುಜ ಒಂದು ಕಾವೇರದ ಮರಾಲೆ ಏನ್ ಬಂತೀನಿ ಕಾರದ ಮರ ಅಂದ್ ಈರಕ ಬಂಗಿ ಮದ್ಮೆ ಅಪ್ಪ ಈ ಐಟೆ ಏನಿಲ್ಲ ಒಂಜಿ ಕಾರದ ಮರತ ಮುದ್ದೇಳಿ ಏರಮ್ಮ ಮದ್ಮೆ ಆಪೇರ ಇತ್ತೆ ಎಂಕಿ ಮದ್ಮೆ ಆಪೇರ ಆಪುಜೀರು ಅವನ್ ನಮ್ಮುನ ವಿಷಯ ಈರ ಮನ್ಪಂದು ಮದ್ಮೆ ಆಪುಜಾರ ಇತ್ತೇರಿ ಎಟ್ಟೆ ಬಾತೆರಡು ಮನ್ಪೆ ಮದ್ಮೆ ಆಪುಜಾರ ಇರಿ ಏ ಮೇಯ್ಕಾಯಿ ಬಾರೊಡ್ಚ ಆಪುಜಾರ ಇರಿ ಮದ್ಮೆ ಆಪುಜಾರ. ಅಂಚತ್ತಿ they ಆಜನ ಇಂಕ್ ಮೋಸ ಮಲ್ತೀನಿ ಏರಿ ದಾಜನ ಜಾನ they ಈ ಯಾನು ಇಂಚನೆ ಅರಮನೆ ಚಾಕ್ರಿ ಮಲ್ತು ನಿಪ್ಪುನಾಲಿ ಯಾನು ಸಿದ್ದಪ್ಪ ಬೆರ್ಗಾಡ್ಯಾಳ ಇಂದು ನಮ್ಮದಾನೆ ನಮ್ಮದಲ್ಲ ಜಿ ಅಂಚು ಒಚ್ಚು ನಂದಾಜಿ ಒರಿಯೊರಿಯಡ ಬಾತೇರ್ನಾಗ ನಾನೊರಿ ದಾಯ ಎಂದು ಅಂದ ಒಂಚೂರು ಉಂಟುಲಿ ದಾದ ಮಗ ಯಾನು ಇಂಚನೆ ತಿರ್ಗೊಂದು ಬರ್ಪಿನ ಪೊರ್ತುಡು ಈ ಜನ ಅಡ್ಡ ತಿಕ್ಕುಂಡು ತಿಕ್ಕದು ಮದ್ಮೆ ಅವರ ನಿಕ್ಕ ಮನಸ್ಸುಂಡ ಅಂದ್ ಕೇಂಡು ಹಾ ಅಂದ ಬಂಡೆ ಐಕ್ ಮದ್ಮೆ ಆವಡಂಡ ಒಂಜಿ ಬೇಲೆ ಮಲ್ಪೊಡು ಒಂದು ಬಂಡೇರಿ ಈ ಜನ ಮದ್ಮೆ ನೆನಪೆ ನೆನಪು ಶಕ್ತಿ ಬಾರಿ ನೆನಪು ಓಲ ಕರ್ಣ ಗೊತ್ತ ಬೂರ್ದಾರ ಮಂಡೆಗೆ ಬಿನ್ನಿ ಪೆಟ್ಟಾತ ನಾನು ಎಂಕ್ ಮಧ್ಯಾಹ್ನ ಅಜ್ಜ ಮಾಡ್ದನ ಬೈಯಾಗ ನೆನಪು ಒರಿ ಅಂದು ಪಿರಿಂದಾತ ನೆನಪು ದಾದನ ಕೇನ್ ಎಂಚಿನ ಐದು ಬೊಕ್ಕ ಒಂಜಿ ಉಂಗಿಲ ನೆನಡ ಕೊರಿಯೇರಿ ಉಂಗಿಲ ಉಂದೇನು ಕೊನೋದು ತುಂಗಕ್ಕೆ ಜಪ್ಪುನ ಹಾಸಿಗೆ ಅಡಿಟ್ಟು ದೀವುಡು ಒಂದು ಬಂಡೇರಿ ದೇವರೇ ಅಂಚ ದೀಂಡ ಮಾತ್ರ ನಿನ್ನನ್ನು ಮದ್ಮೆ ಆಪುನು ಒಂದು ಬಂಡೇರಿ ಇತ್ತೆ ಕೊನೋದು ದೀಯೇ ಯಾನು ಅಂದ ಇತ್ತಾರು ಮದ್ಮೆ ಆಪುಜಿ ಬಂಪುನಿ ನಂದ ನಿಕ್ಕಲಗಿತ್ತ ನಿಕ್ಕಲ ಮದ್ಮೆದ ಅಂಗಲಪ್ಪ ಜೋರಿತ್ತು ನೋಡತ್ತ ಅವಳಿತ್ತ ದಾನ ಆತಂದು ಅಕ್ಕ ಕಂಡನ ಮುಡಿದು ಬೇತೆ ಬೇತೆ ಆತೇನೆ ಆ ಥರ ಆ ಥರ ನಿಕ್ಕಲಿಗೆ ಪೂರ ಯಾನ್ ಬುದ್ಧಿ ಕಲ್ಪ ಬಲೆ ನಾಟಿಗೆ ಬಲೆ ಯಾನ್ ಚೋಂಕುರಿ ಬರಿಯರ ಕಾರಣ ಒಯ್ಯಿ ನರಮನ್ನು ಗುರ್ತೊಂಡೆ ಆನ ಕಣ್ಣಿಗೆ ದಾನೆ ಆತನಿಗೆ ಅವು ಕುಲ್ಪೆ ತುಚ್ಚಿದಿನಿಗೆ ಅಳಕ್ಕಾತುಲ ಅವು ಇತ್ತ ಇತ್ತ ದಿಷ್ಟಿ ಸರಿ ತೋಜ್ಜಿ ಗುಳಿಕಾಗ ಮುಗದಿ ಲೆಕ್ಕ ಆತನಿ ಅಂದ್ ಅಂದೆ ಇಂಚಿರ್ದು ಆಲು ನಮ್ಮ ಬೇಲೆದಾರತ್ತ ಅಯ್ಯ ಒಂಜಿ ಸಂಗತಿ ಪಂಪ ಬುದ್ಧಿ ಆ ನರಮನೆಗೆ ಮದ್ಮೆದ ಅಂಗಲ ಅವು ನರಮಾಣಿ ಅತ್ತವು ಅವು ನರಮಾಣಿ ರೂಪದೊಂಜಿ ಬಿಲ್ಕಂದಡಿ ಬಿಲ್ಕಂದೊಡಿ ಆ ಬಿಲ್ಕಂದೊಡಿಗೆಲ್ಲ ಮದ್ಮೆದ ಅಂಗಲ ಹೋಗ್ತೀವಿ ಆಗ ಅಂದು ಮದಿಮೇನ ಆಗ ಕಡೆತ್ತ ಮದಿಮೇನ ನಾಲ್ಕು ಜನ ತುಂಬೋದು ಬೋಪುಣು ಅಂಡ ಐಕ್ ತೋಯರ್ ತೆಕ್ಕಿನೇರು ಇಂದ ಈರ್ನ ಚಾಕಿದ್ದಾಳೆ ಮದಿಮೇರ್ ದುಂಬೊಂಜಿ ಕಿರಿಯ ಉಂಡು ಆ ಕಿರಿಯ ಆವಡ್ದಂದ್ರೆ ಯಾನು ಕೊರ್ನ ಉಂಗಿಲೋನು ಕೊನ್ನೋದು ತುಂಗಕ್ಕೆ ಜಪ್ಪುನ ಆಸಿಗೆ ದಡಿಟ್ಟು ದೀಲ್ಲ ಅಂದ್ರೆ ಈ ನರಮನೆ ಬನ್ನಿಗೆ ಕಿರಿಕಿ ಬಲ್ದ ಅಂಚಾದ್ರಿಂದ ತುಂಗ ಎಂಚಿನ ವಿಷಯ ನಾನು ಉಸುರು ಪಂದ ಜಾಗ್ರತೆ ಓ ಕುರೆ ಕಂದಡಿ ಓ ಮೋತ್ ಆತಾಡೆ ಕುತ್ತಲೆ ಕರ್ತನಾಡ ವಿಜಯಪೇಟೆ ಸೈಪಿ ಸೈಯೋಡು ಇಂಚಿನ ಕುಲ್ ದಾಯೆ ನನ್ನ ಸೈಯರಬಲ್ಲಿ ಇಂದು ತೈಯೋಡು ನರಕ ಮತ್ತು ಸೈಯೋಡು ವಾ ನಮನ ಕುರಿದು ಸೈಯೋಡು ಬೇ ಎಂಚ ಇಂಗೆ ನನ್ನ ತಾತ ಮಲ್ಪಡು ಗೊತ್ತುಂಡ ಈ ಮಂಡೆ ಉಂಡತ್ತ ಅವಿಗೆ ದೀತನ ಬರ್ತನಾನ ಎಂಚಿನ ಅವಳೆ ಬೋರ್ಡ್ ಸೌಡ್ ಅವು ಆತನಲ್ಲ ಸಿಕ್ಸ್ ಕೊಡ್ಚಪ್ಪ ಐಕ್ ಅಂಬಿದ ಕಟ್ಟೆ ಐಕೊಂಜಿ ತುಡಾರು ಕತ್ತದ ಬೆರಿ ಬೆರಿಟ್ಟಿ ತಿರ್ಗದು ಪಿರೋ ಬೆರಿ ಬಡ್ದು ಆತಿ ಅವು ಇಟೇಟೆ ಬೋಪುನತೆ ಐಕ ದೊಂಕು ಆತೆ ಅತ್ತು ಬುದ್ಧಿ ನಾನೊಂಜಿ ಸಂಗತಿ ಮಲ್ಪೊಡು ಒಂಜಿ 100 ಜೋಕುಲ್ದ ರಡ್ ರಡ್ ಮಿಠಾಯಿ ಕೊರುಡು ನಾಲ್ ನಾಲ್ ಕಲ್ಲು ಕೊರುಡು ಒಂಜಿ ಮಿಠಾಯಿ ತಿನ್ನಾಗ ರಡ್ಡು ಕಲ್ಲು ದಕ್ಕೊಡು ಮೇಲೆ ಗೋಲ್ ಮಂಡಿ ಕತ್ತೆದ ಮೇಲ್ರೆ ನಾನು ಅವು ಎಡ್ಡೆ ಪಿರ ತಿರ್ಗುದು ಎಂಚಿನ ನಾವು ಇಂಬ್ಯಾಗ ಶಿಕ್ಷಕರು ಪಣ ಮುಖ್ಯತ್ತು ಪಾಪ ನಿರಪರಾಧಿಲು ನನ್ನ ಬೊಡಗಿ ತುಂಗೆ ಆ ತುಂಗೆ ಪಾಪ ಅಂಚಿನ ಶಾಂತ ಕುಮಾರಿ ಕಡನೀರಿಗೆ ಜಪಡೋದು ಬೇರೆ ಅಕ್ಕಳು ಒಲ್ಲೆರಿಯಾ ಓನಿಪ್ಪಿರ ಮುಕ್ಕಲೆಗ್ ಶಿಕ್ಷೆ ಬಲೆ ನನ್ನ ಮಿತ್ತಿಗೆ ಮೂಲ ಅರಮನೆ ಬೇರೆ ಪೊಡು ತಪ್ಪಾಯಿ ನೆನಪೋದು ಕಿಟಕ್ಕೆ ಬಾಟಿ ಅಕ್ಲೇನ ನಾಟೋದು ಬಲೆ ನಟಿಗೆ ಗತಿದಾಂತಿಲೆ ನಮ್ಮ ಬಾಡುವೀನಿ ಅಣ್ಣಕ್ಕೆ ಎಲ್ಲ ಮದಿಯ ಸತ್ತದು போணும் ಅಣ್ಣ ಕಣ್ಣ ನೀರಿನ ಮುಂಜೆಗೆದು பொண்ணுகே ಏರಪ್ಪ ನಿಕುನು ಏರು ಏರಪ್ಪ ನೀವು ಈ ಕಾಡಿನ ಮಧ್ಯೆ ಬಂದಿದ್ದಾರೆ ಈ ಪೊನ್ನಗ ದಾದಾಂಡು ಮಲ್ಲಯ್ಯ ನಾನೇ ಪುಲಿಯ ಮೇರೆ ಎಂಕುಲು ಭಾಗ್ಯಹೀನರಾದಿಲ ಉಪರಿ ಕಾನದಾಂತಿನ ಕಕ್ಕೆಲೆ ಕಾದು ಮಾನವಂತಿನ ಊರು ದರಸುನ ಜೋಕು ಅಪೇ ಅಪ್ಪೇ ಎನ್ನ ತಂಗಡಿಗೆ ಬಾಜಲ ಅವರಿದ್ದೀನಿ ಪಕ್ಕ ನೀರು ಕರತ್ತು ಕೊರಿಯರು ಅಪ್ಪೇ ಬತ್ರಾದ ಸಂತೋಷ ಆದು ಹೋಯ್ತಿಲ್ಲಪ್ಪೆ ಇತಡಿ ಏರಿಂದ ಕೇಳುന്നിಲ್ಲರತ್ತೆ ತಾನೆ ಮರ್ಪಣ ಪಲ್ಲೆ ಆಮೇಲೆ ಒಂಜಿ ಊರದ ಅರಸನ ಜೋಕುಲು ಎಂಕುಲು ಇತ್ತೆ ಗತಿದಾತ್ರ ಕತ್ತಿಲ್ಲೆ ಕಾದು ಹೋತ ಎಂಕು ಕೊಡ್ತಿಲ್ಲ ಪಿತಾಯಿ ಪಾಡಿಯರಜ್ಜ ಸಂಚೆಂದು ನಡ್ಕೊಂಡು ಬಂದಾಗ ತಂಗಡಿಗೆ ಬಾಜೆಲಾಂಡಿ ಪಾಪ ಓ ಆ ಅಪ್ಪೆ ಪಾರಿಬೋದು ನೀರು ಕರತ್ತು ಕೊರಿಯರಿ ಏರ್ ಮಗ ಅಪ್ಪನ ಕಡೆಯನ್ನು ಮಕ್ಕಳು ಜೋಕಲಿ ಈ ಭೂಮಿಗೆ ನಿಂತು ಬದುಕದು ಒಡಿಯರ ಮಲ್ಲಿ ಅಜ್ಜ ಒಡಿಯರ ನಡೆ ಮಗ ಬುಲ್ಪಡೆ ಏರ್ ಮಗ ದುಂಬುದ ಅರಸು ಪೊಡೆದಿನಿ ಕೂವಿನೆಲ ಅರಸು ಪೊಡೆದಿನ ಕೂದಿನೆಲ ಅಮ್ಮ. ರಾಣಿ ಬಂದ ಕೈ ಮುಗಿದ ರಾಣಿ ರಾಣಿ ಅಮ್ಮ ಕನ್ನಡ ನನ್ನ ತೂವೇಂದು ಕಣ ಮನಸ್ಸು ಎನ್ನಿ ದಿಜ್ಜಾಂಡಿ ಅನಿ ಉದ್ಯಾವರದ ಸುದ್ದಕ್ಕೆ ಬೂಡ್ನಾಡು ಈ ಪೊಟ್ಟು ಬಾಯ್ಡು ಇರು ಸೈತೆ ಪೋಯருந்து ಪಂಡೆ ಎನ್ನ ತಪ್ಪಾಂಡು ಇರು ಮೂಲ ಬದುಕ್ಯರೆ ಇದನ್ನು ಏರಪ್ಪೆ ಕಾತೀನಿ ಇದನ್ನು ಏರು ರಕ್ಷಣೆ ಮಲ್ತೀನಪ್ಪೆ ಇದನ್ನು ಏರು ಬದುಕೈನು ಪನ್ನುವರೇ. ಈ ಅಪ್ಪನ ಬದುಕೈನಲ್ಲಿ ಹೀಗೆ ಕೈ ತೂಪದ ಪಂಡೇರಿ ನೀನನ್ನು ತೂನಗ ನಂಬಡ ಬೊಚ್ಚ ಅಂದು ಎಂಕೆ ಮನಸ್ಸು ದೇವು ದೆಪ್ಪು ಅವನುಂಡು ಬಡಪತ್ತು ಬಣ್ಣ ಎಂಚಿನ ಬಣ್ಣ ನಿನ್ನ ಇಲ್ಲ ಅದು ನಲ್ತೊಂದುಂಡು ಅಂಚಿತ್ತಿನವನು ಈ ಅಪ್ಪನ ಬದುಕೈಲಿ ಈ ಮಗ ಪುಣ್ಯ ಇದುರ್ತಲ ತರೆ ಸಮಯ ಆ ಪಂಜವು ಈತ ಸತ್ಯನು ತೆರಿಯೊಂಡರು ಸಮಯ ಹಿಡಿದು ಬಿಟ್ಟು ಅವ್ರನ್ನ ಮೈತ ಕುರ್ರೆ ಕುರ್ತಿಲ್ಲ ದೆಕ್ಕಿದೆ ಅವ್ರನ್ನ ಮಾನವ ಮುಚ್ಚಿದ ತಾಂಕಿನದು ದೇವರೇ ನೀ ಅಂತ ಸರಿಯಾದ ಫಲನ ಪರಿಯರ ಓ ದೇವರೇ ಹೀರೆ ಮಲ್ಲೆ ಹೀರೆ ಮಲ್ಲ ದೇವರೇ ಹೀರೆ ಮಲ್ಲೆ ಅಂದಯ್ಯ ಅಂದು ಇರುವ ವರ್ಷದ ಪಿರಾಕಡು ಗೊಲ್ಲಡು ಬತ್ತು ದಿಕ್ಕಿದ ಪುಂಜವು ಆರು ಅರನು ತಿರ್ತಂದು ಬತ್ತೀನಿ ಇತರ್ತು ತಾಂಕಿನಿ ಯಾನಿ ಯಾನಿ ತಾಂಕ್ ಆರೇನು ತೂತು ಈರ್ದಾಯ ಕಣ್ಣೀರು ಪೌಡರು ಇರೆಗಳ ಆರೆಗಳ ದಾನೆ ಸಂಬಂಧ ತಾಯಿದಯ್ಯ ಬುಲಿಪುವರು ಅಯ್ಯ ಅರ ತಾರ ಕೈ ತಿರ್ತಿ ಬೇಲೆ ಮಲ್ಪುನ ಚಾಕಿರ್ದೆ ಯಾನು ಚೋಂಕುರೇಂದು ಎನ್ನ ಪುದರು ಅರಸು ಮನೆತನೊಡು ಮುಳ್ಳೋಡಾಯ್ನ ಪುಣ್ಣು ಒಂಜೋವು ಆ ಅರಸಪ್ಪನೇ ಈ ರಕ್ಷಣೆ ಮತ್ತು ನಾಲ್ಕು ಪುಣ್ಯಾತ್ಮೇದಿ ದೇವರಿಗೆ ಧೃತಿ ಬುದ್ಧಿ ಜ್ಞಾನ ಪೂರ ಕೊರಿಯರಪ್ಪೆ ದೇವರ ಮಲ್ಲಾರಮ್ಮ ದೇವರ ಮಲ್ಲಾರು ಸುಂದ್ರ ಅಪ್ಪೆ ಏನನ್ನಿರಟ್ಟು ಜೂಪಿ ಉಪ್ಪಿದ್ಯೆ ಆಂಡಾಗ್ಲೇನು ತೂಪಂಚಿನ ಭಾಗ್ಯನೇ ಇಂಕಿಜ್ಜಿ ಅಂಚ ಬನ್ನಡಪ್ಪೆ ಈರ್ನ ಜೋಕುಲು ಬದುಕುದುಲ್ಲ ಈರ್ನ ಕಣ್ಣೇ ದುರುಡೆ ಉಲ್ಲ ಇಂದ ಮಗ ನಿಕಲ್ನ ಅಪ್ಪೆ ಅಪ್ಪೆ ಎಂದು ಪನ್ನೊಂದರ ನಿಕಲ್ನ ಪೆದ್ದಿನ ಅಪ್ಪೆ ಪರಮಾತ್ಮಿಕನ ತಿರಿದೆ ಒಂಜಾಬಿಕಾರುಲಗ ತಿಪ್ಪಿಕೋಲುಲ ಪತಿ ಬಾಲೆ ಸಾಲೆದಲಪ್ಪೆ ಬರ್ಪಣು ನಟ್ಟುನಾನು ಅಪ್ಪೆ ವಿದ್ಯಲ ಕೊಲೆ ನಟ್ಟುನಾನೇ ಅಪ್ಪಗ ಮಲ್ಲ ಅಂಬಡೆ ಸುಡಿತ್ತುಂಡು ಇತ್ತೆದಾಲಜ್ಜಿ ಈ ಪೆರಡೆದ ಮುಲ್ಲನ್ನು ಕುದಿಕೆ ಕೊಂಡು ತಿನ್ನುಂಡ ಇಂಚೋರಿ ನಂಚಾತುಂಡು ಆ ಒಂದು ಬುಜ್ಜದೊಟ್ಟಿಗೆ ಕಲ್ಲಿಗೆಲ್ಲ ಉಂಡು ಅವಳು ಇತ್ತಿನನ್ನು ಪೂರ ಮುಕ್ಕು ತಿಂದುದ ಪಿರ ಮುಕ್ಕಲನ್ನು ಅರಮನೆದ ಬುಲ್ಪಾಣ ಸತ್ಯನು ತಿರಿಯಿನಿಲಂಕು ಶಂಕರ ಈತ ಜನಕ್ಕಳು ಬುಲ್ಪೊಲ್ಲೇರಿ ಅಂದು ಇರುವೆರ ಮಾತ್ರ ಇಂಕ ಪರಿಚಯ ಉಂಟು ಗುರ್ತೈಪು ಮಾತ ಏರುಂದೆಲ್ಲ ತೆರಿಯಂದೆ ಗುರ್ತೈಪುನಿ ಇರುವೆರ್ ನನ್ನ ಅಕ್ಕಲ್ಡನೆ ಬಾತೇರಿ ಶಾಂತ ಬಾವಾ ಅಪರಾಧ ತೆರೆದು ಮಲ್ತನತ್ತು ತೆರೆಯಂದ ಮಲ್ತನೊಂದು ಪ್ರಮಾದ ಪರಮೋಸ ಮಲ್ಲತ್ತೆ ಬಾವ ಎನ್ನ ತಪ್ಪು ನೀವು ಮನ್ನಿಪ್ಪೋಡು ಖಂಡಿತ ಪೇರ್ದಲಕನ್ನ ಎಡ್ಡ ಮನಸ್ಸದ ನಿಕ್ಲಿಗೆ ಮನಸ್ಸಿಗೆ ಬೇರೆ ಮಲ್ತೆ ಪೇರ್ದ ಕಲ್ಮಶನು ತೀಯಾನೆ ಒವ್ವ ಒಂಜಿ ವಿಷವರ್ತುಲುಡೆಯಾನ ತಿಕ್ಕದು ಬೋದಿತ್ತೆ ಆ ಮಾಯಾ ಪಾಶ ಏನಡ ಈ ಬೇಲಿನ ಮಲ್ಪಾಡು ಶಾಂತಕುಮಾರ ಬಾವ ಕ್ಷಮೆ ಕೊರಪ್ಪ ಏನಡ ಕ್ಷಮೆ ಕೇಂದ್ರ ಬಲ್ಲಿ ಬಾವ ಎಂಚಿನ ತನ್ನ ತಂಗಡ್ ತುಂಗೆ ಯಾನೆ ಅಪರಾಧಿಯಾದ ನಿನ್ನ ಕೈತಡೆ ಬರ್ತದಲ್ಲ ಪೊನ್ನನ ಮನಸ್ಸನು ವಾ ಕಾರಣಗಳ ಬೇನೆ ಬೇಜಾರು ಮಲ್ಪರ ಬಲ್ಲಿ ಪಣಪಣ ಶಾಸ್ತ್ರನು ಓದನೆ ಬುಕ್ಕರಿಗೆ ಪಂಡನೆ ಯಾನ ಒವ್ವ ಒಂಜಿ ತೋಜಂದರ ಶಕ್ತಿಯನ್ನ ಈ ಮೇಲಿನ ಮಲ್ಪಾಡು ಎಲ್ಲ ಮಿತ್ತನಿಗೆ ಜಿಗುಪ್ಸೆ ಬತ್ತಿ ಎಲ್ಲ ಮಿತ್ತನಿಗೆ ತಾಸಾರ ಭಾವನೆ ಆಂಡ ಸಾವಿರಾರು ಜನಕಲ ಎದುರು ನಿನ್ನ ಕೆಕ್ಕೆಲಿಗೆ ಕರಿಮಣಿ ಕಟ್ಟದೆ ನಿನ್ನ ಖಂಡನೆಯಿಂದ ಪಣಪುಣ ಪುದರ್ ನಾನು ಪಡ್ಪೋಂಡೆ ಏನದು ತಪ್ಪಾತನು ತುಂಗೆ ಆ ತಪ್ಪು ಮಾತ ಮದತದೆ ಏನನ್ನು ಕ್ಷಮಿಸ ಎಂದು ಆವಂದು ಖಂಡನೆ ಬುಡಿದಿಡ ಕ್ಷಮಾಯಾಚನೆ ಮಾಡಿರುವಲ್ಲಿ ಆಂಡ ನಿರಪರಾಧಿ ನಿಂದಿರಿಗೆ ತಿರಿದು ಬತ್ತಿನ ಖಂಡಿತ ಅವೇ ಮಲ್ಲೆ ಆಂಡ ಈ ನಮನದ ಬೇನೆ ಬೇಸರ ಅಥವಾ ಈ ನಮನದ ಅಪವಾದನೆ ಕೇಳಿನಂಚಿನ ಎನ್ನ ಉಡಲಿಲ್ಲ ಸಮಾಧಾನ ಅವರು ಅಪವಾದ ಮಾಡಿನಂಚಿನ ಬೀರಣ್ಣ ವೀರಣ್ಣನ ಏರ್ಲ ಕೆರಿಯರವಲ್ಲಿ ವೀರಣ್ಣನ ಕೆರ್ಪುನಾಲು ಯಾನ ಅಯ್ಯನಕ್ಲೆ ದಯದೀದೆ ನಂಜಿ ಪಾತ್ರ ಕೇಂದ್ಲೆ ನಿಕ್ಲೆಗ ಕೈ ಮುಗಿಯೋ ಒಂಜಿ ಪಾತ್ರ ಕೇಂದ್ಲಯ್ಯ ಏರು ಚೌಕರಂದು ತಾತ ಪಡ್ತಾರೆ ಇರುವ ಇರುವ ವರ್ಷದ ಪಿರಾಕಡು ಯಾನ ಮೂಜಿ ತಿಂಗೊಲ್ದು ಬಂಜಿನಾಲ ಪುನಗ ಎನ್ನ ಮೈತ್ತ ಮೆತ್ತ ಕೈ ಮಲ್ಪೆರ ಬತ್ತೆ ಕೇನೆರ ಬತ್ತಿನ ಎನ್ನ ಆ ಕಂಡನೆನ ಹಾಕದ ಕೆರಿಯೇ ಅಂಚಿನ ದುಷ್ಟೆ ವೀರಣ್ಣೆ ಅಯೇ ಮನುಷ್ಯತ್ತು ಅಯೇ ರಕ್ಕಸೆ ಆನ ಕೆರಿಯರ ಏರ್ಲ ದುಮ್ಮುಪಾರ ಬಲ್ಲಿ ಈ ಅವಕಾಶ ಹೆಂಗ ಕೊರ್ಲೆ ಈ ಪೊಣ್ಣು ಪೊಂಜೋ ನಿನ್ನರ್ದು ತೀರುವ ರಟ್ಟು ಜೋಕೆಂದು ಪೆದುದು ತಾಂಗುದೆ ಆಕೆಯನ್ನು ಮಲ್ಲೆ ಮಲ್ತದೆ ಎನ್ನ ಜೋಕಲ ಮುಖಾಂತರ ಆಯನ ನೆತ್ತರ ಬರುವೆ ಒಳ್ಳೆ ಮಗ ನಿನ್ನ ಜೋಕಲು. ಕೊಡುಪವೆ ಈತ ಬೇಲೇನು ಮಲ್ಪಂದೆ ಅನು ಬುಡೇ ಈ ಅವಕಾಶ ಹೆಂಕ ಕೊರ್ಲೆ ನೆಟ್ಟೇನೆ ಉಳ್ಳೇರು ಒಳ್ಳೆರು ರಾಮ ಕುಟುಂಬ ಅಯ್ಯೋ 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 ಮಗ ಹೊತ್ತು ನಾವು ಉಡಲು ಕುರಿದಿನ ಎನ್ನ ಈ ಕರಲು ಸಡೆತನ ತೀರನ ಕಣ್ಣ ನೀರು ಅವು ತಲೆ ನಿಕ್ಲೆ ಇನಿಕ್ ಬಂತ ಮಗ ಇತ್ತ ಬಂತ ಕೇಳ್ಲೆ ನಿಕ್ಲೆ ನೀರು ವರ್ಷದ ಬಂಜಿನಾಳಾದ ಪುನಗ ಬೀರಣ್ಯ ಪುನ ಪುದರ್ದೆ ರಕ್ಕಸನ ಸ್ವಭಾವದಾಯೆ ಪಿಲಿತ್ತ ಲೆಕ್ಕ ಇತ್ತಿನ ನರಮಾಣಿ ನೆತ್ತರು ಮಾಸ ತಿನ್ಪುನ ಆ ರಕ್ಕಸೆ ನಿಕ್ಲೆ ಅಮ್ಮನ ಹಾಕಿದ ಕೆರಿಯೇ ಮಗ ನಂಗೆ ಗತಿ ಇದ್ದಂದೆ ಮಲ್ತೆ ಈ ನಮನದ ತಪ್ಪು ಅಪರಾಧವನ್ನು ಮಲ್ತಿನ ಆ ಬೀರಣ್ಣನ ತರೆನ ಕಡಪುಲೆ, ಕಡಪುಲೆ, ನಮ್ಮ ಸಂಸಾರವನ್ನು ಚಿತ್ರ ಮಾಡ್ತಾರೆ ಆ ಬೀರಣ್ಣೆ ಆಯನ ತರೆಯನ್ನು ಕಡ್ತದ ಆಯನ ಬೆತ್ತಡಿ ಯಾನ ಕೈ ತಾಯಿಗೆ ಪ್ರಾಯದ ಎಂಕ್ ತೀರುಜಿ ಆಂಡಲ ಎಂಕಲ ಆಯನ ಮಿತ್ತು ಪಜಂಡು ತುಚ್ಚಿದು ಒಂಜಿ ತುಂಡು ಮಾಸ ತಿನ್ನೋಡು ಎಂಕಲ ಆಸಂದು ಮಗ ಜಾಗ ಎಂಕು ಗೊತ್ತುಂಡು ಸಾದಿ ಯಾನ ಗುರ್ತ ತಿಕ್ಕಂದಿ ಉಗ್ರಾಣಿ ಚೌಕ್ರಿ ಮರೆ ಮಂಡಿ ಬೆಚ್ಚ ಮರೆ ಮಂಡಿ ಬೆಚ್ಚ ಊಲ ತೂಜಿತ್ತೆ ಕತೆ ಎಂಕಲ್ನ ಪ್ರಧಾನಿ ಉಳ್ಳಿರತ್ತ ಅಂದಿ ಅದು ಸಿದ್ದೇಪುರ ಕಡೆ ಸಿದ್ದೇಪುರ ಕಡೆ ಅರೆ ನಂಜಿ ಇದೇ ಸಗು ಕಡಪುಡ್ದೆ ಅಂದ ಆರ್ಯಂಕ ತಿಕ್ಕದಿತ್ತೇರಿ ಬೇಲೆ ಬೇಲೆ ಪೂರ ಆತಂಡಿ ಎಂಕೊಂಚೂರು ಬೇಲೆ ಇದೇ ಅವಳು ಜಾಗ ಮಲ್ತೀಪ ಅನ್ನುವಂತೆ ಪುರ್ಸೊತ್ತಿಜ್ಜಿ ಮಾರಾಯ ಪುರ್ಸೊತ್ತಿಜ್ಜಿ ಅವು ಅಲ್ಪ ಅಲ್ಪ ಗಡ್ಡ ಬರ್ದ ಶುರು ಆತು ಕೆಲವು ಮತ್ತೆ ಯೋಜನೆ ಇತ್ತು ನೆಂಟು ಅಂದೆ ಮತ್ತೆ ಅರ್ಧಡು ಒರಿದು ಒವ್ವ ಒಂಜಿನೇ ಯೋಜನೆ ಬಾವೇರು ಉಳ್ಳಿರತ್ತ ಅಂದೆ ಅರೆ ಒಂಜಿ ವ್ಯವಸ್ಥೆ ಮಾಡ್ಕೊಡು ಆರ್ಲ ಸೂಪರ್ ಮಗ 60 ಶಾಂತಕುಮಾರಿ ಅಂದೆ ಜೋಕುಲಾಟಿಗೆ ಜೋಕುಲಾಟಿಗೆ ಮಗನ ಮರ್ಮಲ್ ತುಂಗೆ ನಂಜಿ ಸಾದುಡು ಪಾಡೋಡೊಂದು ಎನ್ಯಾರು ಆಯ್ಚಿ ಬಕ್ಕ ಬಾವೆ ಅಂಚ ಅಕ್ಕ ಇಂಚ ಇಂಚ ನಿಕ್ಕಲ ಒಂಜಿ ಗತಿ ಮಲ್ಪೊಡು ಇತ್ತು ದಾನೆ ಮಲ್ಪುನಿ ಅಮಸರ ಮಲ್ತ ಇನಿ ತಿಕ್ಕೆತ್ತ ನಾನೇ ನಾನು ಯಾನ್ಲ ಇರೇನು ಬುಡಯ ನಿಕ್ಕ ಮಾಸ ಬೋಡಿಗೆ ಅಂದಿ ಇಂದು ಜೋ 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 ಮಾನಾಯರಕ್ಕೆ ಆನಿ ಗಿರಿಜನ ಉದ್ಧಾರ ಮಲ್ಪೆರ ಅಂದಂಚಿ ಕಾಡದವರಿಗೆ ಪೋಯ್ದ ಜೋಕುಲಾಟಿಗೆ ಮಾತ ಆಯ್ನ ಮನೆ ಜೋಕುಲಾಟಿಗೆ ಅಲ್ನ ಕಂಡನಾಗ ಪ್ರಾಣಾಟಿಗೆ ಅದು ಪೋಯಣ ಬಕಾ ಸೈ ಅಂದೆ ಸಂತೆ ಬೋಣು ಎಂಚ ಉಳ್ಳಲಿ ಇತ್ತ ಬಾರಿ ಪೊರ್ಲುಳ್ಳಲತ್ತೆ ಅಂದ ಬಕ ಇರ್ ಕಾಲಿ ಉಪ್ಪಾಡ್ ನಾಕೊಂಡಿದೆ ರಡ್ಡು ಗಂಜಿಲ ಉಂಡೈತೆ ದಾನೆ ಹುಡುಗಿ ಅಲ್ಲಿಗೆ ಅಲ್ಲಿಗೆ ನಿಮ್ಮ ಅದಿಮ್ಮೆ ಅವಧಿಗೆ ಪೋಪಿಗಲ್ಲ ಏರ್ಲ ಬುಡೆದ್ದಿ ಸೈತನ ಉಂಡ ಬೊಡೆದಿ ಸೈತನ ಕುಲಿಂದ ದಾಯ ನಾಡುನಿ ಈರೆ ಉಲ್ಲಾರ್ದೆ ಮಲ್ಲತ್ತು ಅಲ್ಲ ಪುದರ್ ಎಣ್ಣ ಜಾಗ ಕೊಂಚ ಅಲ್ಲ ಪುದರ್ ಒರೆಸುದತ್ತ ಅಂದಿ ಅಲ್ಲ ಜೋಕ್ಲತ್ತು ಎಣ್ಣ ಜೋಕು ಒಂದು ಮಾಡಿದ ಕುಳ್ಯರ ಇಲ್ಲು ಎಂಚ ಕೆನ Thank you. ಅರಮನೆದ ಪುಲ್ಪಾಣು ಸತ್ಯನು ತಿರಿಯಿನಿಲಂಕು ಶಂಕರ ಈತ ಜನಕಲು ಮುಲ್ಪೊಲ್ಲೇರಿ ಅಂದು ಇರುವೆರ ಮಾತ್ರ ಇಂಕ ಪರಿಚಯ ಉಂಟು ಗುರ್ತೈಪು ಮಾತ್ರ ಏರುಂದಿಲ್ಲ ತೆರಿಯಂದೆ ಗುರ್ತೈಪುನಿ ಇರುವೆರ್ ನನ್ನ ಅಕ್ಕಲ್ಡನೆ ಬಾತೇರಿ ಶಾಂತ ಬಾವಾ ಅಪರಾಧ ತೆರೆದು ಮಲ್ತನತ್ತು ತೆರಿಯಂದ ಮಲ್ತನೊಂದು ಪ್ರಮಾದ ಪರಮೋಸ ಮಲ್ಲತ್ತೆ ಬಾವ ಎನ್ನ ತಪ್ಪು ನೀವು ಮನ್ನಿಪ್ಪೋಡು ಖಂಡಿತ ಪೇರ್ದಲಕನ್ನ ಎಡ್ಡ ಮನಸ್ಸದ ನಿಕ್ಲಿಗೆ ಮನಸ್ಸಿಗೆ ಬೇರೆ ಮಲ್ತೆ ಪೇರ್ದ ಕಲ್ಮಶನು ತೀಯಾನೆ ಒವ್ವ ಒಂಜಿ ವಿಷ ವರ್ತುಲೊಡೆಯಾನ ತಿಕ್ಕದು ಬೋದಿತ್ತೆ ಆ ಮಾಯಾ ಪಾಶ ಏನಡ ಈ ಬೇಲಿನ ಮಲ್ಪಾಡು ಶಾಂತಕುಮಾರ ಬಾವ ಕ್ಷಮೆ ಕೊರಪ್ಪ ಏನಡ ಕ್ಷಮೆ ಕೇಂದ್ರ ಬಲ್ಲಿ ಬಾವ ಎಂಚಿನ ಇತ್ತಿಲ್ಲ ತನ್ನ ತಂಗಡ್ ತುಂಗೆ ಯಾನೆ ಅಪರಾಧಿಯಾದ ನಿನ್ನ ಕೈತಡೆ ಬರ್ತದಲ್ಲ ಪೊನ್ನನ ಮನಸ್ಸುನೆ ವಾ ಕಾರಣಲ್ಲ ಬೇನೆ ಬೇಜಾರು ಮಲ್ಪರೆ ಬಲ್ಲಿ ಪಣಪಣ ಶಾಸ್ತ್ರನ ಓದನೆ ಬುಕ್ಕರಿಗೆ ಪಂಡನೆ ಯಾನ ಒವ್ವ ಒಂಜಿ ತೋಜಂದರ ಶಕ್ತಿ ಅಂದ ಈ ವೇಲಿನ ಮಲ್ಪಾಡು ಎಲ್ಲ ಮಿತ್ತನಿಗೆ ಜಿಗುಪ್ಸೆ ಬತ್ತಿ ಎಲ್ಲ ಮಿತ್ತನಿಗೆ ತಾಸಾರ ಭಾವನೆ ಆಂಡ ಸಾವಿರಾರು ಜನಕಲ ಎದುರು ನಿನ್ನ ಕೆಕ್ಕೆಲಿಗೆ ಕರಿಮಣಿ ಕಟ್ಟದೆ ಅಲ್ಲ ನಿನ್ನ ಖಂಡನೆಯಿಂದ ಪಣಪುಣ ಪುದರ್ ನಾನು ಪಡ್ಪೋಂಡೆ ಏನರದು ತಪ್ಪಾತನು ತುಂಗೆ ಆ ತಪ್ಪುಡು ಮಾತ ಮದತದೆ ಏನನ್ನು ಕ್ಷಮಿಸ ಎಂದು ಪಡ್ಕೊಂಡು ಕಂದನಿ ಬುಡಿದಿಡ ಕ್ಷಮಾಯಾಚನೆ ಮಾಡಿರುವಲ್ಲಿ ಆಂಡ ನಿರಪರಾಧಿನಿಂದ ಇರಿಗೆ ತಿರಿದು ಬತ್ತಿನ ಖಂಡಿತ ಅವೇ ಮಲ್ಲೆ ಆಂಡ ಈ ನಮನದ ಬೇನೆ ಬೇಸರ ಅಥವಾ ಈ ನಮನದ ಅಪವಾದನ ಕೇಳಿನಂತಿನ ಎನ್ನ ಉಡಲಿಗಿಲ್ಲ ಸಮಾಧಾನ ಅವರು ಅಪವಾದ ಮಾಡಿನಂತಿನ ಬೀರಣ್ಣ ವೀರಣ್ಣನ ಏರ್ಲ ಕೆರಿಯರವಲ್ಲಿ ವೀರಣ್ಣನ ಕೆರ್ಪುನಾಲು ಯಾವನ ಅಯ್ಯನಕ್ಲೆ ದಯದೀದೆ ನಂಜಿ ಪಾತ್ರ ಕೇನ್ಲೆ ನಿಕ್ಲೆಗ ಕೈ ಮುಗ್ಗಿ ಒಂಜಿ ಪಾತ್ರ ಕೇನ್ಲಯ್ಯ ಏರು ಚೌಕರಂದು ತಾತ ಪಡ್ತಾರೆ ಇರುವ ಇರುವ ವರ್ಷದ ಪಿರಾಕಡು ಯಾನ ಮೂಜಿ ತಿಂಗೊಲ್ದು ಬಂಜಿನಾಲದು ಪುನಗ ಎನ್ನ ಮೈತ ಮೆತ್ತ ಕೈ ಮಲ್ಪೆರ ಬತ್ತೆ ಕೇನೆರ ಬತ್ತಿನ ಎನ್ನ ಆ ಕಂಡನೆನ ಹಾಕದ ಕೆರಿಯೇ ಅಂಚಿನ ದುಷ್ಟೆ ವೀರಣ್ಣೆ ಅಯೇ ಮನುಷ್ಯತ್ತು ಅಯೇ ರಕ್ಕಸೆ ಆನ ಕೆರಿಯರ ಏರ್ಲ ದುಮ್ಮುಪಾರ ಬಲ್ಲಿ ಈ ಅವಕಾಶ ಎಂತ ಕೊರ್ರೆ ಈ ಪೊಣ್ಣು ಪೊಂಜೋ ನಿನ್ನರ್ದು ತೀರುವ ರಟ್ಟು ಜೋಕೆಂದು ಪೆದುದು ತಾಂಗುದೆ ಆಕೆಯನ್ನು ಮಲ್ಲೆ ಮಲ್ತದೆ ಎನ್ನ ಜೋಕಲ ಮುಖಾಂತರ ಆಯನ ನೆತ್ತರ ಪರ್ವೆ ಒಳ್ಳೆ ಮಗನಿನ ಜೋಕುಲು. ಕಡುಪವೆ ಈತ ಬೇಲೇನು ಮಲ್ಪಂದೆ ಅನು ಬುಡೇ ಈ ಅವಕಾಶ ಎಂಕ ಕೊರ್ಲೆ ನೆಟ್ಟೇನೆ ಉಳ್ಳೇರು ಒಳ್ಳೆರು ರಾಮ ಕುಟುಂಬ ಅಯ್ಯೋ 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 ಮಗ ಹೊತ್ತು ನಾವು ಉಡಲು ಕುರಿದಿನ ಎನ್ನ ಈ ಕರಲು ಸೆಳೆತನ ತೀರನ ಕಣ್ಣ ನೀರು ಹೌದಾ ನಿಕ್ಲೆ ನಿಕ್ ಬಂತ ಮಗ ಇತ್ತ ಬಂತ ಕೇಳ್ಲೆ ನಿಕ್ಲೆ ನೀರು ವರ್ಷದ ಬಂಜಿನಾಳಾದ ಪುನಗ ಬೀರಣ್ಯ ಪುನ ಪುದರ್ದೆ ರಕ್ಕಸನ ಸ್ವಭಾವದಾಯೆ ಪಿಲಿತ್ತ ಲೆಕ್ಕ ಇತ್ತಿನ ನರಮಾಣಿ ನೆತ್ತರು ಮಾಸ ತಿನ್ಪುನ ಆ ರಕ್ಕಸೆ ನಿಕ್ಲೆ ಅಮ್ಮನ ಹಾಕಿದ ಕೆರಿಯೇ ಮಗ ನಂಗೆ ಗತಿ ಇದ್ದ ಮಲ್ತೆ ಈ ನಮನದ ತಪ್ಪು ಅಪರಾಧನು ಮಲ್ತಿನ ಆ ಬೀರಣ್ಣನ ತಲೆನ ಕಡಪಲೆ, ಕಡಪಲೆ. ನಮ್ಮ ಸಂಸಾರವನ್ನು ಚಿತ್ರ ಮಾಡ್ತಾರೆ ಆ ಬೀರಣ್ಣೆ ಆಯನ ತರೆಯನ್ನು ಕಡ್ತದ ಆಯನ ಕತ್ತಡಿ ಯಾನ ಕೈ ತಾಯಿಗೆ ಪ್ರಾಯದ ಎಂಕ್ ತೀರುಜಿ ಆಂಡಲ ಎಂಕಲ ಆಯನ ಮಿತ್ತು ಪಜಂಡು ತುಚ್ಚಿದು ಒಂಜಿ ತುಂಡು ಮಾಸ ತಿನ್ನೋಡು ಎಂಕಲ ಆಸಂದು ಮಗ ಜಾಗ ಎಂಕು ಗೊತ್ತುಂಡು ಸಾದಿ ಯಾನ ಕೈ ಮುಗಿತೊಂಡೆ ಇತ್ತ ಗುರ್ತ ತಿಕ್ಕಂದಿ ಉಗ್ರಾಣಿ ಚೌಕ್ರಿ ಅಯ್ಯತ ಮರೆ ಮಂಡೆ ಬೆಚ್ಚ ಮರೆ ಮಂಡೆ ಬೆಚ್ಚ ಊಲ ತೂಜಿತ್ತೆ ಅದೇ ಎಂಕಲ್ನ ಪ್ರಧಾನಿ ಉಳ್ಳಿರತ್ತ ಅಂದಿ ಅದು ಸಿದ್ದೇಪುರ ಕಡೆ ಸಿದ್ದೇಪುರ ಕಡೆ ಅರೆ ನಂಜಿ ಇದೇ ಸಗು ಕಡಪುಡ್ದೆ ಅಂದ ಆರೆ ಎಂಕ್ ತಿಕ್ಕದಿತ್ತೇರಿ ಬೇಲೆ ಬೇಲೆ ಪೂರ ಆತಂಡಿ ಇಂಕೊಂಚೂರು ಬೇಲೆ ಇರೇಗ ಅವಳು ಜಾಗ ಮಲ್ತೀಪ ಅನ್ನುವಂತೆ ಪುರ್ಸೊತ್ತಿಜ್ಜಿ ಮಾರೆಯ ಪುರ್ಸೊತ್ತಿಜ್ಜಿ ಅವು ಅಲ್ಪ ಅಲ್ಪ ಗಡ್ಡ ಬರ್ರ ಶುರು ಆತು ಕೆಲವು ಮತ್ತೆ ಯೋಜನೆ ಇತ್ತು ನೆಂಟು ಅಂದೆ ಮತ್ತೆ ಅರ್ಧಡು ಒರಿದು ಒವ್ವ ಒಂಜಿನೇ ಯೋಜನೆ ಎನ್ನ ಬಾವೇರು ಉಳ್ಳಿರತ್ತ ಅಂದೆ ಅರೆ ಒಂಜಿ ವ್ಯವಸ್ಥೆ ಮಾಡ್ಕೊಡು ಆರ್ಲ ಸೂಪರ್ ಹಾ ಎನ್ನ ಅರವತ್ತೆ ಶಾಂತಕುಮಾರಿ ಅಂದೆ ಜೋಕುಲಾಟಿಗೆ ಜೋಕುಲಾಟಿಗೆ ಎನ್ನ ಮರ್ಮಲ್ಲು ತುಂಗೆ ನಂಜಿ ಸಾದುಡು ಪಾಡೋಡೊಂದು ಎನ್ಯಾರು ಆಯ್ಚಿ ಬೊಕ್ಕ ಬಾವೆ ಅಂಚ ಅಕ್ಕ ಇಂಚ ಇಂಚ ನಿಕ್ಕಲ ಒಂಜಿ ಗತಿ ಮಲ್ಪೊಡು ಇತ್ತು ದಾನೆ ಮಲ್ಪುನಿ ಅಮಸರ ಮಲ್ತ ಇನಿ ತಿಕ್ಕೆತ್ತ ನಾನೇ ನಾನು ಯಾನ್ಲ ಇರೇನು ಬುಡಯ ನಿಕ್ಕ ಮಾಸ ಬೋಡಿಗೆ ಅಂದೆ ಇಂದು ಜೋ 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 ಮಾನ ಇರತ್ತೆ ಆನಿ ಗಿರಿಜನ ಉದ್ಧಾರ ಮಲ್ಪೆರೆ ಅಂದಂಚಿ ಕಾಡ್ದವರಿಗೆ ಪೋಯಿ ಜೋಕುಲಾಟಿಗೆ ಮಾತ ಆಯ್ನ ಮನೆ ಈಗ ಜೋಕುಲಾಟಿಗೆ ಅಲ್ನ ಕಂಡನಾಗಿ ಪ್ರಾಣಾಟಿಗೆ ಅದು ಪೋಯಣ ಬಕಾ ಸೈ ಅಂದೆ ಸಂತೆ ಬೋಣು ಎಂಚ ಉಳ್ಳಲಿ ಇತ್ತ ಬಾರಿ ಪೊರ್ಲುಳ್ಳಲತ್ತೆ ಅಂದ ಬಕ ಈ ಖಾಲಿ ಉಪ್ಪಾಡ್ ನಾಕೊಂಡಿದೆ ರಡ್ಡು ಗಂಜಿಲ ಉಂಡೆ ದಾನೆ ಹುಡುಗಿ ಅಲ್ಲಿಗೆ ಅಲ್ಲಿಗೆ ನಿಮ್ಮ ಅದಿಮ್ಮೆ ಅವಧಿಗೆ ಪೋಪಿಗಲ್ಲ ವಾ ಏರ್ಲ ಬುಡೆದ್ದಿ ಸೈತನ ಉಂಡರ ಅನ್ನೋದು ಬೊಡೆದಿ ಸೈತನ ಕುಲಿಂದ ದಾಯ ನಾಡುನಿ ಈರೆ ಉಲ್ಲಾರ್ದೆ ಮಲ್ಲತ್ತು ವಾ ಅಲ್ಲ ಪುದರ್ ಎಣ್ಣ ಜಾಗ ಕೊಂಜ ಅಲ್ಲ ಪುದರ್ ಒರೆಸುದತ್ತ ಅಂದಿ ಅಲ್ಲ ಜೋಕುಲತ್ತು ಎಣ್ಣ ಜೋಕುಲು ಒಂದು ಮಾಡುದು ಕುಂಜರ ಇಲ್ಲು ಎಂಚ ಹೊರ್ ಕೆನ Thank you. ಈ ಜೋಕುಲು ಈಟ್ ಬೆನ್ಪುನತ್ತು ಈ ಜೋಕುಲ್ನ ಅಪ್ಪೆ ಮಲ್ತನೊಂಜಿ ಎಡ್ಡೆಪ್ಪುದ ಬೇಲೆ ನಿಕಲ್ನ ಅಪ್ಪೆ ಆನಿ ಸುದೆಟು ಪೋಯಿನಾರೇನು ಬದುಕಾದ ಇನಿತ ನಿಕಲಿಗೆ ಅಪ್ಪೆ ತಿಕ್ಕುಲೆಕ್ಕ ಮಲ್ತನಾರು ಅಂಚಂಡ ಕಾಡು ದಕ್ತಿನಂಚನ ಮಲ್ಲಿಗೆ ಕಾಡಿಗೆ ಪರಿಮಳತ್ತು ಊರುಗುಲ ಪರಿಮಳ ಕೊರ್ದು ನಂಗೆ ಈತೇಟು ತೆರಿಯುಜ ಕಾಡ ಮಲ್ಲಿಗೆ ಅಂದು ಅಂಚಂಡ ಈ ಕಾಡ ಮಲ್ಲಿಗೆ ಬನ್ಪುನ ಈ ಕಥೆನ ಏರು ಗೊಬ್ಬೆರ ಏರು ಗೊಬ್ಬೆರ ಅವಕಾಶ ಮಲ್ತು ಕೊರಿಯರ ಏರು ಮಾತ ನಿದ್ರೆ ಗಜ್ಜೆರ್ದು ತುಯ್ಯರ ಏರ ಅರ್ಧೊರ್ದು ಬೋದಿ ಇಲ್ಲ ಅಲ್ಲಿ ಜೆತ್ತೇರ ಅಕ್ಲೆಗ್ ಮಾತೆರೆಗ್ಲ ನಮ್ಮ ನಮ್ಮನಂಚಿನ ಮಹಾಗಣಪತಿ ದೇವಿರ್ಲ ಅಂಚನೆ ಮಂಗಳದೇವಿ ಅಪ್ಪೆ ಅಂಚನೆ ಮಹಾಗಣಪತಿ ದೇವರು ಆಯುಷ್ಯ ಆರೋಗ್ಯ ಭಾಗ್ಯ ಸಂಪತ್ತು ಕೊರಡೆಂದು ಈ ಕಥೆಗೆ ಮಂಗಳಗು ಅಪ್ಪನೆ ನಟರು ಭದ್ರಂ ಶುಭಂ. ಗೋಪುಡೀರ ವಯೋಗೃತ ಚೋರು ಗೋಕುಲ ಜನ ಬೃಂದಾವನ ಪಾಸಂ ಏಲತಿ ಮಮ ಹೃದಯಂ ಗೋಪಾಲಂ ಏಲತಿ ಮಮ ಹೃದಯಂ ಗೋಪಾಲೋ ಕೃಷ್ಣ ಮಂಗಲೋ ಆದಿದೇವತಗಲಾಗಮ ವಂದಿತ ಯಾದವ ಕುಲ ಮೋಹಕರ ರೂಪ ವೇದೋದ್ಧಾರಕ ತಿರುಪತಿ ವೆಂಕಟ ವೇಣುನಾಥ ಪ್ರಿಯ ನಮೋ ನಮೋ ನಾರಾಯಣ ನಮೋ ನಮೋ ಭವ ನಾರದ ಜನ್ಮದ ನಮೋ ನಮೋ ಮಂಗಲೋ ಶುಭ ಮಂಗಲ.